ಎಂದ ನಾಲು ಎಲ್ಲ ಉಂಟು ಬಾಬಾ ಉಂಟನ್ನೆದಾನೆ ಧರ್ಮ ಎದುರುಪಿರ ದಾಯಿ ಒಂಜ ಅಭ್ಯಾಸ ಬಲ ತಡಾದ ಬಿಡುತ್ತೆ ಅಭ್ಯಾಸ ಅಂಡ ಕವಿ ಅಭ್ಯಾಸ ರಾಮಕರಟ್ ಕೊಳಕ್ಕೆ ಇರುವತ್ತೂರ್ದಾಗಲು ಲಕ್ಷ್ಮಣ ಕೂಳೂರು ಪೊಯ್ಯಲ್ದಾಗಲು ಒಂತೆ ಬಿಡೋಡು ತಡಾಂಡು ನಮ್ಮ ಬೆಳತೆ ಸಾಲಿನ ಬಲೆ ಕರೆಕ್ ಬಲೆ ಸೋತ್ಕಲ್ನ ಕೂಡ ಇದ್ದಾರೆ ಸ್ವಾಮಿ ದಾಮದಕ್ಕಲು ಬಲೆ ಕರೆಕ್ ಬಲೆ ಬರಡು ಕೂಳೂರು ಬೈಯಲ್ ಪಿ ಆರ್ ಸೆಟ್ರ ಒಂಜಿನ ಮೊದಲು ಲಕ್ಷ್ಮಣ ಕರೆಟ್ ಕುಳಕ್ಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡಲು ರಾಮ ಕರೆಟ್ ರಾಮ ಕರೆತ್ತ ಕೊಳಕ್ಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡಿನ ರಾಮ ಕರೆಟ್ ಬತ್ತನ 1180 1268 ಆ ನೀರು ಅಂತ ಪಿದಾಯಿ ಬಿಡೋಲಿಗೆ ಕರೆತ್ತ ನೀರು ಅಂತ ಪಿದಾಯಿ ಬಿಡೋಡು ಅಂತ ಕಮ್ಮಿ ಅಲ್ಪ
ನೀರ್ದ ಸುಂದರಣ್ಣೆ ರಾಮಕರೆತ ನೀರು ಕಮ್ಮಿ ಅಲ್ಪೋಡು ಬಲ್ಲದ ಮಲ್ಲ ವಿಭಾಗಡು ಸೆಮಿಫೈನಲ್ ಪ್ರವೇಶ ಮಲ್ತನ ಹತ್ತೂರು ಮನ್ಮಥ ಜೆಸೆಟ್ನ ಒಂಜಿನ ಬೊಕ್ಕ ರಡ್ಡ ನಂಬರ್ ಪರವಾದ ಹತ್ತೂರು ದಕ್ಕಲು ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡ್ರಿನ ಪರವಾದ ಕೊಳಕೆ ದಕ್ಕಲು ನಲ್ಲೂರು ಬಜಗೊಳಿ ಶಿವಪ್ರಸಾದ್ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರ್ನ ಒಂಜಿನ ನಂಬರ್ ಬರೋದು ನಲ್ಲೂರು ದಕ್ಕಲು ಬಲ್ಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ದ ಕರ ನಿರ್ಣಯ ಮಲ್ಪರ್ಲ ಸಾಲ ನಿರ್ಣಯ ಮಲ್ಪರ್ಲ ಈ ತಾರೀಕು ಬರೋಡು ಬಲ್ಲದ ಮಲ್ಲ ವಿಭಾಗ ದಕ್ಕಲು ಟ್ಯಾಂಕಿ ನೀರಿಜ್ಜಿಗೆ ಅಣ್ಣ ಸುಂದರಣ್ಣೆ ಟ್ಯಾಂಕಿ ನೀರು ಪಾಡೋಡು ರಾಮಕರೆತ ನೀರು ಅಂತ ಕಮ್ಮಿ ಅಲ್ಪೋಡು Pirimalipi, Pirimalipi, Ratu Balla Kulu Pirimalipi, Buddha Mele, Melane, Pirimalipi. And a Bertha Saller Mele, Bumble Betu Vandavilla, Bavai Perodi Putti, Kaushik, Nakar Bishet Long number, correct Melezuka. ಭಾಗವಹಿಸಿನ 14 ಜೊತೆ ಬಲ್ಲುದೈಲಿ ವಿಭಾಗದಲ್ಲಿ ಸೆಮಿಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲೇರು ಸುರತ್ಕಲ್ ಪಾಂಚಜನ ಕೃತಿಕ್ ಯೋಗೀಶ್ ಪೂಜಾರ್ ನೆರಳು ಲಕ್ಷ್ಮಣ ಕರೆಟುಲ್ಲ ರಾಮ ಕರೆಟ್ಟು ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಸಿದಗುಲ್ಲೇರು ಆಯ್ತಾ ಬೆರೀತ ಸಾಲ ಬೊಮ್ಮರಬೆಟ್ಟು ಯುವ ಬಾಂಧವರಿಗಳ ಬೆಳುವಾಯಿ ಪೇರೋಡಿ ಪುತ್ತಿಗೊತ್ತು ಕೌಶಿಕ್ ದಿನಕರ್ ಬಿಶೆಟ್ನ ಒಂಜಿ ನಂಬರ್ಲೆ ಆಯ್ತಾ ಬೆರಿಕೆ ಬೆಳುವಾಯಿ ಪೇರೋಡಿ ಪುತ್ತಿಗೊತ್ತು ಕೌಶಿಕ್ ದಿನಕರ್ ಬಿಶೆಟ್ನ ರಡ್ಡ ನಂಬರ್ದಲ್ಲಿಗಳ ಬೋಳಂತೂರು ದೇವಮಾತಾ ಡಿಯಾನ್ ಡ್ಯಾರೆನ್ ಡಿಕ್ಕುನ್ನೆರೆ ಆಯ್ತಾ ಬೆರಿಕ್ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರೆಗಳ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರೆಗಳ ಆಯ್ತಾ ಬೆರಿಕ್ ನಾವೇರ್ದ ಎಲ್ಲೇ ವಿಭಾಗದ ಸಾಲ ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರಿಗಳ ಮಂಗಳೂರು ಯುವ ಬಾಂಧವರಿಗೆ ಮೂಲ್ಕಿ ಚಿತ್ರಾಪು ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿಗಳ ಪದವು ಕಾರಣಕ ಪ್ಲೇಡಿ ಸೋಜರಿಗೆ ಉಳೆಪಾಡಿ ಪುಲ್ಲೋಡಿ ಬಿಡು ಉದಯ್ ಶೆಟ್ರಿಗಳ ಉಡುಪಿ ಕಕ್ಕುಂಜೆ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರಿಗೆ ಲೊರೆಟ್ಟೋ ಕುರಿಯಾಲ ಸ್ಟ್ಯಾನಿ ಬರ್ಬೋಜರಿಗಳ ಎರ್ಮಾಲ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯ್ ಶೆಟ್ಟರ ರಡ್ಡ ನಂಬರ್ ಆಯ್ತಾ ಬೆರಿಕ ಅಡ್ಡ ಬಲ ಆಯ್ತಾ ಈ ಭಾಗದಲ್ಲಿ ಸಾಲ್ ಬಲೆ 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 ಹುಡ್ರಿಗೆ ಬಲೆ ಅಣ್ಣ ಬೆರೆದ ಸಾಲ ಬಲೆ ಅಣ್ಣ ಟ್ಯಾಂಕಿ ನೀರಿಜ್ಜಿಗೆ ಸುಂದರಣ್ಣೆ ಒಳ್ಳೇರು ಅಡೆಗ್ಲ ಅಡೆಗ್ಲ ಅಡ್ಲ ಸುಂದರಣ್ಣನ ಗೊತ್ತುಜ್ಜಿ ಅಂತೂ ಸುಂದರಣ್ಣ ಒಂಜಿ ಪುದಾರ ಮೂಲ ಬಂದು ಗೊತ್ತಿರು ಟ್ಯಾಂಕಿಡ್ಗೆ ನೀರು ಪಾಡೋಡು
ಕರೆಕ್ಟ್ ರಾಮ ಕರೆಕ್ಟ್ ಅಂತ ಜಾಸ್ತಿ ಉಂಟು ಪಿದಾಯಿ ಬಿಡೋಲಿ. ಮುಂದಲೆ ಪುಟ್ಟಾಗಿ ಬಲ್ಲಿ ಪುಟ್ಟಾಗಿ ಬಲ್ಲಿ. ಅಲ್ಲೇ ಸರಿ ಮಲ್ಪಲಿ. ಶ್ರೀ ಸ್ವಾಮಿಧಾಮ ಹೊಳಕಟ್ಟು ಕುಂಭಾಶಿದಗುಲ್ ರಾಮ ಕರೆಟ್ಟುಲೆ ಲಕ್ಷ್ಮಣ ಕರೆಟ್ಟು ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಪೂಜಾರ್ ನೆರಳು ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರ್ ನೆರಳು ಲಕ್ಷ್ಮಣ ಕರೆಟ್ಟು ಶ್ರೀ ಸ್ವಾಮಿಧಾಮ ಹೊಳಕಟ್ಟು ಕುಂಭಾಶಿದಗುಲ್ ರಾಮ ಕರೆಟ್ಟು ಲಕ್ಷ್ಮಣ ಕರೆತ ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರನ 12-30-1376. ರಾಮಕರಡಿ ಬೊಮ್ಮಾರಬೆಟ್ಟಿ ಯುವ ಬಾಂಧವ್ಯನಿರಲಿಲ್ಲ. ಲಕ್ಷ್ಮಣ ಕರಡಿ ಬೆಳುವಾಯಿ ಪೆರೋಡಿ ಪುತ್ತಿಗೊತ್ತು ಕೌಶಿಕ್ ದಿನಕರ್ ಬಿಸೆಟ್ನ ಒಂಜಿ ನಮ್ಮದಿರಲಿಲ್ಲ. ಆಯ್ತಾ ಬೆರೀತ ಸಾಲೆ ಬೆಳುವಾಯಿ ಪೆರೋಡಿ ಪುತ್ತಿಗೊತ್ತು ಕೌಶಿಕ್ ದಿನಕರ್ ಬಿಸೆಟ್ನ ರಡ್ಡ ನಂಬರ್ದಲ್ಲಿ ಬೊಳಂತೂರು ದೇವಮಾತಾ ಡ್ಯಾರನ್ ದಿಕ್ಕು ನೆರೆಯನ್ನ ಇರ್ಲೆಕ್ ಅಣ್ಣ ಕೊಳಕ್ಕೆ 20 ತಗಲು ಬರಡು ಬಲ್ದ ಮಲ್ಲ ಈ ಭಾಗದ ಕರಡಿ ಮಲ್ಪರೆ ಕೊಳಕ್ಕೆ 20 ತಗಲು ಬರಡು ಬಾಕಿ ತಗಲು ಬತ್ತೇರು.
ಹಲೋ ಓ ಈ ಕಡೆ ಬೇಗ ಬಿಡ್ತುಡು ಅಂದು ಮೊಕ್ಕಲ್ಲ ಸಾಕಾರ ಕೊರಿಯನ್ನು ಪಡ್ಪುಣ್ಣೈತೆ ಮತ್ತೆ ಹಾ రెడ్ మైట్లో నమ్మనే మాసినట్లు లేరు ಮತ್ತೆ ಈ ಮೈಟ್ ಕೆಲವು ಮಾಸಿನಗಳು ಆ ಮೈಟ್ ಗೊಬ್ಬನ ಮಾಸಿನಗಳು ಮತ್ತೆ ಸುಮಾರು ಜನ ಉಳ್ಳೇರು ಗೊಬ್ಬನ ಮಾಸ್ನಗಳು ಅಂದು ಗೊಬ್ಬವನ ಮಾಸ್ನಗಳು ಇತ್ತ ಗೊಬ್ಬ ನಮಗೆ ಇತ್ತಲ ಗೊಬ್ಬರ ಬೇರೆ ನಾವು ಬಲ್ಲುದ ಬಲ್ಲ ವಿಭಾಗದ ಸೆಮಿಫೈನಲ್ ಕಾರ ನೀರೇ ಮಲ್ತೀರ್ ಅಲ್ಲ ಓ ಹತ್ತೂರು ಮನ್ಮಥ ಜೆಸೆಟ್ನ ಒಂಜಿನ ಮಧ್ಯದಲ್ಲಿಲ್ಲ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡ್ರಿಗಳ ರಾಮಕರೆ ಬಿಡ್ಪಾರ ರಾಮಕರೆ 10 ತಗ್ಲಿಗೆ ಲಕ್ಷ್ಮಣಕರೆ ಕೊಳಕ್ಕೆ 20 ತಗ್ಲಿಗೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರ್ನ ಒಂದಿನ ನಂಬರ್ದಲ್ಲಿಗಳ ಹತ್ತೂರು ಮನ್ಮಥ ಜೆಸೆಟ್ನ 2ನೇ ನಂಬರ್ದಲ್ಲಿ ರಾಮಕರೆ ನಲ್ಲೂರು ಬಜಗೋಳಿ ದಕ್ಕಲಿಗೆ ಲಕ್ಷ್ಮಣಕರ ಹತ್ತೂರು ಮನ್ಮಥ ಜೆಸೆಟ್ನ 2ನೇ ನಂಬರ್ದಲ್ಲಿ ಬೊಮ್ಮರಬೆಟ್ಟಿ ಯುವ ಬಾಂಧವರನ್ನೆಲ್ಲ ರಾಮ ಕರೆಟ್ ಬೆಳುವಾಯಿ ಪೆರೋಡಿ ಪುತ್ತಿಗೊತ್ತು ಕೌಶಿಕ್ ದಿನಕರ್ ಬಿಸೆಟ್ನ ಒಂಜಿನ ನಂಬರ್ ಲಕ್ಷ್ಮಣ ಕರೆಟ್ ರಾಮ ಕರೆತ್ತ ಬೊಮ್ಮರಬೆಟ್ಟಿ ಯುವ ಬಾಂಧವರನ್ನ ರಾಮ ಕರೆಟ್ ಬತ್ತನ 12:10 12:31 ಬೆಳುವಾಯಿ ಪೇರೋಡಿ ಪುತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ್ ಬಿಸೆಟ್ನ 2ನೇ ನಂಬರ್ದಲ್ಲೂ ರಾಮ ಕರೆಟುಲ್ಲ ಬೋಳಂತೂರು ದೇವಮಾತಾ ಡಿಯೋನ್ ಡ್ಯಾರೆನ್ ಡಿಕ್ಕುನ್ನೆರ್ನೆಲ್ಲೂ ಲಕ್ಷ್ಮಣ ಕರೆಟುಲ್ಲ ಆಯ್ತಾ ಬೆರೀತದಲ್ಲಿ 80 ಬಡಗ ಬಿಟ್ಟು ಕಲ್ಲಪಾಪ ಶ್ರೀಕಾ ಸಂದೀಪ್ ಶೆಟ್ರಿಗಳ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರೆಕ್ ಬಲೆ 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 ಗಂಟೆ ಬಲೆ ಬಲೆ ರಾಮಕರೆಟ್ ಬೆಳವಾಯಿ ಪೆರಡು ಒತ್ತುಬ್ಬಿ ಲಕ್ಷ್ಮಣ ಕರೆಟ್ ಬೋಳಂತೂರು ಮಗಳು ಬಲೆ భలే లిక్కులు భలే అయినే తోదుకులు ఎర్నాపుల
ಹಲೋ ಓ ನಾನೇ ಮಾತಾಡ ಸುಧಾರಣಂದು ಬಲು ಚತ್ಕೋತಿದ್ರು ಹಾಂ ಹಾಂ ಮತ್ತೆ ಓ ಬೆರಿತಾಗಲು ಬರ್ತಾರೆ 80 ಇಜ್ಜಿ ಕ್ಲೀನಿಗೆ ಪೂಡು ಅಣ್ಣ 80 ಬಡಗ ಬೆಟ್ಟದಾಗಲ್ಲ ಎರ್ಮಾಳ್ದಾಗಲು ಬೆರೀತ ಸಾಲ್ ನಿಕ್ಲೆಗೆ 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ಲ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ನೆರ್ಲು ಈ ಸಾಲದ ಬೆರಿಕೆ ತಯಾರಿಪ್ಪುಡು ಆಯ್ತಾ ಬೆರಿಕೆ ನಾವಿರ್ದ ಎಲ್ಲ ವಿಭಾಗದ ಏರ್ಲ ಯಜಮಾಂಡಗಳು ದಯದಿದ್ದು ಗಮನಿಸೋಡನ ಬಲ್ಲುದೆಲ್ಲ ವಿಭಾಗಗಳು ಅಕೆರಿದ ಒಂಜಿ ಸಾಲು ಮಾತ್ರ ಬಾಕಿ ಆಯ್ತಾ ಬೆರಿಕೆ ಬಲ್ಲುದ ನಾವಿರ್ದ ಎಲ್ಲ ವಿಭಾಗದೆಲ್ಲೆಗೆ ಸಾಲು ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರಿಗಳ ಮಂಗಳೂರು ಯುವ ಬಾಂಧವರಿಗಳ ಮುಲ್ಕಿ ಚಿತ್ರಪ್ಪು ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿಗಳ ಪದವು ಕಾನಡಕ ಪ್ಲೇವಿ ಡಿಸೋಜರಿಗಳ ಉಲೆಪಾಡಿ ಪಿಲ್ಲೋಡು ಬಿಡು ಉದಯ್ ಶೆಟ್ಟಿಗಳ ಉಡುಪಿ ಕಕ್ಕುಂಜೆ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರಿಗಳ ಲೋರೆಟ್ಟೋ ಕುರಿಯಾಲ ಸ್ಟ್ಯಾನಿ ಬರ್ಬೋಜರಿಗಳ ಎರ್ಮಾಲ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯ್ ಶೆಟ್ಟಿನ ರಡ್ಡೆ ನಂಬ ಅದೆಲ್ಲೆಗಳ ಬರುಡು ಬೆಳುವಾಯಿ ಪೆರೋಡಿ ಪುತ್ತಿಗೊತ್ತು ಕೌಶಿಕ್ ದಿನಕರ್ ಬಿಸೆಟ್ನ ರಡ್ಡೆ ನಂಬದ್ದೆಲ್ಲ ರಾಮ ಕರೆಟುಲ್ಲ ಬೋಳಂತೂರು ದೇವ ಮಾತಾ ಡಿಯಾನ್ ಡ್ಯಾರೆನ್ ಡಿಕ್ಕು ನೇರ್ನೆಲು ಲಕ್ಷ್ಮಣ ಕರೆಟುಲ್ಲ ಆಯ್ತಾ ಬೆರೀತ ಸಾಲು 80 ಬಡಕ್ ಬೆಟ್ಟದಾಗ್ಲೆಲ್ಲ ಎರ್ಮಾಳ್ದಾಗ್ಲೆ ಬಿಡ್ಬಾರೈತೆ ಲಕ್ಷಣ ಉಂಡು ಏನ್ ಬರ ಬಿಡ್ತಿರತ್ತೆ ಅಂದ್ ಕೇಂದ್ರ ಕೇನಾರು ಬರಲಿ ಅಲ್ಲ ಬಡ್ಗೆ ನೀರು ಕೇಂದ್ರ ಏರು ಬಡ್ಕೆ ಬಿಡ ಅಂದು ನಿಮ್ಮಲ್ಲ ಕತೆ ಅಂడి
ಮೂಲತ್ತೆ ದೂರೋಡು ತುಪ್ಪನಗಳು ಮಾತ್ರ ಕೈತಾಳು ಕಂಬಳ ತುಪ್ಪನಗಳು ಕಮ್ಮಿ ಆಗ್ತಿರು ಯಾರು ಅಂದ್ರೆ ಒಂದದಾನೆ ಬೈಂದೂರ್ದಲ್ಲಕ ಒಂದತ್ತ ಓ ಅತಿ ಅಂದಂದು ಓಲಾಂಡಲ್ಲ ಕಂಬಳ ತಗೊಂಡು ಲೆಕ್ಕ ಓ ಇಲ್ಲಾಡಂಡ ಇಲ್ಲಾಡು ಅಂದು ಒಂದುಲ್ಲೇರು ದುಂಬು ಮಾತ್ರ ಕಂಬಳ ಬತ್ನಗ್ಲಿ ಮಾತ್ರ ಕಂಬಳ ತೋರುತ್ತೆ ಅದಾ ಮತ್ತೆ ದುಬೈಡ್ ಕೂತಂದ್ಲ ಅಮೇರಿಕ ಕೂತಂದ್ಲ ಕಂಬಳ ತೂಪನಂಚಿನ ವ್ಯವಸ್ಥೆ ಇಲ್ಲ ಮತ್ತೆ ಆತರ ಅಂದಂದು ಹಲೋ ಓ ಓ ರಾಮಕ್ಕರೆ ಬಿಡುದಾಯಿ ಪಿರಿಡಿಗಿತ್ತು ಲಕ್ಷ್ಮಣ ಕಡೆ ಬೋಳಂತೂರು ದೇವಮಾತ ಅದೇ ಅಂದು ಬಲ್ಪದ ದೊಂಬು ಸುದಣ್ಣ ಹೆಸರ್ದೊಂಬು ನಿದ್ರೆ ಕಜ್ಜರ್ದನ ಆಯ್ತು ಮಿತ್ತೆ ಕಜ್ಜೋರ್ದು ನಕ್ಲಿಕ್ಕೆ ಗೊತ್ತಾವು ಬಾಕಿದಾಗ ಗೊತ್ತಾವೊಂದು ಮಸ್ತ್ ಜನ ಅಂದು ಅಲ್ಲೇ ರಾಮಕರಡಿ ಬೆಳವಾಯಿ ಪೆರಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ್ ರಡ್ನೆ ನಂಬರ್ದೆಲ್ಲೋ ಲಕ್ಷ್ಮಣ ಕರಟೆ ಬೊಳಂತೂರು ದೇವಮತ ಡಿಎಂ ಡಾರನ್ ಡಿಕುಣ್ಣೆರ್ನೆಲ್ಲೋ ರಾಮಕರತ್ತ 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 ಬೆಳವಾಯಿ ಪೆರಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ನ ರಡ್ನೆ ನಂಬರ್ದೆಲ್ಲೋ ರಾಮಕರಟೆ ಪತ್ತನ 1187 12:42.
ಎಂಬತ್ತು ಬಡಗಬೆಟ್ಟು ಕಲ್ಲಬಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ನಗರು ಲಕ್ಷ್ಮಣ ಕರೆಟ್ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆನಗರು ರಾಮ ಕರೆಟ್ ಬಲ್ಲದಲ್ಲಿ ಕ್ವಾರ್ಟರ್ ಫೈನಲ್ ದಾಖಲಿಸಿದ ಸಾಲಿನ ಬೆಳಿಗ್ಗೆ ನಾವೇರದಲ್ಲೇ ಇರಲು ಬಲೆ ಗೇಟ್ದಲ್ಲ ಬಲೆ ಸೂತು ಸಾಲದಕ್ಕಲು ಶ್ರೀಶಂಕರ ಮೂಡ್ಪುರಾರದ ಕುಲ್ಲ ಮಂಗಳೂರ್ಲ ಬೆಳಿಗ್ಗೆ ಮುಲ್ಕಿ ಚಿತ್ರಾಪುರ ಕುಲ್ಲ ಪದವು ಕಾನಡ್ಕದ ಕುಲ್ಲ ಬೆಲೆ ಎನಿಬರಿಕೆ ಉಳೆಪಾಡಿ ಪೊಳ್ಳೋಡ್ ಬಿಡಿದಾಗಲ್ಲ ಉಡುಪಿ ಕೊಂಜರಾದ ನಿರೇದಾಗಲ್ಲ ಲೊರಟೊ ಕುಳಿಯಾರದಾಗಲ್ಲ ಎರ್ಮಾಳ್ ಪುಚ್ಚೋಟ್ ಬಿಡಿದಾಗಲ್ಲ ಕರೆಕ್ಟ್ ತಾರುಂದರೆ ರಾಮ ಕರೆಕ್ಟ್ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ ನೇರ್ಲು ಲಕ್ಷ್ಮಣ ಕರೆಕ್ಟ್ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ ನೇರ್ಲು ಹರಿಸೇರು ಹೊಂಚಬಾಯದಿ ಸುಧಾಣ ಓ ಅವಲೊಂಜಿ ಚೀಟಿಡಿ ಎಕಡೆ ಬತ್ತನ ಅಜ್ಜಯ್ಯ ಕೊರ್ನಿ ಚೀಟಿಡಿ ಬೆತ್ತಡೊಂಜಿ ಬರತ್ತೆ ತೂತೆ ಅವು ಪಂಡ ಈತ ಅಡ್ಡಪಲ ಇದ್ದ ನಾಯರ್ದು ಎಲ್ಲೆಲ್ಲಿ ನಾನು ಸಾಲದ ಬ್ರೇಕ್ ಅಡ್ಡಪಲ ಇದ್ದ ಸಾಲು ಹಾ ಏನು ಬ್ರೇಕ್ ಮತ್ತೇಡು ಗಿಡ್ಪನಾಗಲ ಸಮಸ್ಯೆಗೆ ಸ್ವಲ್ಪ ಹೂವಿನ ಪಾಡ್ನೊಂದು ಚೂರು ಲೆಕ್ಕಾಚಾರ ಪಾಡ್ದು ಎಗರ್ಗೆ ಏನ್ ಜರಾಕಲ್ಲ ಅತ್ತು ಅಕಲ್ಡಕ್ಕೆ ಏನು ಪಂಡ ಅಗಲು ಎಗಲಗೆ ಅಡ್ಜಸ್ಟ್ಮೆಂಟ್ ಬೋರ್ಡ್ ಮಧ್ಯೆ ಗೋವಂಡಲ ಸಾಲ್ ಬೋರ್ಡ್ ಒಂದು ಬಂತೇರಿ ಹಾ ಏರೇನು ಪಾಡ್ನು ಇಟ್ಟಿನದೆಲ್ಲ ಪ್ರಯತ್ನ ಮಲ್ತಂಡ ಸುಧಾರಣೆ ಓ ಅಡ್ಡಪಲ ಇದ್ದಾರೆ ಅಡ್ಡು ಸಾಲ ಬೊಕ್ಕ ಮಲ್ಪೇನ ನನ್ನ ಬಂದಕ್ಕೆ ಏನಿಲ್ಲ ಇಜ್ಜಿ ಒಂಜಿ ಪಾಲ್ದಾರ ತೊಂದರೆ ಇಜ್ಜಿ ಬಂಡೇರು ಮೂಲು ಉಲ್ಲೇರು ಬರೀಟಿ ಹಲೋ ಅಲ್ಪನೊಂದು ಇತ್ತೇನೆ ಅಲ್ಪ ಬುಕ್ಕಂಡ ಇಜ್ಜಿ ತೂಲೆ ಏನು ಚಾಪಣ್ಣ ತೂಲೆ ಉಂತಲೆ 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 ಎಂಬತ್ತು ಬಡಗು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ಟರ್ ನೆರಳು ಲಕ್ಷ್ಮಣ ಕರೆಕ್ಟ್ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ ನೆರಳು ರಾಮ ಕರೆಕ್ಟ್ ರಾಮ ಕರೆತ ರಾಮ ಕರೆತ ರಾಮ ಕರೆತ ರಾಮ ಕರೆಕ್ಟ್ ಬರ್ತನ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ ನೆರಳು 11:56 12:23 ಹಲೋ ಓ
ಬಲ್ಲದಲ್ಲಿ ವಿಭಾಗದ ಇಂತು ಕೂಟೋಡು 14 ಜೊತೆಯಲ್ಲಿ ಕೂಟೋಡು ಪಾಲು ಮಾಡಿದ್ದಾರೆ. ಹಾ 4 ಜೊತೆಯಲ್ಲಿ ಕೂಟೋಡು ಹೊರಿದ್ದಾರೆ. ಹಾ. ಬಲ್ಲದಲ್ಲಿ ವಿಭಾಗದ ಸೆಮಿಫೈನಲ್ ಕರೆ ನಿರ್ಣಯ ಮಲ್ಪರ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೇರ್ಲ ಬೊಮ್ಮರ್ ಬಿಟ್ಟು ಯುವ ಬಾಂಧವೆರ್ಲ ಬೆಳುವಾಯಿ ಪೆರಡು ಪುತ್ತಿಗುತ್ತು ಕೌಶಿಕ್ ದಿನಕರ್ ಬಿಶೆಟ್ರಲ್ಲ ಸುರತ್ಕಲ್ ಪಾಂಚದಿನ ಕೃತಿಕ್ ಯೋಗೀಶ್ ಪೂಜಾರ್ಲ ದಯದಿದ್ರೆ 4 ಪಾಲ್ದಾಗಲ ಬರ್ಪಾರ. ಬಲೆ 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 ಅಣ್ಣ 3 ಬೇರೆ ಕೊಡುತ್ತೆ ಮಂಗಳೂರು ದಾಖಲು ಇದ್ದೇನೆ. ಹಲೋ ಏಪ ಬತ್ತದ ಅಂತಾರೆ ಅಡ್ಡಿಯಲ್ಲೂ ನೀವು ಬೆಳೀತೆ ಸಾಲದಲ್ಲಿ ಬತ್ತ ಉಂಟು ನಮ್ಮಲ್ಲಿ ಎತ್ತೈತಿ ಇತ್ತ ಪುಲ್ಕ ಗಿಡ ಒಂದು ಬನ್ನಿ ಗೊತ್ತೈತಿ ಪೊಕ್ಕಡೆಗ ಬೊಕ್ಕ ಇಂಚಿನ ನಂಗೆ ಗೊತ್ತಾಯ್ತು ನಮಗೆ ಸಾಲದಲ್ಲಿ ನೇನತ್ತ ಇಂಚಿನಲ್ಲ ಒಂಜಿ ಕತೆ ಉಂಡ ಒಂಜಿ ನರಮಾಣಿ ಈ ಪೊರ್ತದ ಎರಲ ಒಂದು ಗೊತ್ತಾಪುಜೆ ಅತ್ತೆ ಅಣ್ಣ ಮಂಗಳೂರಿಗೆ ಬಂದವರು ಬೆಲೆ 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 ತಡ ಮಲ್ಪುಳ ಹೊಡ್ಸಿ ನನ್ನ ಮಲ್ಲ ಮಲ್ಲ ಗಂಟೆಯಲ್ಲಿ ಬರುವಪ್ಪ ಹಲೋ ಓ ಓ ಸುಧಾಕರ್ ಶೆಟ್ರೆ ಓ ನಾವಿರದ ಮಲ್ಲ ಸಾಲು ಹಾ ನಾವಿದ ಎಲ್ಲಿ ನಾವಿಲ್ಲಿ ಸಾಲಿತ್ತೆ ಐದು ಪಕ್ಕ ಅಡ್ಡಪಲ ಇದೆ ಸಾಲು ಅಂದೆ 5 ಪಕ್ಕ ಹಾ ನಾಯಿರದ ಮಲ್ಲ ಸೆಮಿಫೈನಲ್ಸ್ ಬಲ್ಲದ ಮಲ್ಲ ಸೆಮಿಫೈನಲ್ಸ್ ಹಾ ಐದು ಗಿಡ ಮಕ್ಕಳು ಎಂಚ ಏರು ಕತೆ ನೇನು ಅವೇ ಐಕ್ ಓ ನಾವಿರದ ಎಲ್ಲಿ ಸಾಲ ಅದು ಹಾ ಅಡ್ಡಪಲ ಇದ್ರೆ ಅಡ್ಡ ಸಾಲು ಹಾ ಮೋರ್ಲ ಬಿ 20 ಗೊತ್ತು ಎ ಹಾ ಮಂಗಳೂರು ಎ ಬೋಳಾರ ಬಿ ಹಾ 5 ಬೊಕ್ಕ ಹಾ ನಾವಿರದ ಮಲ್ಲ ಸೆಮಿಫೈನಲ್ ಹಾ 5 ಬೊಕ್ಕ ಕೂಡ ಅಡ್ಡಪಲ ಇದೆ ಸಾಲ ಉಂಟಲೇ ಯಾರು ಉಂಟೊಂದೆ ನಾವು ನಮ್ಮಲ್ಲ ಅಡ್ಲ ಸಾಲು ಅಂದು ಹಾ 5 ಬೊಕ್ಕ ಬಲ್ಲದ ಮಲ್ಲ ಸೆಮಿಫೈನಲ್ ಅಡ್ಡ ಬಲ ಇದ್ದಾರೆ ಅಡ್ಡ ಸಾಲ ತೇವರಿನ ಅಂದ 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 ಹಾ ಐದು ಬೊಕ್ಕ ಬಲ್ಲ ಮಲ್ಲ ಅಂದು ಆತ ಮಲ್ತು ಕೋರಲ್ಲ ತಾಳೆ ಆತಲ ಮಲ್ತಿನ ಬಗದಾಯಿ ಅಂದ್ ಐದು ಜಾಸ್ತಿ ತಾಳ ಮಲ್ಪಲೆ ಕಲ್ಚಿ ಅಂದ ಅಂದ ಅಂದ್ ಎಂಚಿರಾಡ್ ನಂಗೆ ಸುಧಾರಿಕೆ ಮಲ್ದೊಂದು ಬೋಡತ್ತ ಆತ ನಮ್ಮದ ಆಪಣ ಸುಧಾರಿಕೆ ಮಲ್ತೊಂದು ಪೇಳಿ ಒಂದು ಎಂಕಲ ಇರೆಗಳತ್ತು ಅತ್ತೆ ಮಾತಾಡಿಲ್ಲ ಬೊಕ್ಕದಾಗಲಿ ಬದ ಸರಿ ಸರಿ ಮಲ್ದೊಂದು ಬೋಡತ್ತ ಅಂದ ಅಂಚಾದ ಅಡ್ಡಪಲ ಇದಕ್ಕಲೊಂದು ಮಾತಿರ್ಲ ತಯಾರಾಪನ್ ಬಿಡ್ಚಿ ಇಂದ ಅಂಚ ಅನ್ನ ಅಡ್ಡಬಲಾದಗಳು ಮೋರ್ಲಬ್ಬಿ 20 ದೊಡ್ಡ ಗುತ್ತು ಎ ಮಂಗಳೂರು ಕಂಬಳಾಭಿಮಾನಿ ವಕೀಲರಿಂದ ಎ ಬೋಳಾರ ಬಿ ತಯಾರಾದ ಬರೋಡು ಐನ ಬೆನೀಕ್ ನಾವೆರ್ದ ಮಲ್ಲ ಸೆಮಿಫೈನಲ್ ಬರೋಡು ಮಂಗಳೂರು ಮರಕಡದ ಕುಲ್ಲ ಬೋಳದ ಗುತ್ತು ಬಿ ಕಕ್ಕಬೆಳವು ಪೆರುಗಾಲು 80 ಬಡಗಬೆಟ್ಟು ಬಲೆ
ಬಲೆ ನೇರ ಪಕ್ಕ ಒಂದ ನೇರ ಪಕ್ಕ ಹೇಳಿಕುಲ್ಲ ರಮೇಶ್ ಅಣ್ಣ ನೀರು ಪಾಡ್ಯಾರ ಈಕ ಕರೆಕ್ಟ್ ನೀರು ಪಾಡ್ಯಾರ ಅಣ್ಣ ಕರೆಕ್ಟ್ ನೀರು ಪಾಡ್ಲ ಚೂರು ನೀರು ಪಾಡ್ಲಿ ಸುಂದರಣ್ಣ ಮುಳ್ಳಿಕಾರು ವಿಜಯರು ಕೊಯ್ಯೂರು ವಿಜಯರು ಸುಮಾರು ವಿಜಯನಕ್ಕಳು ನನ್ನ ಕಂಬಳದವರಿ ಓ ಸ್ವಯಂ ಸೇವಕರು ಒಂದು ಜವಾಬ್ದಾರಿ ಇತ್ತು ನೋಡಿ ಎರಡೂರಿ ಇಡಬಲ್ಲ ಮಲ್ಲ ಬೇಲೆ ಎಲ್ಲಿಯ ஒரு 10 ಆಂಡಾತಿ ಕಂಬಳದವರಿ ಸ್ವಯಂ ಸೇವಕರು ಏರ್ಲಾವ್ ಪಿರ ಬಲ್ತದೆ ರಡ್ಡು ಬಲ್ತಗಳು ಒಟ್ಟಿಗೆ ಗಂಟಲು ಬತ್ತ ಉಂಟಲ್ಲಿ ಅಲ್ಲ ಬಲೆ ನಿಖುಲ್ಲ ಬಲೆ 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 ಜೋರ್ದಜ್ಜ ಮೆಲಾಲ ಬಲೆ ಉಂತಲೆ ಉಂತಲೆ ಸರ್ತ ಮಲ್ತಲ್ಲೇ ಒಂದು ಅಡೆಗೆ
ಅಲೆ ತಡ ಮಲ್ಪನೆ ಕರ್ತಾ ಇಚ್ಚಿನ ಬಲೆ ಹುಂತಲೆ ಹುಂತಲೆ ಬೊಮ್ಮನ್ ಹುಂತಲೆ ಹಲೋ ಓ ಕೊಡ್ತೀರಾ? ಪ್ರಯತ್ನ ಉಂಟು ಬಲದಲ್ಲಿ ಸೆಮಿಫೈನಲ್ ಸಾಲು ಅಂದ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ ಇರಲಿಲ್ಲ ಬೊಮ್ಮರ ಬಿಟ್ಟು ಯೋಪಾನ ಇರಲಿಲ್ಲ ಹಾ ಬೆಳುವಾಯಿ ಪೆರಡ್ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ಟರ್ನ ಇರಲಿಲ್ಲ ಸುರತ್ಕಲ್ ಪಾಂಚೆಯನ್ನ ಕೃತಿಕ್ ಯೋಗೀಶ್ ಪೂಜಾರ್ ಇರಲಿಲ್ಲ ಹಾ ಎರ್ಮಾಳ ತಕ್ಲಿಗೆ ರಾಮಕರೆ ಲಕ್ಷ್ಮಣ ಕರೆ ಬೊಮ್ಮರ ಬೆಟ್ಟಗು ಬೆಳುವಾಯಿಗೆ ಲಕ್ಷ್ಮಣ ಕರೆ ರಾಮಕರೆ ಸುರತ್ಕಲ್ಗೆ ಹಲೋ ಓ ఆయన ಬೇಗ ಮುಗಿತು ಮುಲ್ಕಿ ಬೋರೆಜ್ಜ ಉಂದಪ್ಪ ಅಲಸು ಕಂಬಳ ಅರಸು ಕಮ್ಮಳ ಇನಿ ಶುರು ಹಾಕೊಂಡು ಅಂದು Pronto, pronto. ಇದೇ ಗುಂತಲೆ ರವೀಣ ಶ್ರೀಶಂಕರ ಮೂಡುಪೇರ ಗಂತಿಗೆ ಉಂತಲೆ ಗಂತು ಉಂತ ಸರಿ ಬಲ್ತಲ್ಲಿ ರಾಮಕರೆಟ್ಟು ಮಂಗಳೂರು ಯುವ ಬಾಂಧವ್ಯರು ಇದು ಬೇರೆ ಮುಲ್ಕಿ ಚಿತ್ರ ಪದಕುಲ್ಲ ಪದವು ಕರ್ನಾಟಕದಕ್ಕುಲ್ಲ ಶ್ರೀಶಂಕರ ಮೂಡುಪೆರಾರ್ದಕ್ಕೂ ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಮಂಗಳೂರ್ದಕ್ಕಲು ನಾವಿರದಲ್ಲಿ ವಿಭಾಗದ ಕ್ವಾರ್ಟರ್ ಫೈನಲ್ ಸುರುತ ಸಾಲು ಸಮ ಸಮ ಇರು ಇತ್ತೆವ ತಿಂದಾನೆ ಇರು ಸಮ ಸಮ 11:68 ರಮೇಶಣ್ಣ ನೀವು ಪಾರಿಯರ ಕರೆಕ್ಕೆ ಪಾಡ ಅಣ್ಣ ಗೆಲ್ತಕ್ಕಳು ಸಾಲದಲ್ಲಿ ಮಾತ್ರ ಬಿಡೋದು ಅಣ್ಣ
ಇನ್ನು ಐತಾರ ಒಡೆ ಪೋಪು ನೀರಾಕ್ಷಿ ಬ್ರೈಟ್ ಕಮ್ಮಿ ಅನ್ಪಡದ ಹಾಂ ತೊಂದರೆ ಅತ್ತೆ ಬ್ರೈಟ್ ಕಮ್ಮಿ ಅನ್ಪಡದ ಮುಲ್ಕಿ ಚಿತ್ರ ಪ್ರಸಾರದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿ ನೆರಳು ಲಕ್ಷ್ಮಣ ಕರೆಟ್ ಪದವು ಕಾರಣಕ್ಕೆ ಪ್ರೇಮಿ ಪೂಜಾರಿ ನೆರಳು ರಾಮ ಕರೆಟ್ ಮತ್ತು 3000 ನಾಯರ್ ಬಗರಗ ತೊಂದರೆ ಅತ್ತೆ ಚೇಂಜ್ ಅನ್ಪೆ 4000 ಓಕೆ ಓಕೆ ಎರ್ಲೆಗ್ಲ ಅಂಚನೆ ಅವಡು ಕರಿ ಉಂಟರವನ್ನ ಉಂಟು ಪಿರ ಗಡಬಿಡಿಯನ್ನ ಬಿಟ್ಟು ಪಿರವಡು ಮುಲ್ಕಿ ಚಿತ್ರ ಪ್ರಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿ ನೆರಳು ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಪದವು ಕರ್ನಾಟಕ ಪ್ಲೇವಿಡಿ ಸೋದರ ನೆರಳು ನಾವೇರ್ದಲ್ಲಿ ಸಾಲದ ಬೇರೇಕು ಮೋರ್ಲ ಬಿ 25 ದೊಡ್ಡ ಗುತ್ತು ಎ ಮಂಗಳೂರು ಕಂಬಳಾಭಿಮಾನಿ ವಕೀಲ ವೃಂದ ಎ ಬೋಳಾರ ಬಿ ನಾವಿರದ ಮಲ್ಲ ಇರುವುದು ಯಾರು ಮಂಗಳೂರು ಮರಕಡ ಬೋಳದ ಗುತ್ತು ಬಿ ಕಕ್ಕೆ ಬದ ಪೆರಂಗಾಲು 80 ಬಿಡಬೇಕು ಹಲೋ ಅರ್ಜುನ್ ಓ ಮೂಜಿ ಸಾಲುಂಡು ನಾವೆಲ್ಲ 5 ಬೊಕ್ಕರ ಅಡ್ಡಬಲ 5 ಸಾಲು 5 ಬೆರೀಕೆ ಸಮ ಹೊತ್ತನಕ್ಕೂ ಬರುವುದು ಅಕ್ಕುಲ ಜುಲಿರತ್ತ ಸಮ ಹೊತ್ತನಕ್ಕೂ ಶ್ರೀಶಂಕರ ಮೂಡುಬೆರಾದಕ್ಕೂ ಮಂಗಳೂರು ಬಾಂಧವೆಲ್ಲ ಬರುಡು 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 5 ಬೊಕ್ಕ ನಾವೆಲ್ಲ ಮಲ್ಲ ಓಡೆ 10 ಜನ ಐತಿರಿ ಮಾರೆ ಓಡೆ ಬೈರಿ ಅಪ್ಪು ನರಮ್ಮ ನಿತ್ಯ ಇಂಕೆ ಕಡೋರ ಪುಣ್ಯ ಪುಣ್ಯನಗ ಬೈದೂರ್ದ ಕಂಬಳ ಬಿಡ್ಲಿ ಕಾಣ್ತಾರೆ ಬೈದೂರ್ದ ಕಂಬಳ ಮೂಲ 5 ಜನ ಅಂದ್ರೆ ಉಳ್ಳೇರಿ ಬೈದೂರ್ದ ಕಂಬಳ ಬರೀ ಬ್ಯಾರಿಕೇಡ್ ಮಾತ್ರ ಐತೀನಿ ಈ 4 ರೆಪ್ರದಾಕುಲ್ಲ ಏರ್ತಕ್ಕುಲ್ಲ ಮುಲ್ಕಿ ಚಿತ್ರ ಸಾನದ ಮನೆ ಲಕ್ಷ್ಮಣ ಕರೆಟ್ ರಾಮ ಕರೆಟೆ ಪದವು ಕರ್ನಾಟಕದಾಗಲು ಹಲೋ ಲಕ್ಷ್ಮಣ ಕರೆತ ಲಕ್ಷ್ಮಣ ಕರೆತ ಮುಲ್ಕಿ ಚಿತ್ರ ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿ ನೆರಳು 1179 12 ಬಲೆ ಉಳಿಪಾಡ್ದಕ್ಕಲ ಉಡುಪಿಗ ಕುಂಜದಕ್ಕಲ ಬಲೆ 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 ಎಂತ ಬಲೆ ಉಳಿಪಾಡಿ ಬುಲ್ಲು ಉದಯ ಶೆಟ್ಟರ್ ನೆರಳು ಲಕ್ಷ್ಮಣ ಕರೆಟ್ ಉಡುಪಿಗ ಕುಂಜ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರಿ ನೆರಳು ರಾಮ ಕರೆಟ್ ನೆತ್ತ ವಿನೀತ ಸಾಲುಗಳು ಹೊರಟು ಕೂಡಾಳ ಸ್ಟ್ಯಾನಿ ಪ್ರೊಫೆಸರ್ಲ
ఎర్మాల్పు చోటుపేడు బాలచంద్ర లోకయ్య ಶೆಟ್ಟರ್ ನಗರ ನಂಬರ್ 2 ఆయన మెరీకి అడ్డపలాయి దాకులు మోర్ల ప్రాప్తి గిరీష్ ಎಲ್ಲ 20 ದೊಡ್ಡ ಗುತ್ತಲ ಮಂಗಳೂರು ಕಂಬಳ ಕುಳ್ಳ ಬೋಳಾರದ ಕುಳ್ಳ ಬರೋಡು तुका नायर पकडले तुका रेटे बाल दाखवले नायर पकडले ప్రేమల్పి రెడ్డి బాల్ దాకుల బుడ్రేమలి మరి బుడ్డకి ఉంతర పన్నాలు పొందుతుంది అన్న అడ్డపలాయి దక్కులు తయారవుడు మొదల దక్కుల 20 దొడ్డ గుట్టు మంగళూరు దక్కుల బోళారు దక్కుల ಉಳಿಪಾಡಿ ಪುಲ್ಲೆಡುಬೇಡು ಉದಯ ಶೆಟ್ಟರ್ನೆರಲು ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಉಡುಪಿ ಕಕ್ಕಂಜಿ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ನೆರಲು ಮೂಲೆ ಉಂಟಲ್ಲಿ ಆತ ಎದುರು ಹೋದ್ಬೇಕು ಆತ ಜೀವನ್ ಪಾರ್ ಬಲೆ
ಹುಂತೋಡು. సరే ఇప్పుడు నాకు నీకు అజాయితీ మన పరత ఉంటలే ಉಳಿಪಾಡಿ ಪುಲ್ಲೋಡಿ ಬಿಡುವುದು ಶೆಟ್ರನ ಲಕ್ಷ್ಮಣ ಕರೇಟ್ ರಾಮ ಕರೇಟ್ ಉಡುಪಿ ಕಕ್ಕಂಜಿ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ನೇರ್ಲು ರಾಮಕರಿತ ಉಡುಪಿ ಕಕ್ಕುಂಜೆ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ನೇರ್ಲು 11-91-12-15. ಲೊರೇಟೋ ಕೋರಿಯಾಳ ಸ್ಟ್ಯಾನಿ ಬರ್ಬೋಜರ್ನಲ್ಲೂ ಲಕ್ಷ್ಮಣ ಕರೆಟ್ ಎರ್ಮಾಲ್ ಬುಚ್ಚೊಟ್ಟು ಬೇರು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ರಾಮ ಕರೆಟ್ ಅನ್ನ ಗೇಟ್ ದಾಖಲು ಸಾಲದೆ ಇರಲಿ ಬುಡ್ದು ಕರೆತೋಲ್ಲ ಏನೆಲ್ಲ ಬುಡೋಡ್ತಿಂದ ಬನ್ನ ತಡಿಕಲ್ಲ ಲೊರೆಟೋ ಕುರಿಯಾಳ ಸ್ಟ್ಯಾನಿ ಬರ್ಬೋಜರ್ ನೆರಳು ಲಕ್ಷ್ಮಣ ಕರೇಟ್ ರಾಮ ಕರೇಟ್ ಎರ್ಮಾಳು ಪುಚ್ಚುಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ 2 ನಂಬರ್ ರಾಮಣ್ಣ ನಾಟಕ ಮಲ್ತೊಂಡು ಹೆಂಚಿನ ಮಲ್ಪೇರು ಆರೋಚು ಏರವು ಅತ್ತ ಬೇತೆ ಮುಲ್ಕ ಹನ್ನೊಂದು ಈಮೈತ ಬೆತಿ ನಾಟಕ ದಂಡು ಉಂಡು ಒಬ್ಬ ನಮ್ಮನೆ ತಾಸೆ ಬೋಡ ಡ್ಯಾನ್ಸ್ ಬೋಡ ಓವ್ಲು ಉಂಡು ಇಂಥ ಮಟ್ಟಕ್ಕೆ ಸೂರ್ಯನ ಬೇತೋಲ್ ಪಡಲ ಮೂಡ್ರೆ ಬಂದ್ರೆ ಅಪ್ಪಯ್ಯ ಓ ಸೂರ್ಯ ಎಪಾಲದಲ್ಲೇ ಕೊಂಚೇ ಮೇಡಿ ದಾಯ ಮೂಡೋಡು ಅಂದೆ ಇನ್ನೇನು ಚೇಂಜ್ ಮಲ್ದಲ್ಲ ಆತ ಅವ ಮಲ್ಪೋಲಿ ದಾಮನ ಮತ್ತೆ ಜಾತಿ ಪೊತ್ತು ಬಂದ್ಬಿಡ ಉಂಟವಡು ಅಡ್ವೊಕೇಟ್ ಚೇಂಜ್ ಮಲ್ಪೇರ ಅಪ್ಪಡೋಕ ಲೇಟ್ ಮೂಡ್ದು 100% ಮೂಲ್ ಭರಿಸ್ತಾರೆ ಅಜ್ಜಿ ನಿಂಡಿಕ್ಲೇಗುಂಡು ini mungkin unnu muklega tela varinchondre muklega ade ivu dan muklo pata kadam bera ullu ullu itere kadam bera nakul
భలే లెక్కలు ముక్కులు ఉంటాయి భలే మగ మొక్కలు ఎంచిన బుడ్రాకి ಕೂಡ ಗುಟ್ಟು ಬರ್ತೇನೆ ಎಂಜಿನ ಆಯ್ದಿಂದ ಬಂಡೆ ಕೂಲಿ ಏನಿರಿ ಎಂಚಿನ ಅಂದು ಗೊತ್ತಿದ್ದು ಕೂಲಿ ಲೆಕ್ಕ ಜಾಕಿರ ಪಾತ್ರ ನೆಂಚ ಕೂಲಿ ಲೆಕ್ಕ ಅಪ್ಪ ನಂಗೆ ಡಬಲ್ ಐದಕ್ಕಳು ಅಜವಣ್ಣ ಮೊದಲಕ್ಕಳು ಇರುವ ದೊಡ್ಡ ಗುಟ್ಟು ಬಲೆ ಕರೆಕ್ ಬಲೆ ಹಲೋ ಓ ಡಬಲ್ ಐದಕ್ಕಳು ಬೈದ್ಯರು ಬರೋಡತ್ತ ಬೊಕ್ಕ ಅಣ್ಣ ಅಡ್ಡಪಲ್ಲ ದಕ್ಲು ಏತ ಬೇರೆ ನಿಕ್ಲೆ ಸಾಲು ಕರೆ ಖಾಲಿ ಒರಿಪುಣ ಬಲೆ ಅಡ್ಡಬಲ ತಡಾನಿಗೆ ಆಯ್ರ ಬಲ್ಲಿ ಬಲೆ ಅಪಾವತ್ತು ನಂಗೆ ಬಡ್ಚಿ ಆ ಕಾನೂನು ಪಾಲನೆಗೂ ಒಂಜಿ ಪಾಲನೆಗೂ ಬತ್ತು ಸೇರು ಬಿಡ್ತೇನೆ ಲೊರೆಟ್ಟು ಕುರಿಯಾಳದಕ್ಕಲು ಲಕ್ಷ್ಮಣ ಕರೆಟ್ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ರಾಮ ಕರೆಟ್ ರಾಮಕರೆತ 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 ಎರ್ಮಾಳು ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರು ರೆಡ್ಡಿ ನಂಬರ್ ದೇರ್ಲು 1156 1211 ಹಲೋ ಓ ಇಂಚಂಡ ದಾನೆ ಮಲ್ಪಗ ಇಂಚ ಅಂಡ ಇತ್ತ ಕರೆಕ್ಟ್ ಇತ್ತಿನಾಗ್ಲೇನು ಬಿಡ್ಬಾವು ಕರೆಕ್ಟ್ ಇತ್ತಿನಾಗಳು ಏರೋ ಬತ್ತಿನಾಗಳು ಕಾಂಪ್ಲಿಮೆಂಟ್ಸ್ ಅಲ್ಲಿ ಬಿಡಿಯರು ಅಂದ ಅಡ್ಡಬಲ್ಲದಕ್ಕಲು ಒಂಜಿ ಬಾಲ್ದಕ್ಕಲು ಬೈದಿನ ಇಜ್ಜ ಸಮ ಸಮ ತಗಲು ಬರ್ತಾರಲ್ಲ ಹಾಕೊಂಡು ಅವು ಬರ್ರೆ ಆಪ್ ಜಾಕಲೆ ಪಂಚ ಇತ್ತೆ ಬರ್ರೆ ಆಪ್ ಹಾಕಲಿಗೆ ಖಂಡಿತ ಅಪ್ಪಾಜಿ ಅಡ್ಡಬಲ ಇದಕ್ಕೂ ಬರೋಡೆ ಇದೆ ಅಣ್ಣ ಅಡ್ಡಪಲ್ಲ ಇದಕ್ಕೆಲ್ಲ ಕತೆ ಹಂಚಿನ ಮೋರ್ಲದಕ್ಕಲ್ಲ ಇರುವೆಲ್ ದೊಡ್ಡ ಗುತ್ತಕ್ಕಲ್ಲ ನಂಗೆ ಜವಾಬ್ದಾರಿ ಉಂಡ ಈತ ಪೊರ್ತದ ಬೊಕ್ಕ 11 ಉಂಡು ಎರ್ಲು ನಿಖಲಿಗೆ ಸಾಲ ಅಡ್ಜಸ್ಟ್ಮೆಂಟ್ ಮಾಡ್ತದ ಬೊಕ್ಕ ಒಂಜಿ ಕಂಬಳದ ಸಂಚಾಲಕರು ಓ ಒಂಜಿ ಪಾಲ್ದಾರು ಒಂಜಿ ಕಂಬಳದ ಸಂಚಾಲಕರು ಬೊಕ್ಕೊಂಜಿ ಪಾಲ್ದಾರು ಹೈಕೋರ್ಟ್ದ ವಕೀಲರು ಮಗಳು ತರ ಮಲ್ಪರೆ ಬಲ್ಲಿ ಆತವು ಅದೇ ಮಕ್ಕಳು ಎರಡ ಪ್ರಶ್ನೆ ಕೇಂದ್ರ ಉತ್ತರದಾದ ಕೊಡ್ಪೇರು ಅತ್ತ ಬೆಲೆ ಬೆಲೆ ಮೊದಲ ಮಕ್ಕಳು ಇರುವಲ್ಲಿ ಬೆಲೆ ಸಂಚಾಲಕರು ತಯಾರಾಗಲಿಕ್ಕೆ ಉಂಡು ವಕೀಲರು ತಾನೆ ಬಲೆ ಬಲೆ ಇರುವಲ್ಲಿ ಮಕ್ಕಳು ಬರ್ತಾರ
ಬಲೆ 25 ದೊಡ್ಡ ಗುತ್ತು ತಕ್ಕಳು ಬಲೆ. ಹಲೋ, ಓ ಏರ್ ಬತ್ತೀರಿ? ಮೊದಲು ಬರ್ತೇರಿ ವಕೀಲರೆಲ್ಲ ಕರೆಕ್ ಬರ್ತೇರಿ ಎರಡು ಮಿಲಾನ ಬರೋದಿಲ್ಲ ದೊಡ್ಡ ಉಸ್ತುವಾರಿದಾರ ಮೂಲೆಗಳು ಒಂದೇರು ಆಯ್ಕೊಂಡಿ ಉಸ್ತುವಾರಿದಾರ ಇಲ್ಲ ಗೊತ್ತಿಲ್ಲ ಇದಕ್ಕೆ ಓ 25 ದೊಡ್ಡ ಒಂದು ಉಸ್ತುವಾರಿ ಇಲ್ಲದು ಒಂದ ಹೆಸರು ಬೇಡ ಊರು ಬೇಡ. ಗೊತ್ತಾಗ ಹಲೋ ಅಣ್ಣ, ಓ ಅಡ್ಡ ಫಲ ಇದ್ದಾಗಲಿ. ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಹಾಳುವೆರ್ಲ 25 ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ ಒಂಜಿ ನಂಬರ್ ದಿರಲಿಲ್ಲ. ಹಲೋ ಅಣ್ಣ, ಕರೆಕ್ಟ್ ಬರ್ನ ಗೊಂಜಿ ತಡ ಮನ್ಪರ ಬಲ್ಲಿ ಕೋಡೆಲ್ಲ ಪಂತ ಒಂದು ಮಾತ ಸಮಯ ನಮ್ಮ ಬೋಡೊಂದು ಸಮಯನ ಕಳೆವನ್ನು ಎಕಾಡ ಪೂರ ಪಂತನ ಪೊರ್ತುಡ್ದು ನನ್ನಿಂದ ಬೇರೆ ಮಂಗಳೂರು ಕಂಬಳಾಭಿಮಾನದ ಕೊಳ ಬೋಳಾರದ ಕೊಳ ಬಲೆ ಉಳ್ಳರತ ಬೋಳಾರದ ಕೊಳ ಬಲೆ ಆ ಕುಂಬಳ ಉಳ್ಳೇರು ಇವರು ಬುಡುಪುರ ಬುಡ್ದು ವಾಮಾತ ವ್ಯವಹಾರ ಉಂಟು ಅಲ್ಪ ಅಲ್ಪ. ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೇರ್ನ 2 ನಂಬರ್ ರಾಮಕರೆಟ್ ಲಕ್ಷ್ಮಣ ಕರೆಟ್ 25 ದೊಡ್ಡ ಗುಟ್ಟು ಜಗದೀಶ್ ಎಂ ಶೆಟ್ಟರ್ನ ಒಂಜಿನ ನಂಬರ್ದಾರರು ಮತ್ತೆ ಬರೀಕ್ ಮಂಗಳೂರು ಕಂಬಳಾಭಿಮಾನಿ ವಕೀಲರು ಒಂದು ಒಂಜಿನ ನಂಬರ್ದಾರಲ್ಲ ಬೋಳಾದ ತ್ರಿಶಾಲ್ ಕೆ ಪೂಜಾರಿನ 2 ನಂಬರ್ದಾರಲ್ಲ ತಯಾರೋಡು ಇನ್ನು ಬರೀಕ್ ಸಮ ಬತ್ತನಾಕಲು ನಾವಿಲ್ ಜಿಲ್ಲೆಯಲ್ಲಿ ಐತೆ ಬೇರಿಗೆ ನಾವಿರ್ದು ಮಲ್ಲೆರ್ಲು 10 ಅಡ್ಡ ಬಲ ಇದೆ ಕೂಡ 2 ಸಾಲು ಸಮ ಸರಿ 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 ಇದು ಬೇರಿಗೆ ಸಮ ಬತ್ತನ ಬರೀಕ್ ನಾವಿರ್ದ ಮಲ್ಲ ನಾವಿರ್ದು ಮಲ್ಲ ಸಾಲ್ ಅಂದು ನಾವಿರ್ದು ಮಲ್ಲ 2 ಸಾಲದ ಬೇರಿಗೆ ಅಡ್ಡ ಬಲ ಇದೆ 2 ಸಾಲ ಅಂದು ಐತೆ ಬೇರಿಗೆ ಬಲ್ಲದ ಮಲ್ಲ ಸಾಲ್ ಸಾಲ್ 10 ಕೊಳಕ್ಕೆ 10 ಬಿ 400 ಬಜ್ಜೆಗೋಳಿ ಅಣ್ಣ ಬಲ್ಲದ ಇರ್ಲೇನಾಗಲಿ ನನ್ನ ಮಾತ ಕರೆ ಕಾಲಿದೀವರ ಬಲ್ಲಿ ಕೊಡೆ ಕಾಂಡೆ ಸುರುವಾಯಿನ ಕಂಬಳೈತೆ ಮಾತ ಇರ್ಲು ಅಡ್ಡಪ್ಪಲ ಇದಿರ್ಲು ಒಂಜಿ ಸೆಮಿಕ್ ಬತ್ತಂಡ ಮಾತ ವಿಭಾಗದಿರಲ್ಲ ಸೆಮಿಫೈನಲ್ದ ಸ್ಪರ್ಧೆ ಫೈನಲ್ದ ಸ್ಪರ್ಧೆ ಈ ವರ್ಷದ ದಾಖಲೆ ಬನೋಲಿ ಆತ ಈ ವರ್ಷದ ಇದು ಮಟ್ಟದ ಕಂಬಳದಲ್ಲಿ ಅಂದ್ ಅತ್ಯಂತ ವೇಗದ ಕಂಬಳ ನಮ್ಮ ಕಂಬಳ 16 ಗಂಟೆದ ಉಲೈ ಬಹುಮಾನ ಕೊರ್ದು ನಮ್ಮ ಇಲ್ಲಡೆ
ಪೋಪಿಲೆಕ್ಕ ಅವಡು ಪನ್ನಂಚಿನ ನಮ್ಮ ಮಾತೆರ್ನ ಪ್ರಯತ್ನಡ್ ಒಂದು ಎರ್ಲನಗೆಲ್ನ ಸಾಕಾರಡ್ ಅವರ ಸಾಧ್ಯ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಶಾಳ್ವೆರ್ನೆರ್ಲು ರಾಮಕರ 20 ದುಡ್ಡು ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ 1ನೇ ನಂಬರ್ದಿರು ಲಕ್ಷ್ಮಣ ಕರೆಟ್ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಶಾಳ್ವೆರ್ನ 2ನೇ ನಂಬರ್ದಿರ್ಲು ರಾಮ ಕರೆಟ್ 20 ದುಡ್ಡು ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ 1ನೇ ನಂಬರ್ದಿರ್ಲು ಲಕ್ಷ್ಮಣ ಕರೆಟ್ ಅಡ್ಡಪಲಾಯ್ದ ವಿಭಾಗದ ಇನ್ನಿತ ಕೂಟೋಡು 10 ಜತೆ ಇರಲು ಭಾಗವಹಿಸವನ್ನಲ್ಲಾರ ಬಲೆ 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 ಪಲಾಡುತ್ತದೆ ಬಲೆ ಬಲೆ ಮನಸ್ಸು ಮಲ್ತನ್ನ ಮುಜಿ ಮುಜಿ ಮಿನಿಟ್ ಇಲ್ಲ ಸಾಲ್ ಬಿಡ್ರ ಆಪುಂಡು ಒಂದು ಸಂದರ್ಭ ಅಡ್ಡಪಲಾಯ್ದ ವಿಭಾಗದ ರೆಡೇ ಜತೆ ಇರ್ಲಿತ್ತನ ದಿನ ಕಲಿತ ಕನಿಷ್ಠ 4 ಜತೆ ಅಂಡ್ಲ ಸ್ಪರ್ಧೆಗೆ ಬೂಡು ಪನ್ನಂಚಿನ ಒಂದು ನಿರ್ಧಾರ ಮಲ್ತನ ಅಲ್ಪ ರಡ್ಡು ಪಾಲ್ದಾಗಲಿ ಬಿ ಇರ್ಲಿನ ಕಟ್ಟದ ಗಿಡ ಹೊಂದಿತ್ತೇರು ಇನ್ನಿತ್ತ ದಿನ 10 ಜತೆ ಇರಲು ಅಡ್ಡಪಲಾಯ್ದ ವಿಭಾಗಡೆ ಮಂಗಳೂರು ಕಂಬಳಡು ಪಾಲ್ಪಡೆ ಒಂದಲ್ಲ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೇರ್ನ 2ನೇ ನಂಬರ್ದಿರಲು ರಾಮ ಕರೆಟ್ 20 ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ 1ನೇ ನಂಬರ್ದಿರಲು ಲಕ್ಷ್ಮಣ ಕರೆಟ್ ಮತ್ತೆ ಬೆರಿ ತಗಲ್ತಾ ಇರಲಾರ್ತಾಣ ಮಂಗಳೂರು ಕಂಬಳಾಭಿಮಾನಿ ವಕೀಲ ವೃಂದ ಎ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ ಬಿ ಬತ್ತೇರೆ ಫಲ ಇಡುತ್ತದು ಪಡಿಕೆ ಮೈತಗೊಂಡೇರು ಅಂದ ಅಡ್ಡ ಫಲ ಇದ್ದೇವೆ ಬೆರೀತ ಸಾಲದೇ ಇರಲು ಬಲೆ ಕರೆಕ್ಕ ಬಲೆ ಆ ಬೇಲಲ್ಲಿ ಪುರ ಆಪ ಆತ ಹಾ ಪಿರದೇರು ಬತ್ತದಾಗುಳ್ಳಿ ಎದುರದಾಗಲು ಅಂತ ಬೇಗ ಬಿಡ್ರಲ್ಲ ಬಿಡ್ಪೇರು ಬಲೆ ಬೋಳಾರದ ಕುಲ್ಲ ಮಂಗಳೂರು ಕಂಬಳಾಭಿಮಾನಿ ಸಂಘದ ಕುಲ್ಲ ಬಲೆ ಜನಾರ್ದನ್ ನಾಯ್ಕರ ಏರುಲೇರು ಫ್ಲಾಗ್ಡ ಅದೇ ಎಂಚ ಬುಡ್ನಿಂದ ಎರಗಲೆ ಗೊತ್ತಾರ ಬಲ್ಲಿ ಮನಸ್ ಮಲ್ತಂಡ ಮಧ್ಯಾಹ್ನದ ದುಂಬುಡ್ದು ದುಂಬು ಕಂಬಳ ಮುಗಿಲಕ ಅವಡು ಒಂದು 10-15 ಗಂಟೆಗೆ ಮುಗಿಂಡ ಮಾತೆರಗಲೆ ಎಡ್ಡ ಅಣ್ಣ ಬೋಳಾರದ ಕುಲ್ಲ ಬಲೆ ಕರೆಕ್ ಬಲೆ ಬೋಳಾರದ ಕುಲು
ಜನನ ಉಂತ ಹೇಳಿಕಲು ಇರುತ್ತಲೇ ದಾದಾಪತಿ ರಾಮಕ್ಕರೆ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳು ರಡ್ಡ ನಂಬರ್ದಲ್ಲಿ ಲಕ್ಷ್ಮಣ ಕರೆ ಇರುವೆಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಪುಂಜನೆ ನಂಬರ್ದಲ್ಲಿ ಲಕ್ಷ್ಮಣ ಕರೆತ್ತ ಇರುವೈಲು ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಒಂಜನೇ ನಂಬರ್ದಿರಲು 1195 1255. ಮಂಗಳೂರು ಕಂಬಾಭಿಮಾನಿ ವಕೀಲ ವೃಂದದ ಒಂದಿನ ನಂಬರ್ದಿರಲು ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಬೋಳರ ತ್ರಿಶಾಲ್ ಕೆ ಪೂಜಾರಿನ 2 ನಂಬರ್ದಿರಲು ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ್ಲ ಮಂಗಳೂರು ಯುವ ಬಾಂಧವರೆಲ್ಲ ಬತ್ತರೆ ಇರ್ಲಿ ಬತ್ತಾನ ಕೊಂಚ ಬಾಲ್ದಕ್ಕಳು ತೋರಿಸ್ಬೇಕು ಕೊಂಚ ಬಾಲ್ದಕ್ಕಳು ಅಲ್ಲ ಮಂಗಳೂರು ಯುವ ಬಾಂಧವರು ಈ ಕಡೆ ಪಂತ ಕಾಪು ಜನನ ಬಲೆ ಬತ್ತೀರಾ ಗೇಟ್ದಲ್ಲಿ ಪೂಲ್ಲೆರಡ ಅತ್ಯಂತ ಹೆಚ್ಚಿನ ಸಂಖ್ಯೆಯ ಭಾಗವಹಿಸಬನಗಳು ನಾ ಬೆರೆದ ಎಲ್ಲಿರನಾಗಲ್ಲ ಬಹುಶಃ ನಾ ಬೆರೆದ ಬತ್ತೀರಾ ನಾ ಬೆರೆದ ಎಲ್ಲಿರ್ಲಾಗಿಲ್ಲ ಇನಿತ್ತದ ಕಂಬಳದ ಕುಟ್ಟೋಡು ಪ್ರಥಮ ರಡ್ಡು ಪವನ ದ್ವಿತೀಯ ಯಾರು ಬರ್ತೀರಿ ಯಾರು ಗಿಡ ಒಂದು போயினா தார் பலாயிடும் போயின் ಬಲೆ ರಡ್ಡು ಪವನ ಒಂಜನೇ ಬಹುಮಾನ ಯಾರು ಫಲಾಯಿடும் ಪವನ ಬರುವರು ಎರಡನೇ ಬಹುಮಾನ ಕೂರ್ನೆಂಚಿನ ಯಾರು ಅಣ್ಣ ಬರುವರು ಜೂನಿಯರ್ದ ವಿಭಾಗದ ಪ್ರಥಮ ಮಾದನಿ ರಡ್ಡು ಪವನ ಒಂಜಿ ಪವನದ ಕಂಬಳ ಕೂಟ ನಮ್ಮ ಮಂಗಳೂರದ ಕಂಬಳ ಹೆಚ್ಚು ಕಮ್ಮಿ ಯಾರು ಫಲಾಯಿಡು போயினಪ್ಪ ವರ್ಷ ಸರ್ತಿ ಪಾರ್ವತಿ ಕುನ ಇರಲು ಇತನ ಕಂಬಳಡು ಅವು ನಾ ಬೆರೆದ ಎಲ್ಲಿ ಇರಲು ಫೈನಲ್ ಸ್ಪರ್ಧೆ ಮಲ್ತದ ಬಹುಮಾನ ಪಡೆಯೋಡಂಡ ಒಂಬ ಸಲ ಒಂಜಿ ಕೂಟುಡು ಪಾರೋಡಾಪಂಡು ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನೆರು ಲಕ್ಷ್ಮಣ ಕರೆಟ್ ಮಂಗಳೂರು ಯುವ ಬಾಂಧವರನೆರಲು ರಾಮ ಕರೆಟ್ 11:68 ಸಮ ಬತ್ತದ ನನ್ನವರ ಏರ್ ಸೆಮಿಫೈನಲ್ಗೆ ತೇರ್ಗಡ ಪೇರದ ಮನ್ನಂಚಿನ ಸ್ಪರ್ಧೆ ಕರೆಕ್ಟ್ ತಯಾರ ಒಂದೊಳ್ಳೆರು ಶಂಕರ ಮೂಡುಪೆರಾರದಗಳಿಗೆ ಲಕ್ಷ್ಮಣ ಕರೆ ಮಂಗಳೂರು ಯುವ ಬಾಂಧವರಿಗೆ ರಾಮ ಕರೆ ಬರುತ್ತಾರೆ ಉಂಟು ಬಾರಿ ಏನು ಬತ್ತೀರಾ ಬರೋಡತ್ತ ಎತ್ತ ಫೈನತ್ತ ಇರು ಭಟ್ಕಳ ಹರೀಶರ ಭರತ್ ಭರತ್ ನಾಯ್ಕ್ ಹಾ ಆ ಭಾಗದ ಇರು ಗಿಡಪ್ಪನ ಏನು ಪಂಡ ಸವಾರಿಗ ಅಂದು ಬಲ್ಲುಡ್ಲ ಗಿಡಪಡು ನಾವೆಲ್ಲ ಗಿಡಪಡು ಅಡ್ಡಪಲ ಇಲ್ಲಾಬಡು ಕನಪಲ ಇಲ್ಲಾಬು ಕಂಬಳ ಕಲ್ಪನೆ ಗನಿ ಪಲಾಯ್ಡು ಉತ್ತನ ಇಂಚಂದು ಕಲ್ಪವೇರು ಪಾರ್ರ ಗೊತ್ತಿತ್ತನ ಮಾತ್ರ ಆ ಪಲಾಯ್ಡು ಉತ್ತನ ಧೈರ್ಯ ಬರ್ಪುಣೊಂದು ಆ ಭಾಗದ ಜನಕ್ಕೆಲ್ಲ ಅನಿಸಿಕೆ ಈ ಭಾಗಡು ಗಿಡಪುನೆ ಒಂದು ವೇಳೆ ಬೂರ್ಂಡಲ ಇರ್ಲು ದುಂಬತ್ತಡ ನಮ್ಮ ಜಡ್ಜ್ಮೆಂಟ್ ಕೊರ್ಪ ಆ ಭಾಗಡು ಗಿಡಪುನೆ ಕೋಡಿ ಮುಟ್ಟ ಬರಡು ದುಂಬುದ ದಿನ ದಪ್ಪುನ ಸಮಯಡು ಎಡ್ಡೆ ಇರ್ಲು ದಪ್ಪಡು ಗಟ್ಟಿ ಜವಣಿ ಬೋಡು ಆ ಗಟ್ಟಿ ಜವಣಿ ಇರ್ಲು ಪಾರ್ಂಡಲ ನಾಯರು ಬುಡುಪುಜಿ ಮನ್ನ ಧೈರ್ಯದಾಗ ಮಾತ್ರ ಆ ಎಡ್ಡಿರ್ಲಿಂದ ದಪ್ಪರ ಅವಕಾಶ ಐತಂದ್ರೆ ಅಣ್ಣ ಲೈವ್ ಬರೋಂದಿಜಿಗೆ ಲೈವ್ದಾಗಲು ಲೈವ್ ತಾನೆ ಬರ್ಪಿಜಿಗೆ ನೇರ ಪ್ರಸಾರ ತೂಬನಾಗಲ್ಲ ಫೋನ್ ಬರ್ಬಿಡು ಅಭಿಮತಟ್ಟ ನೆಟ್ಟ ಗೊತ್ತಿಜಿ
ಕೊಡೆ ರಾತ್ರಿದ ಪುರ್ತುಡು ಬರೆಯತ್ತು ಸಭೆತ್ತ ಕಂಬಳ ನಮ್ಮ ಕುಡ್ಲದ ಕಂಬಳ ಸರಿ ಸುಮಾರು ಎಡಮ್ಮ ಗಂಟೆ ಶುರು ಆಯ್ನ 2 ಗಂಟೆ ರಾತ್ರಿ ಮುಟ್ಲ ಅತ್ಯಂತ ಹೆಚ್ಚಿನ ಜನಸಂದಣಿ ಇತ್ತದ ವೀಕ್ಷಣೆ ಮಾಡ್ತಾನಂತಿನ ಕಂಬಳ ನಮ್ಮ ಮಂಗಳೂರು ಕಂಬಳ ನಮ್ಮ ಸಂಸದರನ್ನ ನೇತೃತ್ವ ನಡಪನಂಚಿನ ಕಂಬಳ ಬೆಲೆ ಗಂಟೆಗೆ ಬೆಲೆ ಯಾರು ಬರ್ತಾರೆ ನೀರು ಗಂಟೆಗೆ ಬೆಲೆ ಬೆಲೆ? ಬೆಲೆ ಗಂಟೆಗೆ ಬೆಲೆ ಓ ಗಂತಿಗೆ ಬತ್ತು ಜರ ಅಣ್ಣ ನನ್ನ ಸಮಯ ನಮ್ಮ ಕಣವರೆಜ್ಜಿ 9 ಗಂಟೆ ಅಂಡ್ ನನ್ನ 3 ಗಂಟೆದ ಕಂಬಳ ಉಂಡು ಬಹುಮಾನ ಕೊರ್ನೆಟ 9:30 ಪಂಡ 16 ಗಂಟೆ ಹಿಡಿದು 16 ಅರೆತ್ತ ಉಲ್ಲೈ ಬಹುಮಾನ ಪಡೆದ ನಮ್ಮ ಕಿಲ್ಲಡೆ ಪೂಬನಂಚಿನ ವ್ಯವಸ್ಥೆ ಅವಳು ಶ್ರೀಶಂಕರ ಮೂಡುಪೆರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರಿ ನೆರೆಗೆ ಲಕ್ಷ್ಮಣ ಕರೆ ಮಂಗಳೂರಿಗೆ ಬಂದವರಿಗೆ ರಾಮ ಕರೆ ಇಡ್ಪನವ್ರು ಬರ್ತಾರೆ ಭರತ್ ನಾಯ್ಕರೇ ಬರ್ತಾರೆ ಬಲೆ ಅಣ್ಣ ನಾಳೆ ಮಲ್ಲೆಲ್ಲು ಮಂಗಳೂರು ಮರಗಡೆ ಬಳಗದು ಗೊತ್ತಿಲ್ಲ ಬಲೆ ಕರೆಕ್ಟ್ ಬಲೆ ಬರ್ತಾರೆ ಎಲ್ಲಿ ಬರ್ತಾನ ಬರಡತ್ತೆ ಮಂಗಳೂರು ಮರಕಡ ಬಾಯಡಿ ಮನೆ ಶಾಂತ ಸಂಜಯ್ ಶೆಟ್ರನ ಏ ಬೋಳದ ಗುತ್ತು ಸತೀಶ್ ಶೆಟ್ರನ ಬೀರ್ಲು ತಯಾರಾವಡಣ ಬರೀತ ಸಾಲ್ ನಿಗಿಲಿಗೆ ಬರೀಕ್ ಕಕ್ಕೆ ಬದೋ ಪೆರಿಂಗಾಲ್ ಬಾಬು ತನೆಪ್ಪ ಗೌಡರಲ್ಲ 80 ಬಡಕ ಬಿಟ್ಕಲ್ಲ ಪಾಪು ಶಿಖಾ ಸಂದೀಪ್ ಶೆಟ್ರಲ್ಲ ನಾಯರ ಪಗಾರಿರ ಸುಧಣ್ಣ ಜನನ ಈ ಸಾಲ ಒಂಜಿ ಜಲ್ದಿ ಬಿಡೋಡು ಯಾಕಂದ್ರೆ ಸಮ ಬತ್ತನೇ ಇರಲು 2 ಪಾಲದಾಗೆಲ್ಲ ಸಮ ಕೈಟ್ ಬರೋಡು
ಬೆಳಿಗ್ಗೆ ಸಾಲದ ಬೋಳದ ಗುತ್ತು ಹಾಕಲು ಬರ್ತಾರಣ್ಣ ಮಂಗಳೂರು ಮಾರ್ಕಡದಲ್ಲ ಕರೆಕ್ ಬಲಿ ಮಂಗಳೂರು ಮರಕಡದಾಗಿಲ್ಲ ಬೋಳದ ಗುತ್ತದಾಗಿಲ್ಲ ரெண்டு செமிஃபைனல் சால் பேருக்கு அட்ட போல இது ஒரிஜினல் ரெண்டு சால் இது பேருக்கு பல்லத மல்லரின சாலண்ணா பெருமாள் பித்துக்கா ಲಕ್ಷ್ಮಣಕರೆ ಶಂಕರ ಮೂಡಬೇರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರಿಗೆ ರಾಮಖರೆ ಮಂಗಳೂರು ಯುವ ಬಾಂಧವರಿಗೆ ಸಮಬದ್ಧತೆ ಕುಡರ ಸ್ಪರ್ಧೆ ಇಪ್ಪನಿರಲು ಲಕ್ಷ್ಮಣಕರೆತ್ತ ಶ್ರೀಶಂಕರ ಮೂಡಬೇರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ 1187 1196.09 ಭಾಗವಹಿಸಿನ 20 ಜೊತೆ ನಾವಿರದ ಎಲ್ಲಿರಲಿಡೆ 4 ಜೊತೆ ಇರಲು ಕೂಟದವರಿದಾರನ ಸೆಮಿಫೈನಲ್ ದ ಕರೆದೆಪ್ಪರ ಶ್ರೀಶಂಕರ ಮೂಡಪೆರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ್ ಮೂಲ್ಚಿತ್ರಾಪು ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರ್ ಉಡುಪಿ ಕಕ್ಕುಂಜ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ ಎರ್ಮಾಳ್ ಪುಚ್ಚಟ್ಟು ಬೀಡು ಬಾಲಚಂದ್ರ ಲೋಕೈಶೆಟ್ರನ BLನ ಪ್ರಭಾದ ಎರ್ಮಾಳ್ ಪುಚ್ಚಟ್ಟು ಬೀಡು ಬಾಲಚಂದ್ರ ಲೋಕೈಶೆಟ್ರ ರಾಮಕರೆಡ್ಡಿ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟಿ ನಂಬರ್ದರ್ಲು ಲಕ್ಷ್ಮಣ ಕರೆಡ್ಡಿ ಬೋಳದ ಗುತ್ತು ಸತೀಶ್ ಶೆಟ್ಟಿ ನಂಬರ್ದರ್ಲು ನವರದ ಮಲ್ಲರಿನ ಫೈನಲ್ ಪ್ರವೇಶ ಸ್ಪರ್ಧೆಗಳು ಮಂಗಳೂರು ಮರಕಡದ ಕುಳ್ಳ ಬೋಳದ ಗುತ್ತದ ಕುಳ್ಳ ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರು ಮಂಗಳೂರು ಮರಕಡದ ಗಿಡ ಬೇರೆ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರೆ ಬೋಳದ ಗುತ್ತು 2 ನಂಬರ್ದಲ್ಲಿ ಗಿಡ ಬೇರೆ ರಾಮಖರೆ ಮಂಗಳೂರು ಮರಕಡ ಬಾಯಡಿ ಮನೆ ಶಾಂತ ಸಂಜಯ್ ಶೆಟ್ರನ ಒಂಜನೇ ನಂಬರ್ದರ್ಲು ಲಕ್ಷ್ಮಣ ಕರೆಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ರ 2ನೇ ನಂಬರ್ದ ನಾಬರದ ಮಲ್ಲೆರ್ಲು ನೆಡ್ದುಂಬುದ ರಡ್ಡ್ ಕಂಬಳಡ್ಲ ಒಂಜನೇ ಬಹುಮಾನದ ತೀರ್ಪಡೆನಾಗಲಿ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ರನ ಒಂಜನೇ ನಂಬರ್ದರ್ಲು ರಾಮಕರೆಟ್ ತಯಾರ ಒಂದುಲ್ಲೆರೆ ಬೋಳದ ಗುತ್ತು ಸತೀಶ್ ಶೆಟ್ರನ 2ನೇ ನಂಬರ್ದಿರ್ಲು ಲಕ್ಷ್ಮಣ ಕರೆಟ್ ತಯಾರ ಒಂದುಲ್ಲೇರು ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಬೋಳದ ಗುತ್ತು ಸತೀಶ್ ಶೆಟ್ರ 2ನೇ ನಂಬರ್ದಿರ್ಲೇನು ಗಿಡ ಬೇರೆ ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರ್ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ರನ 1ನೇ ನಂಬರ್ದಿರ್ಲೇನು ಗಿಡ ಬೇರೆ ಸೆಮಿಫೈನಲ್ದ ಸ್ಪರ್ಧೆ ಸೆಮಿಫೈನಲ್ದ ನಾಬರ್ದ ಮಲ್ಲ ವಿಭಾಗದ ಸ್ಪರ್ಧೆ ಪ್ರಾರಂಭ ಹೊಂದೊಂಡು ನನ್ನ 17 ಸಾಲ್ ಮಾತ್ರ ಬಾಕಿ ಫೈನಲ್ದ ಸ್ಪರ್ಧೆ ಸೇರಿದು 17 ಸಾಲ್ ಮಾತ್ರ ಉಪ್ಪುನಣ್ಣ ಒಂಜಿ ಸಾಲಿಗೆ 10 ನಿಮಿಷದಲ್ಲಕದೆ ತೊಂಡ 170 ನಿಮಿಷ
ದ ಕಂಬಳ ಉಂಡು 2 ಗಂಟೆಲ 5 ನಿಮಿಷದ ಕಂಬಳ ಹಿಡ್ದು ಬೇಗ ಬುಂಡ ಹಿಡ್ದು ಬೇಗ ಕಂಬಳ ಮುಗಿಯುಂಡು ರಾಮಕ್ಕರೆ ಮಂಗಳೂರು ಮರಕಡ ಬಾಯಡಿ ಮನೆ ನಾಯರ್ ಬಗಲ್ ಅಡ್ಡು ಬಲ್ದಗಳು ನಾಯರ್ ಬಗಲ್ಲೇ ಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ಅಡ್ಡನೇ ನಂಬರ್ದಿರಲಿ ನಾಬಿರ್ದ ಎಲ್ಲಿರ್ಲಿನ ಸೆಮಿಫೈನಲ್ದ ಕರೆದೆ ಪರಬರಡಣ್ಣ ನಾಬಿರ್ದ ಎಲ್ಲಿರ್ಲಿನ ಸೆಮಿಫೈನಲ್ದ ಕರೆ ನಿರ್ಣಯ ಮಲ್ಪರಬರಡು ನಾಬಿರ್ದ ಮಲ್ಲಿರ್ಲಿನ ಸೆಮಿಫೈನಲ್ದ ಸಾಲದ ಬಿರಿಕ್ ಅಡ್ಡಪ್ಪಲ್ಲ ಇದ ಒರಿದಿನ 2 ಸಾಲು ಐನ ಬಿರಿಕ್ ಬಲ್ಲುದ ಮಲ್ಲಿರ್ಲಿನ ಸೆಮಿಫೈನಲ್ದ ಸಾಲು ಇದು ಬಿರಿಕ್ ಬಲ್ಲುದ ಎಲ್ಲಿರ್ಲಿನ ಸೆಮಿಫೈನಲ್ದ ಸಾಲು ಐನ ಬಿರಿಕ್ ನಾಬಿರ್ದ ಎಲ್ಲಿರ್ಲಿನ ಸೆಮಿಫೈನಲ್ದ ಸಾಲು ರಾಮಕ್ಕರೆ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರ್ ಬನ್ನಿ ನಂಬರ್ದಿರ್ಲಿಕ್ಕೆ ಲಕ್ಷ್ಮಣ ಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ಅಡನೇ ನಂಬರ್ದಿರ್ಲಿಕ್ಕೆ ನಾರಪ್ಪ ಗರ್ದ ಬರಗಂತ ಬರಂದಿಲ್ಲೇನೆ ಭಲೆ
ಬಲೆ ದಿಂಜ ತಡಪಾಲ್ಪರಜ್ಜಿ ಬುಡ್ಕ ರಾಮಕೆರೆ ಮಂಗಳೂರು ಮರಕಡದ ಗೆಲೆಗೆ ಲಕ್ಷ್ಮಣ ಕರೆ ಬೋಳದ ಗೊತ್ತದ ಗೆಲೆಗೆ ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರು ಮಂಗಳೂರು ಮರಕಡ ಬಾಯಡಿ ಮನೆ ತೆರಲೆ ಗಿಡ ಬೇರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಬೋಳದ ಗೊತ್ತು ಬಿ ಎರ್ಲಿನ ಗಿಡ ಬೇರೆ ನನಗೆ ಪ್ರೀತಿ ಆತ್ಮೀಯತೆ ತಂಡ ನಮ್ಮ ಏತು ದೂರುಡ್ದು ಬರ್ಪನ ನಮಕ್ಕೆ ಆಗ್ತದೆ ಆಫ್ರಿಕಾಡಿ ತಂಡಲ್ಲ ಅಲ್ತದ ಈ ಕಂಬಳತ್ತು ಉಡಿದು ಬೋಧರಂಚಿನ ನಮ್ಮ ಕಂಬಳದ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರ್ ನಂಗೆ ಆತ್ಮೀಯರ್ನಾಗಲಿ ಬರ್ತದೆ ಆ ಪನ್ಪುನ ಪಾತ್ರದ ಮೆತ್ತು ಆ ಕಂಬಳದ ಪ್ರೀತಿ ಆತ್ಮೀಯತೆ ಕುರ್ನಂಚಿನ ಬೆಲೆ ದಾದ ಅಂದ ನಮ್ಮ ತೆರೆಯೋಣ ರಾಮಕರೆ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟನ ಬಂಜಿನ ನಂಬರ್ದಿರ್ಲೆಗೆ ಲಕ್ಷ್ಮಣ ಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ಎರಡನೇ ನಂಬರ್ದಿರ್ಲೆಗೆ ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರು ಮಂಗಳೂರದಲ್ಲೇ ಗಿಡ ಬೇರೆ ಬೈಂದೂರು ವಿಶ್ವನಾಥ ದೇವಡಿಗೆರೆ ಬೋಳದ ಗೊತ್ತಿರಲ್ಲ ಗಿಡ ಬೇರೆ ಇತ್ತೆ ಬಿಡ್ರೆ ನೀ ಬರೋಡು ಹಲೋ ಓ ಎಕಡೆ ಸ್ವಲ್ಪ ಬಾರಿ ಬೇಗ ಬಿಡ್ತಾರೆ ಒಂಜಿ ಬೇಗ ಬುಡ್ಡ ಬಾರಿ ಪೊರ್ಲು ಎರ್ಲು ಬಾರಿ ಪೊರ್ಲು ಉತ್ತುವ ದಿಂಜ ತಡಪಾಲ್ಪರಿಸಿ ನಾಳೆ ಉಳ್ಳ ಪಲ್ಲ ಕೇಂಬ ಬಾರಿ ಪೊರ್ಲು ಬಾ ಆತು ಪೊರ್ಲು ಉತ್ತುನಿರ್ಲಿ ನಮ್ಮ ತಡಮನ್ ಪರಬಲ್ಲಿ ಅದೇ ನೇರ ಪ್ರಸಾರ ಮಾದ ಬುಡ್ನಾಗ್ಲಿ ಇಲ್ಲದಾಗೆಲ್ಲ ಕಂಬಳತ್ತು ಒಂದೀಪು ಬೇರೆ ಅಂದು ಆತು ಪೊರ್ಲು ಎರ್ಲು ಉತ್ತುನ ಇಲ್ಲ ಇರಿದ ಸಮ ಒತ್ತದು ಬಿಡ್ರ ಬೆಳಗ್ಗೆ ತಾನೇ ಬೆಳಗ್ಗೆ ಬುಡುಂದು ತಡಮಲ್ಪನಿಲ್ಲರ ಬನ್ನಾಗ ಅಂದ ನನ್ನೊಂಚೂರು ಸಾಕು ಕರ್ಕೊರ್ಲೆತ್ತ ರೆಡ್ ಪಾಲ್ದಾಗಿ ಕೂಡೆ ಜತ್ತನ ಪುರ್ತುಗು ನಮ್ಮ ಇರ್ಲು ಫೈನಲ್ ಹಂತದ ಸ್ಪರ್ಧೆಗೆ ಬರ್ತದನ್ನ ಅಂಡಲ್ಲ ಅವು ಕೂಡೆ ಈ ಪುರ್ತುಗಿರ್ಲು ಜತ್ತೊಂದಿತ್ತ ಇನ್ನು ಈ ಪುರ್ತುಗು ಫೈನಲ್ದಿರ್ಲು ಫೈನಲ್ಗೆ ಬರೋದಿಲ್ಲ ನಮ್ಮ ಬೆರಿತ ಸಾಲ್ದವ್ರು ಬಲೆ ಕರೆಕ್ ಬಲೆ ಬಿಡ್ತಾರ ಕಕ್ಕ ಬದ ಪರಂಗಾಲ್ದಕ್ಕುಲ್ಲ 80 ಬಡಕ್ ಬೆಟ್ಟದಕ್ಕುಲ್ಲ ಬಲೆ ಕರೆಕ್ ಬಲೆ ಭಾಗವಹಿಸೈನ ಅಜ್ಪ ಜೊತೆ ನಾವಿರ್ದ ಎಲ್ಲಿರ್ಲಿಡೆ 4 ಜೊತೆಯಲ್ಲೂ ಕೂಟುಡೋರಿದ್ದಾರೆ ಅಣ್ಣ ಸೆಮಿಫೈನಲ್ದ ಸಾಲ್ ಬಿಡ್ಬಿಟ್ಟಿರತ್ತ
ರತ್ನಾಕರ್. ಆಯ್ತು ಜೊತೆ ಓ ನಾ ಬರ್ದ ಎಲ್ಲರನ್ನ ಸೆಮಿಫೈನಲ್ ಸಾಲ ಹಾ ಶ್ರೀಶಂಕರ ಮೂಡ್ಪೆರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರಿಗಳ ಮೂಲ್ಚಿತ್ರಾಪು ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿಗಳ ಹಾ ರಾಮಕರೆ ಮೂಲ್ಚಿತ್ರಾಪದಗಳಿಗೆ ಲಕ್ಷ್ಮಣಕರೆ ಶ್ರೀಶಂಕರ ಮೂಡ್ಪೆರಾರದಗಳಿಗೆ ಹ್ಮ್ ಉಡುಪಿ ಕಕ್ಕುಂಜ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರಿಗಳ ಎರಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ವರ ನಡನೆ ನಂಬರ್ದಿರ್ಲಿಲ್ಲ ಹಾ ರಾಮಕರೆ ಉಡುಪಿ ಕಕ್ಕುಂಜಗೆ ಲಕ್ಷ್ಮಣಕರೆ ಎರಮಾಳ್ ಪುಚ್ಚೊಟ್ಟು ಬಿಡದಗಳಿಗೆ ಹಾ ಅಜಿಲ ಮಗರು ಗಣೇಶರು ಉಡುಪಿ ಕಕ್ಕುಂಜ ರಾಧಾನಿಲಯದಲ್ಲಿ ಗಿಡ ಬೇರೆ ಕಾವೂರು ತೋಟ ಸುದರ್ಶನರು ಎರಮಾಳ್ ಪುಚ್ಚೊಟ್ಟು ಬಿಡದಲ್ಲಿ ಗಿಡ ಬೇರೆ ಉಂಟಲ್ಲ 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 ಉಂಟ ಬಲ್ಲೆ ಗಂತೆಗೆ ಬಲ್ಲೆ ಮಂಗಳೂರು ಮರ ಕಡದಾಗಿಲ್ಲಿ ರಾಮ ಕರೆಕ್ಟ್ ಬೋಳದ ಗೊತ್ತು ಬಿ ಲಕ್ಷ್ಮಣ ಕರೆಕ್ಟ್ పశుత్వలేఖాన్ని పంపనకు పర్యాయ పద ఈ నాలేళ్ళు ಅಂದಾತೆ నమ పశుకులార బల్లి ಆತು ಪೊರ್ಲು ಒತ್ತುನ ಇರಲಿಲ್ಲ ಈ ನಮನಿ ದಾಯ ಮನ್ಪೋರೆ ಅದೇ ದುಂಬುದ ದಿನ ನಮ್ಮ ತುಂಡ ఐదేళ్ళ గమ్మత్ గుర్తుండే ಕುದುರಾಡಿ హలో ಓ కంబళ మల్పనకులు అలక్క బలి పశునిక్ ಆತ అదే ಊಡುಂದು ತಡ ಮಲ್ಪನಿ ఎల్లు నాళ్ళ భారీ పొల్లుడుతున్నారు ಆತು ಪೊರ್ಲು ಒತ್ತುನ ಇರಲು ಕೂಡ దాని ఇంక ఉపద్రవించు ಅತೆ ಅಟಿ ಗಂತಕ್ಕೆ ಬರ್ನಾಗ ನಮ್ಮ ತೂಪತ್ ఒక్క ಪೊರ್ಲು ಒತ್ತುನ ಇರ್ಲೇನೆ ಈ ನಮನಿ ಜವನೇರ ಬಿಡ್ರ ಆಯ್ದಿದ ಆ ದುಂಬುದ ದಿನ ನೊತ್ತುಂದು ಬರ್ನ ಇರ್ಲು అబ్బా ದಾನ ಅಂಡ್ಲ ಉತ್ತಂದನ ಇರ್ಲು అబ్బబ్బబ్బబ్బబ్బ. ದಪ್ಪ ಚೌಟ ನಂಜಿ ಬೊಲ್ಲೆ ಇತ್ತಲೆ ಗಂತದ ಒಂಜಿ ಹದ್ದೆಲ ಪೀರ ಕೊಣಾರ ಅವನೇರೋ ಹೊಸ್ಮಾರ್ದೊಂಜಿ ಬೊಲ್ಲೆ ಇತ್ತು ವಾ ನಮನಿ ಪತ್ತನ್ಲ ನೂಕೊಂದಿದ್ರು ಬರ್ಪು ನಾನಿ ಚೆನ್ನೆ ಇತ್ತಲೆ ಈ ಮತ್ತೆ ಇರ್ಲೇನು ಮಂತ ತುಂಡ ಇತ್ತದಿರ್ಲಿನ ಈತ್ ಪುರ್ಲು ಉತ್ತುನ ಇರ್ಲಿನ ತಡ ಮಲ್ಪರತ್ತ ದಾಯಂದು ಪನ್ನು ನಾಬಿರ್ದೆ ಇಲ್ಲಿ ಇತ್ತು ಶಂಕರ ಮೂಡ್ಪೆರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಬಂಡರ ನೆಲ ಗಿಡ ಬನಾರ್ ಮಂದಾರ್ತಿ ಬರ మళ్ళీ భలే లెత్తనే ఇంక బుల్కవరా ಸಾನದ ಅಂಬಿಕಾ ರವೀಂದ್ರ ಪೂಜಾರ ನೆಲ ಗಿಡ ಬನಾರು దప్పకడిసిలా ಬಲ್ಲುದ ಮಲ್ಲಿರನ ಮೂಳೆಂತಲೆ? ಸಾಲದ ಬಿರಿಕ್ ಬಲ್ಲುದ ಎಲ್ಲಿರನ ಸಾಲ ಬಲ್ಲುದ ಎಲ್ಲಿರನ ಸಾಲದ ಬಿರಿಕ್ ನಾಬಿರ್ದ ಎಲ್ಲಿರನ ಸಾಲ್ ಸೆಮಿಫೈನಲ್ ದ ಸಾಲ್ಗೆ ನಿಗಲ್ತಾ ಇರೋದಿ ಪಡ
ಹಲೋ ಓ ಆಯ್ಜಿನ ಒಂದು ಈತ್ ಬೊಬ್ಬೆ ಆಗ್ತದೆ ಅದೇ ಕರೆಕ್ಟ್ ಅದಕ್ಕೆ ದಾದಾ ಆಯ್ಜಿಂದಕ್ಕೆ ಎಂಕ ಗೊತ್ತಿಜ್ಜಿ ಎರ್ಲು ಸಮಯಪುವ ದಾದಾ ಆಯ್ಜಿಂದಕ್ಕೆ ಪನ್ನರ ಉತ್ತರ ಜಿ ತೆಲುಪುವೇರು ನಾಳೆ ಬುಡ್ದ ಐಜಿಂದೆ ಬಂದತ್ತೆ ಆತ ಹಲೋ ಬೆಂತ ಸಾಲ ಕೊಡಬಲ್ಲ ಕರೆಕ ಇದು ಮುಗುಲ ಆಯ್ಜಿನ ಮುಗುಲನ್ನು ಉತ್ತ ದಾಸಾಲ ಬಿಡ್ಕ ಅಂದ ಅಂಚ ಆದ ಕತೆ ಒಂದು ಇದು ಮಾತ್ರ ಪ್ರೇಕ್ಷಕರನ್ನೆಲ್ಲ ಕಾಪೇರು ಸಮ ಕೈಟ್ ಇರ್ಲು ಉತ್ತುನ ಇರ್ಲೆಲ್ಲ ತಡ ಮಲ್ಪ 24 ಜನ ತಪ್ಪದಾರ್ಲ ಗೊತ್ತು ನಿಂಗೆ ಅದೇ ಪಂಡ್ರು ಏನ್ ಬಂದ್ರು ತಡ ಮಲ್ತನಾಗಲಿ ಏರೊಂದು ಪಂಡ ಎಡ್ಡ ಅಪ್ಪಲ್ಲಿ ಬರ್ಲಿಕ್ಕ ಅತ ಅಪ್ಪಣ್ಣೆ ಇರು ಬುಣ್ಣಗೆ ಯಾನೆ ಪನ್ಪೆ ಬಂಡ ಪನ್ಪೇನಿ ಪನ್ನಿ ಏನಮ್ ದೂರ ಉಂಟ್ರ ಬಲ್ಲಿ ಅದೇ ಅಂದೆ ಅಣ್ಣ ರೆಡ್ ಬಾಲ್ದಾಗಲು ಒಂಚೂರು ಜಾಗ್ರತೆ ಮಾಡ್ಬಾರ್ದು ಗೊಬ್ಬರ ನಿಕ್ಳು ಹಲೋ ನಾರಕ್ಕ ಮತ್ತ ಇದೇ ಮುಟ್ಟಾಗಲಿ ಉತ್ತ ಬೇರೆ ನನ್ನ ಮತ್ತು ಅಂದಿ ನಮ ಇತ್ತೆ ನನ್ನ ನಮಕ್ಕ ನನ್ನ ಬೋಡತ ಅಂದ್ ನಂಕ ನಗನ ಸಮಾನಕ ಪನೋಲಿ ಆತ ರಡ್ಡು ಪಾಲ್ದಾಗಲಿಗಲ ಈತ ಜನ ತಗೊಂಡಿಲ್ಲೇರು ಲೈವ್ లో ತಗೊಂಡಿಲ್ಲೇರು ಗೊತ್ತಾಗ್ಲಿ ನಿಮಗೆ 4 ಜನಕ್ಕೂ ನೆಟ್ ಫೌಲ್ ಡಿಸ್ಕ್ವಾಲಿಫೈಲ ರಡ್ಡು ಬರ್ನೆಟ ಮೊಗಲು ಸರಿಯಾದ ಸೇರು ಅವು ಏಪ ಹೊರಪರ ಒಂದು ಮೇನೆ ಕಾಪು ನೈಟಿ ಪುನು ಎಡ್ಡೆ ಒಂಜಿ ರಿಟೈರ್ಡ್ IPS ಆಫೀಸರ್ ಪನ್ಯ ಬಾಕಿ ಎಲ್ಲ ಒಳ್ಳೇದು ನಿಮ್ಮದ್ರಲ್ಲಿ ಫೌಲು ಇಲ್ಲ ಡಿಸ್ಕ್ವಾಲಿಫೈ ಇಲ್ಲ ಅದರಿಂದಾಗಿ ಇಷ್ಟು ಲೇಟ್ ಆಗುತ್ತೆ ಅದು ಇಂಟರ್ನ್ಯಾಷನಲ್ ಫೆಡರೇಷನ್ ಅಸೋಸಿಯೇಷನ್ ಅರಿವತ್ತಿಜ್ಜಿ ಅದೇ ನಾರೊಂದು ವೀಕ್ಷಕ್ಕೆ ಅದು ನನ್ನ ಕಮ್ಮಳನ್ನು ಎಡ್ಡೆ ಪ್ರೀತಿಸದ ಪನ್ಯ ಬಾರಿ ಪೊರ್ಲು ಇರ್ಲಿ ಬುಡುಪನಾಡು ಗಿಡ್ಪನಾಡು ಪಾರ್ನಾಡು ಆ ಇರ್ಲಿನ ಸಾಂಕದ ನಾಡು ಮಾತೈಕ್ಲ ಎಡ್ಡೆ ಅಭಿಪ್ರಾಯ ಉಂಟು ಈರ್ಲು ಕರೆಕ್ ಬರ್ತದೆ 30 ನಿಮಿಷ ಇದು ಪುರ್ತು ಬೋಡ ಸಾಲು ಸೆಮಿಫೈನಲ್ದ ಸ್ಪರ್ಧೆದ ತೀವ್ರತೆ ಪೂರ ಒಪ್ಪುಗ ಅಂಡ ಒಂಜಿ ಸಮಯ ಉಂಡಣ ಆತ ಪೊರ್ಲು ಉತ್ತುನಿರ್ಲಿನ ದಾಯಿ ಇತ್ತು ಬಂಗ ಅಲ್ಪೋರೆ ಬೇಗ ಬುಂಡ ಇರ್ಲಿನ ಟೈಮಿಂಗ್ಸ್ಲ ಎಡ್ಡೆ ಬರ್ಪುಂಡು ಸ್ಪರ್ಧೆ ಎಡ್ಡೆ ಇಪ್ಪುಂಡು ಎರ್ಲು ಲೈಕ್ ಪಾರ್ವಾ
ಮಂಗಳೂರು ಮರಕಡದಲ್ಲಿ ರಾಮ ಕರೆಕ್ಟ್ ಬೋಳದ ಗುತ್ತಗ ಲಕ್ಷ್ಮಣ ಕರೆಕ್ಟ್ ಅಜಿತಣ್ಣ ತಯಾರು ಅವಡಿತನಕ್ಕೆ ಈತ ತಡ ಮಲ್ಪನ ಬೋಡ ರಡ್ಡು ಪಾಲ್ದಾಗಿಲ್ಲ ಬಲೆ ಬಲೆ ಇದೆ ಜದೆ ಅಂತೊಡಂಗಿ ರಡ್ಡು ಸರ್ತಿಡ್ ಬತ್ತಲು ಮುಜಿನ ಸರ್ತಿಡಲ್ಲ ಉತ್ತದ ಕೊರಂಡ ಎತ್ತು ಪುರ್ಲಿತ್ತು ಹಲೋ ಓ ಒಂದು ನಿಮಿಷ ಬಿಡೊಂಬೆರದು ರೂಪಾಯಿ ಆತ್ತು ಪುರ್ಲು ಉತ್ತೊಂದಿತ್ತ ಈತ್ ಪುರ್ತಿ ಇಂಗ್ಲು ಉತ್ತುಂಡಲ ಇಂಗ್ಲಿನ ದಾಯಿ ಬುಡ್ಬಿಜಿರದ ಮನ್ನ ಇರ್ಲೇನಲ್ಲ ಪ್ರಶ್ನಾರ್ಥಕ ಚಿನ್ನಡಿಪು ಈತ್ ಪಾರ್ವ ಒಂಜಿ ಬೇಗ ಬುಂಡೆ ಇಂಗ್ಲು ಎತ್ ಶೋಕ್ ಪಾರ್ವ ಅಂತ ಪನ್ನಂಚಿನ ಭಾವನೆ ಇತ್ತು ನಾ ಇರ್ಲೇನೆ ಈತ್ ಮಾತ ತಡಮಲ್ಪನ ಬೇಲೆ ಬೋಡ 34 ನಿಮಿಷ ನನ್ನ ರಡ್ಡು ಬಾಲ್ಲ ಇರ್ಲೇನಕ್ಲೆಲ್ಲ ಬಂದ್ಬಿಡು 34 ನಿಮಿಷ ನಾನು 1 ಮಿನಿಟ್ ನಿಕ್ಲೇರ್ದಾದ್ರ ಗಂಟಾಗೋಸ್ಕರ ಬನ್ನೋಲಿ
ರಮೇಶ ನಾನು ನೀರು ಬಂದ ಮಲ್ಪಲೆ ಕರೆಕ್ಟ್ ಬರ್ಪಣ ದಾದಗೆ ನೆತ್ತದಾಲ ಪರಿಹಾರ ಸೂಚನೆ ಉಂಡ ಓ ದಾದಾಣ ಬುಡುಪುನ ಅಂದ ಉಲ್ಲಾನ್ ಪಂಪೇರಾಗಲಿ ದಾದಾನ್ಲ ದಾಳಜಿ ಏದು ಪುರ್ತಾನ್ಲ ಮಲ್ಲೆಜ್ಜಿಗೆನಾ ಅಂಚಾಂಡೆ ಅದೇ ಒಂದು ಸ್ಪರ್ಧೆದ ಉಮೇದುಂಡು ಸ್ಪರ್ಧೆದ ತೀವ್ರತೆ ಉಂಡು ಸೆಮಿಫೈನಲ್ ಹಂತದ ಬಹುಮಾನಲ ಉಂಡು ಆತ ಅರ್ಥ ಬಿಡ ಪೊರ್ತು ಉಂಡತೆ ಸ್ವಚ್ಛತೆಗೆ ಆದ್ಯತೆ ಕೊರಡು ನನ್ನ ಪ್ರಯತ್ನ ಆ ತಿಂದನ ತಿಂಡಿದ ಕಜವನ ಅಲ್ಪನೇ ದಕ್ಕದು ಪರ್ಣ್ಯ ನೀರ್ದ ಬಾಟ್ಲಿನ ಅಲ್ಪನೇ ಪಾಡ್ದು ಸಾಲ ಬೆಲೆ ಬಲೆ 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 ಕಕ್ಕಂಗಾಲ್ ಬಾಬು ಥನೆಪ್ಪ ಗೌಡ್ರಲ್ಲ 80 ಬಡಗ ಬಿಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ರಲ್ಲ ನಾವಿರ್ದ ಮಲ್ಲರನಗಲಿ ಬಲ್ಲುದ ಎಲ್ಲಿರ್ಲಿನ ಸಾಲದ ಬೆರಿಕೆ ನಿಗಲಿ ಸಮ ಸಂಪತ್ನಾಗಲಿ ಬರೋಡು ಬಲ್ಲುದ ಮಲ್ಲರನ ಸಾಲದ ಬೆರಿಕೆ ಬಲ್ಲುದ ಮಲ್ಲರನ ಸಾಲದ ಬೆರಿಕೆ ಸಮ ಸಮಪತ್ತನ ನಾವಿರ್ದ ಇರ್ಲಿನಾಗಲಿ ಬರೋಡು ನೆನೆ ಬೆರಿಕೆ ಅಡ್ಡಪ್ಪಲ 2 ಸಾಲ ಐದು ಬೆರಿಕೆ ಬಲ್ಲುದ ಮಲ್ಲರನ ಸಾಲ ಐದು ಬೆರಿಕೆ ಬಲ್ಲುದ ಎಲ್ಲಿನ ಸಾಲ ಐದು ಬೆರಿಕೆ ನಿಗಲಿ ಬರೋಡು ದುಂಬುದ ಸಾಲ ಏತು ಪುರ್ತುಗು ಮುಗ್ಗಿಡು ಬನ್ನಂಚಿನ ನಿರ್ಧಾರದ ಮಿತಿ ಬೆರಿತಿರ್ಲೇನಾಗಲಿ ಬರ್ಪುಣ ಅದು ಸೆನ್ಸರ್ ರನ್ನಿಂಗ್ ಇಡೋಣ ಗೊತ್ತಾಕರ್ ಹಾಂ ಇಲ್ಲಿ ಎದುರು ಬರ್ತೀರಾ ಎಂಗಳು ಪಾತ್ತೆರ ರನ್ನಿಂಗ್ಲಿಗೆ ಅಡಚಣೆ ಆಗ್ಬಿಡೊಂದು 30 ನಿಮಿಷಲ ಪಾತ್ತೆರದಿಯ 42 ನಿಮಿಷನಿಗೆ ಇತ್ತು ಪುರ್ತಾಂಡ ನನದ ದಿನ ಇಂಚಂದು ಪಂಡ ಒಂಜೊಂಜಿ ದಿನಟ್ಟು ಒಂಜೊಂಜಿ ಸ್ಪರ್ಧೆ ಮಲ್ಪುಂಡು ಐಟು ವಿನ್ ಆಯ್ನೆ ನೆಕ್ಸ್ಟ್ ಕ್ವಾಲಿಫೈ ಆದ ಬೊಕ್ಕದ ಕಂಬಲಾಗ ಪೋಪುನ ಮಾತೆ ಇರಲ್ಲ ಒಂಜೇ ಕೋಡಿಗೆ ಬರೋಡು ನಿಜ ಓ ಅಲ್ಲ 80 ಬಡಗ ಬಿಟ್ಟರೆ ಇವಳು ಅಣ್ಣ ಕರೆತ್ತ ನೀರು ಪಿದಾಯಿ ಬೋಂದು ಜಿಗೆತ ಒಂಚೂರು ಐನಂತೂ ಪರ ಕರೆತ್ತ ನೀರು ಒಂಚೂರು ಪಿದಾಯಿ ಬಿಡೋಡು ಒಂಚೂರು ತರ್ತದ ಬಿಡೋಡು ಸುಧಣ್ಣ ಏರಲ್ಪ ಸುದೀಪ ಓಹೋ ಅಲ್ಪ ಒಂಚೂರು ನೀರು ಪಿದಾಯಿ ಪೋಪುನ ಸರಿ ಅಂದಿಜ್ಜಿ ನೀರು ಕಂಡ ಬಟ್ಟೆ ಉಂಡು ಕರೆಕ್ಟ್ ಹಾಂ ನೀರು ಪಿದಾಯಿ ಪುಡಿ ಅಟ್ಟ ಮೂಲ ಗೊತ್ತಾಗ್ಬಿಡು ನಂಗೆ ನೀರು ಜಗ್ಗಿನ ಅಣ್ಣ 80 ಬಡಗ ಬಿಟ್ಟರೆ ನಾನೇ ಬತ್ತೀರಾ ಬಲೆ ಓ ಏರಣ್ಣ ಒಂದು ವಿಶ್ವನಾಥ್ ಕಕ್ಕೆಪದ ಪೆರಂಗಾಲ್ ಬಾಬು ತನೆಪ್ಪ ಗೌಡರ ನೆರಳು ರಾಮ ಕರೆಕ್ಟ್ 80 ಬಡಗಬಿಟ್ಟು ಕಲ್ಲಬಾಬು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ ಲಕ್ಷ್ಮಣ ಕರೆಕ್ಟ್ ಕಕ್ಕೆಪದ ಪೆರಂಗಾಲ್ ಕೃತಿಕ್ ಗೌಡರು ಕಕ್ಕೆಪದ ಪೆರಂಗಾಲ್ ಬಾಬು ತನೆಪ್ಪ ಗೌಡರ ನೆರಳು ಗಿಡ ಬೇರೆ ಕುಂದಬಾರನಾಡಿ ಮಾಸ್ಟಿಗಟ್ಟೆ ಸ್ವರೂಪ್ ಕುಮಾರ್ 80 ಬಡಗಬಿಟ್ಟು ಕಲ್ಲಬಾಬು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ ನೆರಳು ಗಿಡ ಬೇರೆ ಒಳ್ಳೆ ಲಕ್ಷ್ಮಣ ಕರೆಕ್ಟಾಗಲೇ ಬತ್ತೇರಾ ಹಾಂ ಬತ್ತೇರಾ ಬೆಲೆ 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 ಗಂಟು ಬೆಲೆ ನಾರು ಬೆಲೆ ಎರಡು ಬೆಲೆ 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 ಇದು ಬರೀ ಕಡ್ಡ ಬಲ ಇದಾಗಲಿ ಭಾರ್ಯಾತ ಜನತ ಪ್ರಯತ್ನ ಭಾರ್ಯಾತ ದಿನದ ಶ್ರಮಟ್ಟೆ ಆ ಕರೆತ ನಿರ್ಮಾಣ ಇಪ್ಪು ಈ ವೇದಿಕೆದ ನಿರ್ಮಾಣ ಇಪ್ಪು ಈ ಕರೆತ ಆಸುಪಾಸಡಿ ಪರಂಚಿನ ಸ್ವಚ್ಛತಾ ವ್ಯವಸ್ಥೆ ಇಪ್ಪು ನಾನು ಮಾತ ಮಲ್ಪೊಡಂಡ ಆ ಪಿರವುದ ಬಂಗ ಇಂಜಿನ ಉಂಡ ಏನು ಪೂರ ಮದಪ್ಪೇರು ಕಂಬಳ ಯಶಸ್ವಿ ಅಂಡ ಕಂಬಳ ಪುರ್ಲ ಅಂಡ ಇದು ಮಾತ ಬಂಗದ ಇದೆಟ್ಲ ಸಂತೋಷ ಪಡವನಂಚಿನ ಸ್ವಯಂ ಸೇವಕರ ತಂಡ ಉಂಡು ನಾನು ಈಗಲಿಗೆ
ಸುಮಾಸಕ್ತಿ ಪಂಥ ಮಾಡಿದೆ. ಪಶುಸಂಗೋಪನಾ ಇಲಾಖೆ, ಕಂದಾಯ ಇಲಾಖೆ, ಪೊಲೀಸ್ ಇಲಾಖೆದ ಕಣ್ಗಾವಲುಂಡು. ನಿಗಿಲಿನ ಜಾಗೃತ ನಿಗಿಲು ಮಂತೊಂಡು ಒಂದು ಪಂಥ ಒಂಜಿ ವೇಳೆ ನಿಗಿಲು ದದಾಂಡ ತಪ್ಪು ಮಂತಟ ನಿಗಿಲು ಏರಿಂದ ಗುರ್ತ ಕೇಂಡ ಪನ್ಮುನ ಬೇಲೆ ಮಾತ್ರ ನಮನ ನಾರ್ಮಗಲ್ಲಿ ನಾರ್ಮಗಲ್ಲಿ ಬತ್ತರತೆ ಕಕ್ಕೆ ಪದ ಪರಂಗಾಲ್ ಬಾಬು ತನಿಪ್ಪ ಗೌಡರನಲ್ಲೂ ರಾಮ ಕರೆಕ್ಟ್, ಒಂಬತ್ತು ಬಡಗ ಬೆಟ್ಟು ಕಲ್ಲಬಾಬು ಶಿಖಾ ಸಂದೀಪ್ ಶೆಟ್ಟರು ಲಕ್ಷ್ಮಣ ಕರೆಕ್ಟ್. ಬಾರಿ ಜಿದ್ದ ಸ್ಪರ್ಧೆ ಏತ್ ಜಿದ್ದ ಅನ್ಲ ಬೇಗ ಬುಡ್ಪುನ ಇಟ್ಟು ನಮ್ಮ ತಡಮಲ್ಪುನ ಇಟ್ಟು ಜಿದ್ದಿ ಬಡ್ಚಿ ಅವು ಬಚ್ಚಿ ಮನಸ್ಸು ಮಲ್ತಿಟ್ಟು ಬಾರಿ ಬೇಗ ಬುಡ್ಪೇರೆ ಒಂದು ಬಾರಿ ಪೊರ್ಲು ಜನ ಅವೇ ದುಂಬುದ ದಿನ ಉತ್ಥಾನನ ಇರ್ಲಿಲ್ಲ ಉತ್ತದ್ ಬಿಡ್ತೇವೆ. ಹಲೋ ಸುದೀಪ್, ಓ ನಾರು ಪಕರಿಯರಾ ನಾರು ಪಕರ್ದಾಂಡು ಗತ್ತಿಗೆ ಬರ್ತೀರಾ? ಬಲೆ ಬಲೆ ಒಟ್ಟಿಗೆ ಬಲೆ ಬರುತ್ತಲ್ಲ ಬಲೆ ಕಟ್ಟಬದ ಪೆರುಂಗಾಲ ಬಾಬು ತೆನ್ನಿಪ್ಪ ಗೌಡರಿನಲ್ಲಿ ರಾಮ ಕರೆಡ್, 80 ಬಡಗಬೆಟ್ಟು ಕಲಪಾಪು ಶ್ರೀಕಾಸಂದೀಪ್ ಶೆಟ್ಟಿನಲ್ಲಿ ಲಕ್ಷ್ಮಣ ಕರೆಡ್, ಸರಿ ಕುಂದವಾರನಾಡಿ ಮಾಸ್ತಿಕಟ್ಟ ಸ್ವರೂಪೇರೆ 80 ಬಡಗಬೆಟ್ಟು ಕಲಪಾಪು ಶ್ರೀಕಾಸಂದೀಪ್ ಶೆಟ್ಟಿನಲ್ಲಿ ಬೇರೆ ಕಟ್ಟಬದ ಪೆರುಂಗಾಲು ಕೃತಿಕ್ ಗೌಡರು ಕಟ್ಟಬದ ಪೆರುಂಗಾಲು ಬಾಬು ತೆನ್ನಿಪ್ಪ ಗೌಡರಿನಲ್ಲಿ ಬೇರೆ ಬಲೆ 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 ರೆಡ್ ಬಲೆ ಬಲೆ ಅಲ್ಲ ರೆಡ್ ಪಾಲ್ ತಗಲ್ಲ ದಯವಿದ್ದು ಸಾಕಾರ ಕೊಡು ತಳಮಳ ಬರ ಬಲ್ಲಿ ಉತ್ತಾರ ಬನ್ನಲ್ಲಿ ಬಂದವಳು ಬಲೆ
ಬಲೆ ಬಲೆ ಬಲೆ ಬಲೆ ಲೆತ್ತ ಬಲೆ ಎಡ ಬಲೆ ಬಲೆ ಬಿಡೋಣ ನೋಡ್ಬಲ್ಲ ಬಿಡೋಣ. ಹಾ ನಿಜಾನ ಬಲ್ಲೆ ಬಲ್ಲೆ ಬಾರಿ ಪಡ್ಲದ ಸಾಕಾರ ಮಗಳನ್ನ ಹಾ. ಏತು ಬಿಡ್ತು ಬಿಡ್ತಾರೆ ಗೊತ್ತು ಜಾಣ ಐತೆ ಒಂಜಿ ಸರ್ತಿಲಿ ಬಿಡ್ರ ನೆನ್ ಬರ್ತಾರೆ. ಸರಿ ಹಾ ಅಂಚ ಬರೋಡು ಏಪ ನಮ್ಮ ಅಂಚ ರೆಡಿಯಪ್ಪನ ಹಾ ಐತೆ ಕಂಬಳಡಿತ್ತಿನ ಮಾತಿರಲಿ ಒಂಜಿ ಗೌರವ ತಿಕ್ಕೊಂಡು ಅದೇ ಕಂಬಳಂದು ಪಂಡ ಹಾ. ಮಾತೇರಿ ಪ್ರೀತಿಸಬನ ಕ್ರೀಡೆ ಮಾತೇರಿ ಗೌರವ ಕೊರ್ನಂಚಿನ ಕ್ರೀಡೆ ಒಲೆ ಪೋದು ಉತ್ತುಂಡಲ ಇರು ಕಂಬಳದಾರನ್ನ ಸಂತೋಷ ಪಡಪನಂಚಿನ ಪರಿಸ್ಥಿತಿ ಉಂಡು ನಮ್ಮನ್ನ ತೂಂಡ ಲೆತ್ತದ ಪಾತಿರುವೆರು ಅತಿಥಿ ಸತ್ಕಾರ ಮಲ್ವೇರು ದಾಯಿ ನಮ್ಮ ಕಂಬಳಡುಲ್ಲ ಆ ಕಂಬಳನ ಆ ಪುರ್ಲು ಮಲ್ಪುಗ ಈ ಮಾತ ಪ್ರಯತ್ನಗೂ ಸಾಕಾರ ಕೊರಂಡ ಐತೆ ಗೌರವ ಮಾದ ಬುಡುಪನಾಗ ನಿಗಲ ಉಂಡು ನಿಗಲ ಊರುಗುಂಡು ಆ ಊರ್ದಾರ ಮಾದ ಬುಡುಪನಾರ ಅಂದಕ್ಕೇನ್ವೇರು ಆ ಊರ್ದ ಇರ್ಲು ಅಂದಕ್ಕೇನ್ವೇರು ಬಲೆ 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 ಬಿಡ್ರ ನಡ ಬಲೆ ಬಲೆ ಅಲ್ಲಿ ತಲಮಾಪುರ ಬಲೆ ಬಲೆ ಲೆತ್ತ ನಡ ಬಲೆ ಬಲೆ ಕಟ್ಟಬದ ಪೆರಂಗಾಲ ಬಾಬು ತೋನಿಯಪ್ಪ ಗೌಡರಲ್ಲಿ ರಾಮ ಕರೆಟ್ 80 ಬಡಗಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟಿನಲ್ಲಿ ಲಕ್ಷ್ಮಣ ಕರೆಟ್ ಅಣ್ಣ ನೆತ್ತ ಬೇರೆ ಅಡ್ಡಬಲ್ಲದ ಬಾಲ್ದಾಗ ಬೆಲೆ ಅಣ್ಣ ಅಡ್ಡಬಲ್ಲದ ಸಾಲದಾಗಲಿ ನಾರೇ ಗೊತ್ತು ಗೊತ್ತು ಬಲ್ಲದಲ್ಲ ಇರು ದೊಡ್ಡ ಗೊತ್ತದಾಗಲಿ ಬಲೆ ನಾ ಕರಿತಿಲ್ಲ ಬೆಲೆ ಅಲ್ಲ ಒಂತಲ್ಲ ಒಂತಲ್ಲ ನಿಗಲುತ್ತಲ್ಲ ನಿಗಲುತ್ತಲೆ ಬಲೆ ಲೆತ್ತನೆ ಬಲೆ ನಿಗಲೆತ್ತನೆ ಬಲೆ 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 ಲೆತ್ತನೆ ತಡ ಮಾಡ್ಬರ್ಚು ಬಲೆ ಈಗ ನಮ್ಮ ಜೊತೆ ಸಾಮರಸ್ಯ ಕೃಷಿ ಬಗ್ಗೆ ಅಧ್ಯಯನ ಮಾಡ್ತಕ್ಕಂಥ ಬೆಂಗಳೂರಿನ ಬಸವರಾಜ ಅವರಿದ್ದಾರೆ. ನಮ್ಮ ಈ ತುಳುನಾಡಿನ ಸಾವಯವ ಕೃಷಿ ಹೆಂಗೆ ಮಾಡಬೇಕು ಅನ್ನುವಂಥ ಮಾಹಿತಿ ಕೊಡುವಂಥ ಶಿವಪ್ರಸಾದ್ ಮಲೆಬೆಟ್ಟು ಅವರಿದ್ದಾರೆ. ಇದನ್ನು ರೀಲ್ಸ್ ಮುಖಾಂತರ ಹಲವಾರು ಜನರಿಗೆ ಒಂದು ಮಾಹಿತಿಯನ್ನು ಕೊಡ್ತಕ್ಕಂಥ ಕೆಲಸವನ್ನು ಮಾಡ್ತಾ ಇದ್ದಾರೆ. ನಡು ನಡು ಟೈಪ್ನಾಗ ಪನ್ನಿ ಉಂತಲೆ ಉಂತಲೆ ನಡಪಾಡ್ಚಿ ಉಂತದ ಸರಿ ಮಲ್ಪಲೇರು ನಡಪಾಡ್ಚಿ ಓವೇರು ಪ್ರಯತ್ನ ಲೆತ್ತಂದಿರತ್ತಾ ಸರಿ ಮಲ್ಪಲ ಅಡಿಗೆ ಹಾ ಬರಬಲ್ಲ ಬರಬಲ್ಲ ರಾಬದಿನ ಬರಬಲ್ಲ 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 ಬೆಲೆ ಬಿಟ್ರೇನೇನಾ ಬಿಡ್ತಾರ ಅಣ್ಣ ನಾನು ಬಿಟ್ಟಾನೆ ಬಲೆ ಈಗ ಚೂರು ಉತ್ತವ ಅಣ್ಣ ಬಲೆ ನಿಗಲಿ ಬಲೆ ಅಗಲ ಉತ್ತದ ಬಲೆ ಕಕ್ಕಿಪುರ ಪೆರಿಂಗಾಲ್ ಬಾಬು ತನ್ಯಪ್ಪ ಗೌಡ ರಾಮ ಕರೆಕ್ಟ್ 80 ಬಡಗ ಬಿಟ್ಟು ಕಲ್ಲಪ್ಪ ಶಿಕ್ಕ ಸಂದೀಪ್ ಶೆಟ್ಟರು ಲಕ್ಷ್ಮಣ ಕರೆಕ್ಟ್ ಉಂತಲ್ಲಿ ದಾಯಿಗೆ ಬೊಬ್ಬೆ ಮಾಡ್ಬಾರಿ ಇವು ಸರಿ ಮಾಡ್ದು ಉಂತಲ್ಲಿ
ಇದು ಪನ್ಪುಜಿನ ಗೇತ್ ಪುರ್ಲು ಪಂತು ಎತ್ತೆ ವಿಜಯಣ್ಣ ಪಂದ ಆತುತ್ತೆ ಆತ ಗೇರಗ ಅಂತಲ್ಲ ಊರಿಯಾಗ ತಾತ ಇವರು ಸ್ವರೂಪನಾಗ ಪಕ್ಕಡೆ ಆತ ಸಾವಯವ ಕೃಷಿ ಬಗ್ಗೆ ಮಾಹಿತಿಯನ್ನು ಕೊಡ್ತಕ್ಕಂಥ ಬಸವರಾಜ್ ಬೆಂಗಳೂರು ಹಾಗೂ ಮಲಬಿಟ್ಟು ಶಿವಪ್ರಸಾದ್ ಅವರಿಗೆ ನಿಮ್ಮೆಲ್ಲರ ಪರವಾಗಿ ಆತ್ಮೀಯವಾದ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಇಂದು ಕೃಷಿ ನಮ್ಮ ಮಣ್ಣಿನ ಸಂಪತ್ತು ಉಳಿಬೇಕಾದರೆ ಸಾವಯವ ಕೃಷಿ ಬೇಕೇ ಬೇಕು. ಬಲೆ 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 ಇವತ್ತು ಬೇಗ ಬುಡಿಯರ ನಿಗ್ಲಿಗೆ ಗೌರವ ಜಾಸ್ತಿ, ಅತ್ತು ವೇಗ ಜಾಸ್ತಿ, ಆ ಎರ್ಲು ಪಾರ್ನ ಪುರ್ಲು ಜಾಸ್ತಿ. ಅಲ್ಲ ಬಲೆ ಎತ್ತನೆ ಅದು ಎಂತ ಇರುತ್ತೆ ಬಲೆ. ರಾಮಕರ ಕಕ್ಕೆಪದ ಬೆರಂಗಾಲದಾಗಲಿಗೆ ಲಕ್ಷ್ಮಣಕರ 80 ಬಡಗಬಿಟ್ಟು ಕಲ್ಲಪ್ಪ ಶಿಖಾ ಸಂದೀಪ್ ಶೆಟ್ರಿಗೆ ಅನೈತ್ಯ ಬಿಡ್ರೇನೆ ಆ ಪುಂಡ ಈ ಪುರ್ತು 1 ಮಿನಿಟ್ ಬಿಡ್ಪಾರ ನಿಗಲಿ ಬಾರಿ ತಡ ಆತಿಚ್ಚಿ ಎಡಮ್ಮ ನಿಮಿಷ ಅಣ್ಣಾತಿ. ರಾಮಕರ ಕಕ್ಕೆಪದ ಬೆರಂಗಾಲ್ ಬಾಬು ತನೆಪ್ಪ ಗೌಡರಿಗೆ ಲಕ್ಷ್ಮಣಕರ 80 ಬಡಗಬಿಟ್ಟು ಕಲ್ಲಪಾಪು ಶಿಖಾ ಸಂದೀಪ್ ಶೆಟ್ರಿಗೆ ನಾವರದ ಮಾಲರಲ್ಲಿ ಸೆಮಿಫೈನಲ್ ಸಾಲೆ ಲಕ್ಷ್ಮಣಕ್ಕರಿತ್ತ 80 ಬಡಗಬಿಟ್ಟು ಕಲ್ಲಪಾಪು ಶಿಖಾ ಸಂದೀಪ್ ಶೆಟ್ರನ 11:06 ಭಾಗವಹಿಸಿನ 20 ಆಜಿ ಜೊತೆ ನಾವರದ ಮಲ್ಲರ್ಲೇಡೆ 80 ಬಡಗಬಿಟ್ಟು ಕಲ್ಲಪಾಪು ಶಿಖಾ ಸಂದೀಪ್ ಶೆಟ್ಟರನ ನಾವರದ ಮಲ್ಲರ್ಲು 1ನೇ ವರ್ಷದ ಮಂಗಳೂರು ರಾಮಲಕ್ಷ್ಮಣ ಜೋಡ್ಕರೆ ಕಂಬಳಕೂಟದ ನಾವರದ ಮಲ್ಲ ವಿಭಾಗಡೆ ಫೈನಲ್ ಪ್ರವೇಶ ಮಲ್ದಿರೆ. ಫೈನಲ್ ಪ್ರವೇಶ ಮಲ್ದನ 80 ಬಡಗಬಿಟ್ಟು ಕಲ್ಲಪಾಪು ಶಿಖಾ ಸಂದೀಪ್ ಶೆಟ್ಟರನ ಎರಲಗಿಡೈನಾರೆ ಕುಂದಬಾರಂದಡಿ ಮಾಸ್ಟಿಕಟ್ಟೆ ಸ್ವರೂಪ್ ಕುಮಾರ್. ಅಡ ಬಲೆ ಬಲೆ ಅಡ ಬಲೆ ಬಲೆ ಅಡ ನಾನೇ ಗೊತ್ತು ಬಲ್ಲಾಗಲಿ ಬಲೆ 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 KA18 N68996 ಗಾಡಿ ಒಂದು ಅಡ್ಡ ದೀತರಿಗೆ ನಾನು ದೇಮಲ್ ತೈಂದೆಪ್ಪೋಡು ಓ ಅಡ ಅಡ್ಡ ಬಲ್ಲದ ಸಾಲಾಗಲಿ ನಾನೇ ಗೊತ್ತು ಕೋತ ಬಲ್ಲಾಗಲಿ ಬಲೆ ಕರೆತಲೆ ಬಲೆ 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 ಗಂಟೆ ಗಂಟೆಗಳ ನಾನೇ ಗೊತ್ತು ಗೊತ್ತ ಬಯಲು ಸಂತೋಷ ಬೋಳಿಯಾರನಲ್ಲಿ ಲಕ್ಷ್ಮಣ ಕರೆಟ್ಟು 7 ದೊಡ್ಡ ಗೊತ್ತು ಜಗದೀಶ್ ಶೆಟ್ಟನ ವರುಣ ಮಧ್ಯದಲ್ಲಿ ರಾಮ ಕರೆಟ್ಟು. ಹಲೋ ಹಲೋ ಇತ್ತೆ ಬತ್ತನ ಟೈಮಿಂಗ್ಸ್ 11.06 ಇನಿತ್ತ ಕೂಟದ ಇದ ಮಟ್ಟದ ದಾಖಲೆ ಓಟ ಅದೇ ಇನ್ನು 100 ಮೀಟರ್ಗೆ ಕನ್ವರ್ಟ್ ಮಲ್ತಂಡ 8.84 8.84 ಸೆಕೆಂಡ್ 100 ಮೀಟರ್ ಬಲ್ತಲೆ ಕಾಪುಂಡು ಈ ಮನಸ್ಸಿತ್ತನಾಗಲು ಚಪ್ಪಾಳೆ ತಟ್ಲೆ 9.59 100 ಮೀಟರ್ದ ಸ್ಪಿಂಟರ್ನ ದಾಖಲೆ ವರ್ಲ್ಡ್ ದಾಖಲೆ ಒಂದು ಇರ್ಲು ಒಂದು 100 ಮೀಟರ್ ಕನ್ವರ್ಟ್ ಮಲ್ಪಾಗ 8.84 ಪಾರು ಅನ್ನ ಅಂಡ ಆ ಇರ್ಲಿನ ಪಾರ್ನ ವೇಗ ಆ ಇರ್ಲಿರ್ದ ಪಿರೋಡ್ದ ಪಾರ್ನ ಜವಣರ್ನ ವೇಗ ಐನ್ ನಮ್ಮ ಅರ್ಥ ಮಲ್ತ ನೋಡು. ಇನ್ನು ಕಂಬಳ ವಿಶ್ವ ಪ್ರಸಿದ್ಧಿ ಪಡೆದ ಕಂಬಳ
ಬಾರಿ ವೇಗದ ಬಲ್ಪನ ಇರಲಿಲ್ಲ ಅನ್ಪನ್ನ ಇನ್ನು ತೋಪವನ ಈ ದಿನಟ್ಟೆ ಈ ದಾಖಲೆ ಈ ಸಂಖ್ಯೆದ ಕಡಿಮೆ ಟೈಮಿಂಗ್ಸ್ ಪಾರ್ನ ಈ ಓಟ ಬಾರಿಯಾತ್ ಪೊರ್ಲು ಕೊರುಂಡು ಬಾರಿಯಾತ್ ಕಣ್ಣಿಗೆ ಮುದ ಕೊರ್ಬುಂಡು ತೂಯಿನಂಚಿನ ಮನುಷ್ಯರಿಗೆ ಒಂದು ವರ್ಷ ಮುಟ್ಟ ನೆನಪು ದೇವಣ್ಣಂಚಿನ ಆ ಓಟ ಆ ಖುಷಿ ನಮಕ್ಕೆ ತಿಕ್ಕೊಂಡು ಅಂಚಿನ ಮಂಗಳೂರು ಕಂಬಳಡೆ 142 ಜತೆಯರ್ಲು ಪಾಲ್ಪಡೆಬನ ಈ ಪೊರ್ತುಡು ಸುರೂತ ಫೈನಲ್ ಪ್ರವೇಶ ಎಂಟ್ರಿ ಆತ ನಾರಿಯ ಗುತ್ತು ಕುರುತ್ತ ಬಯಲು ಸಂತೋಷ್ ರೈ ಬೋಳಿಯಾರನೆಲ್ಲು ಲಕ್ಷ್ಮಣ ಕರೆಟ್ 7 ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟನ ರಣನಮದಲ್ಲೂ ರಾಮ ಕರೆಟ್ ಅನಂತ ಬಿರುದ ಸಾಲಗಳು ಮೋರ್ಲ ಬಗಲ ನೇರಳೆ ಕಟ್ಟ ಕೊಡ್ಲಾಡಿದಾಗ್ಲಿ ಬಲೆನ ಕರೆತಲೆ ಬಲೆ ಮೋರ್ಲ ಬಗಲ ನೇರಳೆ ಕಟ್ಟ ಕೊಡ್ಲಾಡಿದಾಗ್ಲಿ ಅದು ಬೆಳಗ್ಗೆ ಬಲ್ಲ ಮಲ ಸಾಲಗಳು ತಾರ ಅವರು ಅಣ್ಣ ಹತ್ತೋರ್ ಬಗಲ ಕೊಳಕೆ ಹೊತ್ತೋರ್ದಾಗ್ಲಿ ಅದಪ್ಪಲ್ಲ ಬಗಲ ಹತ್ತಿರ ಸಾಲ ಮಾತ್ರ ಬಾಕಿ ಪುನಃ ಅದು ಬೆಳಗ್ಗೆ ಬಲ್ಲ ಮಲ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆಯಲ್ಲೂ ತಾರ ಅವರು ಹಲೋ ಓ ಅಡ್ಡಬಲ ಇದಾಗಿಲ್ಲಪ್ಪ ಅಣ್ಣ ನಾರೇ ಗೊತ್ತು ಬೈಲು ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ಲಕ್ಷ್ಮಣ ಕ್ಯಾರೆಟ್ ಒಳ್ಳೆಯದು 20 ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ ರಾಮ ಕ್ಯಾರೆಟ್ ಅದೇ ಅಣ್ಣ ಇದು ಬೇರೆ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೇರ್ಲ ನೇರಳಕಟ್ಟೆ ಕೊಡ್ಲಾಡಿ ಅದ್ಬಿತಿ ಶೆಟ್ರಲ್ಲ ಅಣ್ಣ ಮೋರ್ಲ ಬಗಲ ನೇರಳೆ ಕಟ್ಟ ಕೊಡ್ಲಾಡಿದಾಗ್ಲಿ ಬೆಲೆ ಕರೆತಲೆ ಬೆಲೆ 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 ಅಣ್ಣ ಬಲೆ ನಿಖಲ್ ಬೆಲೆ ಒತ್ತಲೆ ಬೆಲೆ ರೆಡ್ ಬಾಲ್ಗಳ ಗಂಟು ಬೆಲೆ ಆಡುವ ನುಡಿಯೇ ಕನ್ನಡ ನುಡಿ ಪಲ್ಲೆ ಏನ ಬಕ್ಕದ ಗಂಧದ ಗುಡಿ ಅಂದದ ಗುಡಿ ಆಹಾ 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 ಅಲ್ಲ ಬಲೆ ಬಲೆ ಬೆಲೆ ಗಂಟು ಉಂಟಲ್ಲ ಬಲೆ
ಬಲೆ ಬಲೆ ಬಿಡ್ರೆ ನಡ ಬಲ್ಲ ಬಿಡ್ರೆ ನಾರಿಗೆ ಗೊತ್ತು ಕೋತವೆಲ್ ಸಂತೋಷ್ ರೈ ಬೋಳಿಯಾರ್ನಲ್ಲಿ ಲಕ್ಷ್ಮಣ ಕರೆಟ್ 7 ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ರಾಮ ಕರೆಟ್ ಬಿಡ್ರೆ ಬಿಡ್ರೆ ನಡ ಬಲ್ಲ ಬಿಡ್ರೆ ಬಲೆ ಬಲೆ ಅಲ್ಲ ಅಡ್ಡ ಬಲ್ಲ ಬಿಡ್ರೆ ತಡಮ ಬರ್ಚು ಬಲೆ ಅಲ್ಲ ಉಂಟಲ್ಲ ನೀವು ಲಕ್ಷ್ಮಣ ಕರ್ತಾರೆ ಓದ್ತಲ್ಲಿ ಬುಡ್ರಣತೆ ಬೊಡ್ರನೆಂದು ಬಂದ ಮಗು ಅಗಲಾತಿಗೆ 13 ಇರುದು ಮುಂದೊಂಬು ಭಾರಿ ಪುರ್ಲದ ಬ್ಯಾಂಡ್ ವಾದನ ಮಲ್ತೆರಣ ನಮ್ಮನ್ನ ಮೂಡುಬಿದ್ರಿದ ಬರೀ ಡ್ರಮ್ ವಾದಕ್ಕೆ ಸಾಲಿಗ್ರಾಮದ 2 ಜನ ಟ್ರಂಪೇಟ್ದಾಗಲಿ ಮಾತ ಈ ಪದ್ಯಕ್ಕೆ ಎಂಡ ಪುಲ್ಯಲ್ ನಕ್ಕದ ಈ ನೆನತದಲ್ಲಿ ಖುಷಿ ಪಡೆ ಪುನಃ ದಿನಕ್ಕಲ್ಲ ನಮ್ಮ ಬಾರಾಡಿದ ಕಂಬಳಗಳು ಜವಣಿ ಬತ್ತೀತೆ ಮುರಾಣಿ ನನಗೆ ಉದರ್ ಗೊತ್ತೀನಿ ಭಾರಿ ಪುರ್ಲು ನೀ ಟ್ರಂಪೇಟ್ ಬಾರಿಸದೆ ಬಲೆ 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 ಬಿಡ್ರೆ ಬಲೆ ಅಲ್ಲ ನೀವು ಅವರ ரெண்டு பால் இரு பாரு பொருள் தடமா போச்சு பல்லே 2 பால் பல்லே ಅಲ್ಲ ಬಲೆ ಆಗ್ಲುತ್ತದೆ ಬಲೆ ನಿಗಲುತ್ತದೆ ಬಲೆ ನಿಗಲು ಪಿದಾಡ್ ನಂಗನೆ ಅಬ್ಜಾ ಅಬ್ಜಾ ಹಲೋ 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 ದಾರಣ ಇದು ಮೈಕ ಮಾಡಿದ್ದು ಜಂತ ಹೊರತು ಸರಿ ಸರಿ ಸ್ಟೇಜಿನ ಪಾತ್ರ ಒಂದಿಲ್ಲ ಕನ್ನಡದ ಕಂಬಳದ ಬಗ್ಗೆ ಅನಿಸಿಕೆ ಪನ
ಬಲೆ ಬಲೆ ಮಗು ನಿಗಲುತ್ತಲ್ಲ ಬಲೆ ಉತ್ತಲೆ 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 ಅಡೆ ಉತ್ತಲೆ 41-13-02. ಬಲೆ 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 ಮೋರ್ಲದಗಳ ನೇರಳಕಟ್ಟೆ ಕೊಡ್ಲಾಡಿದಾಗಲಿ ಬಲೆ ನಗಂತ ಬಲೆ ಬಲೆ ನಗಂತ ಬಲೆ ನೇರಳಕಟ್ಟೆ ಕೊಡ್ಲಾಡಿ ಅದ್ಮಿನ್ ಅದಿತಿ ಆರ್ ಶೆಟ್ಟರ್ನಲ್ಲೂ ರಾಮ ಕರೆಟ್ ಮೋರ್ಲಾ ಪ್ರಾಪ್ತಿ ಗ್ರೀಶಾಲ್ವನ್ನ 1ನೇ ನಂಬರ್ದಲ್ಲಿ ಲಕ್ಷ್ಮಣ ಕರೆಟ್ ಹಲೋ ಓ ಮೊರಲದಗಲ ನೇರಳಗಟ್ಲೆನಾ ಅನ್ನ ಅನ್ನತ್ತೆ ಬೇಗ ಬಲ್ಲ ಬಲ ಸಾಲಾಗಲಿ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೀರ್ನ 1ನೇ ನಂಬರ್ದಲ್ಲಿ ಲಕ್ಷ್ಮಣ ಕರೆಟ್ ನೆರಳುಕಟ್ಟೆ ಕೊಡ್ಲಾಡಿ ಅದ್ವಿ ಶೆಟ್ರ ನೆರಳು ರಾಮ ಕರೆಟ್ ರಾಮಕ್ಕರೆ ನೇರಳಕಟ್ಟೆ ಕೊಡ್ಲಾಡಿ ಅದ್ವಿತ್ ಶೆಟ್ರಿಗೆ ಲಕ್ಷ್ಮಣ ಕರೆ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೀರ್ನ 1ನೇ ನಂಬರ್ದಲ್ಲಿ ನನ್ನ ಬೇರೆ ಬಲ್ಲದ ಮಲ್ಲರ ಸೆಮಿಫೈನಲ್. ಬಲ್ಲುದ ಮಲ್ಲರಿನ ಸೆಮಿಫೈನಲ್ ದಬರಿಕ ಬಲ್ಲುದ ಎಲ್ಲರಿನ ಸೆಮಿಫೈನಲ್ ಅದು ಬರೀಕ ಸಮ ಬತ್ತನ ನಾವೆರ್ದ ಮಲ್ಲರ್ನಗ್ಲಿ ಬರಡಣ ನಾವೆರ್ದ ಮಲ್ಲರ್ಲು ಬಲ್ಲುದ ಎಲ್ಲರಿನ ಸೆಮಿಫೈನಲ್ ಸಾಲದ ಬರೀಕ ನಾವೆರ್ದ ಮಲ್ಲರ್ನ ಸಮ ಬತ್ತನಗ್ಲಿ ಬರಡು. ಹಲೋ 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 ವಾಯ್ ಓ ಓ ಬರ್ತೀರ ಸಾಲದಾಗಲೇ ಬರ್ತೇನೆ ಸರಿ. ಲಕ್ಷ್ಮಣಕ್ಕರೆ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೇರ್ನ 1ನೇ ನಂಬರ್ದಲ್ಲಿ ರಾಮಕ್ಕರೆ ನೇರಳಕಟ್ಟೆ ಕೊಡ್ಲಾಡಿ ಅದ್ವಿತ್ ಶೆಟ್ರ ನೆರ್ಲೆ ಮೋರ್ಲ ಎ ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ನೇರಳಕಟ್ಟೆ ಕೊಡ್ಲಾಡಿ ಬಲೆ ಬಿಟ್ರೆ 2 ಬಲ್ಲ ಹಾಕಲ್ಲ ಬಿಟ್ರೆ ಜಾಗ್ರತೆ ಮಾಡ್ಬಲೆ ಬಲೆ ಜನಾರ್ದನ್ ನಾಯ್ಕೆರೆ ಬಿಡೋದೈತೆ ಈ ಸಾಲದ ಬರೀಕ ಬಲ್ಲುದ ಮಲ್ಲಿನ ಸಾಲ್ ಬರೀಕ ಬಲ್ಲುದ ಎಲ್ಲಿನ ಸಾಲ್ ಐತೆ ಬರೀಕ ಸಮ ಬತ್ತನ ಸಾಲ್ ಐತೆ ಬರೀಕ ನಾವೆರ್ದ ಎಲ್ಲಿನ ಸಾಲ್ ದಂಡ ಬಿಟ್ರೆ ಹೇಗೆ ಅಂದ್ರು ಅಂತಾಳೆ ತೂರು ರೆಡಿ ಮಲ್ಪಿ ಮಗ್ಲೇನೆ
ಅಣ್ಣ ಹತ್ತೂರು ಕೊಳಕೇರು ಹತ್ತೂರು ಕರೆಕ್ಟ್ ಬರೋರು ಹತ್ತೂರು ತಗೊಳ್ಳೋ ಕೊಳಕೇರು ಹತ್ತೂರು ತಗೊಳ್ಳೋ ಬಲೆ ಉಂಟಲೆ ಬಣ್ಣ ಉಂಟಲೆ ಅಲೆ ಲಕ್ಷ್ಮಣ ಕರೆ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವರ್ನ ಬಂಜ ನಂಬರ್ದಲ್ಲಿ ರಾಮಕ್ಕರೆ ನೆರಳಕಟ್ಟೆ ಕೊಡ್ಲಾಡಿ ಅದ್ವಿತ್ ಶೆಟ್ರ ನೆರಲೆಗ್ ರಾಮಕ್ಕರೆತ್ತ ನೆರಳಕಟ್ಟೆ ಕೊಡ್ಲಾಡಿ ಅದ್ವಿತ್ ಶೆಟ್ರ ನೆರಳು 12:57 13:39 ಹತ್ತೂರು ಮನ್ಮಥ ಜಯಶೆಟ್ಟಿ ನಂಬರ್ದಲ್ಲಿ ಕೊಳಕೇರು ಹತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಲ್ಲ ಅಣ್ಣ ಕರೆಕ್ಟ್ ಬಾರ್ಬಾರ ಏಪಲ್ ಎತ್ತು ಬಂತ ಬಲೆ ಹಲೋ ಭಾಗವಹಿಸಿನ 10 ಜೊತೆ ಅಡ್ಡಪಲ ಇದಿರ್ಲಿಡ 4 ಜೊತೆ ಕೂಟು ಹೊಡಿದಾರಣ್ಣ ಸೆಮಿಫೈನಲ್ದ ಕರೆ ನಿರ್ಣಯ ಮಲ್ಪರ 20 ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಏರ್ಲನ ಪರವಾದ 20 ದೊಡ್ಡ ಗೊತ್ತುದಾರ ಬೋಲಾರ ತ್ರಿಶಾಲ್ ಕೆ ಪೂಜಾರ್ 2 ನಂಬರ್ದೆಲ್ಲನ ಪರವಾದ ಬೋಲಾರ ತ್ರಿಶಾಲ್ ಕೆ ಪೂಜಾರ್ ನಾರ್ಯ ಗುತ್ತು ಕೊತ್ತಬೈಲು ಸಂತೋಷ್ ಕುಮಾರ್ ರೈ ಬೋಲಿಯಾರ್ ನೇರ್ಲನ ಪರವಾದ ನಾರ್ಯ ಗುತ್ತು ಕೊತ್ತಬೈಲು ಸಂತೋಷರ್ ನೇರಳಕಟ್ಟೆ ಕೊಡ್ಲಾಡಿ ಅದ್ವಿತ್ ಶೆಟ್ರ ನೇರ್ಲನ ಪರವಾದ ನೇರಳಕಟ್ಟೆ ಕೊಡ್ಲಾಡಿದಾಗಲೇ ಅಡ್ಡಪಲ ಇದಿರ್ಲಿನ ಕರೆದೆ ಪರವರಡು ಹಲೋ ಪನ್ನಿಗೆ ಅಡ್ಡಪಲ ಸಾಲ ಬೇರೆ ಏನೇನು ಬಂತಂದಮ್ಮ ಬಲ್ಲದ ಮಲ್ಲ ಒಂದಿಲೇ ಜೊತೆ ಕರೆಕ ಬರ್ತಿದ್ದೀನಿ ದಾದ ಸಾಕು ಬಲ್ಲದ ಮಲ್ಲ ಸೆಮಿಫೈನಲ್ ಬಂತಾನ 10 ಮನ್ಮಥ ಜಯಶೆಟ್ರನ ಕೊಳಕೇರು ಹತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರೆ ಒನ್ನಿ ಬಾಲ್ದಾಗಲು ಬತ್ತಲಕ್ಕೆ ಕರೆಕ ಬರೋಣ ದುಂಬುದ ಸಾಲೆಯಲ್ಲಿ 20 ನಿಮಿಷ ಒಂದು ಲೆಕ್ಕಾಚಾರ ಇಪ್ಪುವೆ ಅಂದು ಆ ಪೊರ್ತುಗಲಿ ಪಿದರದ ಬರ್ನ ಒಂಜಿ 10 ನಿಮಿಷ ಆಗದೆ ಅಲ್ಪ ಪ್ರತಿ ಸಾಲಲ್ಲ ಇದೇ ಮಿನಿಟಿಗೆ ಮುಗ್ಯುಣು ದಂಡ ಆ ಮಿನಿಟಿಗೆ ಎರಡು ನಡೆದು ಬೇಗ ತಯಾರಾಪೇರು ಇತರ ಸಾಲ ಬಾರಿ ಬೇಗ ಬಿಡ್ತಾರೆ ಅವು ಒಂದೇ ಬಲ್ಲದಕ್ಕೆ ಮತ್ತೆ ಹಿರಿಯ ನೋಡೋದು ಬರ್ಲಿಕ್ಕ ನಾವು ತಾನೆ ಅತ್ತ ಕ್ರಮ ಒಂದು ಇತ್ತನೆ ನಮ್ಮ ಒತ್ತು ನೋಡತ್ತ ಸತ್ಯ ವಿಷಯನು ನಮ್ಮ ಪನ್ನರ ಇಜ್ಜಿ ಎಂಚಿನಂದು ನಮ್ಮ ಪಂಡಿಜ ಬೇಗ ಸಾಲ ಬಿಡುವಿಲ್ಲ ಇತ್ತ ಬೆರಿತ ಸಾಲದಾಗಲಿ ಬರ್ನ ಒಂದು 5 ನಿಮಿಷ ಲೇಟ್ ಆಗ್ಬಿಟ್ಟು ಪಂಡ ಅದು ಇನ್ನೊಂದು ಸಾಲ ತಡ ಆಗ್ಬಿಟ್ಟು ಇನ್ನೊಂದು ಇಪ್ಪುವೇರು ಒಂಜೊಂದು ವೇಷ ಬತ್ತಲೆ ಕಾಪುಂಡು ಮಾರದೆ ಎರ್ಲು ಬರ್ಪುನ ತೊಜ್ಜಿ ಬಲೆ ಕೊಳಕೆ ತಗೊಳ್ಳ ತೋರ್ದಕೊಳ್ಳ ಬಲೆ ಹಲೋ ಒಂಜಿ ಜೊತೆಯಲ್ಲೂ ಫೈನಲ್ ಎಂಟ್ರಿ ಆದಾತ ನನದ ಸಾಲು 14 ಸಾಲು ಉಂಟು ಸಮ ಬತ್ತನ ಸೇರ್ದು ಎಂಚಿನ ಇತ್ತಂದಲ್ಲ ಒಂಜಿ ಸಾಲು 2 ಮಿನಿಟ್ ಮುಗ್ಯೋಡು ಬುಡಿಯರ್ ತಾತ ಬುಡೋಡು 116 ನಿಮಿಷದ ಕಂಬಳ 2 ಗಂಟೆದ ಕಂಬಳ ಉಂಟು ಓ ಅದತ್ತು ಕೊಂಬೆ ಕೊಡು ಮಣ್ಣು ಮುಖ್ಯ ನನಗೆ ಅಂದತ್ತ 3 ಜನ ಒಟ್ಟಿಗೆ ಹೋಂದುಲ್ಲೇರು ವೈಟ್ ಅದಾ ನಾವರ್ದ ಮಲ್ಲ ವಿಭಾಗದ ಒಂಜಿ ಜೊತೆ ಫೈನಲ್ ಎಂಟ್ರಿ ಆದಾತಂದೆ
ಗೊತ್ತ ಮಾತ ಇರಲಿಲ್ಲ ಸೆಮಿಫೈನಲ್ ಹಂತದ ಸ್ಪರ್ಧೆ ಇಡಲ್ಲ. ಬಹುಶಃ ಈ ವರ್ಷದ ಇದಮುಟ್ಟದ ಕಂಬಳ ಮುಂದೆ ಈ ಪುರ್ತುಕು ಸೆಮಿಫೈನಲ್ ಫೈನಲ್ ಎಂಟ್ರಾವನ ಅಂಚಿನ ಸ್ಪರ್ಧೆ ಕೊಡಂಗೆದ ಕಂಬಳೆಲ್ಲ ಬಾರಿ ಬೇಗ ಮುಗೀತು. ಮಧ್ಯಾಹ್ನ 2 ಗಂಟೆದ ಪುರ್ತುಡು ಫೈನಲ್ದ ಸ್ಪರ್ಧೆ ಮುಗೀತಂದು 142 ಜೊತೆಯಲ್ಲಿನ ಪಾಲ್ಪಡುವಿಕೆದ ಕಂಬಳ ಫೈನಲ್ ಹಂತದ ಸ್ಪರ್ಧೆಗೆ ನಮ್ಮ ಬರೋದಿಲ್ಲ. ಇವೇ ಕಾರಣಗಳ 12 ಗಂಟೆ ಹೆಚ್ಚಿಗೆ ಕಂಬಳ ಕೊಣವರೆಜಿ ನಮ್ಮನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರು ಕೋಡೆಲ್ಲ ಮೀಟಿಂಗ್ ಇಡ್ಪಂತೀರಿ ಮುರಣಿಲ ಅಂತೀರಿ ಮಧ್ಯಾಹ್ನಕ್ಕೆ ಕಂಬಳ ನಮ್ಮನ ಮುಗಿಯೋದು ಭಾರಿ ಒಂಜಿ ಒತ್ತ ಹಿಡ್ಬಲ್ಲ ಲೆಕ್ಕಪ್ಪ. ಸ್ಪರ್ಧೆಗೆ ಬರ್ನ ಉಮೇದುಂಡು ಎರ್ಲಿನ ಸಾಂಕ್ರ ಉಮೇದುಂಡು ಸ್ಪರ್ಧೆದ ತೀವ್ರತೆ ಉಂಡು ಎರ್ಲು ಬಾರಿ ಪೊರ್ಲು ಬಾರುವ ಭಾರಿ 10 ಜನ ತೂಪಿರಿ ಲಕ್ಷಾಂತರ ಮಂದಿ ಅಭಿಮಾನಿಗಳು ಕಂಬಳಲು 4 ಕಂಬಳ ಐತನ 24 ಕಂಬಳಗೂ ಬತ್ತದ ಏಪ್ರಿಲ್ ಮುಟ್ಟ ಕಂಬಳ ಮಲ್ತಂದಲ್ಲ ಬೊಕ್ಕಲ ಕಂಬಳ ಮಲ್ಪ ಅನ್ನೋ ಉಮೇದಾಗ್ಲಿರಿ ಮಾತ ಸರಿ ನನ್ನ ಕರೆಕ್ಟ್ ಬರ್ನಾಗ ತಡ ಮಲ್ಪೊಂದಾಯ ಕೊಳಕೆ ಹತ್ತೋರ್ದಾಗೆ ಬರಡು ಬಲೆ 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 ರೋಟ್ರಿ ಬಲೆ ಹತ್ತೂರು ಬಲೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ನ ಮುತಾಲಿಕೆಡೆ ನಡಪನಂಚಿನ ಮಂಗಳೂರು ಕಂಬಳ ಒರ್ಮನೆ ವರ್ಷದ ಮಂಗಳೂರು ಕಂಬಳದ ಈ ಕಾರ್ಯಕ್ರಮವು ಹಿರಿಯರಾಯನಂಚಿನ ಹಿರಿಯ ಪತ್ರಕರ್ತರು ಅಂಚನೆ ರೋಟರಿ ಕ್ಲಬ್ ಸೆಂಟ್ರಲ್ ದ ಪ್ರೆಸಿಡೆಂಟ್ ಅಧ್ಯಕ್ಷರಾಯನಂಚಿನ ಭಾಸ್ಕರ್ ರೈ ನಮ್ಮೊಟ್ಟಿಗೆ ಉಳ್ಳರು ಅರಿನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಂಬಳ ಸಮಿತಿದ ಪರವಾದ ಸ್ವಾಗತ ಮಂತುಂದುಲ್ಲ. అంటే బెరిక దాల్దాకుల్ల 10 రూపీ 400 బజే కొడకు మిగిలిన తారాడు ఇత్త 10 రూపాయలు బలే ಭಾಗವಹಿಸಿನ 10 ಜೊತೆ ಅಡ್ಡಪಲಾಯದಿರಲಿ 4 ಜೊತೆ ಕೂಟೋಡೂರಿದಾರಣ್ಣ ಸೆಮಿಫೈನಲ್ ಸಾಲ್ 20 ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ 1ನೇ ನಂಬರ್ ದೆರ್ಲೆಗ್ಲ ಬೋಲಾರ ತ್ರಿಶಾಲ್ ಕೆ ಪೂಚಾರ 2ನೇ ನಂಬರ್ ದೆರ್ಲೆಗ್ಲ ರಾಮಕ್ಕರೆ 20 ದೊಡ್ಡ ಗೊತ್ತು ಏಗ್ ಲಕ್ಷ್ಮಣಕ್ಕರೆ ಬೋಲಾರ ಬೀಗ್ ನಾರ್ಯ ಗೊತ್ತು ಕೊತ್ತು ಬೈಲು ಸಂತೋಷ್ ಕುಮಾರ್ ರೈ ಬೋಲಿಯಾರ್ ನೆರ್ಲೆಗ್ಲ ನೆರಳಕಟ್ಟೆ ಕೊಡ್ಲಾಡಿ ಅದ್ವಿತ್ ಶೆಟ್ರೆಗ್ಲ ರಾಮಕ್ಕರೆ ನೆರಳಕಟ್ಟೆ ಕೊಡ್ಲಾಡಿಗೆ ಲಕ್ಷ್ಮಣಕರೆ ನಾರ್ಯ ಗೊತ್ತು ಕುವತ್ತ ಬೈಲಗಲೆಗ್ ಬಲ್ಲುದ ಮಲ್ಲೆರನ ಸಾಲದ ಬೆರಿಕೆ ಬಲ್ಲುದ ಎಲ್ಲಿರನ ಸಾಲ ಬಲ್ಲುದ ಎಲ್ಲಿರನ ಸಾಲದ ಬೆರಿಕೆ ನಾವೆರ್ದ ಮಲ್ಲೆರನ ಈ ಸಮಬತ್ತನ ಸಾಲ ನಾವೆರ್ದ ಮಲ್ಲೆರನ ಒಂಜಿ ಸಾಲದ ಬೆರಿಕೆ ನಾವೆರ್ದ ಎಲ್ಲಿರನ ಸಾಲ ನಾವೆರ್ದ ಎಲ್ಲಿರನ ಸಾಲದ ಬೆರಿಕೆ ಅಡ್ಡಪಲ ಇದಿರ್ಲಿನ ಸೆಮಿಫೈನಲ್ದ ಸಾಲ
ಬಲೆ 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 ಹತ್ತೂರು ಮನ್ಮಥ ಜಯಶೇಖರನ ಒಂದನೇ ನಂಬರ್ ರಾಮ ಕರೆಕ್ಟ್. ಕೊಳಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನರ್ ಲಕ್ಷ್ಮಣ ಕರೆಕ್ಟ್. ಪಣಪಿಲ್ ಪ್ರವೀಣ್ ಕೋಟ್ಯಾನರ್ ಹತ್ತೂರು ಮನ್ಮಥ ಜಯಶೇಖರನ ಒಂದನೇ ನಂಬರ್ ಗಿಡ ಬೇರೆ. ಕಕ್ಕೆಮಲ ಪೆರಂಗಾಲ್ ಕೃತಿಕ್ ಗೌಡರು ಕೊಳಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನರ್ನ ಇರ್ಲಿನ ಗಿಡ ಬೇರೆ. ಬಲ್ಲುದ ಮಲ್ಲಿರ್ಲಿನ ಸೆಮಿ ಫೈನಲ್ದ ಸಾಲ್. ನಮ್ಮ ಕುಡ್ಲಡು ನೇರ ಪ್ರಸಾರ ಉಂಡು, ಅಭಿಮತ ಚಾನಲ್ ನೇರ ಪ್ರಸಾರ ಉಂಡು, ಕೆಲವುದಾಗೆಲ್ಲ ಮೊಬೈಲ್ಡ್ ಯೂಟ್ಯೂಬ್ದ ಮುಖಾಂತರ ಕೆಲವು ಪ್ರಸಾರ ಕೊರೊಂದಿಲ್ಲ. ಮೂಲು ಕಂಬಳಡು ಇತ್ತನಾಗಲ್ನ ಇಲ್ಲದಾಗಲಿ ಆಗಲ್ಲ ಮೊಬೈಲ್ದ ಪ್ರಸಾರನೇ ತೂಬನಗಲ್ಲ ಒಳ್ಳೆಯದು. ಅವೇ ಇತ್ತಂಡಲ್ಲ ಲಕ್ಷಾಂತರ ಮಂದಿ ಈ ಕಂಬಳನ್ನು ವೀಕ್ಷಣೆ ಮಲ್ತಿರು ಖುಷಿ ಪಡೆಯನಾಗಲಿಲ್ಲ. ಆದಿತ್ಯವಾರದ ರಜತ ಪೊರ್ತುಡು ಬೇತೆ ಮಾತ ದಿನಕ್ಕೆಡೆ ಟಿಪ್ಪು ಪೋಂಡ ಇತ್ತದ ದಿನ ಈ ಕಂಬಳನೇ ತೂಪನಗಲೊಳ್ಳೆಯದು. ಕಂಬಳ അങ്ങനത്തെ ಜನಕ್ಕಳಿಗೆ ಒಂದು ಅಪ್ಯಾಯಮಾನ ಕ್ರೀಡೆ ಆತಂದು, ಪ್ರೀತಿದ ಕ್ರೀಡೆ ಆತಂದು, ಎರ್ಲಿನ ಯಜಮಾನಗಳಿಗೆ ಆ ಪುರ್ಲದ ಸ್ಪರ್ಧೆ ತಿಕ್ಕುನ ಈ ದಿನಟ್ಟು 0.03 ಡಿಫರೆನ್ಸ್ ಎಲ್ಲ ಸೂತನ ಉಂಡು. ಸಮ ಬತ್ತದ ಸ್ಪರ್ಧೆ అయిన ಉಂಡು. ಇನ್ನಿತ ದಿನ ರಡ್ಡು ಸಮ ಸ್ಪರ್ಧೆ ಎಲ್ಲ ಬತ್ತದಂడి. ಬಲೆ ಗಂಟು ಹೊತ್ತು ಬಲ್ ಬಗರ್ಲೆ ನಿಕುಲ್ಲ ಬಲೆ ಹತ್ತೂರು ಮನ್ಮಥ ಜಯಶೇಖರನ ಒಂದನೇ ನಂಬರ್ದೆಲ್ಲೂ ರಾಮ ಕರೆಕ್ಟುಲ್ಲ. ಕೊಳಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನರು ಲಕ್ಷ್ಮಣ ಕರೆಕ್ಟುಲ್ಲ. ಇದಮುಟ್ಟದ 4 ಕಂಬಳಲ್ಲ ಫೈನಲ್ ಬತ್ತು ಒಂದನೇ ಬಹುಮಾನದ ತೀರ್ಪೊಡೆಯಿನಾಗಲಿ. ಕರೀನೆ ಕಂಬಳಲ್ಲ 16 ಗಂಟೆ ತಡ ಹಿಡಿದ ಹತ್ರ ಸಮಾನ ಬಹುಮಾನದ ಪ್ರಥಮ ಬಹುಮಾನ ಪಡೆಯಿನಾಗಲಿ. ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನರ ಬಲ್ಲದ ಮಲ್ಲೆರಲು ಲಕ್ಷ್ಮಣ ಕರೆಕ್ಟುಲ್ಲ. ಕಕ್ಕೆಪದ ಪೆರಂಗಾಲ್ ಕೃತಿಕ್ ಗೌಡರು ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ ನೇರ್ಲ ಗಿಡ ಬೇರೆ. ಹತ್ತೂರು ಮನ್ಮಥ ಜಯಶೇಖರ್ ಒಂದು 10 ವರ್ಷ ಪಿರಪ್ಪ ಬಲ್ಲದು ಎಲ್ಲಿ ವಿಭಾಗದ ಇರಲಿನ ಕಟ್ಟದ ಗಿಡದ ಸರಣಿ ಶ್ರೇಷ್ಠ ಬಹುಮಾನೆಲ್ಲ ಪಡೆಯಿನಾರು. ಅದನ್ನ ತೀರ್ಥರಾವ್ ಪೇರು ಜಯಶೇಖರ್ ಬಲ್ಲದ ಎಲ್ಲಿ ಬಲ್ಲದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯಿನಾರು. ಈ ವರ್ಷ ಪಿರ ಕಂಬಳಗೆ ಪದಾರ್ಪಣೆ ಮಲ್ತದೆ. ಇನ್ನಿತ ಕಂಬಳದ ಸೆಮಿಫೈನಲ್ ಹಂತದ ಸ್ಪರ್ಧೆಡುಲ್ಲಿರು ಹತ್ತೂರು ಮನ್ಮಥ ಜಯಶೇಖರನ ಒಂದನೇ ನಂಬರ್ದಿರಲು ರಾಮ ಕರೆಕ್ಟ್. ಪಣಪೀಲು ಪ್ರವೀಣ್ ಕೋಟ್ಯಾನ್ರೆ ಹತ್ತೂರು ಮನ್ಮಥ ಜಯಶೇಖರನ ಒಂದನೇ ನಂಬರ್ದಿರಲೇನು ಗಿಡ ಬೇರೆ. ಬಲೆ ದುಂಗೆ ತಡ ಮಲ್ಪಂದೆ ರಡ್ಡು ಬಾಲ್ಲಕ್ಕುಲ್ಲ. ಈ ಸಾಲ ಒಂಜಿ ಬೇಗ ಬುಡಿಯರಟ ಮಾದಪುಡ್ನಗ್ಲಿಗೆಲ್ಲ ಒಂಜಿ ಗೌರವದ ವ್ಯವಸ್ಥೆ ಉಂಡು. ಈ ವರ್ಷದ ಪ್ರಶಸ್ತಿ ಪ್ರದಾನಡೊನಿಗೆಲ್ಲ ಪುದರ್ ನೋಟ ಉಂಡು. ರಾಮಕರೆ 10 ಲಕ್ಷ್ಮಣಕರೆ ಕೊಳಕ್ಕೆ 20.
ಕರೆಗೆ ನೀರು ಪಾಡಿನ ಸುಂದರ ಹಂಚು ಬಾರು ಕರೆಗೊಂದು ನೀರು ಪಾಡೋಡು ಅಣ್ಣ ನಡುಟು ಜಾಸ್ತಿ ಉಂಡು ಅಂಚೆ ಕಮ್ಮಿ ಅಲ್ಲಿ ಪಡೋದು ಪನ್ನಿ ಕಡೆ ಬೋಡ ನೀರು ಬೋರ್ಡ್ಗೆ ಆಟದ ಕರೆಗೆ ಮತ್ತದ ಕರೆಗೆ ఇంకా వింజేకి పాడరా జత్ నడువుతూ ఉంటే జాస్తి ఉంది ఇక్కడ పండిరు గిడుపునకు లంచ ఇన్నుతాయి పోడండి బాగా అన్న నీరు దారు ಪಂತೆ ನೀರು ಪಾಡೋಡ್ಗೆ ಲಕ್ಷ್ಮಣ ಕರೆ ಕೊಳಕ್ಕೆ 20ವರೆಗೂ ರಾಮ ಕರೆ 10ವರೆಗೂ ಬಲೆ ಹೊರಲೆ ತೊಲ್ಲೆ ಒಟ್ಟಿಗೆ ಬಿರೆ ಮಲ್ತದೆ ಬುಡ್ಡ ಗೆದ್ದೆ ಬರೋಡು ಪಿರಮಲ್ಪಿ ತುಕ ಪಿರಮಲ್ಪಿ ರೆಡ್ ಬಲ್ಲಗಳು ಪಿರಮಲ್ಪಿ ಬೆಲೆ ಹೊರಲೆ ತೊಲ್ಲೆ ರೆಡ್ ಬಲ್ಲ ಹೊರಲೆ ತೊಲ್ಲೆ ಬೆಲೆ ಉಂಟಲೆ ರಾಮಕರೆ 10ವರೆಗೂ ಲಕ್ಷ್ಮಣ ಕರೆ ಕೊಳಕ್ಕೆ 20 ಅದು ಬಿರಿಕ್ 10 ರುಬ್ಬಿ 400 ಬಜೆಗೋಳಿ ಬಲೆ ಬಿಡ್ರನಿ ಬೆಲೆನ ರಾಮಕರೆ 10 ಮನೋಹರ್ ಜಯಶೆಟ್ಟರ್ ಒಂದೇ ನಂಬರ್ ದಡ್ಡೆಗೆ ಲಕ್ಷ್ಮಣ ಕರೆ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನಲೆಗೆ ಬಲ್ಲ ಮಲ್ಲಿನ ಸೆಮಿಫೈನಲ್ ದ ಸಾಲ್ ಬಲೆ ಗಂಟಿಗೆ ಬಲೆ ಉಂಟಲೆ ಉಂಟಲೆ ಉಂಟಲೆ
भले पुटे के रेड बाल रखल हाथ जी फोटो जी तो डाले जी भले ರಾಮಕರೆ ಹತ್ತೂರು ಮನ್ಮತ ಜಯಶೇಖರ ಭಜನೆ ನಂಬರ್ ದಿರ್ಲಿಕ್ಕೆ ಲಕ್ಷ್ಮಣ ಕರೆ ಕೊಳಕೆ 20 ಭಾಸ್ಕರ್ ಸಭೆಯ ಕೋಟಿ ಹನ್ನೆರಡರ್ಲಿಕ್ಕೆ ಬಲ್ಲುದ ಮಲ್ಲಿರ್ಲಿನ ಸೆಮಿಫೈನಲ್ ದ सा म्हणजे ತಾಲೂಕುದ ರಡ್ಡು ಇರಲಿಲ್ಲ ಉಂತಲೆ ರಾಮಕರೆ ಹತ್ತೂರು ಮನ್ಮತ ಜಯಶೇಖರ ಭಜನೆ ನಂಬರ್ ದಿರ್ಲಿಕ್ಕೆ ಲಕ್ಷ್ಮಣ ಕರೆ ಕೊಳಕೆ 20 ಭಾಸ್ಕರ್ ಸಭೆಯ ಕೋಟಿ ಹನ್ನೆರಡರ್ಲಿಕ್ಕೆ ಬಲ್ಲುದ ಮಲ್ಲಿರ್ಲಿನ ಸೆಮಿಫೈನಲ್ ಸಾಲೆ ಲಕ್ಷ್ಮಣ ಕರೆತ್ತ 11:52 11:77 ಲಕ್ಷ್ಮಣ ಕರೆಬತ್ತನ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಹನ್ನೆರಡು ಒರ್ಮನೇ ವರ್ಷದ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡ್ಕರೆ ಕಮಲ ಕುಟ್ಟಡೆ ಬಲ್ಲದ ಮಲ್ಲ ವಿಭಾಗಡೆ ಫೈನಲ್ ಪ್ರವೇಶ ಮಾಡ್ತೇರೆ ಫೈನಲ್ ಪ್ರವೇಶ ಮಲ್ದನ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಹನ್ನೆರಡು ಇನಾರೆ ಕಕ್ಕೆ ಬದೋ ಪೆರಂಗಾಲ್ ಕೃತಿಕ್ ಗೌಡರ್ ₹1 1 ಪೈಸೆಲ್ಲ ಖರ್ಚಿದ್ದ ಅಂದ ನಂಗೆ ಒಂಜೀತ ಖುಷಿ ಆತಲ್ಲ ಒಂಜಾತ ಅಭಿನಂದನೆ ಬಂದ್ರ ಸುಲಭ ಸಾಧನ ಅಂತ ಬಂದು ಒಂಜಿ ಚಪ್ಪಾಳೆ ತಟ್ಟೆ ಅಟ್ಟ ನಿಗಿಲಗಿಲೆ ಇದ್ದ ಗೆದ್ದಿನಾಗಿಲೆ ಒಂಜಿ ಖುಷಿ ಮಾತೆರ್ನಲ ಗಮನಗೂ ನಮ್ಮ ದೇಶದ ಪ್ರಧಾನಮಂತ್ರಿ ಮನ್ ಕಿ ಬಾತ್ ಕಾರ್ಯಕ್ರಮ ಇತ್ತ ನಡತೊಂದುಂಡು ಮಾತೆಡ್ಡೆಲ ವಿನಂತಿ ಮಂತೊಂದುಲ್ಲ ನಿಖಿಲ್ನ ಮೊಬೈಲ್ ಫೋನ್ ಆದುಪ್ಪು ಅತ್ತಂಡ ನಿಖಿಲ್ನ ಇಲ್ಲಡಿ ಇತ್ತಿನ ಪಂಡದೆ ಈ ಮನ್ ಕಿ ಬಾತ್ ಕಾರ್ಯಕ್ರಮ ತೂವೋಡು ಕೇನೋಡು ಪಂಡದೆ ಕೇನೊಂದುಲ್ಲ ಅಂಚನೆ ನಮ್ಮ LED ಸ್ಕ್ರೀನ್ ಐನ್ ಪಾಡ್ದ ನಮ್ಮ ನಿಖಿಲ್ನ ಮೊಬೈಲ್ ಫೋನುಡು ಪ್ರಧಾನಮಂತ್ರಿಯರ್ನ ಮನ್ ಕಿ ಬಾತ್ ಕೇನೋಡು ಪಂಡದು ಕಮಲದ ಸಮಿತಿದ ಮುಖೇನ ನಿಖಿಲ್ಡ ಕೇನೊಂದುಲ್ಲ 11 ಗಂಟೆಗೆ ಸರಿಯಾದ ನಮ್ಮ ದೇಶದ ಪ್ರಧಾನಿ ನರೇಂದ್ರ देशवासियों ಮೋದಿ ने इस अभियान में बढ़ चढ़कर हिस्सा लिया। साथियों 2025 खेल के लिहाज से भी एक यादगार साल रहा। हमारी पुरुष क्रिकेट टीम ने ICC चैंपियंस ट्रॉफी जीती। महिला क्रिकेट टीम ने पहली बार विश्व कप अपने नाम किया। भारत की बेटियों ने विमेन्स ब्लाइंड T20 वर्ल्ड कप जीतकर इतिहास रच दिया। एशिया कप T20 में भी तिरंगा शान से लहराया। पैरा एथलीटों ने विश्व चैंपियनशिप में कई पदक जीतकर ये साबित किया कि कोई बाधा
हौसलों को नहीं रोक सकती। विज्ञान और अंतरिक्ष क्षेत्र में भी भारत ने बड़ी छलांग लगाई। शुभांशु शुक्ला पहले भारतीय बने जो इंटरनेशनल स्पेस स्टेशन तक पहुंचे। पर्यावरण संरक्षण और वन्य जीवों की सुरक्षा से जुड़े कई प्रयास भी 2025 की पहचान बने। भारत में चीतों की संख्या भी अब 30 से ज्यादा हो गई है। 2025 में ಕೂಡ ಬರ್ತದಾಂಡಕ್ಕಲು ನಲ್ಲೂರು ಹೃದಯ ತಡಮಲ್ಪರು ಹತ್ತೂರು ಮನ್ಮಥ ಜಯಶೆಟ್ಟನ ಬಿ ಲಕ್ಷ್ಮಣ ಕರೆಟ್ಟಿ ರಾಮಕ್ಕರೆ ನಲ್ಲೂರು ಬಜ್ಜಗೋಳಿ ಶಿವಪ್ರಸಾದ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರನ ವಂಜನೆಯನ್ನು ಬರೆದರು. ಹಲೋ ಬನ್ನಿಗೆ ಈ ಸಾಲ ಬೇರೆ ಸಾಲ ಈ ಸಾಲ ಬೇರೆ ಬಲ್ಲದಲ್ಲಿ ಎರಡು ಸಾಲು ಬರೋಡು ಬಲ್ಲದಲ್ಲಿ ಎರಡು ಸಾಲ ಬೇರೆ ನಾವೆರ್ತ ಮಲ್ಲ ಸಮ ಸಮತ ಸಾಲು ಅದವರೆಗೆ ನಾವೆರ್ದಲ್ಲಿ ಎರಡು ಸಾಲು ಬರೀ ಕಟ್ಟಬಲ ಇದೆಲ್ಲ ಸಾಲು ಸೆಮಿಫೈನಲ್ ಸ್ಪರ್ಧೆ ಮುಗಿದು ಒಂದು ರಡ್ಡು ಸಾಲು ಬೇಗ ಆಂಡ್ ಬಲ್ಲದ ಮಲ್ಲ ಒಂಜಿ ನಾವೆರ್ದ ಮಲ್ಲ ಸಾಲು ಮುಗಿಂಡ ಬರೀ ಅರ್ಧ ಗಂಟೆದ ಕಂಬಳ 3 ಸಾಲು ಬಿಡ್ಕೊಂಡು ಅಂತೀರಿ ಬಲ್ಲದ ಇಲ್ಯ ನಾವೆರ್ದ ಇಲ್ಯ ಅಡ್ಡಬಲ ಇದ್ದಾಗ ಬಲ್ಲದ ಮಲ್ಲಕ್ಕಳು ಇತ್ತ ಪಟಕ್ಕ ಬಿಡ್ಪಾಯ್ತೀರ ಇತ್ತ ಬಾರಿ ಬೇಗ ಬಿಡು ಇತ್ತ ಪುಣ್ಯ ಇತ್ತಲ್ಲ ಏರ್ ಬೇಗ ಬುಂಡ ಅತ್ತ ಏರ್ಲು ಬೇಗ ಇಡ್ತಿಕ್ವ ಪದರಡ ಐತ ಉಲ್ಲ 21 ಚಿಲ್ರೆ ರಡ್ಡು ಸಾಲದಿರಲ್ಲ ಪಾರ್ವ ಕಂಬಳನ್ ಪಣ್ಣಂಚ ನಮ್ಮ ಸಾಕಾರ ಕೊರಂಡ ಕಂಬಳಗಳ ಗೌರವ ತಿಕ್ಕೊಂಡು ಕಂಬಳ ಬೇಗ ಮುಗ್ಗಿಂಡು ಆರೋಗ್ಯದ ದೃಷ್ಟಿ ಇಲ್ಲೇ ಇದ್ದೆ ನಮ್ಮ ಕಲ್ಪನೆ ನಮ್ಮ ಚಿಂತನೆ ಏನಂತ ಪಂಡ ಮಂಗಳೂರದ ಭಾಗದ ಜನಕ್ಲಿಗೆಲ್ಲ ತುಳುನಾಡದ ಒಂದು ಸಂಸ್ಕೃತಿದ ಪರಿಚಯ ಉಡೋದು ಮನ್ನಂಚಿನ ಪ್ರಯತ್ನ ನಮ್ಮ ಸಂಸದರು ನಮ್ಮ ಮಂಗಳೂರದ ಕಂಬಳದ ಆಯುಷ್ಯನ ಮಂತಂದಲ್ಲ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರು ಕಂಬಳ ಪ್ರಾರಂಭ ಮಲ್ತನ ಹಿಡಿದು ಇನಿ ಮುಟ್ಟಲ ಒಂದೊಂದು ವರ್ಷ ಒಂದೊಂದು ಪೊಸತನನ್ನು ಕೊರ್ನ್ಯ ಕಂಬಳ ನಮ್ಮ ಮಂಗಳೂರದ ಕಂಬಳ ಈ ದೇಶ ಪ್ರೇಮನ ಬೆಳೆಪ ಒಂದು ಒಬ್ಬ ದೇಶಕಾಪನ ಯೋಧೆ ಅದು ಇನಿ ಕಂಬಳದ ಸಂಘಟಕೆ ಅದು ನಮ್ಮ ಮಂಗಳೂರದ ಸಂಸದೆ ಅದು ನಮ್ಮ ದೇಶದ ಸಂಸತ್ತದ ಕಂಬಳದ ಬಗ್ಗೆಲ್ಲ ಒಂದು ತುಳುತ ಬಗ್ಗೆಲ್ಲ ಪ್ರಸ್ತಾವನೆ ಮಲ್ಪನಾರ ಅಂಚ ಭವಿಷ್ಯದ ಚಿಂತನೆ ಇತ್ತನ್ನು ನಮ್ಮ ನಾಯಕಿ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರನ ಆಸೆ ಎಲ್ಲ ಉಂಡು ಮಧ್ಯಾಹ್ನ 1 ಗಂಟೆದೊಳೆ ಪೂರ ಫೈನಲ್ದ ಸ್ಪರ್ಧೆ ಮುಗಿದ ಬಹುಮಾನ ಕೊರ್ಲೆಕ್ಕ ಆವಡು ಈಗ ಮಾತಿರಲ್ಲ ಇತ್ತದ ಸಾಲ ಬಿಡ್ಲಿಕ್ಕೆ ಬುಡಿಯರ್ಟ ಒಂದು ಸಾಧ್ಯ ಬಲೆ ಬಲೆ ಮಿಕ್ಸರ್ ಕೊಡ್ಲಿಕ್ಕೆ ಅದು ಬಲ್ಬೇಕಲ್ಲ
ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ನ ಮುತಾಲಿಕೆ ನಡಪನಂಚಿನ ವರ್ಮನೆ ವರ್ಷದ ಮಂಗಳೂರು ಕಮಲದ ಈ ಒಂದು ಕಾರ್ಯಕ್ರಮಕ್ಕೆ ಹಿರಿಯರು ಮಾರ್ಗದರ್ಶಕರು ಉದ್ಯಮಿಲಾಯನಂಚಿನ ಕನ್ಯಾನ ಸದಾಶಿವ ಶೆಟ್ಟರ್ನ ಮೊಟ್ಟಿಗೆಲ್ಲರು ಅರೇನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಮಲ ಸಮಿತಿದ ಪರವಾದ ಸ್ವಾಗತ ಮಂತೊಂದುಲ್ಲ. ಹತ್ತೂರು ಮನ್ಮಥ ಜಯಶೇಖರ ರನ್ ನಂಬರ್ ಲಕ್ಷ್ಮಣ ಕರೆಟ್, ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರ ಭುಜಿನ ನಂಬರ್ ರಾಮಕ್ಕರೆ ರಾಮಕ್ಕರೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರನ ಭುಜಿನ ನಂಬರ್ದ ಬಲದ ಮಲ್ಲಿರ್ಲಿಕ್ಕೆ ಲಕ್ಷ್ಮಣಕ್ಕರೆ ಹತ್ತೂರು ಮನ್ಮಥ ಜಯಶೇಖರನ 2ನೇ ನಂಬರ್ದ ಬಲ್ಲದ ಮಲ್ಲಿರ್ಲಿ ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರು ಹತ್ತೂರು ಮನ್ಮಥ ಜಯಶೇಖರ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರನ 1ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಕರಿನೆ ಕಂಬಳಡು 1ನೇ ಬಹುಮಾನದ ಸಮಾನ ಬಹುಮಾನ ಪಡೆಯಿನಾರು ಆಯ್ತು ದುಮ್ಮದ ಕಂಬಳಡು ಬಲ್ಲದ ಮಲ್ಲ ವಿಭಾಗದ 2ನೇ ಬಹುಮಾನದ ತೀರ್ಪು ಪಡೆಯಿನಾರು ಈ ವರ್ಷದ ಸುರೂತ ಕಂಬಳಡು ಬಲ್ಲದ ಎಲ್ಲಿ ವಿಭಾಗದ ಬಹುಮಾನ ಪಡೆಯಿನೇರಲು ಬಲ್ಲದ ಮಲ್ಲ ವಿಭಾಗದ ಅವೇ ವರ್ಷ ಬಹುಮಾನ ಪಡೆಯಿನಾರು ಉಣಕೂರು ಜಯರಾಮ್ ಶೆಟ್ಟರ್ನೆರ್ಲು ಹತ್ತೂರು ಗುಂಡ್ಯರ್ಕ ಬೋಳ ಶ್ರೀನಿವಾಸ್ ಕಾಮತ್ಯರ್ನೆರ್ಲು ಈ ಸಾಧನೆ ಮಲ್ತನಂಚಿನೇರ್ಲು ಸುರೂತ ಕಂಬಳಡು ಜೂನಿಯರ್ ಗಿಡದ ಬಹುಮಾನ ಪಡೆಯಿಂದ ಅವೇ ವರ್ಷ ಸೀನಿಯರ್ಗೆ ಬರ್ತದಿಲ್ಲ ಬಹುಮಾನ ಪಡೆಯನೇ ಇರುತ್ತೆ ಯಶಮಾನರಾಗಲಿ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರನ 1ನೇ ನಂಬರ್ದಲ್ಲಿ ಗಿಡ ಬೇರೆ 15 ವರ್ಷ ಪಿರಪ್ಪಗೆ ಏನು 10 ವರ್ಷ ಅಂದ ಕಡ್ಪಂಡೆ 15 ವರ್ಷ ಪಿರಪ್ಪ ಬಲ್ಲುದ ಎಲ್ಲಿ ವಿಭಾಗದ 3 ವರ್ಷ ಸರಣಿ ಶ್ರೇಷ್ಠ ಬಹುಮಾನ ಪಡೆಯಿನಾರು 85, 88, 90 ಆ ಸಮಯದ ಬಲ್ಲದ ಎಲ್ಲಿ ವಿಭಾಗಡಲ ಬಲ್ಲದ ಮಲ್ಲ ವಿಭಾಗಡಲ ಬಹುಮಾನ ಪಡೆಯಿನಾರು ಒಂದು ವರ್ಷ ಮೂಡಬಿದ್ರಿ ಪಾದೆ ಸುರೇಂದ್ರ ಕುಮಾರ್ಲ ಹತ್ತೂರು ಜಯಶೇಖರನೆಲ್ಲ ಪೂರ ಕಂಬಳ ಹೆಚ್ಚಿನ ಕಂಬಳ ಫೈನಲ್ ಬರ್ತದೆ ಫೈನಲ್ ರಾಜಿ ತೊಂದು ಒಂಜಿ ಕಂಬಳ ಅಗಲಿಗೆ ಒಂಜಿ ಕಂಬಳ ಮುಗಲಿಗೆ ಬಹುಮಾನ ಪಟ್ಟೊಂದು ನಂಚಿನ ವರ್ಷ ಉಂಟು ಸರಿ ಸುಮಾರು 87, 88 ಆ ಪೊರ್ತು ಐದು ಬೊಕ್ಕ 15 ವರ್ಷದಕ್ಕ ಕಂಬಳ ಪ್ರವೇಶ ಮಾಡ್ತದೆ ಇನ್ನು 2 ಜೊತೆ ಇರಲು ಸೆಮಿಫೈನಲ್ ಹಂತದ ಸ್ಪರ್ಧೆ ಹಿಡಿತದೆ ಈ ಸ್ಪರ್ಧೆಯಲ್ಲಿ ಹತ್ತೂರು ಮನ್ಮಥ ಜಯಶೇಖರ 2ನೇ ನಂಬರ್ದೆರಲು ಲಕ್ಷ್ಮಣ ಕರೆ ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರ್ ಹತ್ತೂರು ಮನ್ಮಥ ಜಯಶೇಖರ 2ನೇ ನಂಬರ್ದ ಬಲ್ಲದ ಮಲ್ಲೆರನ್ ಗಿಡ ಬೇರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಅಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರನ 1ನೇ ನಂಬರ್ದೆರಲು ಗಿಡ ಬೇರೆ ಬಿಡ್ರ ಬರೋದಿಲ್ಲ ಸುಧಾಣ ಅಂದೆ ಬಿಡ್ರ ನೀನ ಅನ್ಸುತ್ತು ಅರ್ಧ ಸಾಲ ಬೇಗ ಬಿಡ್ತಾರೆ ನಿತ್ತಲೆ ತಡಾತ ಇತ್ತಲ್ಲ ಇದ್ರ ತಡಾತ ನನ್ನ ಬೆರಿಗೆ ಎರ್ಮಾಳ್ಬೇಕಲ್ಲ ಬೊಮ್ಮನ ಬಿಡ್ಬೇಕಲ್ಲ ಬರ್ತಾರ ಗೆಡಿದಾಡಿ ಬರ್ತಾರ ಎರ್ಮಾಳ್ ಬೊಮ್ಮರ ಬೆಟ್ಟು ಬೆಳುವಾಯಿ ಸುರಕ್ಕಲ್ ಪಾಂಚಜನ್ಯ ಬೆಲೆ ಗೆಡಿದಾಡಿ ಬೆಲೆ ಐತೆ ಬೆರಿಗೆ ಸಮ ಸಂಪತ್ತನಾಗ್ಲಿ ಒಂಥರ ಬನ್ನ ಉಂತಲೆ
ಉಂತಲೆ ಉಂತಲೆ ಉಂತಲೆ ಲಕ್ಷ್ಮಣಕ್ಕರೆ ಅತ್ತೂರು ಮನ್ಮಥ ಜಯಶೇಖರನ್ ಬಿ ಇರ್ಲೆಗ್ ರಾಮಕ್ಕರೆ ನಲ್ಲೂರು ಬಜ್ಜಗೋಳಿ ಶಿವಪ್ರಸಾದನಿಲೆ ಪ್ರಾಣೇಶ್ ನೇಶ್ ಪಂಡರೇನ ಒಂಜನೇ ನಂಬರ್ ದೆರ್ಲೆಗ್ ಉಂತಲೆ ಲಕ್ಷ್ಮಣಕ್ಕರೆ ಅತ್ತೂರು ಮನ್ಮಥ ಜಯಶೇಖರನ ಬಿ ಇರ್ಲೆಗ್ ರಾಮಕ್ಕರೆ ನಲ್ಲೂರು ಬಜ್ಜಗೋಳಿ ಶಿವಪ್ರಸಾದನಿಲೆ ಪ್ರಾಣೇಶ್ ದಿನೇಶ್ ಪಂಡರನ ಒಂಜನೇ ನಂಬರ್ ದೆರ್ಲೆಗ್ ಬೈಂದೂರು ವಿಶ್ವನಾಥ ದೇವಡಿಗೆರೆ ನಲ್ಲೂರು ಬಜ್ಜಗೋಳಿ ಶಿವಪ್ರಸಾದನಿಲೆ ಪ್ರಾಣೇಶ್ ದಿನೇಶ್ ಪಂಡರನೆಲ್ಲ ಗಿಡ ಬೇರೆ ಬಜ್ಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ಟರ್ ಅತ್ತೂರು ಮನ್ಮಥ ಜಯಶೇಖರನ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಬೈಂದೂರು ಭಾಗದ ಒಬ್ಬ ಅತ್ಯುತ್ತಮ ಓಟಗಾರ ಈ ಭಾಗಡ್ಲ ಬರ್ತದೆ ಬಹುಮಾನೆಲ್ಲ ಪಡೆದು ಬಾರಿಪುರ್ಲು ಎರುಗಿಡಪ್ಪನ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ನಲ್ಲೂರು ಬಜ್ಜಗೋಳಿದೆಲ್ಲ ಗಿಡ ಬೇರೆ ಈ ಭಾಗದ 6 ಪ್ಯಾಕ್ದ ಜವಣೆ ಲಿಯೋನಲ್ ಮೆಸ್ಸಿ ಲೆಕ್ಕ ಸೈಲೆಂಟ್ ಆತ ಇತ್ತದು ಕಂಬಳಕೂಟದ ಒಬ್ಬ ಅತ್ಯುತ್ತಮ ಓಟಗಾರೆ ಬಜ್ಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರೆ ಅತ್ತೂರು ಮನ್ಮಥ ಜಯಶೇಖರನ 2ನೇ ನಂಬರ್ದೆಲ್ಲ ಗಿಡ ಬೇರೆ ಉಂತಲೆ ಉಂತಲೆ
ಬಿಡ್ಪೇರ ಸುಧಣ್ಣ ಓ ಜಲ್ದಿ ಮಲ್ಪಡು ಯಾಕಂದ್ರೆ ಸಾಲ ಭಾರಿ ಬರಲು ಬಿಡ್ತಾರೆ ನಮ್ಮ ಜಲ್ದಿ ಇಲ್ಲ ಬಿಡೋಡೆ ದಾದ ಕತೆ ಅಣ್ಣ ಒಂದು ರಡ್ಡ ಪಾಲ್ದಾಗಲ್ಲ ಒಂಜಿ ಸಮ ಕೈಟ್ ಬರೋಡೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರು ಪನ್ನೊಂದುಲ್ಲೇರು ಎಕಡ್ದ ಸಾಲ ಬಿಡ್ಲೆಕ್ಕನಿ ಇತ್ತೆಲ್ಲ ಬೇಗಡು ಬಿಡೋಡು ಕಂಬಳ ಪುರ್ಲ ಓಡು ಕಂಬಳದ ಸ್ಪರ್ಧೆ ತೀವ್ರತೆ ಬೋಡು ತೂಪು ನಗಲಿಗೆ ಮುದ ಕೊರಡು ಮಾತ ಜನಕ್ಕಲ್ನ ಎದುರು ನಮ್ಮ ಎರುಗಿಡವಡು ಬೇಗ ಬುಡ್ದು ಉಂಟಲೆ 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 ಅಂತಾರೆ ಒಂಜಿ ಸ್ವಿಫ್ಟ್ ಕಾರ್ ನೀರ್ದ ಟಾಂಕಿದಲ್ಲಿ ಪಡ್ಡೊಂಡಿಗೆ ಒಂದು ಎಪ್ಪಡತೈನೆ KA 18 N 6896 ಅವು ಹೆಚ್ಚಿನ ನಿಮಿಷ ಕೊಡಗದ ಕಾರ್ ಶಿಫ್ಟ್ ಕಾರ್ ಕೊಡಗದಾಗ ಕಂಬಳ ತೋರುವುದಲ್ಲ ನೋಡ್ರಿ KA 18 ಒಂದು ಗಾಡಿ ಅಡ್ಡ ಇಟ್ಟಿದ್ದೀನಂತೆ ದಯವಿಟ್ಟು ಅದನ್ನಲ್ಲಿ ತೆರವುಗೊಳಿಸಬೇಕು ಕಂಬಳಕ್ಕೆ ಬರ್ನ ಸ್ಪೀಡ್ ಒಯ್ಟೆ ಅಂಡ್ ಐಟೆ ಅವರ ಉತ್ತದ ಕರೆತಡೆ ಬರ್ಕ ಅನ್ನೋಣ ಕರೆತಡೆ ಬದ್ರೆ ಕಂಬಳ ತೋರಿಸ್ರು ಮಲ್ತಿಯಾಕ ಕಾರು ಒಲ್ಪ ಉತ್ತದ ನಂಗೆ ಮದಪ್ಪುಂಡು ತೀರ ನೆನಪು ಮಲ್ಪನ ಗನಿ ಗೊತ್ತಾವಣು ಕೋಡೆಂಜಿ ಪೊಂಜವು ಪಾಪ ಆ ಬ್ಯಾಟ್ರಿದ ಸ್ಕೂಟಿ 19 ಕೀ ಐಟೆ ಬಿಡ್ದು ಬಾಯ್ದನು ಆರು ಉತ್ತದನ ಓಲ ಉತ್ತದೆ ಪಿರದ ಕಾರದ ರೈನು ದುಮ್ಮುಕೊಂಡದು ಉತ್ತನಾಗ ಕೀ ತಾಳ್ದು ಹೋತನು ಜಮಾಂತ ವ್ಯವಸ್ಥೆ ಇಲ್ಲಪ್ಪ ಒಂದು ಕಂಬಳಡೆ ಕಂಬಳ ತೂಪುನ ಆ ಉಮೇದದ ಮಿತ್ತು ಬಿಡ್ರೆ ಬೆಲೆ ಉಂಟಲೆ ಉಂಟಲೆ ನಿಖಿಲು ಏತು ಪುರ್ಲು ಉತ್ತುವ ಇದು ಮಾತ್ರ ಪುರ್ಲು ಉತ್ತನ ಇರ್ಲಿಗೆ ರಾಮಕರೆ ನಲ್ಲೂರು ಬಜ್ಜೆಗಳಿಗೆ ಲಕ್ಷ್ಮಣಕರೆ ಹತ್ತೂರು ಬೀಗ್ ಲಕ್ಷ್ಮಣಕರೆ ಹತ್ತೂರ್ದಗಳಿಗೆ ರಾಮಕರೆ ನಲ್ಲೂರಿಗೂ ಹಾಯ್ ಹಲೋ ಪೊರ್ತಾರಜ್ಜಿ ರೆಡ್ಬಲ್ಲಾಗಲ್ಲ ಎಕಡ್ದಾಗೆಲ್ಲ ಮಾತಾಡ್ಬಿಡ್ನಾಗಲ್ಲ ಪುದರ್ ಪಂತಯ್ಯ ತಡಮಲ್ ತಟ ಪನ್ಪುನೆ ಎಂಚಿನ ಅಡಂಬಿಟ್ಟ ಪೋನಿಟ್ಟಲ್ಲ ಆಯ್ಜಾಯ್ಜಿಂದೇ ಬಂತಾರೆ ಮುಗ ಆಪನೆ ಪೋರು ಬಂತಾರ ನಿಖಿಲು
ಒಂತಲೆ ಬನ್ನ ಒಂತಲೆ ಎರಡು ಬಲ್ಲಗಳು ಒಂತಲೆ ಒಂತಲೆ ಹಲೋ వరం ఉంతలే గంతులే రెండు బల్లకుల్లా దంది ఎదురు పీర ఎదురు పీర ఎదురు పీర ಹಲೋ ನೆಚ್ಚಿಗೆ ಮಿಂಜಿ 20 ನಿಮಿಷ ಒಂದು ಬರ್ತದೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರನ ಎ ಇರ್ಲು ರಾಮಕರೆ ಲಕ್ಷಣಕರೆ ಹತ್ತೂರು ಮನ್ಮಥ ಜೆ ಶೆಟ್ಟರ್ನ ಬಿ ಇರ್ಲು ಬಲ್ಲುದ ಮಲ್ಲೆಲ್ಲನ ಸೆಮಿ ಫೈನಲ್ದ ಸಾಲ್ ಬಲೆ రెండు బల్లకులు పుట్టుకి బలే ರಾಮಕ್ಕರೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರ 1 ನಂಬರ್ ದರ್ಲೆಗೆ ಲಕ್ಷಣಕರೆ ಹತ್ತೂರು ಮನ್ಮಥ ಜೆ ಶೆಟ್ಟರ್ 10 ನಂಬರ್ ದರ್ಲೆಗೆ
ರಾಮಕರತ್ತ 1160 1181. ರಾಮಕರತ್ತ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರನ ಒಂಜಿನ ನಂಬರ್ ತೆರಲು 1ನೇ ವರ್ಷದ ನಮ್ಮ ಮಂಗಳೂರದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಮಲಕುಟ್ಟದ ಬಲ್ಲ ಮಲ್ಲ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತೆರೆ. ಫೈನಲ್ ಪ್ರವೇಶ ಮಲ್ದಿನ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರನ ಒಂಜಿನ ನಂಬರ್ ತೆರಲು ಗಿಡಾಯಿನಾರೆ ಬೈನೂರು ವಿಶ್ವನಾಥ ದೇವಾಡಿಯರ್. ಬಲ್ಲದ ಮಲ್ಲರನ್ನ ಫೈನಲ್ ದ ಕರೆದೆಪ್ಪರ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರಲ್ಲ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರಲ್ಲ ಬರಡು. ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ನರ್ಲು ರಾಮಕರೆಟ್ ಲಕ್ಷ್ಮಣ ಕರೆಟ್ ಬೊಮ್ಮರಪೇಟೆ ಓವಂದವರ್ನರ್ಲು ಸರಿ. ನಿಜಾರೇಶ್ವರಪುರ ಶ್ರೀನಿವಾಸ ಗೌಡ್ರು ಎರ್ಮಾಳ್ ಗಿಡ ಬೇರೆ ಉಜಿರೆ ಸ್ಪಂದನ್ರು ಬೊಮ್ಮರಪೇಟೆ ಗಿಡ ಬೇರೆ. ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ನರ್ಲು ರಾಮಕರೆಟ್ ಬೊಮ್ಮರಬೆಟ್ಟು ಯಮಾಂದಬೆರ್ನೆರ್ಲು ಲಕ್ಷ್ಮಣ ಕರೆಟ್. ಈ ವರ್ಷದ ಫೆಬ್ರವರಿದ ಕಡೆಯತ ಶನಿವಾರದ ಕಂಬಳದ ಅಧ್ಯಕ್ಷರು ನಿರಂತರ 88ನೇ ಇಸ್ವಿಡ್ ಪ್ರಾರಂಭ ಮಲ್ತದು ಇಡೇಟ್ ಒಂಜಿ 4 ವರ್ಷ ಬುಡ್ಚಿಂದಿಯರು ಉತ್ತಾದನಾರು ಪಿರಾರ್ನ ಸುಪುತ್ರಿ ಚಿಂತನ್ ಕಂಬಳ ನಂಕು ಬೂಡು ಕಂಬಳದ ನಮನ ಇರ್ಲು ಬೂಡು ಮನ್ನ ಚಿಂತನೆದಾರು ಕರಿನೆ ಕಂಬಳದ ಬಲ್ಲುದೈಲಿ ವಿಭಾಗದ ಒಂಜನೇ ಬಹುಮಾನದ ತೀರ್ಪಡೆಯಿನಾರು ಕಟ್ಪಾಡಿದ ಕಂಬಳ ಒಂಜಿ 30 ವರ್ಷ ಪ್ರೋತ್ಸಾಹ ಕುರಿದ ಅಧ್ಯಕ್ಷರಾದಿತ್ತನಾರು ಆ ಕಂಬಳ ಉಂತನ ಪೊರ್ತುಡು ಎರ್ಮಾಳ್ಡ್ ಹೊಸ ಕರೆಕಡ್ತದೆ ಕಂಬಳನ ಆಯೋಜನೆ ಮಲ್ಪನಾರು. ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ನ ಬಲ್ಲುದ ಎಲ್ಲಿರ್ಲು ರಾಮಕರೆಟುಲ್ಲ ಬೊಮ್ಮರಬೆಟ್ಟು ಯುವಾಂದವೆರು ಒಂಜಿ ಯುವಕರು ಒಟ್ಟುಗಾದ ಇಂಜಿನಿಯರ್ಸ್ ಇಪ್ಪು ಅಂಚನಿ ಕಾಂಟ್ರಾಕ್ಟರ್ನಗಳಿಪ್ಪು ಅಂಚನಿ ಬಸ್ದ ಉದ್ದಿಮೆದಾರರು ಇಪ್ಪು ಶಿಕ್ಷಕರ್ನಗಳಿಪ್ಪು ಬೇತೆ ಬೇತೆ ವಿಭಾಗಗಳು ಇತ್ತಂದಲ್ಲ ಕಂಬಳಡ್ ಒಂಜೇ ವಿಭಾಗಗಳು ಇತ್ತದು ಬಲ್ಲುದ ಎಲ್ಲಿ ವಿಭಾಗಡು ಇರ್ಲಿನ ಕಟ್ಟೊಂದಿತ್ತನಾರೆ ಬೊಮ್ಮರಬೆಟ್ಟು ಯುವ ಬಾಂಧವರ್ನಗಲೇ ಕರಿನ ವರ್ಷ ಬಳುಕುಂಜದ ಕಂಬಳಡು ಒಂಜಿ ಬಹುಮಾನನ ಪಡೆಯಿನ ಇರುತ್ತೆ ಯಜಮಾನ್ರು. ಬೊಮ್ಮರಬೆಟ್ಟು ಬಾಂಧವರನ್ನ ಬಲ್ಲುದ ಎಲ್ಲಿರಲು ಲಕ್ಷ್ಮಣ ಕರೆಟುಲ್ಲ ಉಜಿರೆ ಸ್ಪಂದನ್ ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ಎರ್ಲೆನ್ ಗಿಡ ಬೇರೆ. ವಿಜಾರಶತ್ಪುರ ಶ್ರೀನಿವಾಸ್ ಗೌಡರು ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ನ ಎರ್ಲೆನ್ ಗಿಡ ಬೇರೆ. ಇದು ವರಿಗೆ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತಲ್ಲ ಸುರತ್ಕಲ್ 5 ಜನಲ ತಯಾರಿ ಪಡನೆ ಐನ ಬೆರಿಕೆ ಸಮ ಬತ್ತನಗಲಿ ಐತ ಬೆರಿಕೆ ನಾವೆರ್ದ ಇಲ್ಲಿ ಐತ ಬೆರಿಕೆ ಅಡ್ಡಪಲ ಇದೆರ್ಲು ಈತ ಸಾಲ ಅಂಡ ಫೈನಲ್ದ ಹಂತದ ಸ್ಪರ್ಧೆಗೆ ಮಾತ ಇರಲಿಲ್ಲ ತಯಾರಪ್ಪ.
ತುಳು ಚಲನಚಿತ್ರ ನಿರ್ದೇಶಕರು, ತುಳು ನಾಟಕದ ಹಲವಾರು ನಾಟಕನ ಕೊಡುಗೆ ಕೊರ್ನ್ಯಾರು, ಕನ್ನಡದ ಸಿನಿಮಾ ನಿರ್ದೇಶಕರಲಾದ ಪುನಂಚಿನ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬಾಯಿಲ್ ಈ ಪೊರ್ತುಡು ನಮ್ಮಡಪ್ಪ ಜೊತೆ ಒಂದುಳ್ಳರು. ವಿಜಯ್ ಕುಮಾರ್ ಕೊಡಿಯಾಲ್ ಬಾಯಿಲ್ ಮೇರೆಗೆ ಈಗಲ ಮಾತ್ರ ಪರವಾದ ಆತ್ಮೀಯವಾಯಿನ ಸ್ವಾಗತವನ್ನು ಬಯಸೋನಲ್ಲ. ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ ನೆರಳಿಗೆ ರಾಮಕರೆ, ಬೊಮ್ಮರಬೆಟ್ಟಿ ಯೋವಾಂದ ನೆರಳಿಗೆ ಲಕ್ಷ್ಮಣಕರೆ ತಡ ಮಲ್ಪಂದೆ ಈ ಪೊರ್ತುಗು 5 ನಿಮಿಷದಲ್ಲ ಈ ಸಾಲೇನು ಬಿಡೋಣ. ನಾನು ಜನಾರ್ದನ ಐಕ್ಯರ ಜನಣ್ಣ ತಡಾಪನ ಆತಂದ್ರೆ ನನ್ನ ಕರೆಕ್ ಬರ್ನಾಗೆಲ್ಲ ತಡೆ ಮಲ್ಪರಗಿ ಸಾಲದ ಪೊತ್ತುಳ್ಳ ಬತ್ತಲಿಕ್ಕೆ ಬಲ್ಲಿಗಿತ್ತು ಕೊರ್ದು ರೆಡೇ ರೆಡ್ ಸರ್ತಿಡು ಬುಡಿಯರ್ಟ ಭಾರಿ ಪೊರ್ಲು ಇದ ಮುಟ್ಟದ ಸಾಲಿನಿಗಳು ಇತ್ತದ ಸಾಲೇನು ಮತ್ತೆ ಬೇಗ ಬೇಗ ಬಿಡೋದಿಲ್ಲ. ಈ ಮಟ್ಟದಲ್ಲಿ ಬುಡುಪುನಗಳಿಗೆಲ್ಲ ಅಭಿನಂದನೆ ಕೊರ್ಕ ಇಂಚನಿ ಬುಡಿಯಟ ನನಗೆ ಬಾರಿ ಬಿರ್ಸೇರು ಅದೇ ಬಹುಮಾನ ಪಡಿತಾರೆ ಅಲ್ಲಿಗೆ ಮಾತ್ರ ಒಂಜಿ ಸನ್ಮಾನ ಮಲ್ಪೊಲಿ ಕಡೆತ ಸನ್ಮಾನದ ಸಮಾರಂಭದ ಹೊರತು ಈತ ಬಿಂಚನಿ ಮಾತ ಕಮಲೆಲ್ಲ ಬಿಡೋಡು ಬೆಲೆ ರಾಮಕ್ಕರೆ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರಿಗೆ ಲಕ್ಷ್ಮಣಕರೆ ಬೊಮ್ಮರಬೆಟ್ಟು ಯಬಾಂದ ಬೆರ್ನೆರ್ಲೆಗ್ ಉಜಿರೆ ಸ್ಪಂದನ್ ಶೆಟ್ರ್ ಬೊಮ್ಮರಬೆಟ್ಟು ಯಬಾಂದ ಬೆರ್ನೆರ್ಲೆಗಿಡ ಬೇರೆ ವಿಜಾರಶ್ವಪುರ ಶ್ರೀನಿವಾಸ್ ಗೌಡರು ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ ನೆರ್ಲೆನ್ ಗಿಡ ಬೇರೆ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ನ ಮುತಾಲಿಕೆ ನಡಪನಂಚಿನ 1ನೇ ವರ್ಷದ ಮಂಗಳೂರು ಕಂಬಳದ ಈ ಒಂದು ಕಾರ್ಯಕ್ರಮಗಳು ಜಾತ ತುಳು ಭಾಷೆಯನ್ನು ಬೆಲೆ ಪೋಡು ತುಳು ನಾಟಕ ಅದು ತುಳು ಪಿಕ್ಚರ್ನ ತೂರು ಪನ್ಪುನ ದೃಷ್ಟಿಡೆ ಜಾತ ನಾಟಕಲೇನ ನಿರ್ದೇಶನ ಮಂತೊಂದು ಪಿಕ್ಚರ್ಲೇನ ನಿರ್ದೇಶನ ಮಂತೊಂದು ಇಪ್ಪುನಂಚಿನ ಪೆರ್ಮೆದ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲು ನಮ್ಮೊಟ್ಟಿಗೆ ಇಲ್ಲರು ಅರೇನ ಅತ್ಯಂತ ಪ್ರೀತಿಪೂರ್ವಕವಾದ ನಮ್ಮ ಕಂಬ್ಳ ಸಮಿತಿದ ಪರವಾದ ಸ್ವಾಗತ ಮಂತೊಂದುಲ್ಲ. ಒಂಜಿ ಕೀ ತೆಗೆದಣ್ಣ ರಡ್ ಇಲ್ಲದ ಬೀಗದ ಕೀಲ ಒಂಜಿ ಗಾಡ್ರೇಜ್ ಕೀಲ ನೆಟ್ಟುಂಡು ಕೋಡೆ ಒಂಜಿ ಸ್ಕೂಟಿದಾರ ಕೇನೋ ನಿತ್ಯರು ಕೀ ತೆಗೆದನ ಅಂದ್ರೆ ಆದಿಪ್ಪರ್ಲ ಯಾವ ಒಂದು ಡೋರ್ ನಂಬರ್ ಉಂಡ ನಂಬರ್ ಇದ್ದ ಯಾರನ್ನ ಫೋನ್ ನಂಬರ್ಲ ಇಜ್ಜಿ ಫೋನ್ ನಂಬರಾ ಡೋರ್ ನಂಬರ್ ನೆಟ್ಟಿಜ್ಜಿ ಕೀ ಮಾತ್ರ ಅವು ನಮ್ಮನ್ನ MG ರೋಡ್ದಾರ್ಗೆ ಕೆನೆಟಿಗಿದ ಕೀ ದಕ್ಕದು ಬೋತನ ಒಂಜಿ ಮಹಿಳೆ ಪಾಪ ರಾತ್ರಿ ಭಾರಿ ಆತ ನಾಡ್ದೇರು ಅವ್ರನ್ನ ಕೀ ಒಂಜಿ ತಿಕ್ಕದ್ರೆ ಅವ್ರನ್ನ ಅಂದಡಾರು ಗುರುತು ಪಣ್ಣದಕ್ಕೆ ಪತ್ತೊಂಪೋಲಿ ಗಾಡ್ರೇಜ್ದ ಕೀಲ ಉಣ್ಣೆಟ್ಟು ಅಂತ ಅದು ನಾನು ಭಾರಿ ಜಾಗ್ರತೆ ಗುರುತು ಪಣ್ಣಲ್ಲಿ ಮಾತ್ರ ನೆನ ಕೊರ್ಕ. ನಲ್ಲೂರು ಬಜೆಗೋಳಿಗೆ ಬರೋಣ. ನಲ್ಲೂರು ಬಜೆಗೋಳಿ ಶಿವಪ್ರಸಾದ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರ್ ಒಂಜಿ ಕೀ ಕೆನೆಟಿಗಿದ ಕೀ ತೆಗೆದ್ರೆ ಐಟ್ ರೆಡ್ ಇಲ್ಲದ ಕೀಲ ಉಂಡು ಅರೆಡ ಕೋಡೆ ಪಂತ ಇರಲ್ಲ ಇವತ್ತು ಓಂದಿಪ್ಪುಲೆ ಒಂಜಿ ವೇಳೆ ಪಂಡ ಇಡ ಬತ್ತದ ಪತ್ತೊಂಪೋಲಿ. ರಾಮಕ್ಕರೆ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ ನೆರ್ಲೆಗ್ ಲಕ್ಷ್ಮಣಕರೆ ಬೊಮ್ಮರಬೆಟ್ಟು ಯೋಮಾಂತ ಬೆರ್ನೆರ್ಲೆಗ್ ನನ್ನ ಬೆರಿಕೆ ಬೆಳುವಾಯಿಪ್ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರ ನೆರ್ಲೆಗ್ಲ ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರ್ ರೆಗ್ಲ ಐನ ಬೆರಿಕೆ ಸಮವತ್ತನ ನಾವಿರ್ದಮಲ್ಲ ಬರಡು ಈ 2 ಸಾಲದ ಬೆರಿಕೆ ಮಂಗಳೂರು ಮರಕಡದಾಗೆಲ್ಲ ಬೋಳದ ಗುತ್ತದಾಗೆಲ್ಲ ಬರೋಣ. ಐನ ಬೆರಿಕೆ ನಾವಿರ್ದ ಇಲ್ಲ ಐದು ಬರೀ ಕಡ್ಡ ಬಲ ಇದ ಈತ ಜನಲ ತಯಾರಿಪೋಡು
ನಮ್ಮ ವೇದಿಕೆಡು ಉಪಸ್ಥಿತರೂಪನಂಚಿನ ಕನ್ಯಾನ ಸದಾಶಿವನ್ನೇರು ಕಂಬ್ಲದ ವೇದಿಕೆ ಇರ್ದು ಎರಡು ಪಾತೆಡು ಪಂಡ ಅವರಿಗೆ ಮನವಿ ಮಂತೊಂದಿಲ್ಲ. ಎರ್ಮಾಳದಲ್ಲಿ ರಾಮಕ್ಕರಟ್ಟೆ ಲಕ್ಷ್ಮಣಕ್ಕರೆ ಬೊಮ್ಮರ ಬೆಟ್ಟದಲ್ಲಿ ಬಲ್ಲೆ ಇವರ ಬುಕ್ಕ ಈ ದೊಮ್ಮುಡಿಂಚ ಮತ್ತೆ ಬೋಡ ಅಂದೆ ಇರ್ಲು ಪಾರ್ ಬಂದಾಗ ನೀರು ಅಟ್ಟುಂಡು ಸಹಜ ನನ್ನ ಗಂತನಿಗಿಲ್ಲ ದೊಂಬುದ ಪುರ್ತುಡು ಚೂರು ಬೇಗ ಬುಡಿಯಟ್ಟೆ ಇಡ್ಡೆ ವಿಜಾರು ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡರೆ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ತೆಗೆದಿರ ನೆರಳು ಗಿಡ ಬೇರೆ ಉಜಿರೆ ಸ್ಪಂದನ್ ಶೆಟ್ಟರ್ ಬೊಂಬರ ಬೆಟ್ಟು ಯವಾಂದ ಬೆನ್ನ ಇರ್ಲಿನ ಗಿಡ ಬೇರೆ ಬಿಟ್ರಂಗಿ ಬಲೆ ಹಲೋ ಯಾಕಂದ್ರೆ ಸಾಲಾಗಿ ಬೇಗ ಬೇಗ ಬಿಡ್ತೇರೆ ಅಂದೆ ಒಂಚೂರು ಪುರತ್ತು ಮಲ್ತೇರೆ ಒಂಚೂರು ಮಲ್ತೇವೆ ನನ್ನ ಮಲ್ಪನ್ನು ಬಡ್ಚಿ ಶಿಬರೂರ್ ಬ್ಯಾಂಡ್ ಸಟ್ಟದ SV ಬ್ಯಾಂಡ್ದಾಗಿನ ಭಾರಿ ಪುರ್ಲದ ಬ್ಯಾಂಡ್ ವಾದನ ಐತೆ ಬಿಟ್ರೆ ಬರ್ಬೇಡ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ಸಾರಥ್ಯಡು ನಡಪುನಂಚಿನ 9ನೇ ವರ್ಷದ ಮಂಗಳೂರು ಕಮಲದ ಈ ಒಂಜಿ ಕಾರ್ಯಕ್ರಮಗೂ ಮಾಜಿ ಕಾರ್ಪೊರೇಟರ್ ಐನಂಚಿನ ರಾಜೇಶ್ ಬೈಕಂಪಾಡಿ ನಮ್ಮೊಟ್ಟಿಗೆ ಅವರನ್ನು ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತುಂದುಲ್ಲ.
ತಿಬರ್ ಚಿಬರೂರ್ದ SV ಬ್ಯಾಂಡ್ ಸರ್ದಾಗಲ ಭಾರಿ ಪುರ್ಲುದ ಪದ ಬಾರಿಸ್ಯಾರ ಪುಲ್ಯನ ಗಂಧದ ಗುಡಿತ ಪದ ಇನಿಲ ಕೇಂದ್ರ ಪುರ್ಲವನು ಸಾಲಿಗ್ರಾಮ ಸತೀಶರೇ ಅಂಜೆ ಟ್ರಂಪೆಟ್ ಬಾರ್ಸವನ ಪದ್ಯನೇ ಆ ಕೇರ್ನ ಇಂಪೆ ಬೇತೆ ಅಂಚೆನಿ ಹೊಸ ಯುವಕೆ ದಿನೇಶ್ ಮೂಡಬಿದ್ರಿದ ಡ್ರಮ್ಮದ ಪ್ರಶಾಂತ್ ನಂಜಿ ಜೋಡಿ ಅಂಡ ಆ ಬ್ಯಾಂಡ್ ವಾದನಲ್ಲ ಅಂತೆ ಪುರತು ಕೇನ್ಗ ಬನ್ನ ಖುಷಿ ತಿಕ್ಕೊಂಡು ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ ರಾಮಕ್ಕರೆ ಲಕ್ಷ್ಮಣಕರೆ ಬೊಮ್ಮರ ಬಿಟ್ಟು ಯವಾನಂದ ಬೆರಗಿ ಹೊರ್ಮನೆ ವರ್ಷದ ಮಂಗಳೂರು ಕಂಬಳದ ಈ ಒಂಜಿ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ಮಾಜಿ ಕಾರ್ಪೊರೇಟರ್ ಅಶ್ವಿನ್ ನಮ್ಮೊಟ್ಟಿಗೆ ಅವರಿನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಂಬಳ ಸಮಿತಿದ ಪರವಾದ ಸ್ವಾಗತ ಮಂತಂದುಲ್ಲ. ಆಯ್ ಜೋಡತೆ ಮೂಜಿ ಹಂತದ ಲೈ ಬುಡ್ದ ಆವುಡು ಪನ್ನಂಚಿನ ಕೆಲವು ನಿಯಮಗಳು ಮಂತೊಂಡ ಭಾರಿ ಬರ್ತಾರೆ ಮೀಟಿಂಗ್ ಸ್ವಲ್ಪ ಮಾಂತಿರ್ಲಿಂಗ್ಲು ರೆಡಿ ಇಲ್ಲ ಈ ಕಂಡು ಗೋಪದ್ದು ನಮ್ಮ ಗುಡ್ಲವಾಹಿನಿದ ಮಾಲಕೆರೆ ಹಿರಿಯರ ನಂಚಿನ ಲೀಲಾಕ್ಷ್ ಕರ್ಕೆರೆ ನಮ್ಮೊಟ್ಟಿಗೆ ಅವರನ್ನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಮಂಗಳೂರು ಕಂಬಳದ ಸ್ವಾಗತ ಮಂತೊಂದುಲ್ಲ. ಅಂಚನೆ ಉಮೇಶ್ ಬೈಕಂಪಾಡಿ ಭಾರತೀಯ ಜನತಾ ಪಾರ್ಟಿದ ಪ್ರಮುಖರೇನ ಉಮೇಶ್ ಬೈಕಂಪಾಡಿ ನಮ್ಮೊಟ್ಟಿಗೆ ಅವರನ್ನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ. ರಾಮಕ್ಕರ ಎರ್ಮಾಳ್ದಗಳಿಗೆ ಲಕ್ಷ್ಮಣಕರೆ ಬೊಮ್ಮರ ಬಿಟ್ಟು ಇತ ಬಿಡ್ರನಿ ಬಲೆ ಗುಡ್ಡ ಬಲೆ ಬಲೆ ಲೆತ್ತ ನಿಗುಲ್ಲ
ಬಲೆ ಎತ್ತಲಿ 2 ಬಾಲ್ ತಗೊಳ್ಳ ಒಟ್ಟಿಗೆ ಎತ್ತಲಿ ಉಂಟಲೆ ಉಂಟಲೆ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ ನೆಲ್ಲೂರು ರಾಮ ಕರಟೆ ಬೊಮ್ಮರಪೇಟೆ ಯುವ ಬಾಂಧವ ನೆಲ್ಲೂರು ಲಕ್ಷ್ಮಣ ಕರಟೆ ಬಲ್ಲುದ ಎಲ್ಲರ ಸೆಮಿಫೈನಲ್ ಸಾಲ ರಾಮಕರತ್ತ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ 1160 1191 ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ ನೆರಳು ಭಾಗವಹಿಸಿನ 19 ಬಾಲ್ಲುದ ಎಲ್ಲಿರಲಡೆ 1ನೇ ವರ್ಷದ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡುಕರ ಕಮಲಕೂಟದ ಬಾಲ್ಲುದ ಎಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದನ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ ಎಲ್ಲನ ಗಿಡ ಏನಾರೆ ವಿಜಾರೋಶ್ವತ್ಪುರ ಶ್ರೀನಿವಾಸ್ ಗೌಡರ್ ಬಲೆ आईने तो कना बलबा कर कना समा होते बोले करेक्ट बोले मंगलूर मरगड़े बोलो गुट्टू भले ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿಶಿರ ರಡನ್ ನಂಬರ್ 2 ಲಕ್ಷ್ಮಣ ಕರೆಟ್ ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರ್ ನೆರಳು ರಾಮ ಕರೆಟ್ ಬೈಂದೂರು ವಿವೇಕ್ ಪೂಜಾರ್
ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರ್ ನೆರಳಗಿಡ ಬೇರೆ ಮಂಗಲ್ಪಾಡಿ ರಕ್ಷಿತರು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಶರ ನೆರಳಗಿಡ ಬೇರೆ ಕರಿಣೆ ವರ್ಷದ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯಿನ 2ನೇ ಸ್ಥಾನ ಪಡೆಯಿನಾಗಲಿ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತದಾಗಲಿ ಐದು 9 ವರ್ಷ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯಿನಾಗಲಿ ಸುರತ್ಕಲ್ ಪಾಂಚಜನದಾಗಲಿ ಕಂಬಳಡೆ ಒಂದೊಂದು ವರ್ಷ ಒಂದೊಂದು ಜನ ಬಹುಮಾನ ಪಡೆಪನ ಇರ್ತೀವಿ ಶಮನಾಗಲಿ ತಿಕ್ಕುವೇರ ಹೊಸತ ತಿಕ್ಕಿನ ಕಂಜಿಲಡೆ ಎಡ್ಡೆ ಬಲ್ಪುನ ಇರಲು ತಿಕ್ಕಂಡ ಆ ವರ್ಷ ಆಗಲಿಗೆ ಅದೃಷ್ಟದ ವರ್ಷ ಬಹುಮಾನ ಪಡೆಬನ ವರ್ಷ ಆಪಣು ಈ ವರ್ಷ ಜೂನಿಯರ್ ಇತ್ತಿನರು ಬರ್ಪಿನ ವರ್ಷ ಸೀನಿಯರ್ ಅಪ್ಪ ಜೂನಿಯರ್ಲ ಇತ್ತದ ಸೀನಿಯರ್ಲ ಬಹುಮಾನ ಪಡೆಬನ ಬಜಿ ಭಾರಿ ಅಪರೂಪ ಅಂತ ಅವೇ ಜೋಡಿ ಬಹುಮಾನ ಪಡೆತನಂಚಿನ ಕೆಲವು ನಿದರ್ಶನ ಲಿಪ್ಪನ ಕರಿನ 4 ಕಂಬಳಡ್ಲ ಫೈನಲ್ ಸ್ಪರ್ಧೆ ಹಿಡಿತಿದ್ದ ಬಹುಮಾನನ ಪಡೆಯನೇ ಇರುತ್ತೆ ಯಜಮಾನ್ರೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಶರನ ಬಿ ಇರಲು ಲಕ್ಷ್ಮಣ ಕರಟಲು ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರನೆರಲು ರಾಮ ಕರಟುಲ್ಲ 2-3 ವರ್ಷ ಪಿರಪ್ಪದ ಲೆಕ್ಕನಿ ಪಿರ ಒಂಜಿ ಪ್ರಯತ್ನಡು ಫೈನಲ್ ಅಂತಡು ಫೈನಲ್ ಬರಡು ಮನ್ನ ಹಂತದ ಸ್ಪರ್ಧೆ ಇಡಲೇರೆ ಸುರತ್ಕಲ್ ಪಾಂಚಜನ್ಯದಾಗಲಿ ವರ್ಷದ ಮಾತಕಂಬಳೆಲ್ಲ ಫೈನಲಿಸ್ಟ್ ಆದಿಪ್ಪನ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಉತ್ತು ಕೌಶಿಕ್ ದಿನಕರ ಬೀಶರ 2ನೇ ನಂಬರ್ದಿರಲಿಲ್ಲ ಲಕ್ಷ್ಮಣ ಕರೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರ್ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಶರ ನೆರಳಗಿಡ ಬೇರೆ ಬೈಂದೂರು ವಿವೇಕ್ ಪೂಜಾರ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ ನೆರಳಗಿಡ ಬೇರೆ ಗಂತಿಗೆ ಬೆಲೆ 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 ಕ್ಯಾಪ್ಟನ್ ವಿಜಯ್ ಚೌಟರ್ನ ಸಾರಥ್ಯಡು ನಡಪುನಂಚಿನ ವರ್ಮನೆ ವರ್ಷದ ಮಂಗಳೂರು ಕಂಬಳದ ಈ ಒಂದು ಕಾರ್ಯಕ್ರಮವು ಹಿರಿಯರು ಮಾರ್ಗದರ್ಶಕರಾಯನಂಚಿನ ರಾಧಾಕೃಷ್ಣ ರೈ ನಮ್ಮೊಟ್ಟಿಗೆಲ್ಲರು ಅರೇನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಿಲ್ಲ ಅಂಚನೆ ಬ್ರಹ್ಮಶ್ರೀ ನಾರಾಯಣ ಗುರು ಮಂದಿರ ಕೋನೂರು ನೃತ ಅಧ್ಯಕ್ಷರಾಯನ ಪ್ರಕಾಶ್ ಮಲ್ಲರಾಯಸಾನ ನಮ್ಮೊಟ್ಟಿಗೆಲ್ಲರು ಅರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಿಲ್ಲ ಅಂಚನೆ ಬ್ರಹ್ಮಶ್ರೀ ನಾರಾಯಣ ಗುರು ಮಂದಿರದ ಪ್ರಮುಖರಾಯನಂಚಿನ ಹರೀಶ್ ಅಮೀನ್ ನಮ್ಮೊಟ್ಟಿಗೆಲ್ಲರು ಅರೆಲ್ಲ ಕಂಬಳ ಸಮಿತಿದ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಿಲ್ಲ भले भले लेते भले निकल भले भले लेते ಇದು ಬೆರಿಗೆ ನಾಬರ್ದ ಮಲ್ಲ ಸಮ ಸಂಪತ್ನಾಗ್ಲಿ ಬರೋಣ ನಾರದ ಮಲ್ಲಿರ್ಲು ಸಮ ಸಮವತ್ನಾಗ್ಲಿ ಮಂಗಳೂರು ಮರಕಡ ಬೊಳದ ಗುತ್ತು ಬಿ ಏನು ಬೆರಿಗೆ ನಾಬರ್ದ ಇಲ್ಲ ಇದು ಬೆರಿಗೆ ಅಡ್ಡ ಬಾಳ ಇದಿರ್ಲು ಆ ಸ್ಪರ್ಧೆ ಮುಗಿಂಡ ಮಾತ ಸ್ಪರ್ಧೆ ಮುಗಿದು ಇರುವ ನಿಮಿಷದಲ್ಲಿ ಮಾತಾ ಇರ್ಲನಾಗೆಲ್ಲ ಫೈನಲ್ದ ಸ್ಪರ್ಧೆಗೆ ಕರೆಕ್ಕೆ ಜಪ್ಪರ ತಯಾರಾದಿ ಪಡೋಣ ಬಲ್ಲುದ ಮಲ್ಲ ಬಲ್ಲುದ ಇಲ್ಲಿರ್ಲಿನ ಸಾಲ್ ಬೇಗ ಸಮ ಸಮ ಬರೀಕಾಗಲೇ भले
ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ನ ಸಾರಥ್ಯಡು ನಡತೊಂದು ಉಪನಂಚಿನ ಒಂಬನೇ ವರ್ಷದ ಮಂಗಳೂರು ಕಂಬಳದ ಈ ಒಂದು ಕಾರ್ಯಕ್ರಮಗೂ ಜಾಗತಿಕ ಬನ್ಸ್ ಸಂಘದ ಅಧ್ಯಕ್ಷರಾಯನಂಚಿನ ಐಕಳ ಹರೀಶ್ ಶೆಟ್ರು ನಮ್ಮೊಟ್ಟಿಗೆ ಅವರನ್ನು ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಂಬಳ ಸಮಿತಿದ ಪರವಾದ ಸ್ವಾಗತ ಮಂತೊಂದಿಲ್ಲ. ಲಕ್ಷ್ಮಣಕರೆ ಬೆಳುವಾಯಿ ಪೆರೋಡಿ ಪುತ್ತಿಗು ತುಗು ರಾಮಕ್ಕರೆ ಸುರತ್ಕಲ್ ಪಾಂಚಜನ್ಯದಗಳಿಗೆ ಇದು ಬುಡ್ರಣ್ಯತೆ ಗಡ್ಡು ಬಾಲ್ದಾಗಲೇ ಬುಡ್ರಣ್ಣಿ ಬರೋಡು ಭಾರಿ ಪುರ್ಲು ಉತ್ತದಾರ ಇರ್ಲು ಉತ್ತದನ ಪುರ್ತು ತೂನಾಗ ಒಂಜಿ ಮಿನಿಟ್ ಬುಡುಪನ ಅಂತೊಡುಲ್ಲರ ಐಕಳ ಹರೀಶ್ ಶೆಟ್ರೇನು ಶಾಲ್ ಪಾಡ್ದು ಕ್ಯಾಪ್ಟನ್ ಬ್ರಿಜೇಶ್ ಶೆಟ್ರು ಸ್ವಾಗತ ಮನ್ಪಡು ಪಂಡದು ವಿನಂತಿನ ಮಂತೊಂದಿಲ್ಲ. ಇವ್ರು ಜಲ್ದಿ ಮಲ್ಪಲೆ ಅಂದ ಒಂದು ಸಾಲ ಅಂಡ ఒక 5 ಸಾಲು ಉಂಡು ಫೈನಲ್ದ ಸ್ಪರ್ಧೆ ಇರ್ದು ದುಮ್ಮು. ಲಕ್ಷ್ಮಣಕರೆ ಬೆಳವೈದಾಗಲಿಗೆ ರಾಮಕರೆ ಸುರತ್ಕಲ್ದಾಗಲಿಗೆ ನೀ ಬಿಟ್ರೆ ನೀ ತಯಾರಾದ ಬಲೆ ಆಯ್ತಾ? ನಡುಟು ಹತ್ತು ಬುರ್ತು ಉತ್ತುಂಡೇರು ಉತ್ತ ನಡುತ್ತಾರೆ ಮಂಗಳೂರು ಮರಕದ ಕೂಡ ಬರೋದು ಗೊತ್ತಿಲ್ಲ ಬರ್ಬಾರ
ಎಂಚಿನ ನಿಖಿಲು ಅಂದ ಅಣ್ಣ ಸರಿ ಮಲ್ಪರ ಅಂದ ಮೂಲ್ತೂನಾಗ ರಾಮ ಕರೆತಗ್ಲಿ ಬಾರಿ ಪುರ್ಲುತ್ತು ಲೆಕ್ಕ ತೋಜುವೇರು ಅಂದ ಈಗ ಲಕ್ಷ್ಮಣ ಕರೆತಗ್ಲಿ ಒಂಚೂರು ತಯಾರಲ್ಲೇನ ಎರು ಅಂತ ಕೇನುಜಿ ಅಂತೆ ತಾಪತ್ರ ಮಲ್ಪುಣ ಅಂದ ಅದೇ ಹಾ ನಾಯಿನೇ ಜವಾನ ಮನೆಯಲ್ಲಿ ಉತ್ತಾರ ಕೊಂಚ ನಮ್ಮ ಪನ್ಲೆಕ್ಕ ಎರುಕೆ ನೋಡು ಇದಿಂದ ಎರು ಪನ್ಲೆಕ್ಕ ನಮ್ಮಕ್ಕೆ ನೋಡು ಇದಿಂದ ಎರುನು ನಮ್ಮ ಪನ್ಲೆಕ್ಕ ಕೇನ್ ಪೋಡು ಈ ಮೂಜೆ ಇಟ್ಟು ಉವ್ವಳ್ಳ ಒಂಜಿ ಮಂತನ ಮಾತ್ರ ಇರ್ಲಿನ್ಗೆ ಅಂತ ಬಿಡ್ತಾರ ಅವು ನಿದ್ರೆಗೆ ಗೊತ್ತಾ ನಮ್ಮ ಟಯರ್ಡ್ ಆತ ಹಿಂಗಾಗಿ ಬರ್ರ ಬಲ್ಲೇನು ನಮಗೆ ಗೊತ್ತಾ ಬನೇಜಿ ನಿದ್ರೆ ಬರ್ಪುಣು ಹಲವಾರು ಜನ ಡ್ರೈವಿಂಗ್ ನಿದ್ರೆ ಬರ್ಪುಣು ಮುರಣಿದೇವಂಜಿ ನಮ್ಮ ನ್ಯೂಸ್ ಓದಿತ್ತವ್ರಿ ಟ್ಯಾಂಕರ್ದನ ನಿದ್ರೆದ ಪೆಟ್ಟಿಡಿ ಎದ್ರದ ಬಸ್ಸಕ್ಕೆ ಹಾಕಿದ ಬಸ್ ತಗಲಿ ಇಡೀ ಬಸ್ ಮಾತೇರಿ ಅಂಚ ಲಕ್ಷ್ಮಣಕ್ಕರ ಬೆಳವೈಪರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿಷೇಟ್ರೆಗೆ ರಾಮಕ್ಕರೆ ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರ್ರೆಗೆ ಲಕ್ಷ್ಮಣಕ್ಕರೆತ್ತ ಬೆಳವೈಪರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿಷೇಟ್ರ 10ನೇ ನಂಬರ್ದಲ್ಲೋ 1164 ಭಾಗವಹಿಸಿನ 19 ಜೊತೆ ಬಾಲ್ಲುದ ಎಲ್ಲಿರಲಿಡೆ 1ನೇ ವರ್ಷದ ಮಂಗಳೂರು ರಾಮಲಕ್ಷ್ಮಣ ಜೋಡುಕರೆ ಕಮಲಕೂಟದ ಬಲ್ಲುದ ಎಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದರೆ ಬೆಳವಾಯಿಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿಷೇಟ್ರ 2ನೇ ನಂಬರ್ದಲ್ಲೋ ಫೈನಲ್ ಪ್ರವೇಶ ಮಲ್ದನ ಬೆಳವಾಯಿಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿಷೇಟ್ರನ 2ನೇ ನಂಬರ್ದಲ್ಲಿ ಗಿಡ ಏನಾರೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರ್ ಬಲ್ಲುದ ಎಲ್ಲಿರ್ಲನ ಫೈನಲ್ದ ಕರೆದೆಪ್ಪರ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ತೆಗಡಿರ್ಲ ಬೆಳವಾಯಿಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿಷೇಟ್ರಲ್ಲ ಬಲೆ ಅಣ್ಣ ನೆತ್ತಪರಿಗೆ ಶ್ರೀ ಶಂಕರ ಮೂಡುಬಿರಾಳ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ್
ಮುಲ್ಕಿ ಚಿತ್ರಾಪಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿ ಬರಡು. ಸಮ ಮತ್ನಾಗ್ಲಿ ಬರ್ತಾರೆ ಅಕ್ಕಳು ಬರ್ತಾರೆ. ಬೆರಿಕೆ ಸಮಾಸಮದ ಸಾಲ ಬೆರಿಕೆ ಶ್ರೀಶಂಕರ ಮೂಡಿಪೆರಾರಾಮ್ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ್ಲ ಮೂಲ ಚಿತ್ರಾಪಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರ್ಲ ತಯಾರವಡಣ അതിന് ಬೆರಿಕೆ ಉಡುಪಿ ಕಕ್ಕುಂಜ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ಲ ಎರ್ಮಾಳ್ ಪುಚ್ಚಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ರಲ್ಲ అయిన ಬೆರಿಕೆ ಅಡ್ಡ ಬಲ ಇದೆ ಆ ಸಾಲ್ ಮುಗ್ಗಿಂಡ ಮಾತ ಇರ್ಲಿಲ್ಲ ಇರುವ ನಿಮಿಷದೂಲೈ ಫೈನಲ್ ದೆರ್ಲು ಮಂಜಿಡಿದೆ ಬರಡು ಅಂಚನೆ ನನ್ನ 4 ಸಾಲದ ಬೆರಿಕ್ ನಮ್ಮ ಕಂಬಳ ತಂಡದ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರನ ಜೊತೆಯಾದಿಪುನ ಮಾತ ಬಂದುಲ್ಲ ಕಂಬಳದ ಸ್ವಯಂ ಸೇವಕರಿ ಪರ್ಯವು ಬ್ರಿಜೇಶ್ ಚೌಟ್ರನ ಅಭಿಮಾನಿಲ್ ಪರ್ಯವು ಕರಿಕೆ ಜಪ್ಪನಗಳು ಮಾತ ನನ್ನ 4 ಸಾಲದ ಬೆರಿಕ್ ತಯಾರಾದಿಪುಡು ಹೆಚ್ಚು ಕಮ್ಮಿ ಒಂಜಿ ಗಂಟೆದ ಪೊರ್ತುಗು ಫೈನಲ್ ದೇರ್ಲು ಕರೆಕೆ ಜಪ್ಪನ ಪೊರ್ತು ಆ ಪೊರ್ತುಗು ನೆಗಲಿತ್ತನಂಚಿನ ಪಾಡ್ದನಂಚಿನ ಪೊರ್ಲುದ ಡ್ರೆಸ್ದ ಜೊತೆ ಕರೆಕೆ ಜತ್ತದೆ ನಮ್ಮ ಕಂಬಳ ಮಂಗಳೂರು ಕಂಬಳ ನಮ್ಮ ಸಂಸದರೇ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರ ನೇತೃತ್ವದ ಕಂಬಳ ಸ್ವಯಂ ಸೇವಕರೇ ಕರೆಕೆ ಜಪ್ಪನ ಮುಖಾಂತರ ಮಾತರಿಗಳ ಶುಭಾಶಯದ ಜೊತೆ ಅಗಲಿಗೆ ಫೈನಲ್ಗೆ ಕರೆಕೆ ಜಪ್ಪರ ನಮ್ಮ ಆಹ್ವಾನ ಕೊರಡಾಪುಂಡು 4 ಸಾಲದ ಬೆರಿಕೆ ನಿಗಲು ಮಾತ ತಯಾರಾವಡು ನಾನು ಪಗಡ್ಲೆ ಮಂಗಳೂರು ಮರಕ್ಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರ್ನ 1ನೇ ನಂಬರ್ ದೆರಲು ರಾಮ ಕರೆಟ್ ಬೋಲದ ಗೊತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ ದೆರಲು ಲಕ್ಷ್ಮಣ ಕರೆಟ್ ಅವರ ಸಮಾಸಮ ಬತ್ತದು 11:52 ಸಮಾಸಮ ಬತ್ತದು ನಾನೂರ ಸ್ಪರ್ಧೆಡೆ ಫೈನಲ್ ಹಂತದ ಏರಿಗೆ ಅವಕಾಶ ಏರು ಎಡ್ಡೆ ಬಲ್ಪೇರಿನ ಮನ್ನಂಚಿನ ಸ್ಪರ್ಧೆಡುಳ್ಳೇರೆ ಮಂಗಳೂರು ಮರಕ್ಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರ್ನ ಎ ಬೋಲದ ಗೊತ್ತು ಸತೀಶ್ ಶೆಟ್ಟರ್ನ ಬಿ ರಾಮಕ್ಕರೆ ಮಂಗಳೂರು ದಗಲಿಗೆ ಲಕ್ಷ್ಮಣ ಕರೆ ಬೋಳದ ಗೊತ್ತು ಬಿ ಇರ್ಲೆಗೆ ಬಜಗೋಳಿ ಯೋಗಿ ಬೆಟ್ಟು ನಿಶಾಂತ್ ಶೆಟ್ರಿ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ರ 1ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ರ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ ತಡ ಮಲ್ಪಂದೆ ಎಕಡೆ ತಡಾಬನಾಥ ಆತನ ಸ್ಪರ್ಧೆಡು 2 ಪಾಲ್ದಾಗೆಲ್ಲ ವೇಗೋಡು ಬರೋಡು ಏರ್ನ ಇರ್ಲು ಕಮ್ಮಿ ಪಾರ್ವನ ಅಗಲಿಗೆ ಫೈನಲ್ದ ಅವಕಾಶ ತಿಕ್ಕೋಡು ಅಂಡ ಬುಡುಪುನ ಇಟ್ಟು ತಡ ಮಲ್ಪಂದೆ ಮಾದ ಬುಡುಪುನಗಲು ಸಾಕಾರ ಕೊರಡು ಇರ್ಲಿ ಪನ್ಯಡೆ ಕಣತ್ತದೆ ಉತ್ತಾವಡು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ನ ಸಾರಥ್ಯದ ನಡಪನಂಚಿನ ಒರ್ಮನೆ ವರ್ಷದ ಮಂಗಳೂರು ಕಂಬಳದ ಈ ಒಂದು ಕಾರ್ಯಕ್ರಮಕ್ಕೆ ಸತೀಶ್ ಶೆಟ್ಟಿ ಹುಬ್ಳಿ ಉದ್ಯಮಿಲಯನ ಸತೀಶ್ ಶೆಟ್ಟಿ ನಮ್ಮೊಟ್ಟಿಗೆ ಎಲ್ಲರ ಅತ್ಯಂತ ಪ್ರೀತಿಪೂರ್ವಕವಾದ ಈ ಒಂದು ಕಾರ್ಯಕ್ರಮಕ್ಕೆ ಸ್ವಾಗತ ಅಂತಂದಿಲ್ಲ. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ನ ಎ ಇರ್ಲಿಕ್ಕೆ ರಾಮಕ್ಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ನ ಬಿ ಇರ್ಲಿಕ್ಕೆ ಲಕ್ಷ್ಮಣ ಕರೆ ನೇರ ಪಕ್ಕದ ಗಂತಿಗೆ ಬರ್ತಾರೆ ಸುಧಣ್ಣ ಬರ್ತಾರೆ ಹೊರ ಬರ್ತದೆ ಹೊರ ಬರ್ತದಂಡು 2ನೇ ಎತ್ತನ ಮೂಜಿನ ಸುತ್ತರು ಬಿಡಪ್ಪನೆ ಬಿಡಾರ ಬಿಡಾರು ಖಂಡಿತ ಬಿಡ್ತಾರೆ ಕಿಲಿಬಿರಲ್ಲಿ ಬರ್ತಾರೆ ಅತ್ತ ಅಣ್ಣ ಇರ್ ಬ್ಯಾಗ್ದಾರೆ ಮೊಬೈಲ್ದಾರ ತಪ್ಪಿದ್ದಾರೆ ಬಲೆ ನೀವೆಲ್ಲಿ ಹೋಗೋದು ಹೌದಾ ಸುರು ಮೊಬೈಲ್ದ ತನಕ ನೀ ಮೋನಪ್ಪಣ್ಣಿಂದ ಇದು ಪುದರ್ತಾನೆ ಮೊಬೈಲ್ ಮೋನಪ್ಪಣ್ಣಿಂದ ಮಣ್ಣ ಅಂಚ ದೂರ ಹೋಗ್ಬಂದು ಅರೆಗ್ಲ ಗೊತ್ತಿಪ್ಪಜಿ ಕೈಟು ನೀ ಮೊಬೈಲ್ ಉಂಡು ಸಬೆತ್ತ ನಡು ಅಂಚೋರ ಇಂಚೋರ ಹೋಗ್ಬಂದು ಮಹಾನ್ ತೆರ್ಲಾರೆ ಅಂತ ಉಪ್ಪೇರು ಅರ್ನ ಕೈಟು ನೀ ಮೊಬೈಲ್ ಉಂಡು ಇತ್ತೆ ಮೊಬೈಲ್ ಕಾಮನ್ ಆತ
ಮೊಬೈಲ್ ಕಿಸೆಟ್ ದಿಂದಾನೆ ಇತ್ತಂಚೂರು ಮರ್ಯಾದೆ ಜಾಸ್ತಿ. ನಾವಿರದ ಮಲ್ಲರ್ಲಿನ ಸೆಮಿಫೈನಲ್ದ ಸಾಲ್ ಕುಂಬುದರ ನಿದ್ರೆಡುಲ್ಲೇರು ಮೇರೆ ನಿದ್ದೆ ಮೆಂತಂಡಾಗಲಿ ಬೇಗ ಬಿಡ್ಪೇರು ಅಂದ ನಿದ್ರೆಗೆ ಗೊತ್ತಿಜಿ ನೆರೆಗೆ ಬರ್ರ ಇತ್ತೆ ಬಲ್ಲ ಇವ್ ನಿದ್ರೆ ಬರ್ರ ಬಲ್ಲಿ ಬತ್ತ ಆತನ ಹಾಯ್ ಹಲವಾರು ಜನ ಫೋಟೋಗ್ರಾಫರ್ನಗಳಿಗೆ ಹಲವು ಅಕ್ಲಿಕ್ ತಿಕ್ಕಿಂಡು ಬರೆಯತ್ತೆ ಗೌರವ ತಿಕ್ಕದ ನಾವು ಆ ಪೊರ್ಲುದ ಫೋಟೋಗ್ರಫಿಗೆ ಬಹುಮಾನ ಪಡೆತನಾಗಲುಳ್ಳೇರು ಆ ದೆಪ್ಪುನ ಆ್ಯಂಗಲ್ ತಿಕ್ಕು ನಂಚಿನ ಎಡ್ಡೆ ಫೋಟೋಗ್ರಫಿ ಅವು ಮುಖ್ಯ ಆಪಣು. ಕೆಲವು ಪಕ್ಕಿಲಿನ ಚಿತ್ರಲೆ ದೆಪ್ಪೇರು ಆ ಪಕ್ಕಿಲು ಆ ಕಿನ್ನಿ ಪಕ್ಕಿಲಿ ಕುರ್ನ ತಿಂಡಿದ ಚಿತ್ರ ಬರ್ಕೊಂಡು ಏನು ಮಾತ ದೆಪ್ಪುಡಂಡ ಭಾರಿ ಆತ್ ಪೊರ್ತು ಕಾಪಾಡಾಪಣು. ಗೂಡುಡ್ದು ಪಾರ್ದು ಪೋಯಿನ ಪಕ್ಕಿ ಪಿರ ಗೂಡು ಬರ್ನ ಸೀನ್ ಮಲ್ಪೊಡನ್ಲ ಭಾರಿ ಪೊರ್ತು ಕಾತದ ಕೊಲ್ಲೋಡಾವು. ಎಡ್ಡೆ ಕೆಮರಲ್ಲ ಬೋಡು ಅಂಚಿನಿ ಎಡ್ಡೆ ದೃಶ್ಯಲ ಬೋಡು. ಮಂಗಳೂರು ಮರಕ್ಕಡ ಬಾಯಾಡಿ ಮನೆ ತಗಲು ರಾಮಕ್ಕರಟ್ಟೆ ಬೋಳದ ಗೊತ್ತು ಬಿ ಇರ್ಲು ಲಕ್ಷ್ಮಣ ಕರೆಕ್ಟ್. ಬಿಡ್ರ ರೆಡಿಯಾರೆ? ಹಲೋ ಬಿಡ್ರ ರೆಡಿಯಾರಾ? ರೆಡಿ ಆಯ್ತಾರಪ್ಪ. ಕುಂಬುದರ ನಿದ್ರೆ ಇಡಲಿರ ಲೆಕ್ಕವನ್ನ ಬಡ್ಚ ಬರ್ಚಿ ಇತ್ತ ಈ ಸಾಲದ ಇರ್ಲಿಕ್ಕೆ ಕುಂಬೂರ್ ಪಾರಾರ ಬಿಟ್ರಿಗೆ ರೆಡ್ ಬಾಲ್ ತಗೊಲ್ಲ. ಬಿಡ್ರೆ ನೀ ಬಲೆ ಅಂದ ನಮ್ಮ ಇನ್ನಿನೇಡ್ದು ಪೂರ್ತಿ ಚಾಂಡ್ ಹೆಚ್ಚು ಕಮ್ಮಿ 1 ಗಂಟೆದ ಪುರ್ತುಗು ಫೈನಲ್ ಇರ್ಲು ಕರೆಕ್ಟ್ ಜಪ್ಪುಡು ಅನ್ನೋ ಒಂದು ಚಿಂತನೆ ಉಂಡು. ಆ ಪುರ್ತುಗು ನಮ್ಮ ಜಪ್ಪಡೆ ಹಲೋ ಬಲ್ಲುದ ಮಲ್ಲರನ್ನ ಫೈನಲ್ ಕರೆದಿತ್ತೇರು. ರಾಮಕರೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರ ಭುಜನ ನಂಬರ್ದಲ್ಲಿಗೆ ಲಕ್ಷ್ಮಣ ಕರೆ ಕೊಳಕೀರ್ ಒತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ ನಿರ್ಲೆಗೆ ಬಲ್ಲುದ ಎಲ್ಲರನ್ನೆಲ್ಲ ಫೈನಲ್ ಕರೆದಿತ್ತೇರು. ರಾಮಕರೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರಿಗೆ ಲಕ್ಷ್ಮಣ ಕರೆ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರಿಗೆ. ಮಂಗಳೂರು ಮರಕ್ಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ನ ಎ ಇರ್ಲು ರಾಮಕರೆ ಬೋಳದ ಗುತ್ತು ಸತೀಶ್ರನ ಬಿ ಇರು ಲಕ್ಷ್ಮಣ ಕರೆಕ್ಟ್. ಚೂರು ಜಲ್ದಿ ಮಲ್ಪೊಂಡು ನಾನು 2 ಸಾಲ ಅಂಡ ஒரு ದಿನ 4 ಸಾಲ 20 ಮಿನಿಟ್ ಆಬುಂಡು. ಆ 20 ಮಿನಿಟ್ ಅಂಡ 1 ಗಂಟೆಗೆ ಫೈನಲ್ ಇರ್ಲು ಕರೆಕ್ಟ್ ಜತ್ತಾಬುಂಡು.
ಬಿಡ್ಬೇರೆ ಹಲೋ ಓ ಬಿಡ್ರೆ ನೀನಾ ಆಯ್ತು ಅದೇ ಆತ ಜಿ ಎರು ಪಡ್ಕೊಂಬೈತು ಒಂದೊಂದು ಅಂದ ಮಂಗಳೂರು ಮರ್ಕಡ ಬಾಯಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟನ ಏರ್ಲಿಕ್ಕೆ ರಾಮಕ್ಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ಬಿ ಇರ್ಲಿಕ್ಕೆ ಲಕ್ಷ್ಮಣ ಕರೆ ಭಲೆ ಬಲೆ ಬಲೆ ಒಂದಂಡ ನಾವೆರ್ದು ಎಲ್ಲಿ ರಡ್ಡು ಸಾಲೆ ಅಡ್ಡಪಲ ಇದೆ ರಡ್ಡು ಸಾಲ ಅಂಡ ಮತ್ತೆ ಇರ್ಲು ಫೈನಲ್ ಬತ್ತಲೆ ಕಾಪಡು ಚೂರು ಜಲ್ದಿ ಬಲ್ಪಲೆ ಅಂದ ಇನ್ನು ಪುರ್ಲದ ಕಮಲ ಮಲ್ಪಕ ಮಂಗಳೂರು ಮರಕಡದಾಗಲಿ ರಾಮ ಕರೆಕ್ಟೆ ಲಕ್ಷ್ಮಣ ಕರೆಕ್ಟ್ ಬೋಳದ ಗೊತ್ತು ಬಿ ಇನ್ನು ಬಿಟ್ರೆ ಬಲ್ಲೆ ಅಂದ ಬಲೆ ಹಜೂಟು ಬರೋಡು ಹಜೂಟು ಬಲೆ ಒಂಜಂಜ ಹಜ್ಜೂಟು ಬದ್ರೆ ಹಜ್ಜೂಟು ಉತ್ತಲೆ ನೀನು 4 ಜನ ಕುರ್ಚಿದ ಮಿತ್ತಬೋದು ಫೋಟೋದ ತೊಂದರలేదు ಎರ್ಲು ಪಾರು ಬರ್ನ ಸ್ಪೀಡ್ ಹಿಡಿದು ಒಂಚೂರು ಅಂಚಿಂಚಿ ಮಾಲಂಡ ಕುರ್ಚಿ ಹಿಡಿದು ತಿರ್ತು ನಿಲಟ್ಟುಲ್ಲ ನಿನ್ನದು ಫೋಟೋದ ಎತ್ತಾರೆ ಕುರ್ಚಿ ಹಿಡಿದು ತೀರ್ತು ಬೋರ್ದು ನೀ ಕುರ್ಚಿ ಹೋಗ್ಬಿಡು ಒಬ್ಡುಕ ನಮಕ್ಕದಲ್ಲ ತೊಂದರೆ ಅಂಡ ದಾನೆ ಮಂಗಳೂರು ಮರಕಡದಾಗಲಿ ರಾಮ ಕರೆಕ್ಟ್ ಲಕ್ಷ್ಮಣ ಕರೆ ಬೋಳದ ಗೊತ್ತು ಬೀರ್ಲೆ ಬಿಡ್ರ ಹೊರಬಿಡು ಆಯ್ ಜೋಡತೆ
ನಂದು ಪುರ್ತಾಂಡ್ ಮಂಗಳೂರು ಮರಕಡದಾಗಲಿ ರಾಮ ಕರೆಟ್ ಲಕ್ಷ್ಮಣ ಕರೆಟ್ ಬೋಳದ ಗುತ್ತದಾಗಲಿ ಹಲೋ ಓ ಅರುಣಣ್ಣ ಇರಲಿರಲ್ಪ ಮಾತಲ್ಲ ಏರು ವಾಕನಾಗಾಯ್ತುಂಡು ಅದೇ ವರಸ್ ಸಮ ಬತ್ತದ ನನ್ನ ಸ್ಪರ್ಧೆ ಉಳ್ಳೇರು ನಾನು ಒಂಚೂರು ಜಲ್ದಿ ಮಲ್ಪಲೆ ಅಂದ ರೆಡ್ ಬಾಲ್ ಆಗಿಲ್ಲ ಅಣ್ಣ ರೆಡ್ ಬಾಲ್ ದಾಖಲೆ ಬಿಡೋಣ ಬೇಡ ಜಾಗ್ರತೆ ಮಾಡ್ತೋಡು ಬಲಿ ರೆಡ್ ಬಾಲ್ ದಾಖಲೆ ಬಲಿ ಬಿಡ್ರಿ ಬಲ್ಲಿ ಬಿಡ್ರಿ ಬಲ್ಲಿ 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 ಬಲಿ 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 ಹಲೋ ಓ ಮೊಗಲ್ ನಾಪುಜಿನ ಬೆರಿತ ಸಾಲು ಬುಡ್ಕ ಮೊಗಲ್ ಬೊಕ್ಕ ಬಿಡಾಡ ಭಾರಿ ಆವಂದ ಕಾಲಜ್ಜೆ ಬೊಕ್ಕದ ಆತಗೆ ಇವರು ಒಂಜಿ ಸೆಗಣ ಅಂತಾರೆ ಕೊರೋನಾಂಡ ಉರ್ಪಣ್ಣೆ ಅಂದ ಆ ತುಕ ಒಂಜಿ ಪ್ರಕಾಶ ರಂಜಿ ಪನಿಕ ಸ್ಪರ್ಧೆ ತೀರುವ ತೆಪ್ಪು ಓಟೆ ಬರ್ಪು ನಡುವ ಸಮ ಬತ್ತನ ಇರಲು ಅಂದೆ ಆಂಡ ಒಂಜಿ ಸೆಕೆಂಡ್ ಇರ್ಲೇನೆ ಉಂಟದು ಕೊರ್ದು ಸಾಕಾರ ಕೊರಡಾಕಲು ಆತ ಆ
ದಾದ ತುಂಬ ತುಂಬ ಬರಿ ಎರಡೊಂದು ಸಾರಿ ಬಂದು ಅಂತ ತುಂಬ ಬೋಪನು ಗಂತ್ರೆ ಉಂಟಲ್ಲ ತಾ ದೊಡ್ಡ ಬಾಜಾಕಲ ಗಂತ್ರೆ ಉಂಟಲ್ಲ ಗಂತ್ರೆ ಬಿಡ್ಲಿ ಬಿಡಿ ಓ ಜಿನ್ನೆರೆ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ರ ಒಂಜಿ ನಂಬರ್ ರಾಮ ಕರೆಕ್ಟ್ ಬೋಲ ಗೊತ್ತು ಸತೀಶ್ ಶೆಟ್ರ ರೆಡ್ಡ ನಂಬರ್ ದರ್ಲು ಲಕ್ಷ್ಮಣ ಕರೆಕ್ಟ್ ರಾಮ ಕರತ್ತ 11:45 11:48.03 ರಾಮಕರಡ್ ವತ್ತನ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ರನ ಒಂಜಿನ ನಂಬರ್ ದರ್ಲು ಒರಮನೆ ವರ್ಷದ ಮಂಗಳೂರು ರಾಮಲಕ್ಷ್ಮಣ ಜೋಡು ಕರೆ ಕಮಲ ಕೂಟದ ನಾವರ್ನ ಮಲ್ಲ ವಿಭಾಗಡೆ ಫೈನಲ್ ಪ್ರವೇಶ ಮಲ್ದಿರಿ ಫೈನಲ್ ಪ್ರವೇಶ ಮಲ್ದಿನ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ರನ ಒಂಜಿನ ನಂಬರ್ ದರ್ಲಿ ಗಿಡ ಏನಾರು ಬಜಗೋಳಿ ಜೋಗಿ ಬೆಟ್ಟು ನಿಶಾಂತ್ ಶೆಟ್ರ್ ನಾವೆರ್ದ ಮಲ್ಲರನ ಫೈನಲ್ ದ ಕರೆದೆಪ್ಪರ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ರಲ 80 ಬಡಗಬೆಟ್ಟು ಕಲ್ಲಬಾಬು ಶಿಖಾ ಸಂದೀಪ್ ಶೆಟ್ರಲ ನಾವೆರ್ದ ಮಲ್ಲರನ ಫೈನಲ್ ದ ಕರೆದೆಪ್ಪರ ಬರೋಣ ಅಂಚನೆ ನಾವೆರ್ದ ಎಲ್ಲಿರ್ಲಿನ ಸಾಲದ ಬೆರಿಕೆ ಅಡ್ಡಪಲ ಇದಿರ್ಲಿನ ಸಾಲು ಅಡ್ಡಪಲ ಇದಿರ್ಲಿನ ಸಾಲದ ಬೆರಿಕ್ ಇರುವ ಮಿನಿಟ್ ದ ಉಲಾಯ್ ಬಲ್ಲುದ ಇಲ್ಲ ಬಲ್ಲುದ ಮಲ್ಲ ಮಾತ ವಿಭಾಗದಾಗೆಲ್ಲ ಫೈನಲ್ ದ ಕರೆಕೆ ಜಪ್ಪರ ತಯಾರಾದ ಬರೋಡು ಹಾಕೊಳ್ತೀವಿ ಏರಾವ ಅಣ್ಣ ಮುಲ್ಕಿ ಚಿತ್ರ ಸಾನದ ಮುಲ್ಕಿ ಚಿತ್ರ ಸಾನದ ಮನೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ನ ಸಾರಥ್ಯದ ನಡಪುನಂಚಿನ ಒರ್ಮನೆ ವರ್ಷದ ಮಂಗಳೂರು ಕಂಬಳದ ಈ ಒಂದು ಕಾರ್ಯಕ್ರಮಕ್ಕೆ ಉದ್ಯಮಿ ಆತ್ಮೀಯರೈನಂಚಿನ ಪ್ರವೀಣ್ ಶೆಟ್ಟಿ ತಿಂಗಳಾಡಿ ನಮ್ಮೊಟ್ಟಿಗೆ ಉಳ್ಳಿರನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಂಬಳ ಸಮಿತಿದ ಪರವಾದ ಸ್ವಾಗತ ಮಂತೊಂದುಲ್ಲ ಹಲೋ ಓ ಓ ಏರ್ ಬತ್ತೀರಿ ಕರೆಕ್ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟದ ಒಳ್ಳೆಯದು ಮುಲ್ಕಿ ಚಿತ್ರ ಸಾನದ ಮನೆ ದಕ್ಕಲು ಬತ್ತೇರಿ ಉಡುಪರ ಅರ್ಧಕ್ಕಲು ಬತ್ತಿದ್ದೀರಾ ಬತ್ತೇರಿ
ನಾಯದಲ್ಲಿ ವಿಭಾಗದ 20 ಜತೆಯಲ್ಲಿ ಕೂಡೂರು ಭಾಗವಹಿಸಾದಿತ್ತ ಸೆಮಿಫೈನಲ್ ಪ್ರವೇಶ ಮತ್ತು ಫೈನಲ್ ಪ್ರವೇಶ ಪರ ಸುರತ ನಾಯದಲ್ಲಿ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆಯಲ್ಲಿ ಶಿವಶಂಕರ ಮೂಡಿಪೆರರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರನಲ್ಲೂ ಲಕ್ಷ್ಮಣ ಕೆರೆಟ್ ಮುಲ್ಕ ಚಿತ್ರಾಪು ಸಾಣದ ಮನೆ ಅಂಬಿಕಾ ರವೀಂದ್ರಪ್ಪ ಶರಣರೆಲ್ಲ ರಾಮಕರೆಟ್ ರಾಮಕರೆ ಮುಲ್ಕ ಚಿತ್ರಾಪು ಸಾಣದ ಮನೆಗೆ ಲಕ್ಷ್ಮಣ ಕರೆ ಶ್ರೀಶಂಕರ ಮೂಡಿಪೆರರ ಈಶ್ವರಕಟ್ಟೆ ದಕ್ಕಲಿಗೆ ಹಲೋ ಓ ಕುಡ್ಲದ ಕಮಲೊಂದು 16 ಗಂಟೆದ ಉಲಾಯ ಮುಗಿಯೋಡು ಪಂಪಿನ ಬಾರಿ ಮಲ್ಲ ನಿರೀಕ್ಷೆ ಇತ್ತು ಅಂದು ನಿರೀಕ್ಷೆಗೆ ಹೆಚ್ಚಿನಗಳು ಸಾಕಾರಲ್ಲ ಕೊಡ್ತೀರಿ ಇಜ್ಜಿನ ನಮ್ಮ ಪನೊಂದು ಇಜ್ಜ ಆಂಡ ಎರಡು ಸೆಮಿಕ್ ಬತ್ತಿ ಮುಖ ಸ್ಪರ್ಧೆ ತೀವ್ರತೆ ಪುನಃ ಒಪ್ಪುಗ ಅತ್ತೆ ಅಂಡ ಒಂದು ಸಾಕಾರ ಕೊರಡಾಪು ಅಂದು 141 ಜೊತೆ ಇರಲಿಲ್ಲ ಮತ್ತೊಂದು ಬಯ್ಯ ಮುಟ್ಟ ಕಮ್ಮಳ ಮಲ್ತಾನ್ ಪಂಪನ ಅಪವಾದ ಖಂಡಿತ ತರವಲ್ಲಿ ತುಲೆ ಅಲ್ಪ ವೇದಿಕೆ ಎದುರು ಚೇರ್ ದೀದುಕೊಳ್ಳುದಾಗ್ಲಿ ಮಂಜಟ್ಟಿಡು ಚೇರ್ ದೀದುಕೊಳ್ಳ ದಯಮಂತಲ್ಲ ಕೂಡ ಚೇರ್ನ ಸ್ವಯಂ ಸೇವಕರನ್ನಾಗ್ಲಿ ಮಾತಾಡಲ್ಲ ಆ ಚೇರ್ನ ದೆಪ್ಪು ಅಲ್ಪರ್ದು ಫೈನಲ್ ಶುರು ಆರಂಡು ದಯಮಂತದು ಆ ಚೇರ್ನ ಅಲ್ಪರ್ ದೆಪ್ಪಲೆ ಮಾತಾಡಲ್ಲ ಅಲ್ಲಿ ಚೇರಲ್ಲಿ ಕೂತ್ಕೊಂಡವ್ರೆ ಎದ್ದೇಳ್ಬೇಕು ದಯವಿಟ್ಟು ಅಂಬಿಕಾ ರವೀಂದ್ರಪ್ಪ ಶರಣ ಯಾರು ಚೇರಲ್ಲಿ ಕೂತ್ಕೊಳ್ಬಾರ್ದು ಬಾರಾಡಿ ನತೇಶ್ ಸಫಾರಿ ಯಾರಲ್ಲಿ ಕೂತ್ಕೊಳ್ಬೇಕು ಅಲ್ಲಿ ಕೂತ್ಕೊಳ್ಬೇಕು ಅಲ್ಲಿ ಕೂತ್ಕೊಳ್ಬಾರ್ದು ಸರಿ ವಿಜಯನ ಇವರಂತ ಬಂಡರ್ನ ಇಡ್ಡೆತ್ತಿರ ಅಲ್ಪರ್ದು ಲಕ್ಷ್ಮೀರ ಕೊಂಬುದಾರೆ ಗೊತ್ತಾಯ್ತು ಜಯಣ್ಣ ಇರೆಗ್ಲ ಲಕ್ಕೆರೆ ಬಂಡಿನ ಅಲ್ಪ अन्यथा बेरीते साल दाखले बरोಡು ಅನ್ನೊಂದು ಬರೋಣ ಕಾಪರೇಜ್ ಓಯ್ ಅನ್ನೊಂದು ಬರೋಡಿ ಉಡುಪಿ ಹಾಕುಂಜೆ ದಾಖಲೆ ಎರ್ಮಾಲ್ ಪುಚ್ಚೋಡು ಬೇಡ ದಾಖಲೆ ಅಲ್ಪ ನಮ್ಮ ಸೆಮಿಫೈನಲ್ ಸಾಲ್ ದಾಖಲೆ ವಾಲಂಟಿಯರ್ಸ್ ನಾಗ್ಲಂತ ಚೇರ್ ದೆಪ್ಪಿರ ಹೆಲ್ಪ್ ಮಾಡ್ಲಿ ದಯಮಂತದೆ ಅಲ್ಪ ಪಿದಾಯ್ ಕೊಂದಲ್ಲ ಏನು ಬಲಿ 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 ಮೂಲ ಸಾದಿ ಹಿಡಿದಿ వచ్చి ఆయన ಪಿದಾಯ್ ದೆಪ್ಪಲೆ ಚೇರ್ನ ನಾನು ಬರಲಿ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಧರಿನ ಸಾರಥ್ಯದ ನಡಪನಂಚಿನ ವರ್ಮನೆ ವರ್ಷದ ಮಂಗಳೂರು ಕಮಲದ ಈ ಒಂದು ಕಾರ್ಯಕ್ರಮಕ್ಕೆ KSRTC ಡಿವಿಷನಲ್ ಕಂಟ್ರೋಲರ್ అయినంచిన ರಾಜೇಶ್ ಶೆಟ್ಟಿ ನಮ್ಮೊಟ್ಟಿಗೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಿಲ್ಲ K19 MP 3495 ಒಂದು ಗಾಡಿ ಅಲ್ಪ ಎರ್ಲೆಗೆ ನೀರು ಪಾಡ್ನ ಅಲ್ಪಾಟ್ಲ ದೀತಾರಿಗೆ ಗಾಡಿ ಒಂದೇ ಪಡ್ದ ಇದು ಅಣ್ಣ SV ಬ್ಯಾಂಡ್ ಶಿಬರೂರು ಕೋಟೆಡ್ ಬೊಕ್ಕ ಬಾರಿ ಪೊರ್ಣದ ಬ್ಯಾಂಡದ ವಾದನ ಮಲ್ತೊಂದು ಕಂಬಳಗ ಒಂದು ವಿಶೇಷವಾಯಿನ ಮೇರು ಕೊರ್ನಗಳು ಸುಮಾರು ಒಂದು 10-14 ಜನ ಉಳ್ಳೇರಂತೋಜು ನತಿ ಎರಡೊಂದು ಕೈ ಜರ್ಪುರಿ 8 ಜನ ಉಳ್ಳರು 10 ಜನ ಒಟ್ಟು ಈ ತೀಯತಲೇ ಯಾರು
ಬಾರಿ ಪೊರ್ಲದ ಬ್ಯಾಂಡ್ದ ವಾದನ ಮಲ್ತಿನ ಶಿಬರೂರು ಎಸ್ ಪಿ ಬ್ಯಾಂಡ್ ದಕ್ಲೆ ಅವರ ವಿಶೇಷವಾದ ಕೈ ಚಪ್ಪಾಳ ಕೊರ್ಕ ಕಲಾವಿದರು ಪಂಡ ಅಕುಲ್ಲ ಒಂಜಿ ಈ ಸಂಭ್ರಮನು ಹೆಚ್ಚಿಗೆ ಮಲ್ಪನ ಚಿತ್ತನ ಒಂದು ಕಲಾವಿದರು ಬ್ಯಾಂಡ್ ವಾದನ ಅನ್ಪಂಡ ಇನ್ನು ಕೊಡಿಡು ಬೇರೆ ಬೇರೆ ಪೆಪ್ಪೆರೆ ಬೇರೆ ಅತ್ತು ಐಕಲ ವಿಶೇಷವಾದ ಸಾಹಿತ್ಯವನ್ನು ಜೋಡಿಸದು ಬ್ಯಾಂಡ್ ವಾದನಲ್ಲ ಒಂಜಿ ಇನಿ ಗಮನ ಸೆಳೆವು ನನ್ನ ಚಿತ್ತನ ಒಂಜಿ ವಾದನ ಆತನು ಐಡ್ದಲ ಒಂದು ಉದಾಸೀನ ಮಲ್ಪಂದೆ ಕೆಲಸ ಮಲ್ತೊಂದು ಐಕ ವಿಶೇಷವಾದ ಚಪ್ಪಾಳೆ ಕೊರ್ರೆ ಪಡ್ನೆ ಇದರಿಂದ ಬೋಡ ಬೊಡ್ಚ ಮುಗಿಜಿಂದ ಬಂದು ಬ್ಯಾಂಡ್ ವಾದನ ಮಲ್ಪನ ಕುಳ್ಳಿ ಮಕ್ಳಿಗೆ ಆ ವಿಷಯ ಒಂಜಿ ವಿಶೇಷ ಮುತುವರ್ಜಿ ಉಂಡು ಒಂದು ಪಂಡ ನಮ್ಮೊಂಜಿ ವಿಶೇಷವಾದ ಅಭಿನಂದನೆ ಇತ್ತೆ ಆಲೆ ಕೊಡೊಂಜಿ ಸಿಂಗಾರ ಸಿರಿ ಒಂಜಿ ಉರುಪಡತಿ ಇರಗಿದಾನೆ ಬುಡ್ಪದಾತ ಇರಗಿದಾನೆ ಸಮಸ್ಯೆ ಆಗ್ಬಿಡಿ ಅವಳು ಅತ್ತ ಬುಡ್ಪಾಗ ಅಂದ ಅಂದೆ ಬುಡ್ಪಲ್ಲ ಯಾವ ತೊಂದರೆ ಬಲೆ ಕೇಳಿ ಜೊತೆ ಬಲೆ ಬಲೆ ಶ್ರೀಶಂಕರ ಮೂಡುಪೇರಾರ ಈಶ್ವರ ಕಟ್ಟೆ ಇದಕ್ಕೆಲ್ಲ ಲಕ್ಷ್ಮಣ ಕರೆಟ್ ಮೂಲಿಕೆ ಚಿತ್ರ ಸ್ಥಾನದ ಮಣತಕ್ಕಲ್ ರಾಮ ಕರೆಟ್ ನಾಯರ್ದಲ್ಲಿ ವಿಭಾಗದ ಸೆಮಿಫೈನಲ್ದ ಸ್ಪರ್ಧೆ ಅಣ್ಣ ಮರಕ್ಕಡ ಬಾಯಾಡಿದಕ್ಕಲು ಫೈನಲ್ದ ಕರೆದೆ ಪೆರಕ್ಕೆ ಬೈದು ಜರ ಒಂಜಿ ಪಾಲ್ದಕ್ಕಲು ಕಾತೊಂದುಲ್ಲೇರು ಹೊರ ಬರ್ಪಾರ ಅಳಂತಲಿ ಹಲೋ ಅಲ್ಪದ ಬೈಕಡವರ ಮರಕಡ ಬಾಯಾಡಿದಕ್ಕೆ ಕರೆದೆ ಪೆರೆ ಬರ್ರೆ ಬಣ್ಣಲಿ ಅನವ ಮಂಗಳೂರು ಮರಕಡ ಬಾಯಾಡಿದಾಗಲು ಫೈನಲ್ ಕರೆದ ಪಯಣಿಗಳ ಆತರಕ್ಕೆ ಪೋಟ್ನಿಗಳು ನಾಯರದ ಮಲೆ ವಿಭಾಗದ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಜಯ್ ಶೆಟ್ಟನ ನಾಯರದ ಮಲೆ ವಿಭಾಗದ ಫೈನಲ್ ಕರೆದ ಪರಪೋಪರೆ ಬಲಿ ಬಲಿ
ಯಾನ್ ಸತೀಶ್ ಸಾಲಿಗ್ರಾಮ ಉಳ್ಳೆ ಇருந்து ಇತ್ತೆ ತೂನಿ ಯಾನ್ ತೂತಿನ ಇದ್ದಾಳು. ಹಲೋ ಓ ದಾದ ಕತೆ ಎಂಚಿನೊಂದು ಒಂಜೂರ ಸಂದರ್ಭ ಅಂಡು ಹಾ ತರ ಬೊಡ್ರಾಣ ಬತ್ತಂಡು ಹಾ ಬೊಡ್ರಾಣಗ ಇರೋ ಒಂಚೂರು ಸಾರಿ ಉಂತಾರೆ ಗೇಂಜಿ ಅಂಜ ಪಿರಲ್ ಎತ್ತೊಂಡಿತ್ತ ಬೊಡ್ರಾಣ ಬರ್ರ ಹಾಕಲು ಗಡ್ಡ ಬರ್ದಾಕಲ್ಲ. ಹಲೋ ಓ ಒಂಜಿ ಪಾಲ್ ತಡಾಣದು ಮಾತೆರ್ಲ ಇನ್ನು ಮಲ್ಪಡೋದು ನಿಜ್ಜಿ ಇಜ್ಜಿ ಗಂತನು ಉಂದ್ರೆ ಎರ್ರನ್ನು ಬೇಗ ಬಿಟ್ಟಲ್ಲ ಆಪುಡು ಅಂದು ಓಡೆಲ್ಲ ಪೊರ್ಲು ಸಾಕಾರ ಕೊಡ್ತೀರತ್ತ ಮಕ್ಕಳು ಅಂದ ಬಲಿ ಬಲಿ ಅನ್ನ ಬೆರಿತ ಸಾಲ ಹಾಕಲೆ ಕರೆತಲ್ಲ ಬೇಜಾರ್ನಿಕ್ಲೆ ಗೇರ್ದಾಲ್ ಬೊಳ್ಳಿರದುಲೆ ಉಡುಪಿಕ ಕುಂಜಿ ತಕಲೆ ಇರ್ಮಾಲ್ ಪುತ್ತೂರು ಬಿಡಿ ತಕಲ ಉಂತಲೆ ಸರಿ ಅಣ್ಣ ಮಂಗಳೂರು ಮರಕಡ ಬಾಯಾಡಿದಕಲು ಫೈನಲ್ದ ಕರೆದೆಪ್ಪರೆ ಬತ್ತಾರ ಶ್ರೀಶಂಕರ ಮೇಡು ಮೂಡುಪೆರಾರ ಈಶ್ವರ ಕಟ್ಟಿದಕ್ಲು ಲಕ್ಷ್ಮಣ ಕರೆಟ್ಟು ರಾಮ ಕರೆಟ್ಟು ಮೂಲ್ಕಿ ಚಿತ್ರಾಪ ಸಾನದ ಮನೆ ತಕ್ಲು ನಾಯರ್ದ ಎಲ್ಲ ವಿಭಾಗದ ಸೆಮಿಫೈನಲ್ದ ಸಾಲು ಈರೇಪ ನೋಡು ಮೂಲು ಅವಂದ ರಾಮ ಕರೆತ ಮೂಲ್ಕಿ ಚಿತ್ರಾಪ ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರ್ ನೇರ್ಲು ನಾವಿರ್ದ ಎಲ್ಲಿ ವಿಭಾಗಡು ಭಾಗವಹಿಸಾದನ ಅಜ್ಪ ಜೊತೆ ಇರಲೇಡು ವರಮನೆ ವರ್ಷದ ಮಂಗಳೂರದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳಕೋಟೋಡು ನಾವಿರ್ದ ಎಲ್ಲಿ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತೀರಿ 11:41 11:62 ಫೈನಲ್ ಪ್ರವೇಶ ಮಲ್ದಿನ ಮೂಲ್ಕಿ ಚಿತ್ರಾಪು ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರ್ ನೇರ್ಲಿನ ಗಿಡೈನಾರು ಬಾರಾಡಿ ನತೇಶ್ ಸಪಲಿಗೆರು
ಕರೆಕ್ಟ್ ತಾರಂಗುಳ್ಳರು ನಾಯಕದಲ್ಲಿ ಭಾಗಡೆ ಕೊಡಂಜಿ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಯುಳ್ಳರು ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ ನೆಲ್ಲೂರು ರಾಮ ಕರೆಕ್ಟ್. ಹಲೋ, ಓ ನಾವಿರದ ಮಲ್ಲರನ್ನು ಫೈನಲ್ ಕರೆದಿತ್ತೇವೆ. ಎಂಚ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರು 1 ನಂಬರ್ದಲ್ಲಿ ರಾಮ ಕರೆ, ಲಕ್ಷ್ಮಣ ಕರೆ 80 ಬಡಗ ಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ ಇರಲಿ. ಎರ್ಮಾಳ್ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ 2 ನಂಬರ್ದಲ್ಲೂ ಲಕ್ಷ್ಮಣ ಕರೆಕ್ಟ್. ರಾಮಕಡುಪ್ಪನ ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ ನಾಯದ ಹಿರಿಯಲ್ಲಿ ಗಿಡವನಾರು ಅಜ್ಜಲ ಮಗರು ಸೇವುದ ಕೋಡಿ ಗಣೇಶ್ ಪೂಜಾರ್. ಲಕ್ಷ್ಮಣ ಕಡುಪ್ಪನ ಎರ್ಮಾಳ್ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ಗಿಡವನಾರು ಕಾವೂರು ದೋಟ ಸುದರ್ಶನ್ರು. ಅಡ್ಡಬಲೆ ದಾಖಲೆ 20 ದೊಡ್ಡ ಗುತ್ತು ದಾಖಲೆ ಬೋಲಾರ ದಾಖಲೆ ಅದು ಬೇಕು ನಾರ್ಯ ಗುತ್ತು ಕೊಯ್ಯತ್ತ ಬೈಲ್ ದಾಖಲೆ ನೇರ್ಲ ಕಟ್ಟೆ ಕೊಡ್ಲಾಡಿ ದಾಖಲೆ. ಉಡುಪಿ ಕಕ್ಕುಂಜಿ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ ನೆಲ್ಲೂರು ರಾಮ ಕರೆಟುಲ್ಲ, ಲಕ್ಷ್ಮಣ ಕರೆಟೆ ಎರ್ಮಾಳು ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರು 2 ನಂಬರ್ ತೆರಲುಲ್ಲ. ನೆದೆ ಬೇರಿಕ ಅಡ್ಡಬಲೈದ ಸಾಲದೆರಲು ತಯಾರಾವಡಣ್ಣ 20 ದೊಡ್ಡ ಗುತ್ತು ಎ ಬೋಳಾರ ಬಿ ನಾರಿಗುತ್ತು ಕೊಯ್ಯತ್ತ ಬೈಲು ನೇರಳ ಕಟ್ಟೆ ಕೊಡ್ಲಾಡಿ ತಯಾರಾವು. ಹಲೋ ಹಲೋ, ಅಡ್ಡಪಲಾಯ್ದ ಸೆಮಿಫೈನಲ್ ಎರಡು ಫೈನಲ್ಗೆ ಪ್ರವೇಶ ಆಗಿ ಕೂಡ್ಲೆ ಐದು ಬೊಕ್ಕ 20 ನಿಮಿಷದ ಪುರುಸೊತ್ತು ಮಾತೆರೆಗ್ಲ ಬಲ್ಲದ ಮಲ್ಲ ಬಲ್ಲದ ಎಲ್ಲಿರ ನಕಲು ಅಡ್ಡಪಲಾಯ್ದ ಸೆಮಿ ಆ ಒಂದು ಇಪ್ಪನಗನೆ ಮರ ಸುತ್ತೇರೆ ಶುರು ಮಲ್ಪಡೋಣ. ಫೈನಲ್ದ ಪ್ರವೇಶದ 20 ನಿಮಿಷದ ದಾದ ಟೈಮಿಂಗ್ ಉಂಡ ಅವು ಅಕೇರಿದ ಸೆಮಿಫೈನಲ್ ಆಯ್ನಕಲೆಗೆ ನಿಖಲ ಸೆಮಿಫೈನಲ್ಸ್ ಮಾತ್ರ ಬಾರಿ ಬೇಗ ಆತನು ಅಂಚ ಅದೊಂದು ಪೂರ್ವದ ಸಾಕಾರ ಕೊರೋಡು ಬೇಗ ಮರ ಸುತ್ತಿ ಇರಲಿ ತಯಾರು ಮಲ್ಪಡು. ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ದಾಖಲೆ ರಾಮ ಕರೆಕ್ಟ್, ಎರ್ಮಾಳ್ ಪುಚ್ಚೋಟು ಬೇಡು ದಾಖಲೆ ಲಕ್ಷ್ಮಣ ಕರೆಕ್ಟ್. ಬಲಿ ಬರಬಲಿ ಬರಬಲಿ ಎರಡು ಬದಕ್ಕೆ ಬರಬಲಿ ಎರಡು ಬದಕ್ಕೆ ಬಿಡೋಣ ಬಲಿ 1 ಸೆಕೆಂಡ್ ಉಂಟದ ಕೊರ್ಲೆ ಅನ್ನ ಅಡ್ಡ ಬಲ ದಾಖಲೆ 20 ದೊಡ್ಡ ಹುಟ್ಟು ದಾಖಲೆ ಬೋಲಾರ ದಾಖಲೆ ಬರೋಡು
आता निकलेन आता पण नाकलेन पण ना निकल जाय तुम बोपार निकल उंटाले अरे उंटाले निकलला बले बले पेबल पेबल హలో ఓ ఎక్కడ ఇరు పండరతి ఆ బ్యాండ్ బొక్క ఆవడుంది అంది ఇరు పండి బొక్క నారు పొర్ల కంటದ ಪದ್ಯ ಕುರಿತೀರು ಬರ್ಸೈರು ಅಂಡ ರಡ್ಡಿದು ಎರ್ಲೇನ್ ಬಿಡ್ಪೇರೆ ಆತು ಜೀರೇರು ಗೊತ್ತಾ ನಮ್ಮ ಆಕ್ಷೇಪತ್ ರಾಜವಣ್ಣ ಎರ್ಲೆ ನಕಲೆ ಬಂದಿರು ಬುಕ್ಕ ಇಂಕಲ್ ಬಿಡುವಂ ಬೇಗ ಇತ್ತೆ ಮುಲ್ತ ಬ್ಯಾಂಡ್ ಅಡೆ ಮುಟ್ಟಕೇಂಡ ಇದಕ್ಕೆ ಏಂಡತಿ ಉಡುಪಿ ಕಕ್ಕುಂಜ ರಾಧಾ ನಿಲಯದಕಲು ರಾಮಕರೆಟ್ಟಿ ಲಕ್ಷ್ಮಣ ಕರೆಟ್ಟಿ ಎರ್ಮಾಳು ಪುಚ್ಚೊಟ್ಟು ಬೀಡ್ದಕಲು ನಾವೆರ್ದಲ್ಲಿ ಎರ್ಲಿನ ನನೊಂಜಿ ಸೆಮಿಫೈನಲ್ದ ಸಾಲ್ದೆರ್ಲು ಲಕ್ಷ್ಮಣ ಕರೆತ್ತ ಎರ್ಮಾಳು ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನೆರ್ಲು ನಾವೆರ್ದಲ್ಲಿ ವಿಭಾಗಗಳು ಭಾಗವಹಿಸೋದನ್ನ ಅಜ್ಪ ಜೊತೆ ಇರ್ಲೇಡು ಒರ್ಮನೆ ವರ್ಷದ ಮಂಗಳೂರದಲ್ಲ ರಾಮ ಲಕ್ಷ್ಮಣ ಜೋಡುಕರೆ ಕಮಲಕೋಟೋಡು ನನೊಂದು ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದೇರೆ ಹೊರ ಚಪ್ಪಾಳೆ ಬೊಟ್ಲೆ ಎನ್ನ ಪುರುಸೋದಿತ್ತನಕಲು ಎಜ್ಜಿರ ಬೇಲಿಡ್ಲ ರೀತಿಗಳು 11:41 ಫೈನಲ್ ಪ್ರವೇಶ ಮಲ್ದಿನ ಎರ್ಮಾಳ್ಪು ಚೊಟ್ಟಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಗಿಡನಾರೆ ಕಾವೂರು ತೋಟ ಸುದರ್ಶನ್ರು ಅಂದ ನಿಖಿಲ್ನ ಊರ್ದ ಹುಡುಗಿ ಒಂಜಿ ಕೈ ಚಪ್ಪಾಳೆ ಕೊರ್ಕ ಅಂದ ಬಣ್ಣ ನಿಖಿಲ ಈತ ನಾ ಖುಷಿದಾಯಗಪ್ಪ ಏನಂದ್ರೆ ಚಪ್ಪಾಳೆ ಬಿಟ್ಟು ಜಾಗ್ರತೆ ಅಂಚ ಏನಿರಂದು ಅವು ಇಂಚೇನೆ ಅಣ್ಣ ಬಲೆ 20 ದೊಡ್ಡ ಗೊತ್ತು ಬೋಲಾರ ತಗಲಿ 20 ದೊಡ್ಡ ತಗೊಳ್ತೀರಿ ಬೋಲಾರ ತಗ ಬರ್ತಾರ ಬಲೆ ಬಲೆ ಅಣ್ಣ ಅರ್ಜೆಂಟ್ ಅಡ್ಡಪಲ್ಲದಕ್ಕೂ ಕರೆಕ್ಟ್ ಬರ್ತೀರಾ ಬೋಲಾರ ತಗಲಿ ಬರೋಡು 20 ತಗಲಿ ಬರ್ತಾರ ಬೋಲಾರ ತಗಲಿ ಬಲ್ಲೆಣ್ಣ ಬಲೆ ನಿಕಲ್ ರಬಕ ಗಿಡ ಒಂದು ಪೋಲೆ ಮಿತ್ ಎದುರು ಉಂಟದ ನಕಲು ಮಾತಿರಲ್ಲ ದಯಮಂತ ಕುಲ್ಲೋಡು ನಮ್ಮ ವಾಲಂಟಿಯರ್ಸ್ ನಕಲು ಕುಲ್ಲೋಡು ಬಂದು ವಿನಂತಿ ಮಂತಂದಿಲ್ಲ ಅತಿಥಿ ನಕಲೆ ಕಂಬಳ ತೂವೊಂದುಲ್ಲೇರು ದಯಮಂತದ ಮಾತಿರಲ್ಲ ಕುಲ್ಲೋಡು ಹಲೋ ಓ ಕರೆದಾನೆ ಖಾಲಿ ಬೋಲಾರ ತಗಲಿ ಬರೋಂದಿಲ್ಲ ಅಂತ ಬಂದ್ರೆ ಬರ್ತೀರಿ ಪ್ರವೇಶ ಮಲ್ತನ ಇರ್ಲು ಈತ ತಡಮಲ್ ತಂದ ಕರೆಕ್ ಬಂದಾಗ ದಾದ ಕತೆ ಒಂದು ಭಾರಿ ಆಯ್ತು ಪೂರ್ತು ದುಮ್ಮೆ ನಿಖಲಿಗೆ ಪಣ್ಪತಿ ಹೊರ ಎಲ್ಲೋ ಒಂದು ತಯಾರಿ ಪಡುತ್ತಾ ಬಲೆ ಗಂತ ಬಲೆ ನಟ್ಟು ಬಲೆ ಬಲೆ ಅಡ್ಡಬಲದ ವಿಭಾಗಗಳು 10 ಜಾತಿಯಲ್ಲಿ ಕೂಟದ ಭಾಗವಹಿಸಾದಿತ್ತ ಸೆಮಿಫೈನಲ್ದ ಸುರೂತ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮಂಪರ ಸ್ಪರ್ಧೆಯಲ್ಲಿ 20 ದೊಡ್ಡ ಗೊತ್ತು ಜಗದೀಶ್ ಶೆಟ್ಟನ 1 ನಂಬರ್ದಲ್ಲಿ ರಾಮ ಕರೆಟ್ ಬೋಲಾರ ತುಷಾರಕ್ಕೆ ಉಪಶರಣ 2ನೇ ನಂಬರ್ ಅಡ್ಡಬಲದಿರಲು ಲಕ್ಷ್ಮಣ ಕರೆಟ್ ರಾಮಕ್ಕ ಡಿಪ್ಪಣ
25 ದೊಡ್ಡ ಗೊತ್ತು ಜಗದೀಶಂ ಶೆಟ್ಟನ ಅಡ್ಡಪಳದ ಒಂಜನ ನಂಬರ್ ಪಲಾಯಿಡ್ ಮಟ್ಟುನಾರು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೇರಿ ಲಕ್ಷ್ಮಣಕ್ಕ ಡಿಪ್ಪಣ ಬೋಲಾರ ತುಷಾಲ್ ಕೆ ಪೂಜಾರನ ಅಡ್ಡಪಳದ 2ನೇ ನಂಬರ್ದಲ್ಲಿ ಪಲಾಯಿಡ್ ಮಟ್ಟುನಾರು ಮಂದಾರ್ತಿ ಮುದ್ದು ಮನೆ ಭರತ್ ನಾಯ್ಕೇರಿ ನಾವೇರ್ದಲ್ಲಿ ಫೈನಲ್ ಕರೆದ ಪೆರೆ ಮುಲ್ಕಿ ಚಿತ್ರ ಸಾನದ ಮನೆ ತಕೊಳ್ಳ ಎರ್ಮಾಳು ಪುಚ್ಚೊಟ್ಟು ಬಿಡಿದಕ್ಕಲ್ಲ ಬರೋಣ. ಹಲೋ ಓ ಬರ್ಪನಾಗ್ಲಿ ಬರೋ ಬರ್ತಾರ ಬರ್ತದೆ ಗಂಟೆ ಬತ್ತ ಆತಂದು ಅಂದ ಹಾ ನಾರೇ ಗೊತ್ತು ಕುವೆತ ಬೈಲ್ದಕ್ಕಲ ನೇರಳ ಕಟ್ಟೆ ಕೊಡ್ಲಾಡ್ದಕ್ಕಲ ಬರಡು 27 ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ರಾಮ ಕರೇಟ್, ಬೋಳಾರ ತ್ರಿಶಾಲ್ ಕೆ ಭುಜರ್ನ 2ನೇ ನಂಬರ್ದಲ್ಲೂ ಲಕ್ಷ್ಮಣ ಕರೇಟ್, ಲಕ್ಷ್ಮಣ ಕರೆ ಬೋಳಾರ ತ್ರಿಶಾಲ್ ಕೆ ಭುಜರ್ನ 2ನೇ ನಂಬರ್ದ ಅಡ್ಡಪಲಾಯದಿರ್ಲಿಗೆ ರಾಮಕರೆ 27 ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ 1ನೇ ನಂಬರ್ದ ಅಡ್ಡಪಲಾಯದಿರ್ಲಿಗೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ 27 ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಎಂಗಡ ಬೇರೆ ಮಂದಾರ್ತಿ ಮುದ್ದು ಮನೆ ಭರತ್ ನಾಯ್ಕೆರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ 2ನೇ ನಂಬರ್ದ ಅಡ್ಡಪಲಾಯದಿರ್ಲಿ ಎಂಗಡ ಬೇರೆ ಹಾ ಬಲೆ ಹೊರಟ ಪಾಲ್ದಕ್ಕಲ ಪಲಾಯಡ್ ಅಂತ ಬರಡು ಸಂದರ್ಭನ ಹಾ ಬಲಿ ಬಲಿ ಎರಡು ಬಾಲ್ದಕ್ಕಲವರ ಪಲಾಯಡು ಅಂದ ಹಾ 27 ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ರಾಮ ಕರೇಟ್, ಬೋಳಾರ ತ್ರಿಶಾಲ್ ಕೆ ಭುಜರ್ನ 2ನೇ ನಂಬರ್ದಲ್ಲೂ ಲಕ್ಷ್ಮಣ ಕರೇಟ್ ಅಂತ ಬರ್ತಾರ ಸಂದರ್ಭ ಒಳ್ಳೆಯರು ಹಾ ಹಲೋ ಓ ಮುಡ್ಪೇರತ್ತೆ ಸಂದರ್ಭ ಒಳ್ಳೆಯರು ನಾಯ್ತ ಪಲಾಯಡು ಅಂತ ದೊರ ಗಂಟೆ ಬರೋಂಡು ಪಲಾಯ್ಕಂತೂ ಇತ್ತನೇಟ ಬೈದ್ಯಾರ ಅತ್ತ ಸಂದರ್ಭ ಇಡ್ತೀರಿ ಕಡೆ ಒಂಜಿ ಪಾಲ್ದಾಕಲ ಸಂದರ್ಭ ಏನಾತ್ರಿ ಪಿರಂಜಿ ಪಾಲ್ದಾಕಲ ಪ್ರಾರಂಭ ಅಂಡು ಆಯ್ತಾ ರಡ್ಡ ಪಾಲ್ದಾಕಲೆಲ್ಲ ಮುಗಿಂಡು ಓರೈತ ಗಂಟೆ ಬರ್ಪೇರು
ఎరువు అంబిపాటును పడికే ఇప్పుడు మాత ಸ್ವಾಭಾವಿಕ ಕ್ರಿಯೆಲು ಅದಕ್ಕೆ ಮಾತ್ರ ನಮ್ಮ ಪಾತಿರೆಗಿಜ್ಜಿ ಅತ್ತೆ ಬಲಿ ಇರುವೇರು ದೊಡ್ಡ ಗೊತ್ತು ಜಗದೀಶಂ ಶೆಟ್ಟನ ಒಂಜ ನಂಬರ್ದಲ್ಲೂ ರಾಮ ಕರೆಟ್ ಬೋಳಾರ ತುಷಾರ್ ಕೆ ಪೂಜಾರನ ಅಡ್ಡಪಾಳ್ಯದ ರೆಡ್ಡ ನಂಬರ್ದಲ್ಲೂ ಲಕ್ಷ್ಮಣ ಕರೆಟ್ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರು ಇರುವೇರು ದೊಡ್ಡ ಗೊತ್ತು ಜಗದೀಶಂ ಶೆಟ್ಟನ ಒಂಜ ನಂಬರ್ದಲ್ಲಿ ಅಡ್ಡಪಾಳ್ಯ ಇಡು ಮಟ್ಟು ಬೇರೆ ಹಲೋ ಓ ಕೂಡ ನೆನಪು ಮಲ್ತಂದುಲ್ಲ ಫೈನಲ್ ಪ್ರವೇಶ ಮಲ್ತಿನ ಎಲ್ಲೂ ಮಂಜೊಟ್ಟಿಗೆ ಅಡ್ಡಪಲಾಯ್ದ ಇರಲಿನ ಅಕೇರಿದ ಸೆಮಿಫೈನಲ್ ಬೇರೆಕೆ 20 ನಿಮಿಷಡು ಮಾತ ಇರಲ ಮಕ್ಕಳು ಮಂಜೊಟ್ಟಿಗೆ ಬರೋಡು ಬತ್ತದಿಪ್ಪಡು ವಿಶೇಷವಾದ ಬಲ್ಲದಕ್ಕಲಿಗೆ ನೆನಪು ಮಲ್ತಂದುಲ್ಲ ಅಡ್ಡಪಲಾಯ್ದ ಇರಲಿನ ರಡ್ಡು ಸಾಲು ಮಾತ್ರ ಬಾಕಿ ಇಪ್ಪನು ಐತೆ ಬೇರೆಕೆ ನಿಕಲ್ ತಯಾರಾವಡು ಇತ್ತೇನೆ ಒಂಜಿ ಮರ ಸುತ್ತೇರು ಶುರು ಮಲ್ತಾರಡ ನಿಖಲ್ನ ಸಾಕಾರ ಪೊರ್ಲದ ತೀಕಂಡ ಬಾಕಿದಾಗ ಪೂರ ಬೇಗ ತಯಾರಾದ ಬರ್ಪೇರು ಅಂದು ಕೋಡೆದ ಕಂಬಳದ ಸ್ಪೀಡ್ ತೂನಗ ಕುಡ್ಲದ ಕಂಬಳ ಒಂದು ಚರಿತ್ರೆ ನಿರ್ಮಾಣ ಮಲ್ಪುಣ ಪಣಪುರ ಒಂದು ಬಾರಿ ಮಲ್ಲ ವಿಶ್ವಾಸ ಇತ್ತು ಅತ್ತೆ ಅಣ್ಣ ನಮ್ಮ ಲೆಕ್ಕಾಚಾರ ಮಾತ್ರ ಏನು ಚಾಪಣ ಬಂಡ ರಾತ್ರಿ ಎಲ್ಲ ಕಂಬಳ ಸ್ಪೀಡೇ ಪೋತುಂಡು ಅಂದು ಇನ್ನು ಪುಲ್ಯ ಆಯ್ ಬೊಕ್ಕ ಕಂಬಳ ತಡ ಯಾರು ಶುರುವಾಣ ಅಂದು ಯಾನ್ ಎಕಡೆ ವಿಜಯ್ ಚೌಟೇಡ ಪಂತೆ ಪದರಾಡಿ ಮುಕ್ಕಾಲೆ ಕಾಪಣ ಒಂದು ಗಂಟೆ ಅವು ಕರೀನಿ ಅತ್ತೆ ಬಲಿ ಎರಡು ಬದಕಲೆ ಬಲಿ ಎರಡು ಬದಕಲೆ ಬಲಿ ಬುಡನ್ನು ಬಲಿ ಇರುವೈಲ್ ದೊಡ್ಡ ಗೊತ್ತದು ಜಗದೀಶ್ ಎಂ ಶೆಟ್ಟರ ನಂಬರ್ದಿರಲು ರಾಮ ಕರೆಟ್ ಲಕ್ಷ್ಮಣ ಕರೆಟ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ 2ನೇ ನಂಬರ್ದಿರಲು ಅಡ್ಡಪಲಾಯಿ ವಿಭಾಗದ ಸೆಮಿ ಫೈನಲ್ದ ಸಾಲ್ದಿರಲು ಕರೆಟ್ ಉಲ್ಲ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಎರಲನ್ಗಿಡುವರೆ ಮಂದಾರ್ತಿ ಮುದ್ದು ಮನೆ ಭರತ್ ನಾಯ್ಕೆರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ ಎರಲನ್ಗಿಡುವೆ ಈ 2 ಸಾಲ ಅಂಡ ಫೈನಲ್ದ ಎರಲು ಕರೆಕ್ಟ್ ಜಪ್ಪಿರ ತಯಾರಾದ ಬರ್ಪ ಬಲಿ ಬಲಿ ಹಲೋ ಓ ಇತ್ತೆ ದಾನೆ ಆಪಜಿಗೆ ಇಲ್ಲಿ ಬುಡ್ರೆ ಬತ್ತಲಕ್ಕೆ ಬರೋದಿತ್ತಿರತ್ತೆ ಬುಡ್ರಾಣ ಬತ್ತರು ಒಂಜೇರು ಒಂಚಿಂಚಾಂಡು
ಅಡಿಗೆ ಬಲಿ ಮೆಲ್ಲಾನೆ ಬಲಿ ಒಂದು ಸೆಕೆಂಡ್ ಉಂಟದು ಬರಲಿ. ಉಂತಲೆ ಉಂತಲೆ ಅಡಿ ಹಲೋ ಓ ಮಕ್ಕಳು ತಡಬಲ್ಪ ಲಕ್ಷಣ ತೋಜನ್ ನುಡತಿ ತಡಮನ್ ಪರ ಇಜ್ಜಿ ಅಣ್ಣ ತಡಮನ್ ಪರ ಈ ನೆಕ್ಕದ ಮೇಲೆ ಸಾಲಾಗ ತಡಮನ್ ತೆಗೀರು ಈಗ ತಡಮನ್ ಪರ ಸಾಕಾರ ಹೊರಟು ನಿಗ ಬೆಲೆ ಬೆಲೆ ಅಡಿಗೆ ಅಡಿಗೆ ಒಂತಲೆ ಜಂತ್ರಿ ಒಂತಲೆ ಬಡಬಾದಕ್ಲ ಹಲೋ ಓ ಅಮಸರ ಮಲ್ಪನ್ ಬಿಡ್ತಿ ಅಮಾಸಾರದೆ ಅಮಾಸಾರ ಆದ ಆತಂಡೆ ನನ್ನ ಪುಟ್ಟ ತೊಂದರೆ ಇಜ್ಜಿ ಅಂದು ಮುಲ್ಕಿಗೆ ಸಾಧಾರಣ ಇರ್ಲು ಬೋತಾಗೆ ಉಂತದೆ ಕೊರ್ಲಿ ಅಡೆ ಉಂತಡು ಬಡ ಉಂತದ ಕೊರ್ಲಿ ಇಂಗ್ಲಿಷ್ ಸೆಕೆಂಡ್ ಉಂತದ ಕೊರ್ಲಿ ನೀ ಏತೆ ಸಾರ್ತಿ ದುಂಗು ಒಬ್ಬರು ಏ ಸಾರ್ತಿ ಫಿರ ಬರ್ಪಾರು ಇತ ಉಂತನ್ನೆಲ್ಲ ತೊಂಜರಾರು ಬಲಿನ ಬಲಿ ನೀಡಿ ಬಲಿ ಏಳೂರು ದೊಡ್ಡ ಗೊತ್ತು ಜಗದೀಶಂ ಶೆಟ್ಟವಂಜನ್ ನಂಬರ್ದಲ್ಲೂ ರಾಮ ಕರೆಟ್ ಲಕ್ಷ್ಮಣ ಕರೆಟ್ ಬೋಳಾರ ತುಷಾಲಿ ಕೆ ಪುಷಾರನ 2ನೇ ನಂಬರ್ದಲ್ಲೂ ಅಡ್ಡಪಲಾಯ್ದ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ನ ಸಾರಥ್ಯಡ್ ನಡಪುನಂಚಿನ 1ನೇ ವರ್ಷದ ಮಂಗಳೂರು ಕಮಲದ ಈ ಒಂದು ಕಾರ್ಯಕ್ರಮಕ್ಕೆ ವಿಶೇಷವಾದ ಹೈಕೋರ್ಟ್ದ ವಕೀಲರಾಯನಂಚಿನ ವಿನೋದ್ ಕುಮಾರ್ ಬೊಕ ರಕ್ಷಿತ್ ಕುಮಾರ್ ಮುಕುಲು ಇತ್ತೀಚೆಗೆ ನಡೆತಿನಂಚಿನ ಹೈಕೋರ್ಟ್ ಪೇಟದ ವಿರುದ್ಧ
ಒಂಜಾತ್ ಕಂಬ್ಲದ ಪರವಾದ ವಾದ ಮಂತಿನಂಚಿನಕ್ಲ ಐಟ್ ಗೆಲುಮೇನು ಸಾಧಿಸಿನಂಚಿನ ವಕೀಲರು ನಮ್ಮೊಟ್ಟಿಗೆಲ್ಲೇರು ಅಕ್ಲಿಗೆ ನಾನು ಅತ್ಯಂತ ಪ್ರೀತಿಪೂರ್ವಕವಾದ ಮಂಗಳೂರು ಕಂಬ್ಲದ ಪರವಾದ ಸ್ವಾಗತ ಮಂತೊಂದುಲ್ಲೆ ಐತ ಒಟ್ಟಿಗೆ ಮಿತ್ರೇರು ಉದ್ಯಮಿ ಲೈನಂಚಿನ ವರುಣ್ ಹೆಗ್ಡೆ ನಮ್ಮೊಟ್ಟಿಗೆಲ್ಲೇರು ಅರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ ಅಂಚನೆ ರಾಜ್ಯ ಮೀನುಗಾರಿಕಾ ಪ್ರಕೋಷ್ಠದ ಭಾರತೀಯ ಜನತಾ ಪಾರ್ಟಿದ ಸಹ ಸಂಚಾಲಕ ಯಶವಂತ್ ಅಮೀನ್ ನಮ್ಮೊಟ್ಟಿಗೆ ಅದೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ ಅಂಚನೆ ಮಿತ್ರನ ನಂಚಿನ ಸುನಿಲ್ ರೂಲ್ರೆ ನಮ್ಮೊಟ್ಟಿಗೆ ಅದೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ ನಾರೇ ಗುತ್ತು ದಕ್ಕಲ್ಲ ನಾರ ಕಡೆ ದಕ್ಕಲೆ ಬಿಡ್ಲಿ ಇರುವೈಲು ದೊಡ್ಡ ಗುತ್ತುದಕಲು ರಾಮ ಕರೆಟ್ ಬೋಳಾರದ ಲಕ್ಷ್ಮಣ ಕರೆಟ್ ಅಡ್ಡಪಲ ಇದ ಸೆಮಿಫೈನಲ್ ದ ಸುರೋತ ಸಾಲು ರಾಮಕರೆತ ಇರುವೈಲು ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ 1ನೇ ನಂಬರ್ ದೇರ್ಲು ಅಡ್ಡಪಲ ಇದು ವಿಭಾಗಡು 1ನೇ ವರ್ಷದ ಮಂಗಳೂರದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಮಲಕೂಟಡು ಸುರತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ 11:95 13:26 ಫೈನಲ್ ಪ್ರವೇಶ ಮಲ್ದಿನ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ 1ನೇ ನಂಬರ್ ಗಿಡ ಏನಾರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆ ನಾರೇ ಗುತ್ತು ದಕ್ಕಲ್ಲ ನೇರ ಕಡೆ ದಕ್ಕಲ ಬಲಿ ಬೇಗ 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 ಈಗ ಒಂದು ಇಡೀ ಖುಷಿ ಆಯ್ತು ನೋಡ ಇಡೀ ಕುಡ್ಲದ ಈತ ಪ್ರೇಕ್ಷಕರು ಉಳ್ಳರತ್ತ ಭಾರಿ ಒಂದು ಎಡ್ಡೆಂತ ನಕಲು ಎಣ್ಣೆ ಒಂದು ಚಪ್ಪಾಳೆ ಬಿಟ್ಟಂದೆ ಈತ ಒಂದು ಸಭ್ಯ ರೀತಿ ಕಂಬಳ ತೂವೊಂದು ಉಳ್ಳರ ಬಂಡ ಅವನು ಸಾಲ್ದೇರ್ಲೇನ್ ಬಿಡ್ಪಿನ ಕೇಳಿದವಲ್ಲ ಕಾಂಪ್ಲಿಮೆಂಟ್ಸ್ ಬದಿ ಇರ್ಲಿ ಬರ್ಬೋದಂಡ ಹೌದಾಗಿ ಬಲಿ ಬಲಿ ನಿಖಿಲ್ ನಾರೇ ಉತ್ತಕ ಬಲಿ ನಾರೇ ಗುತ್ತು ಕೋಯತ ಬೇಲು ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ನೇರ್ಲು ಲಕ್ಷ್ಮಣ ಕರೆಟುಲ್ಲ ರಾಮ ಕರೆಟು ನೇರಳಕಟ್ಟೆ ಕೊಡ್ಲಾಡಿ ಅದ್ವಿನ್ ಶೆಟ್ಟರ್ ನೇರ್ಲು ನಾರೇ ಗುತ್ತಕ ಬಲಿ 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 ಸಂದರ್ಭ ಅಡ್ಡಪಲಾಯ ವಿಭಾಗಗಳು ಕೋಣಿ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳರು ನಾರೇ ಗುತ್ತು ಕುವೆತ್ತ ಬೈಲು ಸಂತೋಷ್ ಕುಮಾರ್ ರೈ ಬೋಳ್ಯಾರನ ಅಡ್ಡಪಲಾಯದರು ಲಕ್ಷ್ಮಣ ಕರೆಟ್ ನೇರಳಕಟ್ಟೆ ಕೊಡ್ಲಾಡಿ ಅದ್ವಿತ್ ಶೆಟ್ಟನ ಅಡ್ಡಪಲಾಯದರು ರಾಮ ಕರೆಟ್ ಬೈಂದೂರು ಮಹೇಶ್ ಪೂಜಾರ್ ನಾರೇ ಗುತ್ತು ಕುವೆತ್ತ ಬೈಲು ಸಂತೋಷ್ ಕುಮಾರ್ ರೈ ಬೋಳ್ಯಾರನ ಅಡ್ಡಪಲಾಯದಲ್ಲಿ ಪಲಾಯಡ್ ಮಟ್ಟು ಬೇರೆ ಮಂಗಳೂರು ಕಂಬಳದ ಒಂದು ಕಾರ್ಯಕ್ರಮದ ಉಪಸ್ಥಿತರು ಹೈಕೋರ್ಟ್ದ ವಕೀಲರ ವಿನೋದ್ ಕುಮಾರ್ ಕಮಲನ ಉದ್ದೇಶಿಸಿ ಪಾತ್ರ ಪಂಡ ಅಡ್ಡ ಕೇನೊಂದಿಲ್ಲ ಅಣ್ಣ ಗೇಟ್ ಬಂದ
ವೇದಿಕೆ ಟಿತ್ತಿನ ಸಾಲ್ದಿರು ಬಂದಿರಾ? ಸಂಸದರೇನ ಬ್ರಿಜೇಶ್ ಚೌಟರೆ ವೇದಿಕೆ ಟಿತ್ತಿನ ಹಿರಿಯರೇ ಕಂಬಳದ ಬಗ್ಗೆ ಪಾತಿರ್ನತ್ತು ಮಲ್ಲ ಜನ ಅತ್ತು ಅಂಡ ಒಂಜಿ ನಿಕ್ಲ ಗಮನಗ ಕೊಂಡೋಡೊಂದು ಬಯಸೊಂದುಲ್ಲೆ ಕಂಬಳದ ಬಗ್ಗೆ ಪೇಟದ ಸ್ಪರ್ಧೆ ಎಂಚಿನ ಕೇಸ್ ಎಂಚಿನ ಬಂಡ ಕಂಬಳ ಮನ್ಪನು ಉಡುಪಿ ಬುಕ್ಕ ಕುಡ್ಲಾಟ ಮಾತ್ರ ಮನ್ಪಡು ಬೆಂಗಳೂರು ಶಿವಮೊಗ್ಗ ಮನ್ಪೇರವಳ್ಳಿ ಮಂಡಿರಿ ಐಕ್ಯಂಕ್ಲವಾದ ಮಂತ ಯುನೆಸ್ಕೋದಕ್ಲೇ ಬಂತೀರಿ ನಮ್ಮ ಸಂವಿಧಾನನೇ ಬಂತೀರಿ ನಮ್ಮ ಸಂಸ್ಕೃತಿನ ಓಲ್ಡ್ ಬೋರ್ಡನ್ನ ಸ್ಪ್ರೆಡ್ ಮಾಡ್ಕೊಳ್ಳಿ ಕಂಬಳ ತೋಡು ಆಯ್ನಾಯಿ ಕುಡ್ಲಗೆ ಬತ್ತದು ತೋಡು ಮನೆಯ ನಿಕ್ಲಿಯರು ಇದು ಪಂಡ ಬುಕ್ಕಂಜಿ ವಾದ ಹಾಕ್ಲಿ ಇಂಚಿನ ಮಂತಿರಂಡ ಈ ಗೋಣೇರಿನೇ ಕುಡ್ಲಾಡ್ತು ಬೆಂಗಳೂರಿಗೆ ಕೊಂಡೋನಾಗ ಐಕ್ ಬಾರಿ ತೊಂದರೆ ಹಾಕೊಂಡು ಒಂದು ಎಂಕ್ಲ ವಾದವಂತ ನಿಕ್ಲಿ ಕುಡ್ಲದೊಳೈ ಸ್ವಲ್ಪ ಸಂಪಾಜೆ ಎಡ್ತು ಉಡುಪಿತ್ತ ಬಾರ್ಕೂರು ಬಿಟ್ಟು ಪೋನಾಗ ಅದೆಲ್ಲ ತೊಂದರೆ ಅಪ್ಪಿಜಿಗತ್ತ ಸಂಪಾಜೆ ಎಡ್ತು ಬಾರ್ಕೂರಿಗೂ 245 ಕಿಲೋಮೀಟರ್ ಹಾಕೊಂಡು ಬೆಂಗಳೂರಿಗೆ ಪೋನಾಗ ಎಂಕ್ಲ ಹಾಸನ ಒಂಜಿ ಸ್ಟಾಪ್ ಕೊರಪ್ಪ 150 ಕಿಲೋಮೀಟರ್ ಗೋಣೇರಲ್ಲಿ ಎತ್ತನಾಗ ಗೋಣೇರಿಗೆ ಎಂಚ ಬೇನೆ ಹಾಕೊಂಡು ನಿಕ್ಲು ಬತ್ತದ ಕುಡ್ಲ ಬತ್ತ ತೂಲೆ ಒಂಜಿ ಗೋಣೇರಿನ ಏತ್ ಪೊರ್ಲುಟ ತೂಪ ಐಕ್ ಏತ್ ಸವಲತ್ತು ಕೊರಪ್ಪ ಐಕ್ ನಿಕ್ಲು ಎಂಕ್ಲಿಗೆ ಎಪ್ರಿಷಿಯೇಟ್ ಮಾಡು ನಿಕ್ಲು ಪ್ರಶಸ್ತಿ ಕೊರಡು ಎಂಕ್ಲ ಗೋಣೇರ ಪ್ರಾಣಿಗಳೇನು ಆತ ಪೊರ್ಲು ತೂಪಣ ಐಕಂದು ವಾದ ಮಂಡನೆ ಮಂತ ಐನ್ ತೂತು ಹೈಕೋರ್ಟ್ದ ಮುಖ್ಯ ನ್ಯಾಯಮೂರ್ತಿ ವಿಭು ಬಕ್ಕರು ಬೊಕ್ಕ ಪುಣಚೆ ಮನ್ಪನ ರಡ್ಡಿ ಜಡ್ಜಸ್ ನಕ್ಲು ಕಂಬಳ ಓಳು ಬೋರ್ಡನ್ಲ ಮನ್ಪೊಳಿ ನಿಕ್ಲು ಮನ್ಪರತ್ತ ಕಂಬಳ ಬೆಂಗಳೂರು ಮನ್ಪೆರವಲ್ಲಿ ಇಂದು ಐನು ಡಿಸ್ಮಿಸ್ ಮಾಡ್ತೀರಿ ನಮ್ಮ ಪರ್ವತ್ ಕಂಬಳ ಪರ್ವತ್ ನಮಕ್ ಆರ್ಡರ್ ಕೊರಿಯರು ಕಂಬಳ ಓಲು ಬೋರ್ಡನ್ಲ ಮನ್ಪೊಳಿ ಅಂತ ಆರ್ಡರ್ ಕೊರಿಯರು ಅಂಚ ಆ ವಾದ ಮನ್ಪನಕ ನಮ್ಮೊಟ್ಟಿಗೆ ಸಹಕಾರ ಮಂತನ ಮಾತಿರಿಗ್ಲ ಬ್ರಿಜೇಶ್ ಚೌಟೇರು ಬೆಳುಪು ದೇವಿಪ್ರಸಾದ್ ಶೆಟ್ರು ಗುಣಪಾಲ ಕಾದಂಬೇರು ಬೊಕ್ಕ ಬೆಂಗಳೂರದ ಗುಣರಂಜನ್ ಶೆಟ್ರು ಬೊಕ್ಕ ಅಶೋಕ್ ಕುಮಾರ್ ರೈಕ್ಲು ಪುತ್ತೂರು ಎಮ್.ಎಲ್.ಎ ಬೊಕ್ಕ ಸುಮಾರು ಜನ ಸುಂದರ್ ರಾಜ್ ರೈ ಇಂದು ಬಂತು ತೀರ್ಬೋಯರು ತುಳುಕೂಟದ ಅಕ್ಳಿಗೆ ಮಾತ ಏನು ಸೊಲ್ಮೇನು ಸಂದ ಅಂತ ಅವು ಮಾತ ನಮ್ಮ ತುಳುನಾಡು ಸಂದಿನ ಜಯ ತುಳುನಾಡದ ದೈವ ದೇವೇರ್ನ ದಯೇಡ್ದಾರ ನಮ್ಮ ಗೆಲ್ತಾ ಅಂತ ಪಂಡಂತು ಎನ್ನ ಪಾತ್ರನೇ ಮುಕ್ತಾಯವಂತದಲ್ಲೇ ಧನ್ಯವಾದಗಳು. ಸೊಲ್ಮೇಲು ಹೈಕೋರ್ಟ್ದ ವಕೀಲರೇನ ವಿನೋದ್ ಕುಮಾರ್ ರಿಗೆ. ಹಲೋ ಓ ಗಂತಕ್ಕೆ ಬರ್ತೀರಾ ಸಂದರ್ಭ ಅಣ್ಣ ಫೈನಲ್ ಪ್ರವೇಶ ಮಾಡ್ತಾನೆ ಯಜಮಾನ್ರು ದಯವಿಟ್ಟು ಗಮನಿಸಲ್ಲ ಯಾಕೆ ಸೆಮಿಫೈನಲ್ ದೇರ್ಲು ಕರೆಕ್ಟ್ ಇಲ್ಲ ಕೊಂಬು ಕೇಳೊಂದಿಜ್ಜಿ ಬಲ್ಲದ ಮಲ್ಲ ಬಲ್ಲದ ಎಲ್ಲೇರನಾಕ್ಲು ಈತನೇಟ ಫೈನಲ್ ಪ್ರವೇಶ ಮಲ್ತನಕಲು ಆಯ್ನ ಬೇಗ ತಯಾರಾದ ಬರಡು ಬಜಿ 20 ನಿಮಿಷದ ಪುರುಸೊತ್ತು ಮರ ಸುತ್ತರ ಬಾಕಿ ಇತ್ತನ ಕೂಡಲೇ ಮರ ಸುತ್ತಾಯಿರಾವಳು ಧೈರ್ಯದ ಸಾಕಾರ ಕೊರ್ಲಿ. ಈ ವರ್ಷದ ಕಂಬಳ ಪೂರ ಭಾರಿಯಾದ ತಡ ಆತ ಬಣ್ಪನ ಒಂದು ಅಪವಾದ ನಮ್ಮ ಮಿತ್ತು ಉಂಡು ಕುಡ್ಲದ ಕಂಬಳಡು ಒಂದು ಚರಿತ್ರೆ ನಿರ್ಮಾಣ ಮಲ್ಪಡು ಕಂಬಳ ಬೇಗ ಮುಗಿಯೋಡು ಬಣ್ಪನ ನಿಟ್ಟಿಡು ಭಾರಿ ಆತು ಪ್ರಯತ್ನ ಮಲ್ತನು ಕಂಬಳ ಇದು ಪುಲ್ಯ ಮುಟ್ಟಲ್ಲ ಕಂಬಳ ಸ್ಪೀಡೇ ಇತ್ತನು ಐದು ಬಕ್ಕ ಒಂತೆ ಅಡೇಗೆ ಕೂರೊಂದು ಬತ್ತನು ದಾಯಾಗ ಒಂದು ಗೊತ್ತಾಗ ಅದೇ ಸೇರ್ದಿನ ಮಾತ ಕಮಲಾಭಿಮಾನಿಗಳಿಗೆ ಕುಡೋರ ಮಂಗಳೂರು ಕಂಬಳ ಕಾರ್ಯಕ್ರಮಕ್ಕೆ ಬಾರಿ ಮೋಕೆಡು ಬಾರಿ ಗೌರವಪೂರ್ವಕವಾದ ಎದುಕೊರಂದುಲ್ಲ ಸನ್ಮಾನ್ಯ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ಸಾರಥ್ಯದ ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ಟರ್ನ ಗೌರವಾಧ್ಯಕ್ಷತೆ ನಡಪುನಂಚಿನ ಮಂಗಳೂರು ಕಂಬಳದ ಪುಗಾರ್ತೆ ಪುದರ್ನ ಮಾತ ತಿರಿಯೊಂದ ವಿಶ್ವ ಮಟ್ಟದ ಮಂಗಳೂರದ ಕಂಬಳದ ಪುದರ್ ರಾರಾಜಿಸೊಂದು ಬೈದಿನಂಚಿನ ಮಾತ ಕಂಬಳ ಪ್ರೇಮಿಲಿಲ್ಲ ಕುಡರ ಮೋಕೆಡಿ ಎದುಕೊಂಡುಲ್ಲ ವೇದಿಕೆ ಪುರಂಚಿನ ಮಾತ ಬಿಣ್ಣೆರೆಗೆ ಗಣ್ಯರಿನ ಒಂಜೆ ಪಾತ್ರೆ ಎದುಕೊಂಡು ನಿಕ್ಲೆ ಮಾತಿರಲ್ಲ ಮಂಗಳೂರು ಕಂಬಳಗೆ ಕುಡೋರ ಮೋಕೆದ ಗೌರವಪೂರ್ವಕವಾಯಿನಂಚಿನ ಸ್ವಾಗತ ಸುಸ್ವಾಗತ. ಸೆಮಿಫೈನಲ್ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಗಳು ನಾರೆಗುತ್ತ ಕೋತ ಬೇಲ್ದಾಗಲು ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ನೇರಳಕಟ್ಟೆ ಕೊಡ್ಲಾರದಾಗಲು ಫೈನಲ್ ದೇರ್ಲು ಕರೆಕ್ಟ್ ಜಪ್ಪನಾಗ ಈ ಕಂಬಳದ ಸಂಪೂರ್ಣ ನೇತೃತ್ವವನ್ನು ವಹಿಸೊಂದು ಒಂದು ಜಾತು ಜವಣೇರಿನ ಒಟ್ಟು ಪಾಡೊಂದು ವರ್ಮ ವರ್ಷಡು ಕಂಬಳನ ಬಾರಿ ಅಚ್ಚುಕಟ್ಟಿನ ಸಂಘಟನೆ ಮಲ್ತನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರು ಒಟ್ಟಿಗೆ ಈ ಕಂಬಳಗೆ ಕೆಲಸ ಮಲ್ದಿನ ಮಾತೇ ಇರಲ್ಲ ಕಂಬಳದ
ಫೈನಲ್ ದೇರ್ಲು ಕರೆಕ್ಟ್ ಜಪ್ಪುನಾಗ ಮಾತೇರ್ಲ ಕರೆಕ್ಟ್ ಜಪ್ಪರೆ ತಯಾರಾವಡು ನಿಕಲಲ್ಲ ವಿನಂತಿ ಮಲ್ತೊಂದುಲ್ಲ. ಮಂಗಳೂರು ಕಂಬಳದ ಪ್ರಾಮುಖ್ಯವಾಯಿನಂಚಿನ ಅಂಗ ಫಿನಾಲೆದ ಸಂದರ್ಭ ನಮ್ಮ ಒಟ್ಟ ಒಂದುಲ್ಲ ವಿಶೇಷವಾದ ಸೇರಿದಿನಂಚಿನ ಮಾತಾ ಕಂಬಳ ಪ್ರೇಮಿಲು ಕೋಡೆರ್ದು ಪತ್ತಿನ ಇನಿ ಮಧ್ಯಾಹ್ನವರ ಮುಟ್ಟ ನಿಖಿಲ್ ಮಾತೆರ್ಲ ಒಟ್ಟು ಸೇರೊಂದು ಬಾರಿ ವಿಜೃಂಭಣೆ ಮಂಗಳೂರು ಕಂಬಳ ನಡಪರೆ ಸಾಕ್ಷಿ ಆತಾರೆ ಕುಡೋರ ನಿಖಿಲೆ ಮಾತೆರ್ಗಳ ನಮ್ಮ ಮೋಕೆದ ಮಂಗಳೂರು ಕಂಬಳದ ಗುರ್ಕಾರರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ನ ಮೋಕೆದ ಸೊಲ್ಮೇಲ್ ನಿಖಿಲೆ ಮಾತೆರ್ಲ ಸಂದೈತ ಮಂತೊಂದುಲ್ಲ ಪೊರ್ಲು ಜಿಂಜಿನ ಪೆರ್ಮೆದ ನಾಡು ದೈವ ದೇವರ ಗೆಲ್ಮೆದ ಬೂಡು ಮೆನ್ಕು ಬುಳಿಲಕ ತುಳುವ ತುಡರು ತುಳುನಾಡು ಪನ್ಪಿ ಪೊರ್ಲ ಪುದರ್ಲ ಕನೆ ತುಳುನಾಡದ ಆರಾಧನಾ ಕಲೆ ಆಯ್ನಂಚಿನ ಮಂಗಳೂರು ಕಂಬಳ ಈ ಕಂಬಳದ ಅಭಿಮಾನಿಲೆಂತೂನಗ ತುಳುನಾಡದ ತುಳುವೇರ್ನ ಉಡಾಲಿ ಎತ್ತಿ ವಿಶಾಲವಾಯಿನ ಒಂದು ಪದ ತೆರಿಯುಂಡು ಬಂಗಾರದ ಕಲಶಲ ಕುಪ್ಪುನಂಚಿನ ಭರತ ಕಂಡಡು ಸಿಂಗಾರದ ತೇರ್ಲ ಕುಪ್ಪುನವೇ ತುಳುನಾಡಿಗೆ ತುಳುನಾಡದ ಆರಾಧನೆ ಕಲೆ ಎಂದು ಪನ್ಪಿನಂಚಿನ ಬಾರಿ ಪುಗಾರ್ತಿನ ಪಡೆಯನಂಚಿನ ಕಂಬಳದ ಮಾತಬಟ್ಟು ಒಟ್ಟು ಸೇರೊಂದ ಯುವಕೇರ್ನ ಶಕ್ತಿದಾದ ಅಂದು ಬಂದು ತೋಜಾದ ಕೊರ್ನಂಚಿನ ಕಂಬಳ ಎತ್ತರಂದಾಂಡ ಅವು ಮಂಗಳೂರು ಕಂಬಳಗೆ ಬಾರಿ ಪೊರ್ಲುಡು ಮಾತಾ ಇರಲ ಒಟ್ಟು ಬತ್ತೆ ಸೇರ್ನಂಚಿನ ಈತ ಜನ ಬತ್ತೆ ಸೇರ್ದು ಕಂಬಳನ ವೀಕ್ಷಣೆ ಮಲ್ಪುನಂಚಿನ ಕಂಬಳ ಎತ್ತರಂದಾಂಡ ಅವು ಮಂಗಳೂರು ಕಂಬಳಗೆ ಬಾರಿ ವಿಜೃಂಭಣೆ ನಡಪುನಂಚಿನ ಕಂಬಳನ ಮಾತಿರ್ಲ ಎದುರು ತೂಪೇರಂದು ಬಂದಾಗ ಅವು ಮಂಗಳೂರು ಕಂಬಳಗೆ ಇಂಚ ಈ ವರ್ಷ ಒರಂಬನೆ ವರ್ಷದ ಈ ವಿಶೇಷವಾಯಿನಂಚಿನ ಸಂದರ್ಭ ನಮ್ಮಲ್ಲ ಬರ್ಪಿ ವರ್ಷ ದಶಮ ಸಂಭ್ರಮದ ನಮ್ಮ ಮಾತ ಒಟ್ಟಾಕ ಅಂದು ಪನೊಂದು ದಶಮ ಸಂಭ್ರಮದ ಈ ಒಂಜಿ ಇನ್ವಿಟೇಷನ್ ನಿಖಿಲಿನ ಮಾತೆರೆಗಳ ಇತ್ತನೆ ಕೊರೊಂದಿಲ್ಲ ಬರ್ಪಿ ವರ್ಷದ ದಶಮ ವರ್ಷದ ಸಂಭ್ರಮಡ್ಲ ನಿಖಿಲ್ ಮಾತ ಬರಡು ಒಟ್ಟಾವಡು ಪನ್ಪಿನವು ನಮ್ಮ ಆಸೆ ಸೇರಿದಿನ ಮಾತ ಕಂಬಳ ಪ್ರೇಮಿಗಳ ಕುಡೋರ ಮೋಕೆದ ಸೋಲ್ಮೇಲೆ ಸೆಮಿಫಿನಾಲೆದ ಅಂತ್ಯ ಭಾಗ ನಮ್ಮಲ್ಲ ಫಿನಾಲೆದ ಭಾಗ ನಮ್ಮ ಎದುಕೊಂಡಂಚಿನ ಸಂದರ್ಭ ಒಟ್ಟ ಒಂದಿಲ್ಲ ಮಾತಾ ಕಂಬಳ ಪ್ರೇಮಿಲು ಫಿನಾಲೆಗೆ ಒಟ್ಟಾವಡು ಪಣದ ನಿಖಿಲಿಡಕ್ಕೆ ಏನೊಂದಿಲ್ಲ ದಾನಿಕತೆ ಒರೆ ತಪ್ಪ ಗಂತರು ಬರ್ತದ ಉಂಟು ಬೇರು ಇದು ఒక ಪಿರ పోదు బుడ్రని బర్ర ಇತ್ತೆ ಬಿಟ್ಟರೆ ಬರ್ಬಿಲ್ಲ ಇತ್ತ ಪಿರ పోదు ಬುಡ್ರನೆ ಬರ್ರ ಒಂಜಿ ಪಾಲ್ದಕ್ಲ ಸಂದರ್ಭ ಪೂರ ಮುಗಿದಾಯಿ ನಾತ್ರಿ ಬಲಿ ರಡ್ಡು ಪಾಲ್ದಕ್ಲ ಬಲಿ ಪಿರ ಬಲಿ ರಡ್ಡು ಪಾಲ್ದಕ್ಲ ಪಿರ ಬಲಿ ರಡ್ಡು ಪಾಲ್ದಕ್ಲ ಬುಡ್ರನೆ ಬಲಿ ರಡ್ಡು ಪಾಲ್ದಕ್ಲ ಒಂಜಿ ಸೆಕೆಂಡ್ ಇರ್ಲೇನು ಉಂಟದು ಗಂತಡು ಕೊರ್ಲೆ ತಡ ಮನ್ಪರ ಬಲ್ಲಿ ತಡ ಮಸ್ತ್ ಆದಾತಂಡು ನನ್ನ ತಡಮಾನ್ಪಣ ಕ್ರಮ ಆತ್ತು ಬಲಿ ನಾರಿ ಗೊತ್ತು ಕೋವಿತ ಬೆಲ್ದಕ್ಕಳು ಲಕ್ಷ್ಮಣ ಕರೆಕ್ಟ್ ರಾಮ ಕರೆಕ್ಟ್ ನೆರಳು ಕಟ್ಟೆ ಕೊಡ್ಲಾಡಿದಕ್ಕಳು ಬಲಿ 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 ಮಂಗಳೂರು ಕಂಬಳದ ಈ ವೇದಿಕೆಗೆ ನಮ್ಮ ಮೋಕೆದ ಉದ್ಯಮಿಲು ಜಯಂತ್ ಎಸ್ ಬತ್ತೆ ಸೇರೊಂದಿರು ಅರ್ನ ಇರುವಿಕೆನು ಅತನ ಇಂಥ ಕಾರ್ಯಕ್ರಮ ಬತ್ತಿನಿಗೆ ಕೊಡೋರ ಮೋಕೆಡು ಅರಿನ ಎದುಕೊರೊಂದಿಲ್ಲ ಅರಿನ್ಲ ಕಾರ್ಯಕ್ರಮ ಗೌರವಪೂರ್ವಕವಾದ ಪ್ರೀತಿಪೂರ್ವಕವಾದ ಮಂಗಳೂರು ಕಂಬಳ ಸಮಿತಿಯ ಪರವಾದ ಎದುಕೊರೊಂದು ಕಾರ್ಯಕ್ರಮ ಬತ್ತಿನಿಗೆ ಸೊಲ್ಮೇಲೆ ಸ್ವಾಗತ ದುಂಪೋರ್ಚಿ ನೀಲ ನೆತ್ತೊಂಡು ಉಂತಲೆ ಮಕ್ಕಳು ಬರೋಣಾಡು ಅಲ್ಲ ದುಮ್ಮು ಪರಾಯಿಜಿಂದ ಅಂತಾರೆ ಇತ್ತ ಮಕ್ಕಳು ನೆತ್ತೊಂಡ ತಾತ ಮನ್ಪರಂದು ಗೊತ್ತಾಪ ಜೊತೆ ಹಲೋ ಓ నువ్వు తడ అత్తజిన తడ మల్పున తెంచిన కథ ఎంజిన ಪಿರೋರ ಸಂದರ್ಭ ಅಂಡು ఒక ఈత పుడతాడు పిరోర సందర్భ ఉంది ఇప్పుడు ಬಲಿ ಮಾರಿ ಗೊತ್ತು ಕೋವಿತ್ ಬೈಲ್ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ನರ್ಲು
ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ನೆರಳಕಟ್ಟೆ ಕೊಡ್ಲಾಡಿ ಅದ್ವಿತ್ ಶೆಟ್ಟರ್ನರ್ಲು ಜನ್ನನ್ನತ್ತೆ ಉಂತಲೇಂದು ಸೆಮಿಫಿನಾಲೆದ ಮುಗಿತಲದ ಬಾಗಡು ಫಿನಾಲೆನ ಎದುಕೊಂಡಂಚಿನ ಸಂದರ್ಭ ಉಪ್ಪುನಂಚಿನ ಮಾತು ಕಂಬಳ ರಸಿಕೆರು ಒಟ್ಟು ಸೇರಿದಿನಂಚಿನ ವೇದಿಕೆ ಎಂದು ವಾಂಡಲ ಫಿನಾಲೆನ ಎದುಕೊಂಡಂಚಿನ ಸಂದರ್ಭ ನಿಖಿಲ್ ಮಾತು ಅವರ ಜೋರಾಯನ ತಾಟಿದ ಮಾನಾದಿದ ಮುಖೇನ ಬತ್ತನಂದಾಂಡ ಈ ಮಂಗಳೂರು ಕಂಬಳಗೊಂದುವೆ ಮಹಾ ಆಶೀರ್ವಾದ ಬಂದ ನಮ್ಮ ಇನ್ನೊಂದ ಹೊರ ಜೋರಾಯನಂಚಿನ ತಾಟಿ ನಿಖಿಲ್ ಮಾತಿರ್ಲ ಕೊರೋಡಾಪುಂಡು ಮಂಗಳೂರು ಕಂಬಳದ ಫಿನಾಲೆನ ನಮ್ಮ ಎದುಕೊಂಡಂಚಿನ ಕ್ಷಣಗಣನೆ ಆರಂಭ ಆತನು ಕುಡೋರ ಬತ್ತು ಸೇರಿದಿನ ಮಾತು ಕಂಬಳ ಪ್ರೇಮಿಲಿಗ್ಲ ಮೋಕಿದ ಸ್ವಾಗತ ಸುಸ್ವಾಗತ ಗೊತ್ತು ಕುವೆತ್ತ ಬೈಲು ಸಂತೋಷ್ ಕುಮಾರ್ ರೈ ಬೋಳ್ಯಾರ ನೆರಳು ಲಕ್ಷ್ಮಣ ಕರೆಟ್ ನೇರಳಕಟ್ಟೆ ಕೊಡ್ಲಾಡಿ ಅದ್ವಿನ ಅದ್ವಿತ್ ಶೆಟ್ಟರ್ನರ್ಲು ರಾಮ ಕರೆಟ್ రెండు బాజాకల జాగ్రత్త రెండు బాజాకల బుడ్డన బరడు ఇక్కడ ఒక ఇంచని దుంపు పరబిర వరపరు అడ ఉంటలే ఇడేగంతలే అడే పోడ్చి నువ్వు ఉందా గారు దొంబు పోర్చే ಹಲೋ ఓ నువ్వు పుడుకున్న అలే పొరులత తాత ಏತ್ ಕಂಬಳ ನಾಯಿನ ಕಂಬಳ ಅಂದ್ರು ಐನು ಕಂಬಳತ್ತು ನನ್ನ 15 ಕಂಬಳ ಕತೆ ಇಂಚಿನೇನು ಆತ నువ్వు ఏప సుధారణ పూజ అని ముట్ట 24 గంటల శుద్ధి మనపడు ఆయన శుద్ధియే పాత్ర 24 ಗಂಟೆನೇ ದೆತ್ತೆ ಬಿಡೋಡು ಅಂಚಿ ఒక్కడే మూల గంటే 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 అని పడుకును ಮುಡಾರೆ ಫೌಂಡೇಶನ್ ಅಧ್ಯಕ್ಷರು ಸತೀಶ್ ಆಳ್ವೇರ್ನ ಬುಟ್ಟು ಬತ್ತು ಸೇರೊಂದರೆ ಅರಿನ ಮೋಕಿಡ ಕಾರ್ಯಕ್ರಮಕ್ಕೆ ಎದ್ದುಕೊಂಡೊಂದುಲ್ಲ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರಲ್ಲ ಅಂದೆ ಚಾರಿಟೇಬಲ್ ಫೌಂಡೇಶನ್ ನಡಪೌಂಡಂಚಿನ ಮುಡಾರೆ ಫೌಂಡೇಶನ್ ಗುರ್ಕಾರ್ಲು ಸತೀಶ್ ಆಳ್ವೇರ್ ನಾರೇ ಗುತ್ತು ಕುವೆತ್ತ ಬಯಲದಕು ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ನೇರಳಕಟ್ಟೆ ಕೊಡ್ಲಾಡಿದಕಲು ಅಡ್ಡಪ್ಪಲಾಯ್ದು ವಿಭಾಗದ ನನ್ನ ಸೆಮಿಫೈನಲ್ ಸಾಲ್ದಿರ್ಲು
ಲಕ್ಷ್ಮಣ ಕರೆತ ನಾರ್ಯಗುತ್ತು ಕುವೆತ್ತ ಬೈಲು ಸಂತೋಷ್ ಕುಮಾರ್ ರೈ ಬೋಳ್ಯಾರನ ಅಡ್ಡಪಲಾಯ್ದಿರಲು ಒರಮನೆ ವರ್ಷದ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡುಕರೆ ಕಮಲಕೋಟೋಡು ನನೊಂದು ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ 12:57 13:39 ಫೈನಲ್ ಪ್ರವೇಶ ಮಲ್ದಿನ ನಾರ್ಯಗುತ್ತು ಕುವೆತ್ತ ಬೈಲು ಸಂತೋಷ್ ಕುಮಾರ್ ರೈ ಬೋಳ್ಯಾರನ ಅಡ್ಡಪಲಾಯ್ದಿರನ ಪಲಾಯ್ಡ್ ಮುಟ್ಟನಾರೆ ಬೈಂದೂರು ಮಹೇಶ್ ಪೂಜಾರ್ ಅಡ್ಡಪಲಾಯ್ದಿರನ ಫೈನಲ್ ಕರೆದೆಪ್ಪೆರೆ 20 ದೊಡ್ಡ ಗುತ್ತುದಕ್ಕಲ್ಲ ನಾರ್ಯಗುತ್ತು ಕುವೆತ್ತ ಬೈಲ್ದಕ್ಕಲ್ಲ ಬರೋಣ ಅಣ್ಣ ಫೈನಲ್ ಕರೆದೆಪ್ಪರ ಅಡ್ಡಪಲಾಯ್ದು ವಿಭಾಗದಲ್ಲಿ ಬರಡು ಮಂಗಳೂರು ಕಂಬಳದ ಪ್ರಾಮುಖ್ಯವಾದ ಅಂಚಿನ ಅಂಗ ಫೈನಲ್ ದ ಪ್ರವೇಶ ಒಂದುಂಡು ಮಾತ ಜವನೇರ ತರೀಕು ಮುಂಡಾಸನ ಕಟ್ಟೊಂದು ಫೈನಲ್ ಪ್ರವೇಶ ಮಾಡ್ತಾರ ತಯಾರಾದುಲ್ಲೆರೆ ಮಾತೆರ್ಲ ಒಟ್ಟಾದ ಫಿನಾಲೆದಂಚಿ ಗಮನ ಕೊರ್ಕ ನಾ ಅಡ್ಡಪಲಾಯ್ದಿರಲಿನ ಫೈನಲ್ ದ ಕರೆದೆಪ್ಪರ ನಾರ್ಯ ಗುತ್ತು ಕೊತ್ತ ಬೈಲು ಸಂತೋಷ್ ರೈ ಬೋಲಿಯಾರ್ಲ 20 ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರ್ಲ ಬರಡು ನಮ್ಮ ಕಂಬಳದ ಪರವಾದ ಹೋರಾಟ ಮಂತದೆ ಕಾನೂನು ರೀತಿ ಹೋರಾಟ ಮಲ್ಪನಂಚಿನ ವಿನೋದ್ ಕುಮಾರ್ ನಮ್ಮ ಕಂಬಳದ ಮುರಣಿದ ಹೈಕೋರ್ಟ್ ನಮ್ಮ ಕಂಬಳದ ಬಗ್ಗೆ ವಾದ ಮಂತನಾರೆ ಬೆಂಗಳೂರು ಶಿವಮೊಗ್ಗಡು ಕಂಬಳ ಮಲ್ಪರಬಲ್ಲಿಂದ ಪನ್ನಂಚಿನ ಪೇಟದಗಲ್ನ ವಾದದ ವಿರುದ್ಧ ನಮ್ಮ ಪರವಾದ ಕಂಬಳ ಸಮಿತಿದ ಪರವಾದ ಕಂಬಳದ ಪರವಾದ ವಾದ ಮಲ್ತನಾರೆ ಕಂಬಳ ನಮ್ಮ ರಾಜ್ಯಡು ಓಲ್ಲಾ ಮಲ್ಪೋಲಿ ರಾಜ್ಯ ಅಸೋಸಿಯೇಷನ್ ನಿರ್ಮಾಣ ಆಗಿ ಬೊಕ್ಕ ಓಲ್ ಕಂಬಳ ಮಲ್ಪೊಡು ತೀರ್ಮಾನ ಮಲ್ಪೊಡಾಯಿನಿ ನಮ್ಮ ಕಂಬಳ ಅಸೋಸಿಯೇಷನ್ದಾಗಲಿ ಬುಂಡ ಪೇಟದಾಗಲ ಹತ್ತಂದು ಪನ್ನಂಚಿನ ತೀರ್ಮಾನಲ ನಮಕ್ಕೆ ತೆಗೆದನು ಕಂಬಳಡೆ ವಿಧೇಯಕ ಮಂಡನೆ ಅದು ರಾಷ್ಟ್ರಪತಿ ಅಂಗೀಕಾರ ಅದೀನಿ ಕಂಬಳ ಆಯೋಜನೆ ಒಂದೊಂದು ಶಿಸ್ತು ನಿಯಮನು ಪಾಲನೆ ಮಲ್ತೊಂದು ಆ ಆದೇಶದ ಏನ ಮಾತೊಂಡು ఆయన ಪಾಲನೆ ಮಲ್ತಂದ ಓಲು ಕಂಬಳ ಮಲ್ಪನಾಯ್ಕಲ ತೊಂದರೆ ಇಜ್ಜಿಂದ ಬಂದಂಚಿನ ತೀರ್ಮಾನಲ ಬರ್ತದೆ ಈ ಬಗ್ಗೆ ಒಂದು 2 ಮಿನಿಟ್ ಆಯ್ತ ಬಗ್ಗೆ 2 ನಿಮಿಷಡು ಈ ಕಂಬಳದ ಆ ಶಿಸ್ತನ್ನು ಪಾಲನೆ ಮಲ್ಪೋಡು ಪಾಲನೆ ಮಲ್ತನ ಕಂಬಳ ಓಲ ಆಯೋಜನೆ ಮಲ್ಪೊಲಿಂದ ಬಂದಂಚಿನ ನಮ್ಮ ಪರವಾದ ಇಪ್ಪನಂಚಿನ ತೀರ್ಪದ ಬಗ್ಗೆ 2 ಪಾತ್ರ ಹೊಡೆದು ವಿನಂತಿ ಮಲ್ತನೋ ಕಂಬಳದ ಪೇಟದಕ್ಲಿ ಎಂಚಿನ ಬಂಡಿರೋಂಡ ಕುಡ್ಲ ಬೊಕ್ಕ ಉಡುಪಿ ಬಿಡ್ತು ಬೇತೆವಲ್ಲ ಮನ್ಪೇರ ಬಲ್ಲಿ ಅವು ದುಂಬುಡ್ದಿತ್ತನೆ ಮೂಲು ಮಾತ್ರ ಸುಪ್ರೀಂ ಕೋರ್ಟ್ಲ ಬಂತನೆ ಮೂಲು ಮಾತ್ರ ಮಲ್ಪೋಡೊಂದು ಒಂದು ಅಕ್ಲು ವಾದವಂತೀರಿ ಐಕೆ ನಮ್ಮ ಬಂಡ ಕಂಬಳ ಉಡುಪಿ ಕುಡ್ಲ ಮಾತ್ರ ಇತ್ತಿನ ಹತ್ತು ಮೂಲು ಜಾಸ್ತಿ ಉಂಡು ಕಂಬಳ ಅಂಡ ಕೇರಳ ಕಾಸರಗೋಡು ಉಂಡು ಬೊಕ್ಕ ಕಣ್ಣೂರು ಟು ಒಂದು ಗೋನೇರನ ಓಟ ಅಂದು ಬಂತುಂಡು ಬೊಕ್ಕ ಶೃಂಗೇರಿತ ಪರ ದಾಖಲೇಟ್ ಅಲ್ಪ ಇನ್ಸ್ಕ್ರಿಪ್ಷನ್ ಉಂಡು ಬೊಕ್ಕ ಮಧ್ಯಪ್ರದೇಶಡ್ ನಮ್ಮ ಕೆಲವು ಜಾಗೆಟ್ ಕಂಬಳದ ಬಗ್ಗೆ ಇನ್ಸ್ಕ್ರಿಪ್ಷನ್ ಅವಳ ಉಂಡು ಪಂಡ ದುಂಬುದ ಕಾಲಾಟ ಕಂಬಳ ಸುಮಾರು ಜಾಗಡಿತ್ತೇನೆಂದು ವಾದಮಂತ ಐನು ಅಂಗೀಕರಿಸಿನ ನ್ಯಾಯಾಲಯ ಕಂಬಳ ಓಲ್ಲ ಮನ್ಪೊಲಿ ಕಂಬಳ ಅವಳು ಮನ್ಪೇರಬಲ್ಲಿ ಮೂಲು ಮನ್ಪೇರಬಲ್ಲಿ ಎಂದು ಪಂಡ್ಯಾರೆ ನಿಕ್ಲಿಯೇರು ಬೊಕ್ಕ ಕಂಬಳಟ್ ಪ್ರಾಣಿಗಳಿಗೆ ದಾಲ ಹಿಂಸೆ ಆವೊಂದಿಜ್ಜಿ ಕಂಬಳ ಗೋಣೇರಿನ ಆತು ಪೊರ್ಲುಟ್ ಸ್ವಿಮ್ಮಿಂಗ್ ಪೂಲ್ ಮಾತ ಮಂತದ್ದು ತೂವೊಂದುಲ್ಲೇರಂದು ಕರ್ನಾಟಕ ಉಚ್ಚ ನ್ಯಾಯಾಲಯ ನಮ್ಮ ಮಾನ್ಯತೆ ಕೊರಂಡು ಆಡ್ದಾರ ಅವು ಮಾತ ನಮ್ಮ ತುಳುನಾಡಿಗೆ ಸಂದನ ಜಯ ಅಂದು ಬಂಡತ್ತು ಎನ್ನ ಪಾತೆರಿಗೆ ಅವಕಾಶ ಕೊರೋಣ ನಿಕ್ಲಿಗೆ ವಂದಿಸಂತು ಎನ್ನ ಪಾತ್ರೆ ಅಂತಾರೆ ಧನ್ಯವಾದಗಳು ಎಡ್ಡ ವಿಚಾರ ಪಂಡಿರ್ ಕಂಬಳ ಓಲ ಆಯೋಜನೆ ಮಲ್ಪೊಲಿ ಶಿಸ್ತು ಪಾಲನೆ ಮಲ್ತೊಂದು ಪೊರ್ಲು ಸಾಂಕಿನ ಇರಲೇನು ಹಿಂಸೆ ಕೊರಂದೆ ಕಂಬಳ ಮಲ್ಪನೈಕ ನಂಗೆ ಅನುಮತಿ ತಿಕ್ಕದ ನನ್ನ ಪನ್ನ ಬಗ್ಗೆ ವಿಚಾರಣೆಗಳಿಗೆ ಮಂಡನೆ ಮಂತೇನೆ ಬಹುಶಃ ಕಂಬಳದ ಪರವಾದ ಹೋರಾಟ ಮಲ್ಪನಂಚಿನ ನಮ್ಮ ನ್ಯಾಯವಾದಿಲುಲ್ಲೇರೆ ನಂಗೆ ಎಡ್ಡ ತೀರ್ಪು ಕೊರನಂಚಿನ ನ್ಯಾಯಾಧೀಶರನಾಗಲುಲ್ಲೇರೆ ತುಳುನಾಡದ ಸಂಸ್ಕೃತಿನ ಓಲೆ ಪ್ರದರ್ಶಿಸವಂದೆ ನಮ್ಮ ಸಂಸ್ಕೃತಿನ ಬಿಂಬಿಸವನಂಚಿನ ಕೆಲಸ ನಮ್ಮ ಮಲ್ಪುಗಾನ್ ಬಂದ ಈ ಸಂದರ್ಭ ಪಂಡೊಂದು ಫೈನಲ್ ಪ್ರವೇಶ ಮಲ್ದನ ಇರ್ಲೇನಾಗಲಿ ಮಾತ ಒಂಜಿ ಕರೆಗೆ ಜಪ್ಪರ ತಯಾರಾದ ಬರೋಡಣ್ಣ ಕಂಬಳ ಇದು ಪೊರ್ಲು ಅವಡಂದ ಮಾತೆರ್ನ ಪೊರ್ಲುದ ಸಹಕಾರ ಇತ್ತನ ಮಾತ್ರ ಸಾಧ್ಯ 1 ಗಂಟೆಲ 44 ನಿಮಿಷ 2 ಗಂಟೆಗೆ ಸರಿಯಾದ ಬಲುದ ಮಲ್ಲ ಬಲುದೆಲ್ಲ ನಾವೆರ್ದ ಮಲ್ಲ ನಾವೆರ್ದೆಲ್ಲ ಅಡ್ಡ ಫಲ ಇದಾಗಲಿ ಫೈನಲ್ ದ ಕರೆಗೆ ಜಪ್ಪರ ತಯಾರಾದ ಬರೋಡಣ್ಣ ಈ ಕಂಬಳ ಇದು ಮಾತ ಪೊರ್ಲು ಅವಡಂದ
ನಮ್ಮ ಸಂಸದರು ನಮ್ಮ ಕಂಬಳದನ್ನ ಪ್ರೀತಿನ ಪಡೆ ಒಂದು ನಮ್ಮ ಪ್ರಾರಂಭ ಮಲ್ಪನಾಗ ನಮ್ಮ ಒಟ್ಟುಗಿತ್ತಿನ ಆ ಜವಣೆರಿ ಇನಿಲ ಅಗಲಿನ ಒಟ್ಟುಗು ಪತ್ತೊಂದು ನನಾತ ಜವಣೆರಿನ ಸೇರ್ಸವನ್ನು ಆನಿದ ದಿನ ಕಂಬಳದ ಧ್ವನಿ ಆದಿತ್ತನಾರೆ ಇನಿ ನಮ್ಮ ಪ್ರತಿನಿಧಿ ಆದೊಲ್ಲೇರು ಬಹುಶಃ ಯೋಗ ಯೋಗ್ಯತೆ ಅನ್ಪನ್ನು ನೆಕ್ ಯೋಗ್ಯತೆ ಇತ್ತದೆ ಯೋಗ ಕುಡಿದು ಬತ್ತಂಡ ಆ ಸಂಸದರಾವಲಿ ಆ ಸಂಸದರ ಜೊತೆ ಇಪ್ಪುನಂಚಿನ ಆ ಜವಣರು ಮಂಗಳೂರು ಕಂಬಳ ಅಂದ್ಬಂಡ ನಮ್ಮ ಕಂಬಳ ಅಂದು ತಿರಿಯೊಂದು ಸಂತೋಷ ಪಡವನಾಗಲೇರು ಮಾತ ಇನಿತ ದಿನ ಒಂಜಿ ಕಂಬಳ ಉದ್ಘಾಟನೆ ಮಲ್ಪನ ಪುರ್ತುಡ್ಲ ಆ ಒಂದೇ ಮಾತ್ರ ಗೀತೆನ ಪಂಡದು ನಮ್ಮ ದೇಶದ ಪ್ರಧಾನಿ ಆದಿತ್ತನ ವಾಜಪೇಯಿನ 100ನೇ ವರ್ಷನ ನೆನಪು ಮಲ್ತೊಂದು ಬಹುಶಃ ಸಂಸದರನಾಗಲಟೆ ಅತ್ಯುತ್ತಮ ಸಂಸದರೆಂದು ಒಂಜಿ ಪ್ರಶಸ್ತಿನ ಪಡೆಯಿನಾರು ಅಭಿಮಾನ ಪಡೆಯಿನಾರು ವಿರೋಧ ಪಕ್ಷದಾಗೆಲ್ಲ ಎಡ್ಡ ಸಂಸದರೆಂದು ಗುರುತಿಸಿನ ಆ ವಾಜಪೇಯಿನ ನೆನಪು ಮಲ್ತೊನ್ನ ಜೊತೆ ಭವಿಷ್ಯದ ದಿನಟ್ಟು ನಮ್ಮ ಸಂಸದರೆಲ್ಲ ಎಡ್ಡ ಸಂಸದರೆಂದು ಪನ್ನಂಚಿನ ಪುದರ್ನ ಪಡೆವಡೆ ಆ ಸಂಸದರ ಆ ಗುಣ ಆ ಯೋಗ ಆ ಯೋಗ್ಯತೆ ಅರಡ ಉಂಡು ಯೋಗ ಕುಡಿದು ಬತ್ತಂಡ ಖಂಡಿತವಾದಲ ನಮ್ಮ ಮಂಗಳೂರದ ಸಂಸದರು ಸಂಸತ್ತಲ್ಲ ಎಡ್ಡೆ ಪುದರ್ ಪಡಿಪರು ನಮ್ಮ ಮಾತರ್ನ ಶುಭ ಹಾರೈಕೆಲ್ಲ ಉಂಡು ಇದು ಮಾತ ಜವಣರೇನು ತಮ್ಮ ಸಹೋದರರ ಲೆಕ್ಕ ರಾಮ ಲಕ್ಷ್ಮಣೆ ಪಂಡ ಅಣ್ಣನೊಟ್ಟಿಗೂ ಜೊತೆಯಾದಿತ್ತನಂಚಿನ ಲಕ್ಷ್ಮಣೆ ಜೊತೆಯಾದ ಕಾಡಿಗೆ ಪೋನಗೆಲ್ಲ ಜೊತೆಯಾದ ಪೋತನ ಅಂಚಿನ ಮಾತ ಮೆಗ್ಗನ ಕೆಲೆಗೆ ಆ ಮೆಗ್ಗ ಭಾವನಡಿತ್ವನಂಚಿನ ಮಾತ ಸಹೋದರರಿಗೆಲ್ಲ ಈ ಸಹೋದರತೆ ನಿರಂತರ ಬಾದಿಪ್ಪಡೆ ನಮ್ಮ ಕುಡ್ಲದ ಕಂಬಳ ರಾಮ ಲಕ್ಷ್ಮಣರನ ಮೆಗ್ಗಿಪಲಯನ ದೋಸ್ತಿಕತೆ ಹೆಂಚಿನ ಉಂಡ ಅಂಚನೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರನ್ನ ಆ ಸಹೋದರತೆ ನಮ್ಮಡ ನಿರಂತರ ಬಾದಿಪ್ಪಡೆ ಮಂಗಳೂರು ಕಂಬಳ ನಮ್ಮ ಕಂಬಳ ಮಂಗಳೂರದ ಸಂಸದರು ಮಂಡ ನಮ್ಮ ಸಂಸದರು ನಮ್ಮ ಪ್ರೀತಿ ವರ್ಮನೆ ವರ್ಷಡು ವರ್ಮ ನಮನದ ಕಾರ್ಯಕ್ರಮ ಕೊರ್ನಂಚಿನ ಅಪರೂಪದ ಕಂಬಳ ಮಂಗಳೂರದ ಕಂಬಳ ಬಹುಶಃ ಎಲ್ಲೇ ಜೋಕಲಿಗೆ ಸ್ಫೂರ್ತಿ ಕೊರ್ನೆ ಕಂಬಳ ವಯೋವೃದ್ಧರ್ನಗಳಿಗೆ ಈ ವರ್ಷ ಕಂಬಳನ ತೂದು ನೆನಪು ಮಲ್ತನಂಚಿನ ಅಗಲ್ನ ಜೀವನಗೂ ಸ್ಫೂರ್ತಿ ಕೊರ್ನೆಂಚಿನ ಕಂಬಳ ರೀಲ್ಸ್ ಮಲ್ಪನಗಳಿಗೆ ಮಂಗಳೂರು ಕಂಬಳದ ಬಗ್ಗೆ ಎರ್ಲನ ಬಗ್ಗೆ ರೀಲ್ಸ್ ಮಲ್ಪರ ಅವಕಾಶ ಕೊಡದ ಐಟ್ಲ ಸ್ಪರ್ಧೆ ಕೊರ್ನೆಂಚಿನ ಕಂಬಳ ಪ್ರತಿ ವರ್ಷಲ ಒಂಜಿ ತರದ ಪುಸ್ತಕವನ್ನು ಕೊರ್ನ್ಯ ನವ ವರ್ಮ ವರ್ಷಡು ನವ ನಿರ್ಮಾಣ ಮಲ್ತನಂಚಿನ ಅಪರೂಪದ ಕಂಬಳ ನಮ್ಮ ಮಂಗಳೂರದ ನಮ್ಮ ಸಂಸದರ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರ ನೇತೃತ್ವದ ರಾಮ ಲಕ್ಷ್ಮಣ ಜೋಡ್ಕರೆ ಕಂಬಳನ್ ಪನ್ನರ ನಮ್ಮ ಸಂತೋಷ ಪಡೆ ಒಂದಲ್ಲ ತುಳುನಾಡ ಬಂದಲು ಬೈಲು ಕಂಡು ಇರ್ಲಿನ ಗಿಡ ಹೊಂದಿತ್ತ ಆ ಬುಟ್ಟು ಕಂಡದ ಮೈದಾನಕ್ಕೆ ಬತ್ತನಂಚಿನ ಈ ಕಂಬಳ ಜೋಡ್ಕರೆ ಅದು ಮಾರ್ಪಾಡಾಯಿನ ಈ 55 ವರ್ಷದ ಈ ಪೊರ್ತುಡು 105 ವರ್ಷದ ಇತಿಹಾಸದ ಒಂದೇ ಮಾತ್ರ ಗೀತೆಲ್ಲ ನಮ್ಮ ನೆನಪು ಮಲ್ತಾ ನಮ್ಮ ದೇಶದ ಪ್ರಧಾನಿನ ಮನ್ ಕಿ ಬಾತ್ ನಿನ್ನ ಮಾತ ಇನಿ ನಮ್ಮ ಕೇಂದ್ರ ಇನಿತ್ತ ದಿನ ಅತ್ಯಂತ ಶುಭ ದಿನ ಇನಿತ್ತ ದಿನ ಒಂದು ಪೊರ್ಲುದ ಕಂಬಳ ಆಯೋಜನೆ ಐನ ದಿನ 142 ಜೊತೆ ಇರಲು ಭಾಗವಹಿಸಿನಂಚಿನ ಕಂಬಳ ಈ ಪೊರ್ತುಡು ನಮ್ಮ ಫೈನಲ್ ಇರಲು ಸ್ಪರ್ಧೆಗೆ ಕರೆಕ್ ಜಪ್ಪನ ಪೊರ್ತುಡುಲ್ಲ ಆ ಕಟ್ಟದನ ಮುಂಡಾಸೆ ಆ ತುತ್ತದನ ಬೊಲ್ದು ವೇಷ್ಟಿ ಆ ಬೊಲ್ದ ಅಂಗಿ ನನ್ನ ಕೆಸರಿಗೆ ಜಪ್ಪನಾಗ ಏತ್ ಮಾತ ಕೆಸರು ರಟ್ಟಿಂದಲ್ಲ ನಮ್ಮ ಊರ್ದ ಮಣ್ಣದ ಕಮ್ಮೆನ ಆ ನಮ್ಮ ಊರ್ದ ಮಣ್ಣದ ಐಟ ಒಂಜಿ ಕಮ್ಮೆನ ಉಣ್ಣೊಂದು ತೆರೆಯೊನ್ನಗಲಿ ಈ ಕಂಬಳದ ಸಂಘಟಕರು ಕಂಬಳದ ಒಟ್ಟುಗಿಪ್ಪುನಂಚಿನ ಮಾತ ಜವಣೇರಿಂದ ತೆರೆಯೊಂದು ಮಾತ ಬಂದುಲ್ನಾಗಿಲ್ಲ ಆ ಒಂಜಿ ಎರ್ಲು ಜಪ್ಪನ ಪೊರ್ತುಡು ಕರಿಕ್ ಜಪ್ಪನ ಮುಖಾಂತರ ಮಾತ ಇರ್ಲಿಗೆ ಫೈನಲ್ ಬತ್ನಗಳಿಗೆ ಶುಭಾಶಯ ಎಲ್ಲ ಕರಿಕ್ ಜಪ್ಪರ ಆಹ್ವಾನ ಕೊರ್ರ ತಯಾರ ಒಂದುಲ್ಲೇರೆ ಇರ್ಲಿನ ಯಜಮಾನರಾಗಲಿ ಸಹಕಾರ ಕೊರಡುವುದು ನಿಗಲಿಡ ವಿನಂತಿ ಮಲ್ತೋಣ ನಮ್ಮ ಕುಡ್ಲ ಚಾನಲ್ ನೇರ ಪ್ರಸಾರ ಕೊರೊಂದಿಲ್ಲ ಅಣ್ಣ ಫೈನಲ್ ಇರ್ನಾಗ್ಲಿ 5 ನಿಮಿಷ ಅಣ್ಣ ಇರ್ಲಿ ಬತ್ತಜೇರಿ ದುಮ್ಮುಡುತ್ತ ಬದಲು 5 ನಿಮಿಷ ಲೈನ್ ಉತ್ತಿ ಅಟ್ಟ ಆ ನೇರ ಪ್ರಸಾದ ಮಾತ್ರ ನಮ್ಮ ಮೋನೆಲ್ಲ ತೋಜೋಣ ಲೈನ್ ರೌಂಡ್ ಆದುತ್ತಲೆ ಐತೆ ಬೆರಿಕೆ ಇರ್ಲು ಬತ್ತಲಿಕ್ಕೆ ಇರು ಗಿಡುಪನಾಗೆಲ್ಲ ಒಂಜಿ ಲೈನ್ ಉತ್ತುದು
ಮಾತಾ ಗಿಡ್ಪುನಗಲ್ನ ಫೈನಲ್ ಇರ್ಲನಗಲ್ನ ಗಿಡ್ಪುನಗಲ್ನಲ್ಲ ಒಂಜಿ ಫೋಟೋಗ್ರಫಿ ಬೋರ್ಡ್ಗೆ ಕಂಬಳ ಅಂತ ಪಂಡ ಸಂಘಟಕರನಗಲ್ನ ಸ್ಫೂರ್ತಿ ಕಂಬಳ ಪಂಡ ಕಂಬಳದ ಸಂಘಟಕರನಗಲಿ ಕೋಡೆ ಕಾಂಡ ಪ್ರಾರಂಭ ಆಯಿನ ಇದ ಮುಟ್ಟಲ್ಲ ನಿರಂತರ ಶ್ರಮ ಪಡ್ದು ಈ ಕಂಬಳ ಪುರ್ಲಾವಡು ಆ ಪಾರ್ಕಿಂಗ್ದ ವ್ಯವಸ್ಥೆ ಇಪ್ಪು ಇರ್ಲು ಕರೆಕಬರ್ನ ವ್ಯವಸ್ಥೆ ಇಪ್ಪು ಕರೆತ ನೀರದ ವ್ಯವಸ್ಥೆ ಇಪ್ಪು ಇರ್ಲನಗಲಿ ಬತ್ತನ ಗಣ್ಯರ್ನಗಳಿಗೆ ಅತಿಥಿ ಸತ್ಕಾರದ ವ್ಯವಸ್ಥೆ ಇಪ್ಪು ಮಾತಾ ವ್ಯವಸ್ಥೆಲ್ನ ಒಂಜಿ ಪೊರ್ಲು ಹಚ್ಚಿ ಕಟ್ಟಡ ಮಲ್ತನಂಚಿನ ನಮ್ಮ ಊರ್ದ ನಮ್ಮ ಮಂಗಳೂರ್ದ ಆ ಪೆರ್ಮೆದ ಕಂಬಳದ ಮಾತಾ ಬಂದುಲ್ಲ ಐತೆ ಮಂಜೇಟದಲ್ಲಿ ಪೊಲ್ಲೇರು ಫೈನಲ್ ಪ್ರವೇಶ ಮಲ್ದ ನೆರಳಿನಗಲೆ ಬಲ್ಲ ಮಲ್ಲ ವಿಭಾಗದ ಕೊಳಕಿರ್ಬತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ರಲ್ಲ ನಲ್ಲೂರು ಬಜ್ಜಗೋಳಿ ಶಿವಪ್ರಸಾದ ನಿಲಯ ಪ್ರಣಯ್ ದಿನೇಶ್ ಬಂಡಾರ್ಲ ಬಲದಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ಲ ಬೆಳವಾಯ್ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿಶೆಟ್ರಲ್ಲ ಅಡಪಳಾಯ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದನ ಇರುವೆಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ರಲ್ಲ ನಾರ್ಯ ಗುತ್ತು ಕೋತ್ತಬೈಲು ಸಂತೋಷ್ ಕುಮಾರ್ ರೈ ಬೋಲ್ಯಾರ್ಲ ನಾಬರ್ದ ಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದನ ಮಂಗಳೂರು ಮರ್ಕಡ ಬಾಯಡಿ ಮನೆ ಶಾಂತ ಸಂಜಯ್ ಶೆಟ್ರಲ್ಲ 80 ಬಡಗ ಬಿಟ್ಟು ಕಲ್ಲಪಾಪು ಶಿಖಾ ಸಂದೀಪ್ ಶೆಟ್ರಲ್ಲ ನಾಬರ್ದಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದನ ಮೂಲ್ಕಿ ಚಿತ್ರಾಪು ಸ್ಥಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರ್ಲ ಎರ್ಮಾಳ್ ಪುಚ್ಚುಟ್ಟು ಬಿಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ರಲ್ಲ ನೂತ 42 ಜೊತೆಯರ್ಲು ಭಾಗವಹಿಸಿ ನೆಚ್ಚಿನ ಕಂಬಳ ಮಂಗಳೂರದ ನಗರ ಬಾಗಡಿಪುನಂಚಿನ ಕಂಬಳ ವಿಮಾನ ನಿಲ್ದಾಣ ಹತ್ತಿರಡಿ ಪುನಂಚಿನ ಕಂಬಳ ರೈಲ್ವೆ ಸ್ಟೇಷನ್ ಹತ್ತಿರಡು ಪುನಂಚಿನ ಕಂಬಳ ಮಂಗಳೂರು ಮಹಾನಗರ ಪಾಲಿಕೆದ ನಡುಟ್ಟು ಈ ಪೊರ್ಲುದ ಅತ್ಯಂತ ವಿಶಾಲವಾಯಿನ ಒಂದು ಮೈದಾನ ನಡಪುನಂಚಿನ ಕಂಬಳ ನಮ್ಮ ಸಂಸದರನ ನೇತೃತ್ವಡು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ನ ನೇತೃತ್ವಡು ನಡಪುನಂಚಿನ 1ನೇ ವರ್ಷದ ಕಂಬಳದ ಫೈನಲ್ದ ಸ್ಪರ್ಧೆದ ಇರ್ಲೇನಗಲಿ ಮುಂಜೊಟ್ಟಿದಡೆ ಬರೋಂದುಲ್ಲೇರೆ ಬೆಂತನಂಚಿನ ಮಾತ ಸ್ವಯಂ ಸೇವಕ ಬಂದಲು ಜೊತೆ ಆದಿತ್ತನಂಚಿನ ಸ್ನೇಹಿತರನಾಗಲಿ ಕಂಬಳ ನಮ್ಮ ಪೆರ್ಮೆನ್ ಮನ್ನ ಸಂತೋಷ ಪಡೆಬನಂಚಿನ ಯುವಕರನಾಗಲಿ ಯುವಕರಿಗೆ ಸ್ಫೂರ್ತಿಯಾದ ಉಪ್ಪುನಂಚಿನ ನಾಯಕರೇ ಮಾತ ಒಂದು ಜೊತೆ ಒಂದು ಉಪ್ಪುನಂಚಿನ ಕಂಬಳ 1ನೇ ವರ್ಷದ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಈ ಪುರ್ತಡು ಬಲ್ಲದ ಮಲ್ಲ ವಿಭಾಗದ ಇರ್ಲಿನ ಗಿಡದ ಬಹುಮಾನ ಪಡೆಯಿನ ಒಬ್ಬ ಒಟ್ಟಗಾರೆ ಈ ಕಂಬಳದ ಸುರೂತ ವರ್ಷ ಕರೆತ ನಿರ್ಮಾಣದ ಪುರ್ತುಡು ನಮ್ಮಡಪ್ಪ ಆ ಕಡಪ ಕಲ್ಲ ದೀಪನ ಹಿಡಿದು ಪತ್ತಿನ ಆ ಸುಣ್ಣ ಕೊರ್ನಂಚಿನ ಬಣ್ಣ ಕೊರ್ನಂಚಿನ ಪುರ್ತುಡ್ಲ ನಮ್ಮಡಪ್ಪ ಜೊತೆ ಆದಿತ್ತನಾರು ಒಂದು ಎರಿಗಿಡದ ಬಹುಮಾನ ಪಡೆಯಿನ ಒಬ್ಬ ಒಟ್ಟಗಾರೆ ಒಂದು ಕಂಬಳಗಳ ಸ್ಫೂರ್ತಿ ಆದಿತ್ತನ ಪೇಜಾವರ ಭಾಸ್ಕರ್ ಶೆಟ್ರೆ ಈ ವರ್ಷ ನಮ್ಮನ್ನ ಅಗಲದೇರು ಬಂಡ ವಯೋವೃದ್ಧತೆ ಒಂದು 70 ವರ್ಷ ಪ್ರಾಯೋಡೆ ನಮ್ಮನ್ನ ಅಗಲದೇರು ಒಂದು 20 ವರ್ಷ ಬಲ್ಲ ಮಲ್ಲ ವಿಭಾಗದ ಭಾರ್ಯಾತ್ ಬಹುಮಾನ ಪಡೆಯಿನ ಒಬ್ಬ ಎಲ್ಯ ಜೀವದ ಮಲ್ಲ ಓಟಗಾರ ಆದಿತ್ತನಾರೆ ಪೇಜಾವರ ಭಾಸ್ಕರ್ ಶೆಟ್ರೆ ಅರನ ಸ್ಮರಣೆ ಮಲ್ತೊಂದು ಅರನ ನೆನಪು ಮಲ್ತೊಂದು ಬಹುಶಃ ದುಂಬದ ದಿನ ನಮ್ಮ ಪೂರ್ವಜರು ನಮ್ಮನ್ನು ಬಿಡ್ದು ಪೊಂಡಲ ಅಗಲ ನೆನಪು ಮಾಡಿಕೊಂಡು ಈ ಜಾಗಡೆ ಅಗಲಿನ ಸದಾ ನಮ್ಮ ನೆನಪು ಮಲ್ತೊಂಡ ದಯ ಪಂಡ ಈ ಕರೆ ನಿರ್ಮಾಣದ ಪುರ್ತುಡು ಕೈ ಜೋಡಿಸದ್ನಾಗಲಿ ನಮಗೆ ಏರ್ ಮಾತ ಸಹಾಯ ಮಲ್ದರ ಅಗಲಿನ ನೆನಪು ದೀವು ನಾವು ನಮ್ಮ ಕರ್ತವ್ಯಲ ನಮ್ಮ ನೆನಪುಡು ಸದಾ ಇರುಲ್ಲರು ಪೇಜಾವರ ಭಾಸ್ಕರ್ ಶೆಟ್ರನ ಆತ್ಮಗಳ ಚಿರಶಾಂತಿ ತಿಕ್ಕಡಂದು ಈ ಸಂದರ್ಭಡು ನಮ್ಮ ಪ್ರಾರ್ಥನೆ ಮಲ್ತೊಂದು ಫೈನಲ್ ಪ್ರವೇಶ ಮಲ್ದನ ಇರ್ಲಿನಗಲಿ ಮಂಜುಟ್ಟಿಗೆ ಬರೋಡಣ್ಣ ಕಂಬಳದ ಮುಂಡಾಸು ಆ ಮುಂಡಾಸದ ಗೌರವನಿ ಬೇತೆ ಕಂಬಳಗೆ ಬೊಲ್ದು ವೇಷ್ಟಿ ಬೊಲ್ದು ಅಂಗಿದ ಆ ಗೌರವ ಬೇತೆ ಕೆಸರಿಗೆ ಜಪ್ಪನಾಗ ಏತು ಕೆಸರು ರೆಂಕಂಡಲ್ಲ ಆ ಬೊಲ್ದು ಅಂಗಿಡಿ ಕರೆಗೆ ಜಪ್ಪುಡು ನನ್ನ ಉಮೇದ ಬತ್ತನ ಜವಣಿಯರ್ ನಮ್ಮಡಪ್ಪಲ್ಲಾರು ಗಟ್ಟಿ ಮುಟ್ಟದ ತಿಲಿಕಿದ ಆ ಮೋನೆದ ಖುಷಿ ನಿಗಲಡ ಉಂಡು ಈ ಖುಷಿ ಬರೋಡಂಡ ನಮ್ಮ ಕಂಬಳ ಯಶಸ್ವಿ ಕೂಟ ಉಡುದು ಬನ್ನಂಚಿನ ಇರಾದೆದ ನಮ್ಮನ ಮಾತರ್ನ ಪ್ರಯತ್ನದ ನಮ್ಮನ ಬೆಂಬಲದ ಕಂಬಳ ನಮ್ಮನ ಹಂಬಲದ ಕಂಬಳ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಅಣ್ಣ ಕಟ್ಟದ ತಯಾರತ್ನಾಗ್ಲಲ್ಲ ಬಲೆ ಬಲೆ ಅಂದ ನಾ ಬೆರ್ದ ಎಲ್ಲಿರ್ಲಿಗೆ ರಡ್ಡು ಪವನ ಒಂಜಿ ಪವನದ ಬಹುಮಾನ ಬಲ್ಲುದ ಎಲ್ಲಿರ್ಲಿಗೆ ರಡ್ಡು ಪವನ ಒಂಜಿ ಪವನದ ಬಹುಮಾನ
ನಾಬರದ ಮಲ್ಲರ್ಲೆಗ್ ರೆಡ್ ಪವನ್ ಒಂಜಿ ಪವನ್, ಬಲ್ಲದ ಮಲ್ಲರ್ಲೆಗ್ ರೆಡ್ ಪವನ್ ಒಂಜಿ ಪವನ್, ಅಡ್ಡ ಫಲಾದೇವಿ ವಿಭಾಗಕ್ಕೆ ಒಂಜಿ ಪವನ್ ಅರ್ಧ ಪವನ್ದ ಬಹುಮಾನದ ಜೂನಿಯರ್ ವಿಭಾಗದ ಪ್ರಥಮ ಬಾರಿಗೆ ರೆಡ್ ಪವನ್ ಒಂಜಿ ಪವನ್ ಬಹುಮಾನ ದೀನೆಂಚಿನ ಕಂಬಳ ನಮನ ಮಂಗಳೂರದ ಕಂಬಳ. ನನ್ನ ಬ್ಯಾಂಡ್ದಾಗಲಿ ಒಂಜಿ ವೆಲ್ಕಮ್ ಸಾಂಗ್ ಸಾಲಿಗ್ರಾಮ ಸತೀಶರು, ದಿನೇಶರು, ಪ್ರಶಾಂತರು ಆ ಪುರ್ಲುದ ಒಂಜಿ ಪದ ಕೇನುಡುದ ಅಂಡ ಆ ಬ್ಯಾಂಡ್ ವಾದನಡು ಕೇಂದ್ರ ಮಾತ್ರ ಸಾಧ್ಯ. ತಿಬಾರ್ದ ಶಿಬರೂರು ಬ್ಯಾಂಡ್ ಸೆಟ್ದಾಗಲಿ ಆ ಬಾರಿ ಪುರ್ಲುದ ಒಂಜಿ ವಾದನ ಕುರ್ನೆಂಚಿನ ಬ್ಯಾಂಡ್ ಸೆಟ್ ನಮ್ಮಡಪ್ಪುಂಡು ಒಂಜಿ ವಾದನ ವೆಲ್ಕಮ್ ಸಾಂಗ್ ಬರೀಲೆಕ್ ಪನ್ ಲೆಕ್ಕನೆ ಇರ್ಲನಗಲು ಟೆಂಟ್ ಹಿಡ್ದು ಪಿದಾರ್ದ ಆಂಡ ಅಲೆ ಅಲೆ ಎರ್ಮಾಳದಾಗಲಿ ಪಿದಾಡ್ ಲೆಕ್ಕ ತೋಜು ಅಣ್ಣ ಕಡತಾರ ತಗಲಿ ಬಲೆ ಅಣ್ಣ. ಎರ್ಮಾಲ್ ತಗಲಿ ಬರ್ತಾನೆ ಎರ್ಮಾಲ್ ಎರ್ಲ್ ಬರ್ತಾನ ಅಲ್ಲ ಎರ್ಮಾಲ್ ತಗಲಿ ಬರ್ತಾರೆ ಬೆಳೆ ತಗಲಿ ಬರಡು ಕರುನಾಡ ತಾಯಿ ಸದಾ ಚೆನ್ಮಯಿ
ಎರ್ಮಾಲ್ ತಗಲಿ ಬರ್ತೀರಿ 80 ಬಡಗಬೇಡಿ ತಗಲಿ ಬರ್ತೀರಿ ಬೆಳವಾಯಿ ತಗಲಿ ಬರಡು ನನ್ನ ಬಲ್ಲ ತಗಲಿ ಬತ್ತಡ ಬೇಕಾದಾಗ ಪೂರ ಬರ್ತೀರಿ ಬೆಲೆ ಬಾರಿ ಪುರ್ಲುದನಿ ಪದ ಬಾರ್ ಸೇರಣ ಸಮಯೋಚಿತವೈನ ಪದ ಕನ್ನಡ ನಾಡದ ಕರುನಾಡ ತಾಯಿನ ನೆನಪು ಮಲ್ತನಂಚಿನ ಪದ ಸಾಲಿಗ್ರಾಮ ಅನ್ಪಂಡ ಅಂಚ ಶಿಬರೂರು ಅನ್ಪಂಡ ಇಂಚ ಪುರ್ಲುದ ವಾದನ ಕೊರಿ ಬಣ್ಣ ಆ ಪೊರ್ತುಗೆ ಇಂಜಿನ ಪದ್ಯ ಬಾರಿಸವಡ ఆయన ಬಾರಿಸದೆ ಆಗಲೇ ಮಾಂತರಿಗೆ ಮೊದ ಕುರ್ನಂಚಿನ ಬ್ಯಾಂಡ್ ಸರ್ದಗಳಿಗೆ ಅಭಿನಂದನೆಗಳು ಬಾರ್ಯಾತೆ ಪುರ್ಲುಡು ವಾದನ ಮಲ್ತಾರಣ ಫೈನಲ್ ತಗಲಿ ಬಲೆ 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 ಈಗ ಗಿಡಪ್ಪನಾಗ್ಲರ ಪೂರ ಒಟ್ಟು ಬಲೆ ಅಣ್ಣ ಒಂಜಿ ಲೈನ್ ಅವ್ರ ಗಿಡಪ್ಪನಾಗ್ಲ ಒಂಜಿ ಫೋಟೋ ಬೋರ್ಡ್ಗೆ ಕೊಳಕ್ಕೆ ತಗಲಿ ಬರ್ತಾರೆ ಕೊಳಕ್ಕೆ 20 ತಗಲಿ ಬರ್ತಾರೆ ಅಣ್ಣ 400 ರೂಪಾಯಿ ಜಗೋಳಿ ತಗಲಿ ಬರಡು ಬರ್ತಾರಾ 400 ರೂಪಾಯಿ ಜಗೋಳಿ ಬಲೆ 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 ಬೆಳವಾಯಿ ಪೆರೋಡಿ 20 ದೊಡ್ಡಗತ್ತು ನಾರೆ ಹತ್ಕೋತ್ಪಾಯಿಲು ಮಂಗಳೂರು ಮರಕಡ ಮುಲ್ಚಿತ್ರಾಪು ಎರ್ಮಾಳ್ ಪುಚ್ಚೊಟ್ಟು ಬೇಡು ಇದು ಮಾತ ಜವಣೆನ ಮಂಜುಟ್ಟಿರ್ತು ನಾಕ ಖುಷಿ ಆಗ್ಬಂಡು ಇದು ಮಾತ ಜನ ಕೈ ಜೋಡಿಸೋಣ ಒಂಜಿ ಪುರ್ಲದ ಕಮಲ ಪರಾಬಂಡು ಇದು ಮಾತ ಜನಕ್ಲೇನು ಒಟ್ಟು ಪಾಡೋಡು ನಂಡ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಡ್ರ ನಂಚಿನ ಯುವಕರನ್ನ ಸ್ಫೂರ್ತಿ ಆಗಲ ಅಂಚಿನ ಸಂಸದರ ನೇತೃತ್ವ ಬೋಡು ಜೊತೆಯಾದ ಇತ್ತನ ಮಾತಾ ಬಂಧುಲೆಲ್ಲ ನಿರಂತರವಾದ ಆಗಲ ಜೊತೆಯಾದೇ ಇಪ್ಪುನಂಚಿನ ಅಪರೂಪದ ಸಂಸದರು ನಮ್ಮ ಸಂಸದರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರ ಮಂಗಳೂರು ಕಂಬಳ ಪ್ರಾರಂಭಾದಿ ವರಮನೆ ವರ್ಷದ ನವ ಹೊಸಾತಾದ ಕೊರಪುನಂಚಿನ ಕಂಬಳೋತ್ಸವದ ಫೈನಲ್ ಹಂತದ ಸ್ಪರ್ಧೆಗೆ ಮಾತ ಎರ್ಲೇನಾಗಲಿ ಕರಿಕೆ ಜಪ್ಪರ ತಯಾರ ಬರೋದಿಲ್ಲರಿ ಒಂದು 3 ಮಿನಿಟ್ದಲ್ಲಿ ಫೈನಲ್ ಇರ್ಲು ಕರಿಕೆ ಜಪ್ಪನ ಹಂತ ನಮ್ಮಲ್ಲ ನಲ್ಲೂರು ಬಜೆ ಒಳಗೆ ಓದ್ತೀರಿ ಬೆಳವಾಯಿ ಪೆರೋಡಿದಾಗ ಓದ್ತಾರ ಬೆಳವಾಯಿ ಪೆರೋಡಿ ಪಿದಾಡಿ 20 ದೊಡ್ಡಗತ್ತು ನಾರೇ ಗೊತ್ತದಾಗಲಿ ಬೆಳವಾಯಿದಾಗ ಓದ್ತಾರೆ ಅದೇ ಬರ್ತಾರೆ ಮಂಗಳೂರು ಮಾರ್ಕಾಡ ಬರ್ತಾರಣ್ಣ ಮಂಗಳೂರು ಮಾರ್ಕಾಡ ಬರ್ತಾರ ಇರ್ಲು ಬರ್ತಾರ 80 ಬಡಗಬಿಟ್ಟು ಬರ್ತೀರಿ ಮೂಲ್ಕಿ ಚಿತ್ರ ಪ್ರಸಾನದ ಮನೆ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಎರ್ಮಾಲ್
ರೆಡ್ ಕರೆಕಲ ಪಾಲದ ಉತ್ತಲೆ ಅಣ್ಣ ಇರುವೆಲ್ ದೊಡ್ಡ ಗೊತ್ತಾರ ಇರುವೆಲ್ ಬೆಳವಾಯಿದಾಗಿ ಬರ್ತಾರಣ್ಣ ಬೆಳವಾಯಿ ಪೆರೋಡಿ ಇದ್ರ ಕೈದೇರ್ಪಲ್ಲಿ ಬತ್ತಾಡ ಬೆಳವಾಯಿ ಪೆರೋಡಿ ಬೆಳೆ ಹೇಳ್ತಾರೆ ಬೆಳೆ ಎಸ್ ಬಲೆ ಬೆಲೆ ಇರುವೆಲ್ ದೊಡ್ಡ ಗೊತ್ತಲ್ಲ ನಾರೇ ಗೊತ್ತು ಇರುವೆಲ್ ದೊಡ್ಡ ಗೊತ್ತು ಎರ್ಮಾಲ್ ಪುಚ್ಚೋಟ್ ಬಿಡತ್ತೆ ಎರ್ಮಾಲ್ ಪುಚ್ಚೋಟು ಮೂಲ್ಕಿ ಚಿತ್ರಾಪು ಮೂಲ್ಕಿ ಚಿತ್ರಾಪು ಸಾನದ ಮನೆ ಮೂಲ್ಕಿ ತಗಲಿ ಬರ್ತಾರ ಮೂಲ್ಕಿ ಚಿತ್ರಾಪು ತಗಲಿ ಬರೋಣ ಅಡ್ಡಬಲ ತಗಲಿ ಬರ್ತಾಡ ಅಡ್ಡಬಲ ತಗಲಿ ಬೊಕ್ಕ ಕಾಪರ ಜನ ಬಲೆ ಅಣ್ಣ ಇರುವೆಲ್ ದೊಡ್ಡ ಗೊತ್ತು ತಗಲಿ ಬರ್ತಾರ ಇರುವೆಲ್ ದೊಡ್ಡ ಗೊತ್ತು ನಾರೇ ಗೊತ್ತು ಬರ್ತಾರ ಮೂಲ್ಕಿ ಚಿತ್ರಾಪದಾಗ್ಲಿ ಬರ್ತಾರಣ್ಣ ಒಂಚೂರು ಕೈದಿರ್ಪಲಿ ಬರ್ತಾಡ ಮೂಲ್ಕಿ ಚಿತ್ರಾಪು ಸಾನದ ಮನೆ ಮೂಲ್ಕಿ ಚಿತ್ರಾಪು ಸಾನದ ಮನೆ ತಗಲಿ ಇರುವೆಲ್ ದೊಡ್ಡ ಗೊತ್ತು ನಾರೇ ಗೊತ್ತು ಬುಕ್ಕ ತಗಲಿ ಮಾತ ಬತ್ತ ಆತಂಡೆ ಇರುವೈಲ್ ದೊಡ್ಡ ಗೊತ್ತಿಲ್ಲ ನಾರಿ ಗೊತ್ತಾಗ್ಲಿ ಬರ್ತಾರ ಎರಡು ನಿಮಿಷ 3 ನಿಮಿಷದಲ್ಲಿ ಬರೋಣ ಮೂಲ್ಕಿ ಚಿತ್ರಾಪು ಸಾನದವನ ಬರ್ತಾರಣ್ಣ ಮೂಲ್ಕಿ ಚಿತ್ರಾಪು ಬರ್ತಾಡ ಕೈದಿರ್ಪಲೆ ಮೂಲ್ಕಿ ಚಿತ್ರಾಪದಲ್ಲಿ ಬರ್ತಾರ ಬಲೆ ಬಲೆ ಮೂಲ್ಕಿ ಚಿತ್ರಾಪದಾಗಲ್ಲ ಇರುವೆಲ್ ದೊಡ್ಡ ಗೊತ್ತು ನಾರೇ ಗೊತ್ತು
ಇರುವೆಲ್ ದೊಡ್ಡ ಗೊತ್ತು ಬರ್ತಾರೆ. ನಾರ್ಯ ಗೊತ್ತಾಗ ಬರ್ತಾರೆ. ನಾರ್ಯ ಗೊತ್ತು ಅಣ್ಣ. ಮೂಲ್ಕಿ ಚಿತ್ರಾಪು ಸಾನದ ಮನೆ ತಗ್ಲಂಜಿ ಬರಡು. ಮೂಲ್ಕಿ ಚಿತ್ರಾಪು ಸಾನದ ಮನೆ ಮೂಲ್ಕಿ ಬರ್ತಾರೆ ಬರೋದಲ್ಲೇರಾ? ನಾರ್ಯ ಗೊತ್ತಾಗ್ಲಿ ಬರ್ತಾರೆ. ನಾರ್ಯ ಗೊತ್ತು ನಾರ್ಯ ಗೊತ್ತು ಬಾದಾರ ಒಂಚೂರು ಕೈದರ್ಪ್ಲೆ. ನಾರ್ಯ ಗೊತ್ತಾಗ್ಲಿ ಬರ್ತಾರ. ನಾರ್ಯ ಗೊತ್ತು ಕೊತ್ತು ಬೈಲು ಅಣ್ಣ. ನಾರ್ಯ ಗೊತ್ತು ಕೊತ್ತ ಬೈಲು ನಾರ್ಯ ಗೊತ್ತು ಕೂತ್ತವಿಲ್ಲ ಅಲ್ಲಿ ಒಂಜಿ ಬಲ್ಲಾಗಿ ಬರೋಣ. ಬೋಲಿಯಾರ್ದ ಬನ್ಯಾನ ಬರ್ತಾರೆ ಯಾರಲ್ಲ ಕೈ ತತ್ತಾರ ಬೋಲಿಯಾರ್ದಾರೆ. ಬರ್ತಾರಾ ಎಲ್ಲ ಬರ್ತಾನ? ಬೋಲಿಯಾರ್ದ ನೀವು ಬನ್ಯಾನ ಬರ್ತಾರೆ ಇರ್ಲಿ ಬರ್ತಾನ? ವರ್ಮನೆ ವರ್ಷದ ಮಂಗಳೂರು ರಾಮ ಲಕ್ಷ್ಮಣ ಜೋಡುಕರೆ ಕಮಲಗುಡ್ಡಗೆ ಸಂಸದರೈನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಡ್ರ ನೇತೃತ್ವದ ಬಹುದಿನ ಮಹಾತ ಸ್ನೇಹಿತರ ಜೊತೆಯಾದ ಫೈನಲ್ ಬತ್ತರ ಇರ್ಲಿಗೆ ಅಭಿನಂದನೆ ಬಂದು ಕರಕಿ ಜಪ್ಪರ ಆಹ್ವಾನ ಕೊರೊಂದಿಲ್ಲರೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರನ ನೇತೃತ್ವದ ಕಂಬಳ ನಮ್ಮ ಸಂಸದರು ನಮ್ಮ ಪೆರ್ಮೆ ತುಳುನಾಡದ ಕಂಬಳ ತುಳುನಾಡದ ಸಂಸ್ಕೃತಿ ದೇಶ ವಿದೇಶದ ಉದರ ಬಡವನಂಚಿನ ಕಂಬಳ ನಮ್ಮ ಮಂಗಳೂರು ಕಂಬಳ ಬರೀ ಬಲ್ಲಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಾಡಿದ ಕೊಳಕೇರಿ ವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ನಿರ್ಲಿಗೆ ಲಕ್ಷ್ಮಣ ಕರೆ ರಾಮಕರೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲ ಪ್ರಾಣೇಶ್ ದಿನೇಶ್ ಭಂಡಾರಿಗೆ ರಾಮಕರಿತ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರ ಗಿಡ ಬೇರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಲಕ್ಷ್ಮಣ ಕರಿತ ಕೊಳಕೇರಿ ವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ನಿರ್ಲಿ ಗಿಡ ಬೇರೆ ಕಕ್ಕಿಬದ ಪೆರಿಂಗಾಲ್ ಕೃತಿಕ್ ಗೌಡನ್ ಕರೀಲೆ ಕಂಬಳಡೆ ಸಮಾನ ಬಹುಮಾನ ಪಡೆಯನಾಗಲಿ ಆಯ್ತಾ ದುಮ್ಮಡ ಕಂಬಳಡೆ ಒಂದಿನೆರಡನೇ ಬಹುಮಾನ ತೀರ್ಪಡೆಯನಾಗಲಿ ಕೊಳಕಿ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರೆ ಲಕ್ಷ್ಮಣ ಕರೆಟ್ಟೆ ರಾಮಕರೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರನ ಒಂದನೇ ನಂಬರ್ದಲ್ಲಿ
ಬಲ್ಲದ ಎಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದನ ಯರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ ನೆರಳಿಗೆ ಲಕ್ಷ್ಮಣಕರ ರಾಮಕ್ಕರ ಬೆಳವಾಯಿ ಪೆರಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಷಡ್ರನ 2ನೇ ನಂಬರ್ದಲ್ಲಿ ಲಕ್ಷ್ಮಣ ಕರೆದ ಯರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ ಎರಲನ ಗಿಡಬೇರೆ ನಿಜಾರೇಶ್ವರಪುರ ಶ್ರೀನಿವಾಸ್ ಗೌಡರ್ ರಾಮಕ್ಕರೆತ್ತ ಬೆಳವಾಯಿ ಪೆರಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಷಡ್ರ 2ನೇ ನಂಬರ್ದಲ್ಲಿ ಗಿಡಬೇರೆ ಮಂಗಲ್ಪಾಡಿ ರಾಕ್ಷಿತರ್ ರಾಮಕ್ಕರ ಬೆಳವಾಯಿ ಪೆರಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಷಡ್ 2ನೇ ನಂಬರ್ದಲ್ಲಿ ಲಕ್ಷ್ಮಣಕರ ಯರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ ನೆರಳಿಗೆ ರಾಮಕ್ಕರೆತ್ತ ಬೆಳವಾಯಿ ಪೆರಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಷಡ್ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರೆ ಲಕ್ಷ್ಮಣಕರೆತ್ತ ಯರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ ನೆರಳಿಗೆ ಗಿಡ ಬೇರೆ ವಿಜಾರೇಶ್ವರಪುರ ಶ್ರೀನಿವಾಸ್ ಗೌಡರ್ ಅಡ್ಡಬಲಾಯದ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದನ 20 ಗೊತ್ತು ಜಗದೀಶ್ ಎಂ ಶೆಟ್ರ 1ನೇ ನಂಬರ್ದಲ್ಲಿ ರಾಮಕ್ಕರೆ ಲಕ್ಷ್ಮಣಕರೆ ನಾರ್ಯ ಗೊತ್ತು ಕೋಟ್ಟ ಬಯಲು ಸಂತೋಷ್ ಕುಮಾರ್ ರಾಯ್ ಬೋಲ್ಯಾರ್ ನೆರಳಿಗೆ ಲಕ್ಷ್ಮಣಕರೆತ ನಾರ್ಯ ಗೊತ್ತು ಕೋಟ್ಟ ಬಯಲು ಸಂತೋಷ್ ಕುಮಾರ್ ರಾಯ್ ಬೋಲ್ಯಾರ್ ನೆರಳಿಗೆ ಇಡಬೇರಿ ಬೈಂದೂರು ಮಹೇಶ್ ಪೂಜಾರ್ ರಾಮಕ್ಕರೆತ 20 ಗೊತ್ತು ಜಗದೀಶ್ ಎಂ ಶೆಟ್ರ 1ನೇ ನಂಬರ್ದಲ್ಲಿ ಇಡಬೇರಿ ತೆಕ್ಕಟ ಸುಧೀರ್ ದೇವಾಡಿಗೆರೆ ನಾವರ್ಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದನ ಮಂಗಳೂರು ಮರ್ಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ರನ 1ನೇ ನಂಬರ್ದಲ್ಲಿಗೆ ರಾಮಕ್ಕರ 80 ಬಡಗಬಿಟ್ಟ ಕಲ್ಲಬಾಪು ಶಿಖಾ ಸಂದೀಪ್ ಶೆಟ್ರ ನೆರಳಿಗೆ ಲಕ್ಷ್ಮಣಕರ ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರೆ ಮಂಗಳೂರು ಮರ್ಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ರ ನೆರಳಿಗೆ ಇಡಬೇರೆ ಕುಂದಬಾರಂದಡಿ ಮಾಸ್ಟಿಕಟ್ಟೆ ಸ್ವರೂಪ್ ಕುಮಾರ್ 80 ಬಡಗಬಿಟ್ಟ ಕಲ್ಲಬಾಪು ಶಿಖಾ ಸಂದೀಪ್ ಶೆಟ್ರ ನೆರಳಿಗೆ ಇಡಬೇಕು
ಫೈನಲ್ ದ ಸ್ಪರ್ಧೆದ ಮಂಗಳೂರು ಮರಕಡ ಬಾಯಡ ಮನೆ ಶಾಂತ ಸಂಜಯ್ ಶೆಟ್ರ ಒಂದಿನ ನಂಬರ್ದಲ್ಲಿ ಗಿಡಬೇರಿ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರ. ನಾವೆರ್ದ ಎಲ್ಲೇನ ರಾಮ ಕರಟೊಲ್ಲರು ಬೋಲ್ ಚಿತ್ರಾಪು ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನರ್ಲೋ ಲಕ್ಷ್ಮಣ ಕರಟೊಲ್ಲರು ಎರ್ಮಾಲ್ ಪುಚ್ಚೊಟ್ಟು ಬಿಡಿ ಬಾಲಚಂದ್ರ ಲೋಕೇಶ್ವರ ರೆಡ್ಡ ನಂಬರ್ ತೆರ್ಲೋ ನಾವೆರ್ದ ಎಲ್ಲರನ್ನ ಫೈನಲ್ ದ ಸಾಲಿಗೆ ಕರೆಗೆ ಜತ್ತೊಂದಲ್ಲರು ಲಕ್ಷ್ಮಣ ಕರಟೆ ಎರ್ಮಾಲ್ ಪುಚ್ಚೊಟ್ಟು ಬಿಡಿ ಬಾಲಚಂದ್ರ ಲೋಕೇಶ್ವರನ ಬಿ ಇರ್ಲೋ ರಾಮ ಕರಟೆ ಮೂಲ್ಕಿ ಚಿತ್ರಾಪು ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನರ್ಲೋ ಬಾರಾಡಿ ನತೇಶ್ ಸಪಲ್ಗಿರಿ ಮೂಲ್ಕಿ ಚಿತ್ರಾಪು ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನರ್ಲ ಗಿಡ ಬೇರೆ ಕಾವೂರು ದೋಟ ಸುದರ್ಶನ್ ರೀ ಎರ್ಮಾಲ್ ಪುಚ್ಚಟ್ಟು ಬಿಡ ಬಾಲಚಂದ್ರ ಲೋಕಯ್ಯ ಶೆಟ್ರನ್ನ 2ನೇ ನಂಬರ್ ಇರ್ಲನ್ ಗಿಡ ಬೇರೆ ಮಾತ ಇರ್ಲನಗಲಿ ಕರೆಕ್ ಜತ್ತಾಣ್ ಈ ಪುರ್ತು ನಮ್ಮಡಪ್ಪ ಯಕ್ಷಗಾನ ರಂಗದ ಮೇರು ಭಾಗವತರು ಹುಷಾರ್ನ ಪದಕ್ಕೆ ನಗನಿ ಒಂಜಿ ಖುಷಿ ಆವಣು ಪುಲ್ಯನ ಲೆಕ್ಕದ ಒಂಜಿ ಪದಕ್ಕೆ ಇಡೀ ದಿನ ಉಲ್ಲಾಸೋಡಿಪ್ಪ ಸತೀಶ್ ಪಟ್ಲ ನಮ್ಮಡಪ್ಪ ಈ ಫೈನಲ್ ದೇರ್ಲು ಕರೆಕ್ ಜಪ್ಪನಗ ನಮ್ಮಡಪ್ಪ ಜೊತೆ ಯಾವೊಂದುಲ್ಲೇರಿ ಕಂಬಳದ ಇರು ಗಿಡಪ್ಪನಗಲಿಗೆ ಇರ್ಲೆರಡು ಗುಪ್ಪನಗಲಿಗೆ ಮಾದಪುಡಪನಗಲಿಗೆ ಮಾತರಿಗಳ ಒಂದು ವಿಮಾ ಸೌಲಭ್ಯದ ವ್ಯವಸ್ಥೆನೆ ಸತೀಶ್ ಪಟ್ಲ ಫೌಂಡೇಶನ್ ಮುಖಾಂತರ ಕೊಡ್ತನಾರೆ ಈಗ ಮಾತಾಡಲ್ಲ ಒಂಜಿ ಜೋರಾಯಿನ ಚಪ್ಪಾಳೆ ತಟ್ಟದು ಅರೆ ಅಭಿನಂದಿಸವಡು ಕಂಬಳನ್ ಬಣ್ಣ ನಮ್ಮ ಸಂಸ್ಕೃತಿ ಯಕ್ಷಗಾನ ಬಣ್ಣ ನಮ್ಮ ಸಂಸ್ಕೃತಿ ಯಕ್ಷಗಾನದ ಇರ್ತದೆ ಯಕ್ಷಗಾನದ ಮೇರು ರಂಗಡ ಇರ್ತದೆ ಕಂಬಳದ ಗಿಡಪ್ಪನಗಳ ಬಗ್ಗೆ ಚಿಂತನೆ ಮಲ್ತೆ ಒಂದು ವಿಮಾ ಸೌಲಭ್ಯದ ವ್ಯವಸ್ಥೆನ 2 ವರ್ಷದಕ್ಕ ಮಲ್ತ್ಕೋರ್ನಂಚಿನ ಪಟ್ಲ ಫೌಂಡೇಶನ್ ಸತೀಶ್ ಪಟ್ಲ ಮೇರೆಗೆ ಅಭಿನಂದನೆಗಳು 40 ವರ್ಷ ಕಂಬಳದ ಪ್ರೀತಿ ನಿರಂತರವಾದ ಪಡೆ ಇರ್ನ ಭಾಗವತಿಗೆ ಕೇನ್ನಂಚಿನ ಯೋಗ ಭಾಗ್ಯ ನಮಕ್ ಮಾತರೆಗಳ ಈ ಪಡೆ ತುಳುತ ತೆಂಕುದ ಒಂಜ ಪದ ಕೇನ್ನಗನಿ ಬಾರಿ ಆತು ಖುಷಿ ಆಪುಂಡು. ಈ ಪೊರ್ತುಗೆ ಈ ಪದ ಬೋಡಿತನ ಭಾರಿ ಪುರ್ಲದ ಪದ ಬಾರ್ಸಾರಣ ಕಂಬಳದ ಆ ಕೆಸರು ಆ ಕಮ್ಮೆನಂಚ ಆ ಬೊಲ್ದು ವೇಸ್ಟಿಡ್ ಆ ಕೆಸರು ಇತ್ತಂಡನಿ ಕಂಬಳಕ್ಕೆ ಪೋತ ಅಂದ ಅರ್ಥ ಅವನು ಅಂಚಿನ ಮಾತ ಬಂದುಲೆಗಿಲ್ಲ ಆ ಮೋನೆದ ತೆಲಿಕೆ ನಿರಂತರವಾದ ಬೋಡು ಈ ಕಂಬಳದ ಪಾಲ್ಪಡವನಂಚಿನ ಆ ಯೋಗ ನಮಕ್ ನಿರಂತರವಾದ ಬೋಡು ಬರ್ಪಿನ ವರ್ಷದ ದಶಮಾನೋತ್ಸವದ ಕಂಬಳದ ನೆರೆದಲ ಪುರ್ಲುಡು ನಮ್ಮ ಭಾಗವಹಿಸಾಗ ವರ್ಷದ ವರ್ಷದ ಕಂಬಳದ ವರ್ಮ ನಮನೆದ ಪೊಸತನ ಕೊರಂದ ಬರ್ಪಿನ ವರ್ಷ 10ನೇದ ಪೊಸತನದ ನಿರೀಕ್ಷೆ ನಮ್ಮ ಮಾತಾರಲ್ಲ ಇಪ್ಪುಗ ಮೊರ್ಲದ ಬ್ಯಾಂಡ್ ವಾದನ ಮಲ್ತನ ತಿಬಾರದ ಬ್ಯಾಂಡ್ ತಂಡದಾಗಲಿ ಸಾಲಿಗ್ರಾಮ ಸತೀಶರಿಗೆ ಅಂಚನಿ ಪ್ರಶಾಂತರು ಬೊಕ್ಕ ದಿನೇಶ್ ಬಾರಿ ಪೊರ್ಲುಡು ಬ್ಯಾಂಡ್ ವಾದನ ಮಂದರನ ಸಂಗೀತ ಅಂದು ಪಂಡ ಕಲಾವಿದರದು ಗುರುತಿಸ ಬರ್ಪೇರು ಒಂಜಿ ಮಿನಿಟ್ ಇಲ್ಲಿ ಕರೆ ರಿಪೇರಿಗೆ ಒಂಜಿ ಅವಕಾಶ ಪಡೆ ಬಲ್ಲದ ಮಲ್ಲಗಲು ಬಲ್ಲು ಗಿತ್ತು ಕೊರ್ದು ಅಗಲು ರೆಡಿ ಆವಡೆ ಮೂಜಿ ಮಿನಿಟ್ 5 ಮಿನಿಟ್ ತಲೆ ಒಂಜಿ ನೀರ್ಲೇನು ಬಿಡೋರು ಈತ ಏರ್ ಮಾತ ಮಂತಾನೆ ಉಳ್ಳರ ಆಗ್ಲಿ ಮಾತಾಡಗಲ ಒಂಜಿ ಕಂಬಳದ ಫೈನಲ್ ದ ಸ್ಪರ್ಧೆ ಪಂಡ ಇಂಚ ಮನಸ್ಸು ಮಲ್ತನೆ ಎತ್ ಬೇಗಲ ಬಿಡುಪ ಪನ್ನಂಚಿನ
ತೀರ್ಮಾನಗೂ ನಮ್ಮ ಹೊರಡಾಪಣು ನಮ್ಮ ಎನ್ನಿನತ್ತು ಬೇಗ ಆಯ್ಜಿ ಒಂಜಿ 4 ಜೊತೆ ಸಮ ಬತ್ತ ಒಂಜಿ 4 ಜೊತೆ ಸ್ಪರ್ಧೆ ಒಡಮುಟ್ಟ ಇತ್ತಂದು ಬಂಡ 0-3 ದಿಶ್ಯ ನಮ್ಮ ನಂಚಿನ ಸ್ಪರ್ಧೆಲಿತ್ತ ಸಮ ಬರ್ನ ಸ್ಪರ್ಧೆಲಿತ್ತ 11.6 ಪಾರ್ನ ಇರ್ಲಿ ನಮ್ಮ ತುಯ್ಯ 8.84 ಅವೇಗದ ಓಟಲ ಇನಿತ್ತ ಕಂಬಳಡೆ ನಮ್ಮ ದಾಖಲೆನ ತುಯ್ಯ ಕಂಬಳನ್ ಪಂಡ ಇಂಚ ತುಳುನಾಡದ ಸಂಸ್ಕೃತಿ ದೇಶ ವಿದೇಶಲ್ಲ ಬಿತ್ತರಿಸಬನಂಚಿನ ಈ ಸಂದರ್ಭ ಈ ಕಂಬಳದೊಟ್ಟಿಗೆ ಪುನಂಚಿನ ಜೊತೆ ಆದ ಪುನಃ ಮಾತ ಬಂಧುಲಗಿಲ ಖುಷಿದಾದ ಪಂಡ ನಮ್ಮ ಕಂಬಳದಗಲಿಂದ ಪಂಡ ಮಾತಿರ್ಲ ನಮ್ಮನ್ನ ಗೌರವಿಸಬೇರೆ ಪ್ರೀತಿಸಬೇರೆ ಕಂಬಳನ ನೆನಪು ಮಲ್ಪೇರೆ ಸುರುಕು ಬಲ್ಲದವಲ್ಲನಾ ಹಲೋ ಸರಿ ಕೊಳಕೆರೆ ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಆಂಧ್ರನಲ್ಲಿ ಲಕ್ಷ್ಮಣ ಕರೆಟ್ ನಲೂರು ಬದಿಗಳು ಶಿವಪ್ರಸಾದ್ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರನ ಭಜನೆ ನಂಬರದಲ್ಲೂ ರಾಮ ಕರೆಟ್ ಬಲದಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಾಡಿದ್ದು ವಂಜನೆ ಎರಡನೇ ಬಹುಮಾನದ ಸ್ಪರ್ಧೆ ಕರೆಟ್ ತಾರೊಂದಲೇ ಲಕ್ಷ್ಮಣ ಕರ ಕೊಳಕೆ 22 ಬಕ್ಲಿಗೆ ರಾಮಕರ ನಲ್ಲೂರು ಬದಿಗಳಿರಲಿ ಕಕ್ಕೆಬದ ಪೆರಂಗಾಲ್ ಕೃತಿಕ್ ಗೌಡ್ರೆ ಕೊಳಕೆ 22 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಆಂಧ್ರನ ಬಲದಮಲ್ಲ ರಂಗಿನವರು ಬೈಂದೂರು ವಿಶ್ವನಾಥ ದೇವಾಡಿಗೆರ ನಲ್ಲೂರು ಬದಿಗಳು ಶಿವಪ್ರಸಾದ್ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರನ ಭಜನೆ ನಂಬರದ ಬಲ್ಲದಮಲ್ಲ ರಂಗಿನವರು ಸರ್ ಬಲ್ಲಗಿಚ್ಚ ಕುರಿದು ಅವರಲ್ಲಿ ತಯಾರಲ್ಲಿ ಬಲ್ಲಗಿತ್ತು ಕುರಿದು ಅಂದ ಕಂಬಳ ಕ್ಷೇತ್ರ ಹಲವು ಒಂಜಿ ಪೊಸತನ ಕೊಣ ಉಡಂದಾಂಡ ಒಂಜಿ ಶಿಸ್ತು ಕೊಣ ಉಡಂದಾಂಡ ಮುಂಚೂಣಿಡಿ ಉತ್ತದು ಐನ ಕಂಬಳಡ್ ಒಂಜಿ ಪರಿಹಾರ ಮಲ್ತದ ಶಿಸ್ತು ಕೊಣಪನಾರು ಒಳಕ್ಕೆ 22 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಆನರ್ಲು ಲಕ್ಷ್ಮಣ ಕರೆಟೊಲ್ಲೇರು ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನೆಲ ಪ್ರಾಣೇಶ್ ದಿನೇಶ್ ಭಂಡಾರನೆರ್ಲು ಈ ವರ್ಷದ ಸುರೂತ ಕಂಬಳಡೆ ಜೂನಿಯರ್ದ ವಿಭಾಗದ ಮೆಡಲ್ ಹಾಕಿನೇರ್ಲು ಒಂದೇ ವರ್ಷ ಸೀನಿಯರ್ಗೆ ಬರ್ತದೆ ಸೀನಿಯರ್ದ ವಿಭಾಗದ ಮುರಣಿ ಒಂದನೇ ಬಹುಮಾನದ ಸಮಾನ ತೀರ್ಪಡೆಯಿನಾರು ಆಯ್ತಾ ದುಮ್ಮದ ಕಂಬಳದ 2ನೇ ಬಹುಮಾನದ ತೀರ್ಪಡೆಯಿನಾರು ಇನಿತ್ತ ದಿನಲ ಫೈನಲ್ದ ಹಂತದ ಸ್ಪರ್ಧೆ ಡಿಪ್ಪನಾರು ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರನ 1ನೇ ನಂಬರ್ದೆರ್ಲು ರಾಮ ಕರೆಟೊಲ್ಲ ಕಕ್ಕೆಬದ ಪೆರಿಂಗಾಲ್ ಕೃತಿಕ್ ಗೌಡರು ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆಯನ್ನ ನೆರಳ ಗಿಡ ಬೇರೆ ಕರಿನೇ ವರ್ಷದ ಬುಕ್ಕ ನಾಬರ್ದ ಮಲ್ಲ ವಿಭಾಗ ಬಲದ ಮಲ್ಲ ವಿಭಾಗಡೆ ಇರ್ಲಿನ ಗಿಡದೆ ಒಂಜಿ ಮೆಡ್ಲ್ ದೆತ್ಕೂರ್ನಂಚಿನ ಎತ್ತರದ ವ್ಯಕ್ತಿ ಸಪೂರ ಇತ್ತಂಡಲ ಗಿಡಪರ ಬಲಿಪ್ಪರ ಒಂಜಿ ಉಮೇದಿತ್ತನ ಉದಯೋನ್ಮುಖ ಓಟಗಾರೆ ಕಕ್ಕೆಬದ ಪೆರಿಂಗಾಲ್ ಕೃತಿಕ್ ಗೌಡರು ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆಯನ್ನ ನೆರಳ ಗಿಡ ಬೇರೆ ಬೈಂದೂರದ ಭಾಗದ ಅತ್ಯಂತ ವೇಗದ ಓಟಗಾರೆ ಬಹುಶಃ ತರಬೇತಿ ಶಿಬಿರಗೂ ಬರ್ನಾಗ ಅವ್ರನ್ನ ಹೈಟ್ ಕಮ್ಮಿ ಇನ್ನೊಂದು ತರಬೇತಿ ಶಿಬಿರಡು ರಿಜೆಕ್ಟ್ ಆತನ ಓಟಗಾರೆ ಆ ಓಟಗಾರೆ ಆ ಭಾಗಡು ಎರುಗಿಡತ್ತದೆ ಇನ್ನಿಲ್ಲ ಒಂಜಿ ಜನ ಇಜ್ಜಿ ಬಲ ವಿಶ್ವನಾಥರ ಇರು ಗಿಡ ಅವರೊಂದು ಪಂಡ ಪ್ರೀತಿ ಇಡ್ಬತ್ತೊಂದು ಗಿಡ ಪರಂಚಿನ ಆಪತ್ ಬಾಂಧವ ಓಟಗಾರೆ ಕರೀನ ಕಂಬಳ ಫೈನಲ್ ಗಿಡದ್ನಾರೆ ಕರೀನ 3 ವರ್ಷದ ಬೊಕ್ಕ ಬಲದ ಮಲ್ಲ ನಾವರದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಬನಾರೆ ಇನ್ನಿತ್ತ ದಿನಲ್ಲ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರನ 1ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಕಂಬಳನ್ ಬಣ್ಣಂಚ ಒಬ್ಬ ಓಟಗಾರಿ ಎತ್ತರದ ವ್ಯಕ್ತಿ ಒಬ್ಬ ಓಟಗಾರಿ ಕುದ್ದೆ ಇತ್ತಣ್ಣಲ್ಲ ಒಂಜಿ ಧೈರ್ಯದ ಓಟಗಾರೆ ಕರಿನೆ ಕಂಬಳಡೆ ಸಮ ಮುಟ ಗಿಡತ್ತನಂಚಿನ ಒಬ್ಬ ಓಟಗಾರೆ ಸ್ಪರ್ಧೆ ಬಾರಿ ತೀವ್ರ ಉಂಡು ಸಮಯ ಮೀರಂದೆ ಒಂಜಿ ಪೊರ್ತುಗು ಒಂಜಿ 5 ಮಿನಿಟದಲ್ಲಿ ಇರ್ಲೇನು ಬುಡಿಯಾರಿಟ್ಟ ಈ ಸ್ಪರ್ಧೆದ ಪುರ್ಲು ಬೇತೆ ಜೂನಿಯರ್ ಇಲ್ಲ ಅವೇ ವರ್ಷ ಬಹುಮಾನ ಸೀನಿಯರ್ ಇಲ್ಲ ಅವೇ ವರ್ಷ ಬಹುಮಾನ ಪಡೆಯಿನ ನಮಕ್ ಗೊತ್ತಿತ್ತ ನೇರು ಇತ್ತಂದ ಅವು ಮುಣಕೂರು ಜಾರಾಮ್ ಶೆಟ್ರನೇರ್ಲು 84-85ನೇ ಇಸ್ವಿಡ್ ಅವು ಬುಂಡ ಹತ್ತೂರು ಗುಂಡೆಡ್ಕ ಬೋಳ ಶ್ರೀನಿವಾಸ್ ಕಾಮತ್ತೆರ್ನೇರ್ಲು 15-16ನೇ ಇಸ್ವಿಡ್ ಸುರೂತ ಕಮ್ಮಲಡ್ ಜೂನಿಯರ್ ಬಹುಮಾನ ಇದು ಬೆರೀತ ಕಮ್ಮಲಡ್ ಸೀನಿಯರ್ ಆದ ಭಾಗವಹಿಸಿನ ಕಮ್ಮಲಡ್ಲೆ ಸೀನಿಯರ್ ಇಲ್ಲ ಬಹುಮಾನ ಪಡೆಯಿನೇರ್ಲು ಅವೇ ಜೋಡಿ ಜೂನಿಯರ್ ಇಲ್ಲ ಬಹುಮಾನ ಸೀನಿಯರ್ ಇಲ್ಲ ಬಹುಮಾನ ಪಡಬನಂಚಿನ ಅಪರೂಪದ ಆ ನೆನಪು ನಮ್ಮಡ ಉಂಡು ಮಾಣಿದೇರ್ಲು ಮಾಣಿಸಾಗುವ ಸಮಣದೇರ್ಲು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ನ ಸಾರಥ್ಯ ಮಂಗಳೂರು ಕಮಲದ 3ನೇ ವರ್ಷದ ಈ ಒಂದು ಕಾರ್ಯಕ್ರಮಗ ಪಟ್ಲ ಫೌಂಡೇಶನ್ ಅಧ್ಯಕ್ಷರಾದ ಪಟ್ಲ ಸತೀಶ್ ಶೆಟ್ಟಿ ನಮ್ಮೊಟ್ಟಿಗೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸಮಿತಿದ ಪರ ಸ್ವಾಗತ ಮಂತೊಂದುಲ್ಲ ಅಂಚನೆ ಉದ್ಯಮ ಇಲಾಖೆನಂಚಿನ ಅನಿಲ್ ದಾಸ್ ನಮ್ಮೊಟ್ಟಿಗೆ ಒಳ್ಳೆಯರು ಅರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ ಭಾರತೀಯ ಜನತಾ ಪಾರ್ಟಿದ ಪ್ರಮುಖರಾಯನಂಚಿನ ಹೇಮಂತ್ ರೈಕಿಲ್ ನಮ್ಮೊಟ್ಟಿಗೆ ಒಳ್ಳೆಯರು ಅರೆನ್ನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ ಮಂಗಳೂರು ಮಹಾನಗರ ಪಾಲಿಕೆದ ನಿಕಟಪೂರ್ವ ಸದಸ್ಯರಾಯನಂಚಿನ ಶೈಲೇಶ್ ಶೆಟ್ರು ನಮ್ಮೊಟ್ಟಿಗೆ ಒಳ್ಳೆಯರು ಅರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ ಅಂಚನೆ ಹಿರಿಯರು ಭಾರತೀಯ ಜನತಾ ಪಾರ್ಟಿದ ಮುಖಂಡರು ಎಂಕಲ ಮಾತಿರಲ್ಲ ಮಾರ್ಗದರ್ಶಕರಾಯನಂಚಿನ ಸಂತೋಷ್ ಬಳಿಯಾರ್ ಎಂಕಲೊಟ್ಟಿಗೆ ಒಳ್ಳೆಯರು ಅರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ
ಕಂಬಳದ ಇರುತ್ತೆ ಶಮರ್ನಗಳನ್ನ ಇಡೀ ಊರ್ದ ಜನಕ್ಕೆ ನಮ್ಮ ಊರ್ದ ಇರಲೊಂದು ಸಂತೋಷ ಪಡೆಪೆರೆ ಇನ್ನಿತ್ತ ದಿನ ನಮ್ಮ ಜಿಲ್ಲೆದ ಇರಲೊಂದು ಸಂತೋಷ ಪಡಪನ ದಿನಕ್ಕೂ ಬರ್ತದ ಬೇತೆ ಬೇತೆ ಭಾಗ ಉಪಂಡ ತುಳುನಾಡದ ಇರಲು ಬಾರಿ ಪುರ್ಲು ಪಾರ್ವ ತುಳುನಾಡದ ಇರಲಿನ ಗಿಡಪ್ಪನ ಜವಣೆರು ಅವನ್ 6 ಪ್ಯಾಕ್ದ ಜವಣೆರಿನ ತೂನ ಖುಷಿ ಹಾಕೊಂಡು 80-85 ವರ್ಷದ ವಯೋವೃದ್ಧರ್ಲ ಈ ಕಂಬಳದ ಕರೆತ್ತ ಬೇಲೆ ಮಲ್ತದೆ ಆ ಕರೆಟ್ಟ ಕೆಸರಡಿತ್ತದೆ ಕಂಡ ದತ್ತದು ಬುತ್ತಿ ಇತ್ತನಾಗಲು ಈ ಕಂಡದ ಬೇಲೆ ಮಲ್ಪನಾಗಲು ಸುಮಾರು ಜನ ನಮ್ಮಡಪ್ಪ ಒಳ್ಳೆರು ಇನ್ನಿಲ್ಲ ಆರೋಗ್ಯವಂತರಾದ ಒಳ್ಳೆರು. ಹಲೋ ಓ ಕರೆ ರಿಪೇರ್ ಏಕಾಡ ಆತಂಡೆ ಅಂತಜಾರು ಬಲ್ಲು ಗಿತ್ತು ಕೊರ್ನು ಕರೆ ರಿಪೇರಿ ಆಯ್ ಬೊಕ್ಕನತ್ತೆ ಆ ಈತ ಪೂರ ಪನ್ ತಯಾರ ಒಂದು ಉಳ್ಳೆರ ಪಂಡ ರಿಪೇರಿ ಆತಂದ್ರೆ ಲೆಕ್ಕ ಬಲೆ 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 ನಿಖಿಲ್ ಬಲೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ಒರ್ಮನೆ ವರ್ಷದ ಮಂಗಳೂರು ಕಂಬಳದ ಈ ಒಂಜಿ ಕಾರ್ಯಕ್ರಮದ ವೇದಿಕೆಡು ಮಾಧ್ಯಮ ಲೋಕಡು ತನ್ನನೇ ಚಾಪುನು ಮೂಡಿಸಾಯನಂಚಿನ ಮಿತ್ರರು ನಿತಿನ್ ಬಿ ಸಾಲಿಯನ್ರು ನಮ್ಮೊಟ್ಟಿಗೆ ಒಳ್ಳೆಯರು ಅರೇನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದಿಲ್ಲ ಅಂಚನೆ ಪಂಡಿ ಬೊಕ್ಕ ಮುಲ್ ತಯಾರಾತಂದ್ರೆ ಲೆಕ್ಕ ನಿರೂಪಕರಾಯನಂಚಿನ ಮಿತ್ರರಾಯನಂಚಿನ ಅನುರಾಗ್ ಬಂಗೇರ ನಮ್ಮೊಟ್ಟಿಗೆ ಒಳ್ಳೆಯರು ಅರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದಿಲ್ಲ ಅಂಚನೆ ಸಮಾಜ ಸೇವಕಿ ನಿರೂಪಕರಾಯನಂಚಿನ ನಟರಾಜ್ ಪಚನಾಡಿ ನಮ್ಮೊಟ್ಟಿಗೆ ಒಳ್ಳೆಯರು ಅರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಮಂಗಳೂರು ಕಂಬಳಗ ಸ್ವಾಗತ ಮಂತಂದಿಲ್ಲ. ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ನಲ್ಲೂರು ಬಜ್ಜಗೋಳಿದೆರ್ಲ ಗಿಡ ಬೇರೆ ಕಕ್ಕೆಪದ ಪೆರಂಗಾಲ್ ಕೃತಿಕ್ ಗೌಡರೆ ಕೊಳಕಿ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನೋ ನೆರ್ಲಿನ ಗಿಡ ಬೇರೆ ರೆಡ್ ಸರ್ತಿ ಪಿರಬಹುದು ಮುಜಿನ ಸರ್ತಿ ಬನ್ನಾಗ ಬಿಡೋಣ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಆಂಟನೆಲ್ಲೂ ಲಕ್ಷ್ಮಣ ಕರೆಟ್ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ಪ್ರಾಣೇಶ್ ದಿನೇಶ್ ಬಂಡರನ ಒಂಜನೇ ನಂಬರದಲ್ಲೂ ರಾಮ ಕರೆಟ್ ಬಲೆ ಪಿರಬಲೆ ಪಿರಬಲೆ ಅಡೇಗೆ ಬಿಡೋಣ ರೆಡ್ ಬಾಲಕ್ಕೆ ಪಿರಬಲೆ ಅಣ್ಣ ಪಿರಬಲೆ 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 ರೆಡ್ ಬಾಲ್ ಪಿರಬಲೆ ನಿಗಲ ಪಿರಬಲೆ ಅಣ್ಣ ಅಣ್ಣ ನಿಗಲ ಒಂದು ಪಿರಬಲೆ ಉಂಡೆ ಏನು ಬಿಡೋದು ಪಿರಬಲೆ ಅಣ್ಣ ಪಿರವಂತಲೆ ಆಯ್ತು ಪಿರವಂತಲೆ ಈ ಕಂಬಳದ ಕರೆ ರಿಪೇರಿದಪ್ಪ ನಮ್ಮಡಪ್ಪ ಜೊತೆ ಅಬ್ಬನಾರೆ ಸುಂದರಣ್ಣೆ ರಮೇಶನ್ನೇ ಲೋಕನಾಥರೇ ನಮ್ಮ ಕಂಬಳ ನಮ್ಮ ಈಗ ನಗರ ಪ್ರದೇಶದ ಕಂಬಳಲ್ಲ ಈ ಕೇಸರದ ಪುರ್ಲದ ಕಂಬಳನೆ ತಯಾರು ಮಲ್ತ್ಕೊರ್ನಂಚಿನ ನಮ್ಮ ಸ್ನೇಹಿತರನಾಗಲಿ ಬಲೆ ಉಂಟಲ್ಲ ಬಲೆ ರೆಡ್ ಬಾಲ್ ಉಂಟಲ್ಲ ಬಲೆ ಬಲೆ ಬಿಡೋಣ ಉಂಟಲ್ಲ ಬಲೆ ರೆಡ್ ಬಾಲ್ ಉಂಟಲ್ಲ ಬಲೆ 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 ಅಣ್ಣ ಉಂಟಲ್ಲ ಬಲೆ ನಿಖಲ ಬಲೆ ಉಂಟಲ್ಲ ಕೊಳಕ್ಕೆ 20 ಲಕ್ಷ್ಮಣ ಕರೆಟ್ ನಲ್ಲೂರು ಬಜಗೋಳಿ ರಾಮ ಕರೆಟ್ ಬಿಡ್ರಣ್ಯತೆ ಇತ್ತ ಹೊರ ಉಂಟವರ ಬುಕ್ಕರ ಬಿಡ್ರ ಅಲ್ತ ಹೊಕ್ಕ ಪಿರ ಮಾಡ್ತದೆ ಬೊಕ್ಕ ಬಿಡ್ರಾನೆ ಬರ್ರ ಬಲೆ ಪಿರಬಲೆ ಇತ್ತ ಪಿರಬಲೆ ಪಿರಮಲ್ ಬಲೆ ಅಡೇಗೆ ಪಿರಮಲ್ ಬಲೆ ನೇರ ಪ್ರಸಾರದ ತೂಪುನ ಬದಲು ನೇರವಾದ ಕಂಬಳ ತೂಪನಾಗಲಿ ನಮ್ಮಡಪ್ಪ ಅಭಿಮಾನಿ ಪ್ರೇಕ್ಷಕ ವರ್ಗದಾಗಲಿ ಪಿರಬಲೆ ನಾನು ಬಿಡ್ರಾನಿ ನಾನು
ಕುಳಕ್ಕೀರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ ಲಕ್ಷ್ಮಣ ಕರೆಟ್ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರ್ನ ಮುಂದಿನ ನಂಬರ್ ತೆರಲು ರಾಮ ಕರೆ ಇತ್ತ ರಡ್ಡು ಪಾಲಕ ಒಟ್ಟು ಬರೋಡು ಬಿಡ್ರಾನೆ ಎಲ್ಲ ಒಂತವರ ಮನೆಗೆ ಒಂತ ಕೊರೋಡು ಅಡೇಗೆ ಒಂದು ತತ್ಕೊಡ ಮಲ್ಪರೆಗೆ ರಡ್ಡು ಪಾಲಕ ಒಂದು ಸಹಕಾರ ಕೊರೋಡು ಬಲೆ ಲೆಪ್ಪೆ ಬಲೆ ಬಲೆ ಮೇಲೆ ಲೆತ್ತಲೆ ಬಲೆ ಬಿಡ್ರಗೆ ಬಿಡ್ರಾನೆ ಬಲೆ ಬಲೆ ಅಣ್ಣ ಬೈಕದ ಕೀ ಕೊಣಾರ ಎಲ್ಲ ಬತ್ತಿದ್ದಾರೆ ಒಂಜಿ ವೇಳೆ ಮದ ತೋರಿದಿತ್ತಂಡ ಎಕ್ಕಡೆ ನಿದ್ರೆಡಿತ್ತಟ ನೇರ ಪ್ರಸಾರ ತಗೊಂಡಿತ್ತಟ ಎಚ್ಚರಿಕೆ ಆಂಡ ಕೀಬೋರ್ಡ್ ಅಂಡ ಬಲೆ ಉಂತವರ ಪನ್ನೆಡೆ ಉಂತಲೆ ಕಂಬಳದ ಆಫೀಸ್ ಗುರುದಿಪ್ಪುವ ಐನ್ ಬೋರ್ಡ್ ಅಂಡ ದೇತಾನೆ ಬಿಡ್ರಾನಿ ಬಲೆ ನೀ ಬೇಗ ಕಂಬಳ ಮುಗೀತದೆ ನೀ ಬಯ್ಯ ಅನ್ನಗಂಡ ಇಲ್ಲకపోదు ಗಂತಡೆ ಉಂಟಲೆ ಆತ ಎದುರು ಪತ್ತೊಂದು ಬಾರಜ್ಜಿ ಗಂತಡೆ ಉಂಟಲೆ ರಡ್ಡು ಬಾಲ್ ಹಾಕಲ ಬಾರಿ ಎದುರು ಪತ್ತೊಂದು ಬಂಡ ಆಬಿಡಿ ಗಂತಡೆ ಉಂಟಲೆ ರಡ್ಡು ಬಾಲ್ ಹಾಕಲ ದುಮ್ಮ ಪತ್ತೊಂದು ಬಾರಜ್ಜಿ ಬಿರಬಲೆ ರಡ್ಡು ಬಾಲ್ ಒಟ್ಟು ಬಲೆ ಲೆತ್ತಲೆ ಬಲೆ ರಾಮಕರೆ ನಲ್ಲೂರು ಬಜ್ಜಗೋಳಿಗೆ ಲಕ್ಷ್ಮಣ ಕರೆ ಕೊಳಕ್ಕೀರುವತ್ತೂರು ದಗ್ಲಿಗೆ ಇತ್ತ ಬಿಡ್ರಾನೆ ಅಡೆ ಉಂತಲೆ ನಡಪೋಡ್ಚಿ ಉಂತಲೆ ಎದುರು ನಡಪೊಂದು ಬಂಡ ಆಪುಜಿ ಅಚ್ಚ ಪತ್ತೊಂದು ಬಂಡ ಆಪಂಡ ರಡ್ಡು ಬಾಲ್ಕಲ ಎಂತಡು ಉತ್ತದ ಕೊರಡತ್ತೆ ಭಾರಿ ಪುರ್ಲು ಉತ್ತುವೆ ಬಲೆ ಗಂತಡೆ ಅಚ್ಚ ಎದುರು ನಡಪೊಂದು ಬಂಡ ಆಪುಜಿ ಗಂತಡೆ ಉಂತಲೆ ರಡ್ಡು ಬಾಲ್ಕಲ ಗಂತಡೆ ಉಂತಲೆ ತುಕ ಬಿರಬಲೆ ಗಂತಡೆ ಉಂಟಲೆ ದುಮ್ಮು ಪತ್ತೊಂದು ಬರ್ಚಿ ಬಲೆ ಬೇಗ ಬುಡಿ ಅಟ್ಟ ನಿಗ್ಲ ಮಾದ ಬುಡ್ನೆಗ್ಲ ಪುದರ್ಪನಕ ಲೆಪ್ಪಲೆ ಬಲೆ ಉಂಟಲ್ಲ ಅಡೆಗೆ ತೂರ್ದಾಗ ಲಕ್ಷ್ಮಣ ಕರೆಕ್ಟ್ ರಾಮಕರೆ ನಲ್ಲೂರು ಬಜ್ಜೆಗೋಳಿದಾಗಲಿಗೆ ಅಣ್ಣ ಅಡೇಗಂತ ಅವರು ಲೆಪ್ಪಲೆ ಬಲೆ ಅಡ್ಡೆಗೆ ಉಂತವರ ಬನ್ನಡೆ ಉಂಟಲೆ ಉಂತವಡು ಅಣ್ಣ ಗಂಟೆಗೆ ಬಂದಾಗ ಎಲ್ಲ ಗಟ್ಟಿ ಮಾಡಿ ಸುತ್ತಾವ ನಿಗಲು ಎದುರು ಮತ್ತೊಂದು ಒಬ್ಬನತ್ತು ಉಂತಾವ್ರು ನಡಬಾರದು
ಬಲೆ ಬಿರಬಲೆ ಬಿರಬಲೆ ಅಣ್ಣ ಮೂಲೆ ಉಂಟಲ್ಲ ಗಂಟೆ ಉಂಟಲ್ಲ ರಡ್ಡು ಬಾಲ್ಗಳು ದಾಯ ದುಂಬು ಪತ್ತೊಂದು ಬೂಪು ನಾವು ಗಂಟೆ ಉಂಟಲೆ ವರ್ಮಣೆ ವರ್ಷದ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ನ ನೇತೃತ್ವ ನಡಪನಂಚಿನ ಈ ನಮ್ಮ ಮಂಗಳೂರು ಕಮಲದ ಲೇಸಿಡ್ ಓಡಿದ ದಿನಕ್ಕೂ ಫೋಟೋಗ್ರಫಿ ಕಾಂಪಿಟೇಷನ್ ನಡೆದಿತ್ತು. ಐಟ್ ಒಂಜಾತ್ ಸಾಧಾರಣ 200 ಫೋಟೋಗ್ರಾಫರ್ಸ್ನಾಗಲು ಭಾಗವಹಿಸಿದ್ದೇರು. ಅಂಚಾದ ಐತ ಇನಾಮನ್ನು ಎಂಕುಲಿತ್ತೆ ಅನೌನ್ಸ್ ಮಾಡ್ತಂದಿಲ್ಲ. ಮೂಜಿನೆ ಫೋಟೋಗ್ರಫಿ ಕಾಂಪಿಟೇಷನ್ದ ಮೂಜಿನೆ ಇನಾಮನ್ನು ಪಡೆಯಿನಾರು ರಮನಂದ ಪೈ ಅಂಚೆನೆ ಫೋಟೋಗ್ರಫಿ ಕಾಂಪಿಟೇಷನ್ದ ರಡ್ನೆ ಇನಾಮನ್ನು ಪಡೆಯಿನಾರು ದಿತ್ತಿ ಫ್ರೇಮ್ಸ್. ಅಂಚೆನೆ ಕಂಬ್ಲಕೂಟದ ಫೋಟೋಗ್ರಫಿ ಕಾಂಪಿಟೇಷನ್ದ ಸುರೂತ ಇನಾಮು ಗೆಂದಿನಾರು ಕೆವಿನ್ ನ್ಯಾಷನ್. ಅಂಚೆನೆ ಮೂಜಿ ಕಾನ್ಸಲೇಷನ್ ಇನಾಮನ್ ದೀತ ಸುರತ ಕಾನ್ಸಲೇಷನ್ ಇನಾಮನ್ ಗೆಂದಿನಾರು ಶ್ರೀ ವಿದ್ಯಾ. ಜಾಗ್ರತೆ ಮಾಡ್ತಾನೆ ರಡ್ನೆ ಇನಾಮನ್ ಗೆಂದಿನಾರು ನಾಗರಾಜ್ ಕೆ. ಮೂಜಿನೆ ಕಾನ್ಸಲೇಷನ್ ಪ್ರೈಸ್ ಗೆಂದಿನಾರು ಪ್ರವೀಣ್ ಕುಮಾರ್ ಕೆ. ಫೈನಲ್ ಸ್ಪರ್ಧೆ ಮುಗಿಯೊಟ್ಟಿಗೆ ಇನಾಮನು ಗೆಂದಿನ ಕುಲು ದಯಮಲ್ತದು ಈ ಮಂಗಳೂರು ಕಮಲದ ವೇದಿಕೆಡು ಕೈಸೇರೋಡೊಂದು ಮಂಗಳೂರು ಕಮಲದ ಪರವಾದ ಕೇಳೊಂದುಲ್ಲೆ ಉಡುಪರ. ಹಲೋ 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 ಉಡುಪನಂತೂ ಬರೋದಿಲ್ಲ ಆಪ್ಜಿಗತ್ತೆ ಆಪ್ಜಿಗೆನಾ ಆಪ್ಜಿಗ ಆಪ್ಜಿನ ಬಿಡುಬನೆ ಬಿರಬಲೆ ಬಿರಬಲೆ ಗಂಟೆ ಉಂಟಲ್ಲ ರಡ್ಡು ಬಾಲ್ಗಳು ಗಂಟೆ ಉಂಟಲ್ಲ ದಾಯ ದುಂಬು ಪತ್ತೊಂದು ಗಂಟೆ ಗಂಟೆ ಬಲೆ ಇದ್ರ ಬರ್ತಾನೊಂದು ನಮ್ಮ 5 ನಿಮಿಷ ಬಂತ 15 ನಿಮಿಷ ಆದ ಪ್ರತಿ ಸರ್ತಿ ಆಪ್ಜಿ ಬಂದ್ರೆ ಬಲೆ ಆಪ್ಲೇಕನ ಬಲೆ ಕೊಳಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನರ ಬಲ್ಲದ ಮಲ್ಲೇರು ಲಕ್ಷ್ಮಣ ಕರೆಟ್ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ಪ್ರಣೇಶ್ ದಿನೇಶ್ ಬಂಡರ್ನ ಪುಜಿನ ನಂಬರ್ದಿರಲು ರಾಮ ಕರೆಟ್ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ನಲ್ಲೂರು ಬಜ್ಜಗೋಳಿದಿರಲಿ ಗಿಡ ಬೇರೆ ಕಕ್ಕೆಪದ ಪೆರಂಗಾಲ್ ಕೃತಿಕ್ ಗೌಡಿರೆ ಕೊಳಕ್ಕೆ 20 ಗಿಡ ಬೇರೆ ಒಂದು ನಿಮಿಷ ಉಂಟಾವು ನಿಗಳು ನಿಗಳು ಅಂತ ಗಟ್ಟಿ ಮಾಡುತ್ತಾವು ಬಲೆ ಬಲೆ ಲೆಪ್ಪಲೆ ಬಲೆ ಬಿಡ್ರ ಬಿಡ್ರನೆ ಉಂತಲೆ ಜೋರು ಗಟ್ಟಿ ಮಾಡಿ ಸುತ್ತಲೆ ಗಂಟೆಗೆ ಬಂದಾಗ ಅಡೆ ಉಂಟವ್ರು ನಲಪವರಜ್ಜಿ ಜೋರು ಗಟ್ಟಿ ಮಾಡಿ ಸುತ್ತಲೆ ಗಂಟೆಗೆ ಬಂದಾಗ ದಾಯ ದುಂಬು ಪತ್ತೊಂದು ಬಪ್ಪಾರು ಅಣ್ಣ ರಡ್ಡು ಬಾಲ್ಗಳು ದುಂಬು ಬೇರೆ ಪೋಂದೆ ಪುನಃ ಬಿಡ್ರಜ್ಜ ಗಂಟೆ ಬಲೆ ದಾಯ ದುಂಬು ಪತ್ತೊಂದು ಬಪ್ಪಾರು ಒಂಚೂರು ಗಟ್ಟಿ ಮಾಡಿ ಸುತ್ತಲೆ ಗಂಟೆ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನರ ನೆಲ್ಲೂರು ಲಕ್ಷ್ಮಣ ಕರೆಟ್ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ಪ್ರಾಣೇಶ್ ದಿನೇಶ್ ಬಂಡಾರನ ಭಜನೆ ನಂಬರ್ದಲ್ಲೂ ರಾಮ ಕರೆಟ್ ಬಲೆ ಬಲೆ ಬಿಡೋಣ ಬಲೆ ಬಲೆ ಲೆಪ್ಪಲೆ ಬಲೆ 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 ಅಡೆ ಉಂಟಲೆ ದುಮ್ಮು ಮತ್ತೊಂದು ಉಂಟವನತ್ತ ಅಡೆಗೆ ಉಂಟವಡು
ಗಾಡಿ ಉಂಟಲೆ ಅಡೆ ಉಂಟೋಡು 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 ಹಲೋ ಹಲೋ ದಾದಾಗೆ ಅರುಣನೇ ಇರ್ಲೇರಲ್ಪ ಹೆಜ್ಜೇರು ಅರುಣ್ ಶೇಟ್ ಸರ್ ಸುಧಾನ್ ಎಲ್ಲರು ಹಾಂ ಸುಧಾನ್ ಇಲ್ಲಾರತ್ತ ಅನ್ನ ಕೂಡ ರಾತ್ರಿ ಇಡೀ ಜರ್ತಿಜರನಾಗಿ ಈ ಕಂಬಳ ಬೇಗ ಮುಗ್ಗಿಡು ನೀವು ಪುರ್ತು ಮುಗ್ಗಿಡು ನನ್ನ ಪ್ರಯತ್ನ ಹೆಂಗಿಲ್ಲ ಚೂರು ಸಾಕಾರ ಮಲ್ಪಡ್ತಾ ಅಣ್ಣ ರಡ್ಡು ಬಾಲಕಲ್ಲ ಒಂದು ಎರ್ಲೇನು ಉಂಟವರ ಮನೆ ಇಂಥ ಗಟ್ಟಿ ಮಾಡಿ ಸುತ್ತದ ಕೊರಲೆ ತುಂಬ ಬೇರೆ ಮತ್ತೊಂದು ಇಬ್ಬನತ್ತು ದಾಯ ತಡ ಮಲ್ಪೋರೆ ಅಣ್ಣ ನೀವು ಉಂಟವರು ತಡೆಗೆ ನಿಮ್ಮ ಮಗಳು ಉಂಟವರು ಅಡಿಗೆ ಕಂಡು ಉಂಟಲೆ ಬಲೆ ಲೆಪ್ಪಲೆ ಬಲೆ ಲೆಪ್ಪಲೆ ಲೆಪ್ಪಲೆ ಬಲೆ ಅಡಿಗೆ ಕಂಡು ಉಂಟವರು ದುಂಬು ಗುಣದಂತ ಅವರಿಜಿ ರಾಮಕ್ಕರೆ ನಲ್ಲೂರು ಬಜೆಗೋಳಿ ಶಿವಪ್ರಸಾದ್ ಪ್ರಾಣೇಶ್ ದಿನೇಶ್ ಭಂಡಾರ ಒಂಜಿ ನಂಬರ್ದರ್ಲೆಗೆ ಲಕ್ಷ್ಮಣ ಕರೆ ಕೊಳಕಿರುವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನರ್ಲೆಗೆ ಬಲ್ಲ ಫೈನಲ್ ಸಾಲೆ ಲಕ್ಷ್ಮಣ ಕರೆತ್ತ ಕೊಳಕಿರುವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನರ್ಲು 11:41 11:50 ಕೊಳಕ್ಕೆ ಇರುವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನಡರ್ಲೆಗೆ ಒರ್ಮನೇ ವರ್ಷದ ಮಂಗಳೂರು ರಾಮಲಕ್ಷ್ಮಣ ಜೋಡುಕರೆ ಕಮಲಕೂಟದ ಬಲವಲ ವಿಭಾಗಡೆ ಒಂದನೇ ಬಹುಮಾನದ ಕೊಳಕ್ಕೆ ಇರುವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನಡ ಎರ್ಲನ್ ಗಿಡ ಏನಾರೆ ಕಕ್ಕೆವದ ಪೆರಂಗಾಲ್ ಕೃತಿಕ್ ಗೌಡರೆ ರಾಮಕರಡ್ ಬತ್ರ ನಲ್ಲೂರು ಬಜೆಗೋಳಿ ಶಿವಪ್ರಸಾದ್ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರನ ಒಂದನೇ ನಂಬರ್ದರ್ಲೆಗೆ ಓರ್ಮನೇ ವರ್ಷದ ಮಂಗಳೂರು ರಾಮಲಕ್ಷ್ಮಣ ಜೋಡುಕರೆ ಕಮಲಕೂಟದ ಬಲದವಲ ವಿಭಾಗಗಳು ಎರಡನೇ ಬಹುಮಾನದ ನಲ್ಲೂರು ಬಜೆಗೋಳಿ ಶಿವಪ್ರಸಾದ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರನ ಒಂದನೇ ನಂಬರ್ದಲ್ಲಿ ಗಿಡ ಏನಾರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರು ದಾನಾಂಡ್ಲ ಚಪ್ಪಾಳೆ ತಟ್ಟುಜಿಂದಲ ತೀರ್ಮಾನ ಮಲ್ದಟ ಬೊಟ್ಟು ಬರ್ಚಿ ಇದಿಂದ ಒಂಜಿ ಚಪ್ಪಾಳೆ ತಟ್ಟೆಟ ಗೆಂಜಿನ ಇರ್ಲಿಗೆ ಗಿಡತ್ತನಗ್ಲಿಗೆ ಒಂಜಿ ಖುಷಿ ಕೊರ್ನಂಚಿನ ಒಂಜಿ ಅಭಿನಂದನೆ ಸಲ್ಲಿಸಬನಂಚಿನ ಸಾಧನ ಆಳದಂಗಡಿ ಸತೀಶರು ಈ ತರಕ್ಕೆ ಬರೋದು ಇರ್ ಬಲ್ಲದ ಎಲ್ಲಿಯಾನ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನಲ್ಲೂ ಲಕ್ಷ್ಮಣ ಕರೆಟ್ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿಶೆಟ್ನ ರಡ ನಂಬರ್ದಲ್ಲಿ ರಾಮ ಕರೆಟ್ ಮೆಜಾರಶ್ವತ್ತಪುರ ಶ್ರೀನಿವಾಸ ಗೌಡ್ರೆ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ ಬಲ್ಲುದೈಲಿ ಅಲ್ಲಂಗಿಲವರು ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿಶೆಟ್ನ ರಡ ನಂಬರ್ದ ಬಲ್ಲುದೈಲಿ ಅಲ್ಲಂಗಿಲವರು ಬಲ್ಲುದೈಲಿ ವಿಭಾಗದ ಫೈನಲ್ ಸ್ಪರ್ಧೆ 12ನೇ ಬಹುಮಾನದ ಸ್ಪರ್ಧೆ ಅಣ್ಣ ಬಲ್ಬ್ ತಗೊಳ್ಳಿ 2 ಬಲ್ಬ್ ತಗೊಳ್ಳಿ ಎಂಬತ್ತೆಂಟು 89ನೇ ಇಸ್ವಿದ ಪುರ್ತುಡು ಬಲ್ಲದ ಮಲ್ಲ ವಿಭಾಗಡೆ ಇರ್ಲೇನೆ ದೆತ್ತೊಂದು ಅವೇ ವರ್ಷ ಬಲ್ಲದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯಿನ್ಯಾರ ಒಬ್ಬ ಅಥ್ಲೆಟ್ ಆದಿತ್ತನಾರ ನಮ್ಮ ತುಳುನಾಡದ ಮೊರ್ಲ ಕರುಣಾಕರ್ ಶೆಟ್ರಲ್ಲ ಅಲ್ಲ ಬಾರಿ ಆತ್ಮೀಯ ದೋಸ್ತಿಯರ್ಲು ಹಲವು ಕಂಬಳಗೆ ಬತ್ತ ರೆಡಿ ಇರ್ಲು ಬೋಡೊಂದು ದೆತ್ತೊಂದು ಬೆಳವಾಯ್ದು ಇರ್ಲೇನು ದೆತ್ತೊಂದು ಅವೇ ವರ್ಷ ಬಲ್ಲದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯೊಂದಿತ್ತನ ಇರುತ್ತೆ ಯಶಮಾನರಾದ ಸರಿಸುಮಾರು ನಿರಂತರ 30 ವರ್ಷ ಇರ್ಲೇನು ಕಟ್ಟದ ಕಂಬಳ ಕುಟ್ಟೋಡು ಪಾಲ್ ಪಡೆ ಹೊಂದಿತ್ತನಾರ ಮುಂದೆ 34 ವರ್ಷ ಉತ್ತಂಡಲ ಪಿರ ಚಿಂತನ್ ಮಗನ ಉಮೇದಡು ಇರ್ಲೇನು ಕಟ್ಟಣ ಇರುತ್ತೆ ಯಶಮಾನ್ರೆ ಕರಿನೆ ಕಂಬಳಡು ಬಲದಲ್ಲಿ ವಿಭಾಗದ 1ನೇ ಬಹುಮಾನದ ತೀರ್ಪುಲ ಪಡೆಯಿನಾರ ಈ ವರ್ಷ ಎರ್ಮಾಳ್ ಒಂಜಿ ಹೊಸ ಕರೆ ಕಡತದ ಕಂಬಳಲ ಮಲ್ಪವನಾರ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ ಬಲ್ಲುದ ಎಲ್ಲಿರ್ಲು ಲಕ್ಷ್ಮಣ ಕರೆಟೊಲ್ಲೇರು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿಶೆಟ್ರನ 2ನೇ ನಂಬರ್ದಿರಲು ರಾಮ ಕರೆಟ್ ಈ ವರ್ಷದ ಇದಮುಟ್ಟದ ಕಂಬಳಡ್ ಮಾತಾ ಕಂಬಳಡ್ಲ ಫೈನಲ್ ಇತ್ತನಾಗಲಿ ರಡ್ಡು ಪ್ರಥಮ ಬಹುಮಾನಲ್ನ ಪಡೆಯಿನ ಇರುತ್ತೆ ಯಶಮಾನ್ರೆ ಇನ್ನಿತ ದಿನಲ ಫೈನಲ್ದ ಸ್ಪರ್ಧೆಡುಲ್ಲೇರು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿಶೆಟ್ರನ 2ನೇ ನಂಬರ್ದಿರಲು ರಾಮ ಕರೆಟ್ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರೆ
ಬೆಳವಾಯಿ ಪೆರವಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಭೀಷಣರಲ್ಲಿ ಗಿಡ ಬೇರೆ ಮಿಜಾರ ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡರು ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ ಇರ್ಲೇನ್ ಗಿಡ ಬೇರೆ ಲಕ್ಷ್ಮಣ ಕರ್ತೆ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ ಇರ್ಲೇನೆ ಮಿಜಾರು ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡರ ಗಿಡ ಒಂದೊಲೆ ರಾಮಕರ್ತ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರ ರಡನ್ ನಂಬರ್ದಲ್ಲಿ ಗಿಡ ಬೇರೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರ ಹಲೋ ಹಲೋ ಎಕ್ಕಡ ತಡ ಆತ ನಿತ್ಯ ತಡ ಮಲ್ಪನ ಬಡ್ತಿ ಗಂತು ಬಲೆ ಒಂತ ಗಟ್ಟಿ ಮಲ್ಪಲೆ ಗಟ್ಟಿ ಬತ್ಲೆ ಇರ್ಲು ಬಲೆ ಬಲೆ ಗಂತು ಬಲೆ ಆಜ ಬತ್ತ ಕ್ರಮಜ್ಜಿ ಬಲೆ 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 ಅವೇ ಬಂದ್ಬಿಡತ್ತೆ ಗಂತು ಬಲೆ ಕಾದಾಣ ಹಾಯ್ ಬಲೆ ಬಲೆ ಗಂತು ಬಲೆ ತಿರ್ಗವರಜ್ ಬಲೆ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನಲ್ಲೂ ಲಕ್ಷ್ಮಣ ಕರೆಟ್ ಬೆಳವಾಯಿ ಪೆರಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿಶ್ವಟನ ರಡ ನಂಬರದಲ್ಲೂ ರಾಮ ಕರೆಟ್ ಅಂದೆ ಗಂತಿಗೆ ಬತ್ತು ಉತ್ತದಾಂಡ ಬಲೆ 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 ನಾವು ಗಂತು ಬಲೆ ಹಲೋ ಹಲೋ ಮತ್ತೆ ಉತ್ತದಾಣತ್ತ ಅನ್ನೊಂದು ಒಂದು ಉಂಟದ್ರು ನನ್ನ ಬಿಡ್ರೇನಿ ಬಿಡ್ರಾಣಿ ಹಾ ಪಿರವಲ್ ಬ್ಲಾಡಿಗೆ ಪಿರವಲ್ ಬಲೆ ಬಲೆ ಬಿಡ್ರಾಣೆ ರಡ್ಡು ಪಾಲ್ಗಳು ಬಿಡ್ರಾಣೆ ಬಲೆ ಉಂತವರ ಪನ್ನಡಿ ಉಂತವಡು ರಡ್ಡು ಪಾಲ್ದಕುಲ ಸಾಲು ತಳವರಜಿ
ಅಡೆ ಉಂಟವರ ನಿಗಲಪ್ಲ ಆಕಲು ಅಡೆಗೆ ಉಂಟವರಿಗೆ ನಿಕಲ ಅಡೆಗೆ ಕಂತ ಉಂಟವಡು ಎದುರು ಮತ್ತೊಂದು ಉಂಟವನ ಹತ್ತು ಬಿಡೋಣ ಬಿಡೋಣ ಪಲೆ ಪಲೆ ಡೆಪ್ಲೆ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ ಲಕ್ಷ್ಮಣ ಕರೆ ಬೆಳವಾಯಿ ಪ್ರೌಢಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರ ರನ್ನ ಮಧ್ಯದಲ್ಲಿ ರಾಮ ಕರೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರೆ ಬೆಳವಾಯಿದರ್ಲ ಗಿಡ ಬೇರೆ ಮಿಜಾರು ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡ್ರೆ ಎರ್ಮಾಳ್ದಾರ್ಲಿನ ಗಿಡ ಬೇರೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟಿರ್ನ ಸಾರಥ್ಯಡ್ ನಡಪನಂಚಿನ 9ನೇ ವರ್ಷದ ಮಂಗಳೂರು ಕಂಬಳದ ಈ ಒಂಜಿ ಕಾರ್ಯಕ್ರಮಗ್ ಗೋಲ್ಡ್ ಸುಂಚಿದ ಪ್ರಸಾದ್ ಶೆಟ್ಟಿ ಬಾಲಣ್ಣ ನಮ್ಮೊಟ್ಟಿಗೆ ಒಳ್ಳೆಯರು ಅರೇನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಂದೊಂದಿಲ್ಲ ಅಂಚನೆ ಎಡ್ತಾರೆ ಡಾಕ್ಟರ್ ತಿಲಕ್ ಶೆಟ್ಟಿ ನಮ್ಮೊಟ್ಟಿಗೆ ಒಳ್ಳೆಯರು ಅರೇನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಂದೊಂದಿಲ್ಲ ಅಂಚನೆ ಬಾರಿ ಪುದರ್ಪೆ ಇತ್ತಿನ ಅಂಚಿನ ನಿರೂಪಕಿಯರು ನಮ್ಮ ಮಿತ್ರರೇನ ಅಂಚಿನ ಮಧುರಾಜ್ ಗ್ರೂಪ್ ನಮ್ಮೊಟ್ಟಿಗೆ ಒಳ್ಳೆಯರು ಅರೇನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಿಲ್ಲ ಬಿರವಲ್ಲ ನಮ್ಮ ಬಿರವಂತಲೇ ಸಾಲದೆರಲು ಹಲೋ ಹಲೋ ದಾದಾ ಮನ್ಪೇರೆ ಬಿಡೋಣ ಬಿಡೋಣ ಬರೋಲ್ಲ ಹಾ ಶಾಲೆ ಫೈನಲ್ ಅಡೆ ಉಂಟವಡು ನಾಟಿ ಬಾಲ ಉಂಟವಡು ಉಂಟವಡು ಅಡೆ ಉಂಟವಡು ಬಿಡೋಣ ಬಿಡೋಣ ಹಲೋ ಓಯ್ ಹಲೋ ಈತ್ ಬರ್ತದಕ್ಕೆಲ್ಲ ಬಟ್ಟೆ ಉತ್ತಲೆ ಅಂತ ಬಂಡಾರ ಇಲ್ಲ ಬುಣ್ಣ ಅಂದಾಜು ಹೋಗಿ ಉತ್ತಜಾರಾ ಅಣ್ಣ ಎರಡು ಬಾಲಗಳು ಏರ್ಲೈನ್ ಉಂಟವರ ಬನ್ನಿ ಉಂಟವರ ದುಬಾರಿ ಮಲ್ತೊಂದು ಬಿಡತ್ತೇವೆ ಬಲೆ ಬಿಡ್ರೋಣ ಬಲೆ ಎರಡು ಬಾಲಗಳು ಬಿಡೋಣ ಬಲೆ ಬಲೆ ಲೆಪ್ಪಲೆ ಬಲೆ ದಾಡಿ ಒಂಚೂರು ಗಟ್ಟಿ ಮಗುತ್ತವಡು ಗಂಟೆ ಬಂದ ಒಂಚೆ ಗಟ್ಟಿ ಮಗುತ್ತವಡು ಚೂರು ಜಲ್ದಿ ಮಲ್ಪನೆ ಜಿ ನಮಗಲು ದಾದ ಕತೆ ಬುಡ್ಪುಣ ಅಂತೇಳಿ ಪುನಃ ಸಂದರ್ಭ
ಐಕ್ ಮಾತ ಧರ್ಮ ಅನ್ಪರ ನಾನು ಒಂದೊಂದು ಬೈಕ್ದೇ ಇದೆ ಅದಣ್ಣ ಒಂದು ಈ ಬೈಕ್ ಹೊಸದ್ದೆ ತೊನ್ಯ ಕೆಲವು ಬೈಕ್ ಇದೆ ತೊಂಡೆ ಊರ್ದಾಗ್ಲಿ ಇಬ್ಬರು ಗೊತ್ತಾವಡಿಸ್ಕೆಲ್ಲ ಸ್ವಲ್ಪ ಸ್ವಲ್ಪ ತಿರುಗಿ ಅವ್ನು ಬತ್ತೆ ಜಾಗ್ರತೆ ಮರ ಬಲೆ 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 ಮಗಳು ಉಂಟಾಳು ಅಡುಗೆ ಅಂತ ಉಂಟಾಳು ಬಲೆ ಲೆಪ್ಲೆ ಲೆಪ್ಲೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಉತ್ತಕಲು ರಾಮ ಕರಟಿ ಎರ್ಮಾಳದಕಲು ಲಕ್ಷ್ಮಣ ಕರಟಿ ಬಲೆ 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 ಕರೆಕ್ಟ್ ಉಂಟಲ್ಲ ಒಂಚೂರು ಗಂಟೆ ಬಣ್ಣ ಒಂದು ಗಂಟೆ ಮಾಡಿ ಇರ್ತಾವರ ರೆಡ್ ಬಾಲ್ದಕಲ್ಲ ದುಂಬಲಿನ ಹೊಲ್ಟೆ ನಿಪುಣತೆ ಬಿಡ್ರ ಬಾರುಡು ಬಾರಿ ಬಿಡ್ತಾನೆ ಬಲೆ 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 ನೆಗಲಿಂದವ್ರ ಅಡೆಗೆ ಅಡೆಗುಂತವ್ರ ಲೆಪ್ಲೆ ಲೆತ್ತು ಉಂಟಲೆ ಲೆತ್ತು ಉಂಟಲೆ ಅಕಲು ಉಂಟದ ನಡೆಗೆ ಉಂಟವಳು ದುಂಬು ಬತ್ತೋದು ಉಂಟವಳು ಹತ್ತು ಎಡೆಗೆ ಉಂಟಲೆ ಉಂಟಲೆ ಅಣ್ಣ ರಾಮಗಾರ ತಗಲು ಎಂತ ಗಂಟೆ ಬಣ್ಣವಂತ ಗಟ್ಟಿ ಮಾಡ್ತಾ ನೋಡು ನೆಗಲು ಉಂಟಾಗಿರು ನೆಗಲು ಲೆಪ್ಲೆ ಬಲೆ ಅದ್ರ ಉಂಟದ ನಡೆಗೆ ಬತ್ತ ಉಂಟಲೆ ದುಂಬು ಬತ್ತ ಉಂಟ ನಾಪಜಿ ಅಡೇಗೆ ಉಂಟವಳು ಹಲೋ ಹಲೋ ಏತ್ ಬರ್ತಕ್ ಬಿಡೋಲಿ ನನ್ಗೇನೊಳ್ಯ ಅಣ್ಣ ರೆಡ್ ಬಾಲ್ದಕಲ್ಲ ದಾದೆ ಒಂಜಿ ಬಾಲ್ದಕಲಿಗೆ ಮರಿ ಆಪಜಿ ನೀವು ರೆಡ್ ಬಾಲ್ದಕಲು ಒಂದು ಆಪಳಕನೆ ಬರ್ಪಾರ ಕುಸಾಲ ಆತನ್ ಮಾಡ್ತಾರೆ ಒಂಜಿ ಬಾಲ್ದಕಲು ದುಂಬು ಒಂಜಿ ಬಾಲ್ದಕಲು ಬಿರ ಮಾಡ್ಬಿಡು ಒಂಜಿ ಬಾಲ್ದಕಲು ಬಿರ ಬಂದಾಗ ಒಂಜಿ ಬಾಲ್ದಕಲು ದುಂಬು ಮಾಡ್ಬಿಡು ಅಂಜೆ ಬಾಲ್ದನ ಬಿಡ್ರ ಆಪಜಿ ರೆಡ್ ಬಾಲ್ದಕಲು ಒಟ್ಟು ಬಲೆ ಒಕ್ಕದ ಮಾತ ಮ್ಯಾಚ್ಲು ರೆಫ್ರಿನ ಕೈಟಿಪ್ಪ ಒಂದೊಂದು ಮಾತ ಬುಡುಬನಾಗಲ್ಲ ಕೈಟಿಪ್ಪ ರೆಫ್ರಿನ ಕೈಟದ ಅಲಜ್ಜಿ ಒಕ್ಕದ ಉವೇ ಪಂದ್ಯ ಇತ್ತುಂಡಲ 4 ವರ್ಷಗೂ ನಡಪುನ ವರ್ಲ್ಡ್ ಕಪ್ ಸಮೇತ ಐನು ಪೆಟ್ಟು ಪೆನಾಲ್ಟಿ ಶೂಟ್ ಔಟ್ ಪ್ರಶಸ್ತಿ ತಿಕ್ಕದಾಪುಂಡು ಎತೇ ಮಲ್ಲ ಪ್ಲೇಯರ್ ಅನ್ಲ ಒಂಜಿ ಕಾರ್ಡ್ ತೊಜ್ಪಂಡ ಐ ಗ್ರೌಂಡ್ ಹಿಡಿದು ಪಿದಾಯಿ ಪೋದಾಪುಂಡು ಅವು ರೆಫ್ರಿನ ಕೈಟಿಪ್ಪನು ಏತು ಮಾತ ಪ್ರಯತ್ನ ಮಲ್ತಂಡಲ್ಲ ನಮ್ಮನ ಕೈಕ್ ನೆನ್ನೆ ದೇತನರ ಅವನ್ನ ಇಜ್ಜಿ ಅವು ಬತ್ತಂಡು ಕಂಬಳ ಭಾರಿ ಪೊರ್ಲದೊಂಜಿ ಕೂಟಾಪುಂಡು ಅಣ್ಣ ರೆಡ್ ಬಾಲ್ದಕಲು ಒಂದು ಎರು ಬಿಡುವಂಡೆ ಜನಬಲ್ಲೆ ದುಂಬು ಬೇರೆ ಮಲ್ಕೊಂಡೆ ಪೊರ ತೆರು ಬಿಡುವಂಡೆ ಜನಬಲ್ಲೆ ದಾಯ ತಡ ಮಲ್ಪೋರಿ ಒಂಜಿ ಹಠಾತ್ತಲೆ ಕನೆ ಮಲ್ಪುಂಡು ಮಾರ ರೆಡ್ ಬಾಲ್ದಕಲ್ಲ ಅದೇ ಇಂಚಿನ ಗೊತ್ತಾ ದುಂಬುದ ದಿನ ಶಾಲೆಗೆ ಬರ್ನಾಗ ಜೋಕುಲು ತಡ ಅಂಡ ಮಾಸ್ಟ್ರು ಜೋಕುಲು ಎನ್ಪಿದೆ ಉತ್ತಾವೆ ಅದೇ
ಮಾಸ್ಟರ್ ತಡ ಬತ್ತನ ಒಂದೇ ಒಂದಿನ ಜೋಕ್ಲು ಹಿಡಿದು ಮಾಸ್ಟರ್ ನೆನಪಿದೆ ಉತ್ತಾರ ಆತದ್ದು ಆಪ್ ಜೊತೆ ಒಂದು ಕತೆ ಅಂಚಾತ ಪಂಚಾಯತನ್ ಬಲೆ ಎರಡು ಬಾಲ್ ಆಪರೇಟ್ ಬಲೆ ಬಲೆ ಬಿಡೋಣ ಬಲೆ ಬೆಳವಾಯಿ ಪೆರಡು ಪುತ್ತಿಗೆ ಉತ್ತಗಳು ರಾಮ ಕರಟಿ ಎರ್ಮಾಳಗಳು ಲಕ್ಷ್ಮಣ ಕರಟಿ ಬಲೆ ಬಿಡೋಣ ಬಲೆ ಬಿಡ್ರಾಣಿ ಬಲೆ ಬಲೆ ಒತ್ತೈಡು ಸಾಲ ಬಿಡುಪ್ಪ ಲೆಕ್ಕ ಬಿಡು ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರಿಗೆ ಲಕ್ಷ್ಮಣಕರೆ ರಾಮಕ್ಕರ ಬೆಳವಾಯಿ ಪೆರಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬೀಶ್ ಎರಡನೇ ನಂಬರ್ದರ್ಲೆ ಒಂದು ಆಯ್ಜಿಯೇ ಇದು ಅನಮೋನಿ ಅಂಡಲ್ಲ ಬಿಡುಪು ನಾನು ತೊಡಗಿ 27 ನಿಮಿಷ ಹೆಚ್ಚಿಗೆ ಮೆಂದು ಬಲ್ಲುದ ಮಲ್ಲೆರಲಿನ ಸಾಲ ನಡೆದು ಬೇಗ ಬಿಡ್ತಾರೆ ಅಣ್ಣ ಒಂದು ಎರಡು ಬಾಲ್ ಆಪರೇಟ್ ಬರ್ಬಾರ ತಾಯಿ ತಡ ಮಲ್ಪಾರಿ ಕರೆಗೆ ಬರ್ತದೆ ಬರ್ತೇ ತಾಂಡು ಬಲೆ ಲೆಪ್ಪಲೆ ಬಲೆ ಉಂಟು ಅವರ ಮನೆ ಉಂಟಲ್ಲ ಬಲೆ ಬಲೆ ಅಡೆಗುಂತಲೆ అడగుంటలే 11 పౌండ్ ఆపుజి ఉంటావర పనడి ఉంటాడు ಹಲೋ ಹಲೋ ಇಂಗ್ಲೊಂಚೂರು ಬಡ ಬಿಡು ಒಂದು ಚಾ ಮೀನು ಬರೆದು ಬರೋಕೇನೆ ಒಂದು ಚಾ ಬರೆದು ಬರಪ್ಪ ಎತ್ತಿನೇ ಒಂದು ಏರ್ನೆಲ್ಲ ಉಣಸಾತೈತಿ ನೀವು ಬೇಗ ಬಿಡುಪ್ಪರನೇ ನೀನು ದಾಟ್ಸ್ ಆಮೇಲೆ ಇದೆ ನನಗೆ ಲೆಪ್ಪಲೆ ಬಲೆ
ಒಂಜಿ ಸೆಕೆಂಡ್ ಉಂತ ಟೈಮ್ ಕೊರ್ಲೆ ರಡ್ಡು ಪಾಲ್ದಗಳ ಒಂಜಿ ಸೆಕೆಂಡ್ ಉಂತ ಟೈಮ್ ಕೊರ್ಲೆ ತುಂಬ ದಿನ ಹೊಲ್ತಂಡೆ ಬನತ್ತೆ ಅಡೇಗೆ ಉಂತೋಡು ಶ್ವಾ ಉಂಟು ಅಡೆಗೆ ಉಂತಲೆ ಹಲೋ ಹಲೋ ಒಂದು ಎರ್ಲಿ ಪಿರತ್ತಾಡಿಗೆ ಬೇತೆ ಎರ್ಲಿ ಬಿಡೋಡಿಗೆ ಒಂದು ಪಕ್ಕ ಬಿಡ್ಕ ಏತ್ ಬರ್ತಿ ಒಂಜಿ ಒಂದು ಕುಸಾಲ್ ಮಾಡ್ತದೆ ಎತ್ತೆ ಬೇರೆ ಸಾಲ್ ಬಿಡ್ಪಲೆ ತಾಡೆ ಒಂಜಿ ಅರ್ಥ ಪನ್ಲೆ ಕಮಲ್ ಪೋರತ ದಾಯಿ 35 ನಿಮಿಷ ಅಂದ್ರೆ ಯಾಕಂದ್ರೆ ಬಲ್ಲದ ಮಲ್ಲರ್ಲೆನ ನಡೆದಾಗ ಬಿಡ್ತನು ಅರ್ಥ ಜೇರ್ಲ ಉತ್ತದ ಕೊರ್ರಾಬ್ಜ ಅವೇ ಇರ್ಲು ಅವೇ ಜನಕ್ಕಲು ಅವೇ ಕಂಬಳಲು ಪ್ರತಿ ವಾರ ಕಂಬಳಲುಂಡು ಇದು ಮಾತ ಜನಕ್ಕಲು ತೂವೊಂದುಲ್ಲೇರೆ ರೋಹಿತ್ ಹೆಗ್ಡೆ ದಾದ ಒಂದು ಬೇರೆ ಉಳ್ಳರ ದಾದ ಅಣ್ಣ ಒಂಜಿ ಎರ್ಲು ಒಂಜಿ ಸಮ ಕೈಟ್ ಒಂಜಿ ಉತ್ತದು ಕೊರಡೆತ್ತ ವಾ ಪೊರ್ತುಗಾಣ ಒಂಜಿ ಸಮ ಉತ್ತಂದೆ ಬಿಡ್ರ ಅಪ್ಪಣ ಅಡೆಗೆ ಉಂತವಡು ಏರು ಉಂತರಕ್ಕೆ ಉಂತಾಡು ವ್ಯವಸ್ಥೆ ಅವಡತ ದುಂಬು ಬೇರೆ ಮತ್ತೆ ಎರು ಬಿಡ್ರ ಅಪ್ಪಣ ಉಂತ ಸರಿ ಮಲ್ಪೆ ನಿಗಳು ಉಂತಲ್ಲ ಅಡೆಗೆ ಅಣ್ಣ ನಿಗಳು ಉಂತ ಸರಿ ಮಲ್ಪೆ ಅಡೆಗೆ ಬೇರೆ ಮಲ್ಪಡ ಅಡೆಗೆ ಉಂತ ಸರಿ ಮಲ್ಪೆ ಉಂತಲೆ ಅಡೆಗೆ ಉಂತವಡು ರೆಡ್ ಬಾಲ್ಗಳ ಅಡೆ ಉಂತೋಡು ಅಡೆಗೆ ಉಂತೋಡು
ಹಡಪ ಅವರ ಜುಂತೋಡು ಅಣ್ಣ ರಡ್ಡು ಬಾಲ್ಗಳು ನನ್ನ ದುಡ್ಡು ಬೆರಜಿ ರಡ್ಡು ಬಾಲ್ಗಳು ಒಂದವರ ಮನೆ ಒಂದಾಡೆ ಇರಲಿ ಬಿಡೋಡು ಚೋರು ಗಟ್ಟಿ ಮಾಡಿ ಸುತ್ತಲ್ಲ ಅಡಿಗೆ ಲೆತ್ತು ಉಂಟಲೆ ಹಾ ಅಡೆಗೆ ಉಂಟಲೆ ಲಕ್ಷ್ಮಣ ಕಡೆ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರಿಗೆ ರಾಮಕರ ಬೆಳವಾಯಿ ಪೆರವಳಿ ಪುತ್ತಿಗೋತು ಕೌಶಿಕ್ ದಿನಕರ್ ಬೀಶರ್ ಅಡ್ಡ ನಂಬರ್ದಲ್ಲಿ ರಾಮಕರತ್ತ ಬೆಳವಾಯಿ ಪೆರವಳಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬೀಶರ್ ಅಡ್ಡ ನಂಬರ್ದಿರ್ಲು 11:41 11:62 ಒರ್ಮನೆಯ ವರ್ಷದ ಮಂಗಳೂರು ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಕುಟ್ಟಡೆ ಬಲದ ಎಲ್ಲಿಯ ವಿಭಾಗದ 1ನೇ ಬಹುಮಾನ ಬೆಳವಾಯಿ ಪೆರವಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬೀಶರ್ ಅಡ್ಡನೇ ನಂಬರ್ದಲ್ಲಿ 1ನೇ ಬಹುಮಾನದ ಬೆಳವಾಯಿ ಪೆರವಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬೀಶರ್ ಅಡ್ಡನೇ ನಂಬರ್ದಲ್ಲಿ ಗಿಡ ಇನಾರೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರ್ ಲಕ್ಷ್ಮಣ ಕರಟ್ವತ್ತನ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ ನೇರ್ಲಿಗೆ ಒರ್ಮನೆಯ ವರ್ಷದ ಮಂಗಳೂರು ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಕುಟ್ಟದ ಬಲದಲ್ಲಿ ವಿಭಾಗಡೆ 2ನೇ ಬಹುಮಾನದ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ನ 2ನೇ ನಂಬರ್ದಲ್ಲಿ ಗಿಡ ಏನಾರು ವಿಜಯರಾಜಪುರ ಶ್ರೀನಿವಾಸ್ ಗೌಡರ್ ಮುಲ್ಕಿ ಚಿತ್ರಾಪು ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರ್ ನೆರಳು ರಾಮಕೆರೆಟ್ಟುಲ್ಲ ಲಕ್ಷ್ಮಣ ಕೆರೆಟ್ಟು ಎರ್ಮಾಳ್ ಪುಚ್ಚಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ರನ್ನ 2ನೇ ನಂಬರ್ದು ಇರಲಿಲ್ಲ ಮೂಲ್ಕಿ ಚಿತ್ರಾಪು ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರ ನೆರಳಿನ ರಾಮಕೆರೆಟ್ಟುಳ್ಳ್ಯಾರ ಲಕ್ಷ್ಮಣ ಕರೆ ಎರ್ಮಾಳ್ ಪುಚ್ಚಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ರ 2ನೇ ನಂಬರ್ದಿರಲಿ ಕಾವೂರು ದೋಟ ಸುದರ್ಶನ್ ಎರ್ಮಾಳ್ ಪುಚ್ಚಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ರ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಬಾರಾಡಿ ನತೆ ಸಪಲಿಗೆರೆ ಮೂಲ್ ಚಿತ್ರಾಪು ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರ ನೆರಳಿನ ಗಿಡ ಬೇರೆ ಎರ್ಮಾಳ್ ಪುಚ್ಚಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ರು ಮುಂಬೈಡು ಒಬ್ಬ ಉದ್ದಿಮೆದಾರ ಇದ್ದಿತ್ತು ಹೋಟೆಲ್ ಉದ್ಯಮನ ಮಲ್ಪನ ಜೊತೆ ಒಂದು ಅಯ್ಯುವ ಪೆತ್ತಲಿನ ಸಾಂಕದ ಪೆತ್ತದ ಪೇರಡೆ ಹೋಟೆಲ್ ನಡಪುಡ್ನಾರು ಊರದ ಕಂಬಳ ಕುಟ್ಟೋಡು ಪಾಲ್ಪಡವನ ಜೊತೆ ಬಹುಮಾನ ಪಡೋದುಪ್ಪನ ಇರುತ್ತೆ ಯಶಮಾನ್ರೆ ಎರ್ಮಾಳ್ ಓಮಯ್ಯ ಶೆಟ್ರು 74ನೇ ಇಸ್ವಿಡ್ ಬಲ್ಲದ ಮಲ್ಲ ವಿಭಾಗದ ಇರ್ಲಿನ ಕೆಟ್ಟದು ಆಂದೆ ದಿನ ಬಲ್ಲದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯನೇ ಒಬ್ಬ ಇರುತ್ತೆ ಯಶಮಾನ್ರೆ ಅರ್ನ ಮೆಗ್ಗನ ಮಗೆ ಬಾಲಚಂದ್ರ ಲೋಕಯ್ಯ ಶೆಟ್ರು ಕರಿನ 4 ವರ್ಷದ ಬುಕ್ಕ ಎಲ್ಲಿಯ ವಿಭಾಗದ AB ಬಹುಮಾನ ಪಡೆಯನ ಜೊತೆ ಹಲವು ಕಂಬಳದ ಬಹುಮಾನ ಪಡೆಯನ ಇರುತ್ತೆ ಯಜಮಾನ್ರೆ ಇನಿತ್ತ ದಿನಲ್ಲ ಫೈನಲ್ದ ಸ್ಪರ್ಧೆ ಇಡಲಿರು ಎರ್ಮಾಳ್ ಪುಚ್ಚಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ರ 2ನೇ ನಂಬರ್ದಿರ್ಲು ಲಕ್ಷ್ಮಣ ಕರೆಟ್ಟುಳ್ಳೇರು ಮೂಲ್ಕಿ ಚಿತ್ರಾಪು ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರ್ ಮೂಲ್ಕಿ ಚಿತ್ರಾಪು ಒಂದು ಪಂಡ ಹಲವು ಇಲ್ಲದಗಲಿ ಇರ್ಲಿನ ಕಟ್ಟಣಗುಳ್ಳೇರು ಇದ್ರ ಜೊತೆ ಮೂಲ್ಕಿ ಚಿತ್ರಾಪು ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರ್ ಜೂನಿಯರ್ದು ವಿಭಾಗದ ಇರ್ಲಿನ ಕಟ್ಟೊಂದಿಪ್ಪನ ಜೊತೆ
ಬಹುಮಾನಲ್ಲ ಪಡೊಂದು ಉಪ್ಪುನಂಚಿನ ಇರುತ್ತೆ ಶಮಾನ್ರೆ. ನಿರಂತರ ಕಂಬಳ ಕೂಟೋಡು ನಮ್ಮ ಇಪ್ಪಡು, ನಿರಂತರ ಕಂಬಳ ಕೂಟೋಡು ನಮ್ಮ ಭಾಗವಹಿಸೋಡು ನನ್ನ ಉಮೇದದ ಇಲ್ಲದಕ್ಕಲೆ. ಇನ್ನಿತ್ತ ದಿನ ನಾಬೆರ್ದಲ್ಲಿ ವಿಭಾಗಡ್ ರಾಮ ಕರೆಟ್ ತಯಾರ ಒಂದುಲ್ಲೇರಿ ಮೂಲ್ಕಿ ಚಿತ್ರಾಪು ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪುಷ್ಚಾರಣರು ಬಾರಾಡಿ ನತೇಶ್ ಸಪಲಿಗೆರೆ ಮೂಲ್ಕಿ ಚಿತ್ರಾಪು ಸ್ಥಾನದ ಮನೆ ಅಂಬಿಕಾ ರವೀಂದ್ರ ಪುಷಾರನೆಲ್ಲ ಗಿಡ ಬೇರೆ ಬಾರಾಡಿದ ಕಂಬಳಡ್ ಎರ್ಲಿನ ಗಿಡ ಒಂದಿತ್ತದೆ ಅನುಭವ ಗೊತ್ತದೆ. ನಾಬೆರ್ದೇಲಿ ವಿಭಾಗ ಬಲ್ಲದ ಮಲ್ಲ ವಿಭಾಗ ಬಲ್ಲದೇಲಿ ವಿಭಾಗಡ್ಲ ಬಹುಮಾನ ಪಡೆಬನ ಓಟಗಾರೆ ಬಾರಾಡಿ ನತೇಶ್ ಸಪಲಿಗೆರೆ ಮೂಲ್ಚಿತ್ರಾಪು ಸ್ಥಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನೆಲ್ಲ ಗಿಡ ಬೇರೆ. ಒಬ್ಬ ಎಡಗೈ ಓಟಗಾರೆ ಅದು ಮತ್ತೊಂದರ ಗಿಡ ಓಡಂಡ ಎಡತ್ತ ಕೈಟ್ ಬಡು ಬರ್ತದೆ. ಆ ಕರೆದು ಈ ಕಡೆ ಮುಟ್ಟ 4 ಪೆಟ್ಟು ಹಾಕದ ಗಿಡ ಬನ ಒಬ್ಬ ಎಡಗೈತ ಓಟಗಾರೆ ಕಾವೂರು ದೋಟ ಸುದರ್ಶನ್ ರೇ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೈ ಶೆಟ್ರನ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಅಣ್ಣ. ಕ್ಯಾಮರಾದಲ್ಲಿ ಪಂಜ 4 ಜೋಕ್ಲು ಎನ್ಕುಲ್ಲ ಅದ್ರ ಬೇರೆ ಜೋಕ್ಲು ಅಗಲ್ಲ ಕ್ಯಾಮರಾದಾಗಲೇನ ನಿಗಲ್ನ ಕ್ಯಾಮರಾ ಅಲ್ಪ ಇಪ್ಪಡೆ ಐನ್ ಆನ್ ಮಲ್ತದಿಲೆ ನಿಗಲ್ ಗೇಟ್ ದಪ್ಪಿದೆ ಬೋಡು ಕ್ಯಾಮರಾ ಇಪ್ಪಲಿ ಜನ ಪರಾಬ್ ಜಲ್ಪ ಒಂಚೂರು ಪಿರಕುಲ್ಲೆ ಅನ್ನ ಪಿರಕುಲ್ಲೆ ಹಾಂ ಜೋಕುಲತ್ತಾನ ಒಂಚೂರು ಮಲ್ಲೆಲ್ಲರಾಗಲಿ ಜೋಕುಲ್ಲೆ ಕತ್ತು ಹೋಜಿನ ಮಾತ್ರ ಎಂಗೆ ನಲ್ಪೊರಿ ಜಿನ್ನಣ್ಣೆ ಎಂದುಲ್ಲೇರು ಅದ್ರ 40 ವರ್ಷ ಮುಟ್ಟಲ್ಲಾರು ಜೋಕುಲ್ಲೆ ಕನಿತೇವೆ 42 ವರ್ಷೋಡು ಮದ್ಮೆ ಮಲ್ತನಾರೆ ಇವತ್ತು ಜೋಕುಲು ಅಂದರೆ ಉದ್ದ ಇದ್ದೇರು ಅಂಡಲ್ಲ ಬೊಕ್ಕ ಪ್ರಾಯಾಣ ಬೊಕ್ಕ ಮದ್ಮೆ ಮಂತನಾರೆ. ಶೋಟರ್ನ ನೇತೃತ್ವದ ನಡಪನ 1ನೇ ವರ್ಷದ ಯೂನಿವರ್ಸಿಟಿ ಹರಿಯಾಣ ಆತ್ಮೀಯವಾದ ಸ್ವಾಗತ ಬಯಸೊಂದಿಲ್ಲ. ಫೈನಲ್ ಪ್ರವೇಶ ಮಲ್ತದು 1ನೇ 2ನೇ ಬಹುಮಾನದ ಸ್ಪರ್ಧೆಗಳು ಕರೆಕ್ಟ್ ತಾರೊಂದುಲೇರು ಮುಲ್ಕಿ ಚಿತ್ರಾಪು ಸಾನದ ಮಾಜಿ ಮೇಯರ್ನ ಆತ್ಮೀಯವಾದ ನಂಚಿನ ಸ್ವಾಗತ. ಬಲೆ ಬಿಡ್ರಿ ನಡ್ಬಲ್ದಾಗಲ್ಲ ಒಟ್ಟು ಬಲೆ ಬಿಡ್ರಿ ಬಲೆ ಲೆತ್ತೋನಿ ಅಣ್ಣ ಕ್ಯಾಮರಾದಾರೆ ಅಣ್ಣ ಈ ಕುಲ್ಲೋಡತ್ತ ಕುಲ್ಲು ಬರೀ ಕುಲ್ಲೋಡು ಬಿಡ್ರಿ ಆ ಪೈಪ್ ಗುರಗ್ ಅಂದ ಮೂಲ್ ಚಿತ್ರಾಪು ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪುಷ್ಯರ್ ಗ್ರಾಮಕರೆ ಎರ್ಮಾಳ ಪುಚ್ಚಟ್ಟು ಬಿಡ ಬಾಲಚಂದ್ರ ಲೋಕೈ ಶೆಟ್ರನ್ 2ನೇ ನಂಬರ್ದಲ್ಲಿ ಲಕ್ಷ್ಮಣಕರೆ ಎರ್ಲು ಎಡ್ಡೆ ಬೋಡು ಇನ್ನು ಕಂಜಿಲೇನು ಸಾಂಕು ನಗಲಿಗೆ ಒಂಜಿ ಪುರ್ಲುದ ಕಂಜಿ ತಿಕ್ಕದು ಬಹುಮಾನ ಪಡೆಯವರ ಸುರಂಡೈತೆ ಖುಷಿ ಬೇತ ರಾಮಕ್ಕರೆ ಮೂಲ್ಚಿ ಚಿತ್ರಾಪು ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನರ್ಲೆಗೆ ಲಕ್ಷ್ಮಣಕರೆ ಎರ್ಮಾಳ ಪುಚ್ಚಟ್ಟು ಬಿಡ ಬಾಲಚಂದ್ರ ಲೋಕೈ ಶೆಟ್ರ 2ನೇ ನಂಬರ್ದಲ್ಲಿಗೆ ನಾವರ್ದ ಎಲ್ಲರನ್ನ ಫೈನಲ್ ಸಾಲೆ ಲಕ್ಷ್ಮಣ ಕರೆತ್ತ ಎರ್ಮಾಳ್ ಪುಚ್ಚಟ್ಟು ಬೇಡ ಬಾಲಚಂದ್ರ ಲೋಕೈ ಶೆಟ್ರ 2ನೇ ನಂಬರ್ದಿರ್ಲು 11:56 11:74 1ನೇ ವರ್ಷದ ಮಂಗಳೂರು ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟದ ನಾವೆರ್ದ ಎಲ್ಲೆ ವಿಭಾಗದ 1ನೇ ಬಹುಮಾನ ಎರ್ಮಾಳ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೈ ಶೆಟ್ರ 2ನೇ ನಂಬರ್ದರ್ಲೆಗೆ ಎರ್ಲನ ಗಿಡ ಏನಾರು ಕಾವೂರು ದೋಟ ಸುದರ್ಶನ್ ರಾಮಕರ್ಡ್ ಬತ್ತನ ಮೂಲ್ಕಿ ಚಿತ್ರಾಪು ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನೆರ್ಲೆಗೆ 1ನೇ ವರ್ಷದ ಮಂಗಳೂರು ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟೋಡು ನಾವರ್ದ ಎಲ್ಲೆ ವಿಭಾಗದ 2ನೇ ಬಹುಮಾನದ ಮೂಲ್ಕಿ ಚಿತ್ರಾಪು ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನೆರ್ಲೆ ಗಿಡ ಏನಾರು ಬಾರಾಡಿ ನತೇಶ್ ಸಪಲಿಗೆರು ಒಂಜಿ ಮನಸ್ಸಿತ್ತು ಬಾರಿ ಬೇಗ ಬಿಡ್ತೀರ ಒಂಜಿ ಚಪ್ಪಾಳೆ ತಟ್ಟದು ಖಂಡಿತ ಅಭಿನಂದಿಸವ ಒಂದು ಮಾದ ಬುಣ್ಣಗಳಿಗೆ ಬರ್ತಾನೆ ಈ ಚಪ್ಪಾಳೆ ಒಂಚೂರು ನೆಂದೆತ್ತರು ನಿಗಲಿ ಬಾರಿ ಪಡುವ ಸಾಕಾರ ಈತ್ ಬೇಗ ಬುಂಡ ಅಂಬಳದ ಫೈನಲ್ ಸಾಲ್ ತೋರ ಬತ್ತನಾಗಲಿ ಬಡಾವು ಕಟೋನ ತೂಬನೆ ಆತ ಉಣಸು ಮಲ್ತನ ಫೈನಲ್ ಮುಗ್ಗಿಣದು ಎನ್ನದು ಮತ್ತೆ ಕೆಲ ಉಣಂದೇನಿ ಕುಲಂದ ಬಡಾವು ಕಟೋನರು ಸಾಲು ಒಂಜಿ ಬೇಗ ಬಿಡೋರು ಅಂತ ನನ್ನ 2 ಸಾಲ ಅಣ್ಣ ಫೈನಲ್ ಸ್ಪರ್ಧೆ ಮುಗಿಡು ನಮ್ಮ 11 ಗಂಟೆಗೆ ಮುಗಿಪುಡ್ದಿತ್ತ ತತ್ತನ 16 ಕಣ್ಣ ಬಹುಮಾನ ಕೊರಡುಂದಿತ್ತ ಅಂದೆ ಮೂಜರೆ ಆಂಡ್ 4 ಗಂಟೆದ ಉಲ್ಲ ಬಹುಮಾನ ಕೊರಡು ಅಂದ ದೊಡ್ಡ ಗೊತ್ತು ಜಗದೀಶ್ ಶೆಟ್ರು 1ನೇ ನಂಬರ್ದಲ್ಲಿ ರಾಮ ಕೆರೆಟ್ಟುಲ್ಲ
ಲಕ್ಷ್ಮಣ ಕೆರೆಟ್ ನಾರೇಗುತ್ತು ಕೋತ್ತಬೈಲು ಸಂತೋಷ್ ಕುಮಾರ್ ರೈಕಲ್ನ ಬೋಳಿಯಾರ ಅಡ್ಡಪಲಾಯತಿರಲು ಲಕ್ಷ್ಮಣ ಕೆರೆಟ್ ಉಳ್ಳ ಸರಿ. ತೆಕ್ಕಟ್ಟೆ ಸುಧೀರ್ ದೇವಡಿಗೆರೆ 27 ದೊಡ್ಡಗುತ್ತು ಜಗದೀಶ್ ಶೆಟ್ಟರ್ ವಿಜಯ ನಂಬರ್ದ ಅಡ್ಡಪಲಾಯತಿರಲಿನ ಪಲಾಯ ಮುಟ್ಟುವರೆ ಬೈಂದೂರು ಮಹೇಶ್ ಪೂಜಾರಿ ನಾರೇಗುತ್ತು ಕೋತ್ತಬೈಲು ಸಂತೋಷ್ ಕುಮಾರ್ ರೈ ಬೋಳಿಯಾರನ ಅಡ್ಡಪಲಾಯತಿರಲಿನ ಪಲಾಯ ಮುಟ್ಟುವರೆ ಪಲಾಯದಿದ್ದು ಬಲೆ ಹೊರ ಪಲಾಯದಿದ್ದು ಬಲೆ 2 ಬಲ್ದಾಗಲ್ಲ ಹೊರಪಲಾಯಿಡುತ್ತು ಬಲೆನ ತರಬಲ್ ಪರಿಜ್ಜಿ 2 ಬಲ್ದಾಗಲ್ಲ. 27 ದೊಡ್ಡಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಒಂಜನೇ ನಂಬರ್ದಿರಲು ರಾಮ ಕರೆಟ್. ನಾರ್ಯಗುತ್ತು ಕೊತ್ತಬೈಲು ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ಲಕ್ಷ್ಮಣ ಕರೆಟ್. ಈ ವರ್ಷದ ಇದಮುಟ್ಟದ 4 ಕಂಬಳಡ್ಲ ಒಂಜನೇ ಬಹುಮಾನದ ತೀರ್ಪಡೆಯಿನಾರು ನಾರ್ಯಗುತ್ತು ಕೊತ್ತಬೈಲು ಸಂತೋಷ್ ರೈ ಬೋಳಿಯಾರ್. ಕರೀನೆ ಕಂಬಳಡ್ಲ ಒಂಜನೇ ಬಹುಮಾನ ಸಮಾನವಾದ ಪಟ್ಟೊನ್ಯಾಗ್ಲ ರಾಮಕರ್ಟುಲ್ಲರು 27 ದೊಡ್ಡಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಒಂಜನೇ ನಂಬರ್ದಿರಲು ನಾಯರ್ದ ವಿಭಾಗಡ್ ಬಲ್ಲದ ವಿಭಾಗಡ್ ನಾವಿರ್ದಲ್ಲಿ ವಿಭಾಗಡ್ ಬಾರಿಯಾತು ಪ್ರಯತ್ನ ಮಲ್ತಂಡಲ್ಲ ಈ ವರ್ಷ ಅಡ್ಡಪಲಾಯದ ವಿಭಾಗಕ್ಕೆ ಬರ್ತದೆ ಬಹುಮಾನ ಪಡೆಯಿನ್ಯಾರು ದ್ವಿತೀಯ ಬಹುಮಾನಲ್ಲ ಮೂರನೇ ಕಂಬಳದ ಸಮಾನ ಬಹುಮಾನ ಪಡೆಯಿನ 27 ದೊಡ್ಡಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಒಂಜನೇ ನಂಬರ್ದಿರಲು ರಾಮಕರೆಟ್. ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ 27 ದೊಡ್ಡಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಇರ್ಲಿಗಿಡ ಬೇರೆ ಬೈಂದೂರು ಮಹೇಶ್ ಪೂಜಾರ್ ನಾರ್ಯಗುತ್ತು ಕೊತ್ತಬೈಲ್ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ನ ಇರ್ಲಿಗಿಡ ಬೇರೆ ಇಂಥ ದಿನ 10 ಜೊತೆ ಅಡ್ಡಪಲಾಯದಿರಲು ಬರ್ತದ. ನನ್ನ 4 ಕಂಬಳದಲ್ಲಿ 15 ಜೊತೆ ಮುಟ್ಟ ಆಪನ ಅಂದಾಜು ಉಂಟು ಒಂದು ಪ್ರಯತ್ನ ಅಡ್ಡಪಲಾಯ ತೂಕ ಇರ್ಲಿ ನೀಡು ಸಾಂಕದಾತ್ರೆ ಕೆಲವು ಗಿಡವರ ಜನ ಇಜ್ಜಿ ದುಂಬುದ ದಿನಲ್ಲ ಅಂಚೆನಿ ಗಿಡವರ ಜನ ಇಜ್ಜಿನ ಪಲಾಯ ದೀಪಿದರು 10 ಜೊತೆ ಇರ್ಲೇನ ಅಡ್ಡಪಲಾಯದ ಕೂಟ ನಮ್ಮ ಮಂಗಳೂರದ ಕಂಬಳ ಅಂದ ಪಲಾಯ ಇಡುತ್ತದ ಬತ್ತೇರಾ ಸಂದರ್ಭ ಸರಿ. ಅಡ್ಡಪಲಾಯದ ವಿಭಾಗ ಭಾರಿ ಜನ ಭಾರಿ ತೋರ್ಸಿ ಕೊಟ್ಟನಾಗ್ಲೇರು ತುರುಕಾದ ತೂಪುಂಡ ಕಾರಿಂಜ ಮುಂಡಪ್ಪ ಪೂಜಾರ ಅಂದಿತ್ತೇರು ರಿಂಜಾಳ ಬ್ರಾಣ ಬೆಟ್ಟದರಿತ್ತೇರು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದಲ್ಲಿ 1 ವರ್ಷ ಅಡ್ಡಪಲಾಯದ ರೀತಿ ಬಹುಮಾನ ಪಡಿತೇರು ಮಣಿನಾಲ್ಕೂರು ನಂದಟ್ಟು ಬಾಬ್ಬಂಡಾರ್ ಅಂದಿತ್ತೇರು ಬಹುಶಃ ಆತ್ತು ಉದ್ದದ ಕೊಂಬುದೇರು ನಮ್ಮ ತೂತಿಜ ಪಿರಾದ ಕೂಟು ತಾಗುನಾಥ ಉದ್ದದ ಕೊಂಬುದೈರು ಮಣಿನಾಲ್ಕೂರದ ಕಾಟಿ ಮಡಪಾಡಿ ನೇಮಣ್ಣ ಹೆಗಡರ್ನ ಕಾಟಿ ಅಂತ ಬಂದ ಬರೀ ಪುದರ್ ಪೊಯ್ನೇರು ಅವು ಅಡ್ಡಪಲಾಯ್ಡ್ ಬಾರಿ ಆತ ಬಹುಮಾನ ಪಡೆಯುತ್ತದೆ. ಅನಂತರ ನೆಲ್ಲಿಕಾರ್ ಕುಂಟಡ್ಕ ಜಿನರಾಜ್ ಶೆಟ್ರು ಇದು ಮಕ್ಕಿಲ ಸನತ್ ಕುಮಾರ್ ಜೈನ್ರು ಗರಡಿ ಮನೆ ಸುಂದರ ಪೂಜಾರ್ 25 ವರ್ಷ ಅಡ್ಡಪಲಾಯದ ವಿಭಾಗದ ಇರ್ಲಿನ ಕಟ್ಟದನೇ ಇರುತ್ತೆ ಯಶಮಾನರಾಗಲಿ ಕಂಡ ಸಮತಟ್ಟು ಮಲ್ಪರ ಇತ್ತಿನ ಪಲಾಯದ ರೂಪುಡೆ ಕಂಬಳ ಕೂಟೋಡ್ಲ ಅಡ್ಡಪಲಾಯದ ವಿಭಾಗದ ಸ್ಪರ್ಧೆಲುಲ್ಲ ಇಂಚಪದ ದಿನಟಿನಿ 10 ಜೊತೆ ಇರುತ್ತೆ ಯಶಮಾನರಾಗಲಿ ನಿರಂತರ ಪಾಲ್ಪಡೆಬನಾಗಲಿರು 2 ವರ್ಷ ಪಿರಪವತ್ತನಾಗಲಿರು ಅಂದು ಬಹುಮಾನ ಪಡೆತನಾಗಲಿರು ಖಂಡಿತ ಇನಿ ಸೋತನ ಎಲ್ಲ ಬಹುಮಾನ ಪಡವನಾಗಲಿರು ನಾನೊಂಜಿ ಕಂಬಳಡ್ಲ ಬಹುಮಾನ ಪಡೆಬನ ಆ ಛಾತಿದ ಇರ್ಲಿಲ್ಲ ಖಂಡಿತ ಸ್ಪರ್ಧೆ ಬೋಡು ಇರ್ಲು ಬೋಡು ಕಂಬಳಡ ನಮ್ಮ ಇಪ್ಪೊಡು ನನ್ನ ಉಮೇದದ ಇರುತ್ತೆ ಯಶಮಾನಗಳಿಗೆ ನಾವು ಅಭಿನಂದನೆ ಪನಕ ಪ್ರೀತಿದ ಸಾಂಕಿನ ಇರ್ಲು ವಿಭಾಗ ಹೂವು ಅಂಡಲ್ಲ ಕಂಬಳದ ಸ್ಪರ್ಧೆ ಮುಖ್ಯ ಆ ಪುರ್ಲುದ ಊಟನ್ ಕೊರ್ನ ಮಾತ ಇರ್ಲಿನ ಯಶಮಾನಗಳಿಗೆಲ್ಲ ಅಭಿನಂದನೆ ಪಂಡೊಂದು ರಾಮಕರೆ 27 ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಒಂಜನೇ ನಂಬರ್ದಿರ್ಲಿಗೆ ಲಕ್ಷ್ಮಣ ಕರೆ ನಾರ್ಯಗುತ್ತು ಕೊತ್ತಬೈಲು ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ನೆರ್ಲೆಗೆ ಮಹೇಶ್ ಪೂಜಾರ್ ಬೈಂದೂರು ನಾರ್ಯಗುತ್ತದಿರ್ಲಿ ಗಿಡ ಬೇರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ 25 ಗಿಡ ಬೇರೆ 2 ಬಲೆ ಒಟ್ಟು ಬಲೆ ಪಲಾಯಿಡುತ್ತು ಬಲೆನಾ ಒಟ್ಟು ಬಲೆ ಪಲಾಯಿಡುತ್ತು ಒಟ್ಟು ಬಲೆ ಒತ್ತೊಂಡು ಹಾಪಂಡ ಬಲಿ ಸಂದರ್ಭಡುಲ್ಲ ಸಂದರ್ಭಡ ಅಂದ
ಬಲಿ ಪೆರುಮಲ್ ಒಟ್ಟು ಬಲಿ ಪೆರುಮಲ್ ರೆಡ್ ಬಾಲ್ ಬಿಟ್ಟು ಜ್ಞಾಪನಕ್ಕೆ ಬಲಿನ ಬಲಿ ಬಲಿ ಪೆರುಮಲ್ ಬಿಟ್ಟು ರೆಡ್ ಬಾಲ್ ತಗಲ ನಿಗಲ ಪೆರುಮಲ್ ಪ್ಲೇನ ಪಲಾಡಿ ತುಬೋಡು ಬಿಟ್ಟನೆ ಲೆತ್ತನೆ ಬುಡೆ ಬೋಡ ಅಡಿಗೆ ಪತಂಬಲಿ ಇರುವೈಲ್ ದೊಡ್ಡ ಗುತ್ತುದಗಲು ರಾಮಕ್ ಕರೆಕ್ಟ್ ನಾರ್ಯ ಗುತ್ತುದಗಲು ಲಕ್ಷ್ಮಣ ಕರೆಕ್ಟ್ ಉಂಟಲೆ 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 ಅಂಚ ಪತ್ತೊಂದೇ ಪೋಂಡ ಆಪುಂಡ ಇಕಡದಲ್ಲಿ ಕೊನಿ ಬಿಡೋಡು ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಬಲ್ಲುದ ಮಲ್ಲೇರ್ಲಿನ ಬೇಗ ಬಿಡ್ತಾರೆ ನಾಬೇರ್ದ ಎಲ್ಲಿರ್ಲಿನ ಬೇಗ ಬಿಡ್ತಾರೆ ಅಡ್ಡ ಫಲ ಇದೆಲ್ಲ ನಾರ್ದ ಮಲ್ಲೆಲ್ಲ ಬೇಗ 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 ಬಿಡೋಡು ಬಲಿ ಬಲಿ ಒಟ್ಟು ಬಲಿ ರೆಡ್ ಬಾಲ್ ಒಟ್ಟು ಬಲಿ ಒಟ್ಟು ಬಲಿ ಪಲಾಡಿ ಒಟ್ಟು ಬಲ್ಲಿ ಎತ್ತನಿ ಎತ್ತನಿ ಬಿಟ್ಟನೆ ರೆಡ್ ಬಾಲ್ ಆಗಲ್ಲ ಉಂಟಲೆ ಉಂಟಲೆ ಬಂದ ಉಂಟೋಡು ಅಂಚ ಪತ್ತೊಂದು ಪೌಂಡ್ ಹಾಪಡ ಗಂಟು ಮೂಲುಂಡು ನೀಗಲ ಆಡೇ ಪೋಯಾರು ಆಪಂಡ ಬಿಡ್ರೆಗೆ ಐಕ್ಯ ಬಂದ್ಬಿಡಿ ಗಂಟೆ ಉಂಟಲ್ಲ ಅಂಚ ಪತ್ತೊಂದು ಪೌಂಡ್ ಆಪಂಡ ಅಂತೋಡು ಪಲಾಯ್ದಿರ್ಲಿ ಎಂತ ಅಡವನ್ ಪರಿಜಣ್ಣ ಪಲಾಯ್ಡು ಒತ್ತುದು ಸರ್ವೂತ ಬತ್ತ ನಡಿರ್ಲು ಒಂಜೇಲಕ್ಕೆ ಒತ್ತು ಅಡೆ ಉಂಟಲೆ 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 ಇರುವೇಲ್ ದೊಡ್ಡ ಗುತ್ತದಗಲು ರಾಮಕ್ ಕರೆಕ್ಟ್ ನಾರ್ಯ ಗುತ್ತದಗಲು ಲಕ್ಷ್ಮಣ ಕರೆಕ್ಟ್ ಒಂದು ಸಾಲ ಅಂಡ ಬೊಕ್ಕ ಒಂಜಿ ಸಾಲ್ ಮಾತ್ರ ಬಾಕಿ ಉಂಟೋಡ ಅಡೆ ಉಂಟೋಡ ಬಲ್ಲೇನೆ ಎತ್ತಲಿ ಎತ್ತನಿ ఒక ఆపండవు ఉంటారు అడిగంతలే అడిగంతలే అడిగంతలేనా లక్ష్మణ కర్తగల్ అడిగంతలే రామకర్తగల్ నీకు ఎత్తనేనా ఉంటలే ఉంటలే అడిగే సరే ಮತ್ತೆ ఉంటలే నీకు ఎత్తనేనా
ಬಲೆ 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 ಲೆತ್ತುನಿ ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ ರಾಮ ಕರೆಕ್ಟ್. ನಾರ್ಯಗೊತ್ತು ಕೋತ್ತಬೈಲು ಸಂತೋಷ್ ಕುಮಾರ್ ರೈ ಬೋಲ್ಯಾರ ಲಕ್ಷ್ಮಣ ಕರೆಕ್ಟ್. ದಾದಾ ದುಮ್ಮಪಿರ ಫೋನ್ ತೆಪ್ಪನ ದಾದಾ ಬಿಡ್ರಜ್ಜ ಅರೆ ಇಂತ ಗಂಟೆಂತಲನ ಉಂಟಲೆ ಈಗ ಗಂಟೆ ಫೋನ್ ಪಾಪರ್ పిరమల్ దాదా దుమ్మిపిర ఫోన్ చెప్పిన బిడ్రజ్జా ಗಂಟೆಗಂತಲೆ ಹಲೋ ಓ 2 ಸಾಲ ಬೇಗ ಬಿಡೋಲ್ಯಾ? ರಡ್ಡಪಾಲ್ದಾಗ ಸಾಕಾರ ಕೊಡು ದುಮ್ಮಪಿರ ಫೋನ್ ತೆಪ್ಪನತ್ತೊಂದು ಲೆತ್ತನಿ ಉಂಟಲೆ ಒಂಜೆ ಪಜ್ಜೆ ಬಂದ ಒಂಜೇ ಪಜ್ಜೆ ಇರ್ತಾರ ಅಂತ ಹೊರನೆಲ್ಲ ತುಂಬಿಕೊಂಡು ಹಾಪಡ ಅಡಿ ಉಂಟವರಾ ಉಂಟಲೆ ಹಲೋ ಬೊಟ್ರಿಗೆ ಬಂದುಲ್ಲೇರಿ ನೀವು ಬೇಗ ಬುಡುಕ್ ಬರೋದು ಮನಿ ಪಿಜಂಗ್ ಲಂಚ್ ನಮ್ಮ ಪಾತೇರಿ ಜನ ನೀವು ಬೇಗ ಬುಡುಕ್ ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ ಒಂಜಿನ ನಂಬರ್ ದೇವ್ರು ರಾಮ ಕರೆಕ್ಟ್. ನಾರ್ಯ ಗೊತ್ತು ಕೋತ್ತಬೈಲು ಸಂತೋಷ್ ಕುಮಾರ್ ರೈ ಬೋಲ್ಯಾರನರು ಲಕ್ಷ್ಮಣ ಕರೆಕ್ಟ್. ಅಡ್ಡಪಲ ಇದರ್ಲೇನಾ ಫೈನಲ್ ಸಾಲ್ ರಾಮ ಕರೆತ್ತ ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಒಂದನೇ ನಂಬರ್ ದೇರ್ಲು 1168 1183 83 ಅಲ್ಲ ಪತ್ತಾಕರ್ 1183 1168 1183 ವರ್ಮುನೇ ವರ್ಷದ ಮಂಗಳೂರು ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳಕೂಟದ ಅಡ್ಡಪಲಾಯದ ವಿಭಾಗಡೆ ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಒಂದನೇ ನಂಬರ್ ದೇರ್ಲೆಗೆ
ಒಂದನೇ ಬಹುಮಾನ ಒಂದನೇ ಬಹುಮಾನದ 20 ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲಿ ಗಿಡ ಏನಾರು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ ಲಕ್ಷ್ಮಣ ಕಲ್ಪತ್ರ ನಾರೆ ಗೊತ್ತು ಕೋತ್ತು ಬೈಲು ಸಂತೋಷ್ ಕುಮಾರ್ ರಾಯ್ ಬೋಳ್ಯಾರ ನೆರಳಿಗೆ 1ನೇ ವರ್ಷದ ಮಂಗಳೂರು ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳಕೂಟದ ಅಡಬಲಾಯದ ವಿಭಾಗದ 2ನೇ ಬಹುಮಾನ 2ನೇ ಬಹುಮಾನದ ನಾರೆ ಗೊತ್ತು ಕೋತ್ತು ಬೈಲು ಸಂತೋಷ್ ಕುಮಾರ್ ರಾಯ್ ಬೋಳ್ಯಾರ ನೆರಳಿಗೆ ಗಿಡ ಏನಾರು ಬೈಂದೂರು ಮಹೇಶ್ ಪೂಜಾರ್. ಮಂಗಳೂರು ಬರಕಡ ಬಾವಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರ್ ಉಜನಂಬರದಲ್ಲೂ ರಾಮಕಿರೆಟುಲ್ಲ ಲಕ್ಷ್ಮಣ ಕಿರೆಟ್ಟಿ 80 ಬಡಗು ಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ ನೇರ್ಲುಲ್ಲ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ಟರ್ ಮಂಗಳೂರು ಮರಕಡ ಬಾವಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರ್ ಉಜನಂಬರದ ನಾಮರದ ಮಲ್ಲ ನೇರ್ಲಿಂಗಿಡವರೇ ಕುಂದಬರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪಿರು 80 ಬಡಗು ಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ ನಾಮರದ ಮಲ್ಲ ನೇರ್ಲಿಂಗಿಡವರು ಮಂಗಳೂರು ಮರಕಡ ಬಾಯಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರ್ನ ಬುಂಜಿನ ನಂಬರ್ದಲ್ಲಿಗೆ ರಾಮಕ್ಕರೆ 80 ಬಡಗ ಬಿಟ್ಟು ಕಲ್ಲಪಾಪು ಶಿಖಾ ಸಂದೀಪ್ ಶೆಟ್ಟರ್ ನೆರಳಿಗೆ ಲಕ್ಷ್ಮಣಕ್ಕರೆ. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರ್ ಬಹುಶಃ ಮಂಗಳೂರದ ಕಂಬಳ ಪ್ರಾರಂಭ ಆಯ್ನ ಹಿಡಿದು ಬೊಕ್ಕಲ ಪ್ರತಿ ವರ್ಷಲ ಈ ಕಂಬಳದ ಇರ್ಲಿನ ಕಟ್ಟದ ಗಿಡ ಬನಾರು ನಾಬರ್ದ ಎಲ್ಲಿ ವಿಭಾಗಡೆ ಬಲ್ಲದು ಎಲ್ಲಿ ವಿಭಾಗಡ್ಲ ನಾಬರ್ದ ಮಲ್ಲ ವಿಭಾಗಡ್ಲ ಇರ್ಲಿನ ಕಟ್ಟದ ಗಿಡ ಹೊಂದಿತ್ತನಾರು ಒಂಜಿ ಉದ್ಯಮದಾರ ಇತ್ತದು ಮಂಗಳೂರದ ಕಂಬಳದ ಭಾಗವಹಿಸ ಒಂದು ಬಹುಮಾನ ಪಡೆಯಿನ ಒಬ್ಬ ಇರುತ್ತೆ ಶಮಾನರು ಈ ವರ್ಷದ ಇದ ಮಟ್ಟದ ಕಂಬಳಡೆ ರಡ್ ಪ್ರಥಮ ಬಹುಮಾನ ಪಡೆಯಿನ ಇರ್ಲು ರಾಮಕ್ಕರ್ಟ್ ತಯಾರ ಒಂದುಲ್ಲರಿ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರ್ನ ಒಂಜನೇ ನಂಬರ್ದಿರಲು ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ಟರ್ ಅಂತ ಗಿಡಪನಾರೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ಟರ್ ಆ ಇರ್ಲೇನೆ ಗಿಡಪ್ಪನಾರೆ 80 ಬಡಗ ಬಿಟ್ಟು ಕಲ್ಲಪಾಪು ಶಿಖಾ ಸಂದೀಪ್ ಶೆಟ್ಟರ್ ನೆರಲು ಲಕ್ಷ್ಮಣ ಕರೆಟುಲ್ಲೇನೆ ಈ ವರ್ಷದ ಇದ ಮಟ್ಟದ ಒಂಜಿ ಕಂಬಳದ ಪ್ರಥಮ ಒಂಜಿ ಕಂಬಳದ ದ್ವಿತೀಯ ಬಹುಮಾನ ಪಡೆಯ ನೆರಲು ಇನ್ನಿತ್ತ ದಿನಲ ಫೈನಲ್ ಹಂತದ ಸ್ಪರ್ಧೆ ಇಡುಲ್ಲೇರು 80 ಬಡಗ ಬಿಟ್ಟು ಕಲ್ಲಪಾಪು ಶಿಖಾ ಸಂದೀಪ್ ಶೆಟ್ಟರ್ ನೆರಲು ಲಕ್ಷ್ಮಣ ಕರೆಟುಲ್ಲ ಬಲ್ಲುದೆಲ್ಲಿ ವಿಭಾಗ ನಾಬರ್ದೆಲ್ಲಿ ವಿಭಾಗ ನಿರಂತರ ಪಾಲ್ಪಡೆಬನ ಜೊತೆ ಹೊಸ ಕಂಜಿಲಿನ ಕಣತದ ತಾಂಕದ ಆ ಎರ್ಲೆನ ಗಿಡದ ಬಹುಮಾನ ಪಡೆಬನಾರ ಪ್ರಯತ್ನ ಇತ್ತಂದ್ರೆ ಈ ವರ್ಷ ಕಂಬಳಲ ಮಲ್ಪುನಂಚಿನ ಯೋಚನೆದಾರ ಗುರುಮೆ ಸುರೇಶ್ ಶೆಟ್ಟರ್ನ ಅಧ್ಯಕ್ಷತೆ ನಮ್ಮನ ಸಂದೀಪ್ ಅಣ್ಣನ ನೇತೃತ್ವದೊಂಜಿ ಕಂಬಳ ಹಾಪುಂಡು 80 ಬಡಗ ಬಿಟ್ಟು ಕಲ್ಲಪಾಪು ಶಿಖಾ ಸಂದೀಪ್ ಶೆಟ್ಟರ್ನ ನಾಬೆರ್ದ ಮಲ್ಲಿರ್ಲು ಲಕ್ಷ್ಮಣ ಕರೆಟುಲ್ಲ ಕುಂದಬಾರಂದಡಿ ಮಾಸ್ಟಿಕಟ್ಟೆ ಸ್ವರೂಪ್ 80 ಬಡಗ ಬಿಟ್ಟು ಕಲ್ಲಪಾಪು ಶಿಖಾ ಸಂದೀಪ್ ಶೆಟ್ಟರ್ ನೆರಲೆ ಗಿಡ ಬನ ಕರಿನಿ ವರ್ಷ ನಾಬರ್ದಲ್ಲಿ ವಿಭಾಗಡೆ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನ ಇರ್ಲಿನ ಗಿಡತ್ತನ ಜೂನಿಯರ್ ಮಾತ್ರ ಗಿಡವನ್ನು ಬಹುಮಾನ ಪಡೆಪೇರ ನಿತ್ತನ ಈ ವರ್ಷ ಸೀನಿಯರ್ದ ನಾಬೆರ್ದಿರ್ಲೇ ಇಲ್ಲ ಬಹುಮಾನ ಪಡೆಯರ ಪ್ರಾರಂಭ ಮಂತೇವೆ ಖಂಡಿತ ಚೂರು ಗರ್ವ ಬುಂಡ ಗಿಡಪ್ಪನ ಉಮೇದಿಟ್ಟು ಬಾರಿ ಪುರ್ಲುಡ್ ಗಿಡಪ್ಪನ ಕೆಲವು ಸರ್ತಿ ಗರ್ವಡು ಎರಡು ಪೆಟ್ಟಿ ಚಾಕು ಅಂತ ಮರಲು ಬುಂಡ ಕಮ್ಮಿ ಮಲ್ಪಡು ಮಂಜುಟ್ಟಿ ಬನ್ನ ಗರ್ವ ಬರ್ಪುಡು ಸಹಜ ಅಂದಲ್ಲ ಇನ್ ಕಂಟ್ರೋಲ್ ಮಲ್ಪುಡು ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪ್ ಕುಮಾರ್ 80 ಬಡಗ ಬಿಟ್ಟು ಕಲ್ಲಪಾಪು ಶಿಖಾ ಸಂದೀಪ್ ಶೆಟ್ಟರ್ ನೆರಲೆ ಗಿಡ ಬೇರೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ಟಿ ಮಂಗಳೂರು ಮರಕಡ ಬಾಯಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲಿ ಗಿಡ ಬೇರೆ ನಾರ್ಪಕರ್ಲೆ ಫೈನಲ್ ಬರ್ನೆಟ್ಟ ಗಿಡತನಾರು ಬಜೆಗುಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ಟರ್ ಫೈನಲ್ ಸಂದರ್ಭದ ಗಿಡ ಬನಾರು ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ಟರ್ ಅಂದು
ಬಲಿ ಬಲಿ ಒಟ್ಟು ಬಲಿ ಎರಡು ಬಂದಿಲ್ಲ ಒಟ್ಟು ಬಲಿನ ಸಂದರ್ಭಡುಲ್ಲ ಆಹಾ పెద్ద బేచన మన కళావిద్యారు లేరు ఈ రెండు జోకులు ఓయ్ దాది జోకులేవో ಈ ಕುರ್ಚಿನ ಅಡ್ಡಪಾಡ್ದು ಕಾರ್ ಡೈನ್ ಸರ್ತ ಮಲ್ ತೂತಾರ ಪ್ರಯತ್ನ ನೋಡೋಣ ಎಲ್ಲಿ ಪುನಗ ದುಮದ ಜೋಕುಲು ಬರಿ ಆತು ಉಮೇದಿಲ್ ಮತ್ತೆ ಗೊಬ್ಬನ ಎತ್ತಂಡ ಎಲ್ಲಿ ಪ್ರಾಯದ ದೋಸ್ತಿ ಒಂಜಿ 4ನೇ ಕ್ಲಾಸ್ 5ನೇ ಕ್ಲಾಸ್ ಒಂಜಿ ಸ್ನೇಹಿತೆ ಇತ್ತಂಡ ನಮ್ಮ ಜೀವಮಾನ ಹಿಡಿಯಾನ ಮದ ಪೂಜ ನಾನು ಬಿಡ್ರನ್ಯಾ ಜಲ್ದಿ ಬುಡಿಯಾರೆ ನಮ್ಮ ಪನ್ಯಾತ್ ಪೊರ್ತುಗತ್ತಲ್ಲ ಒಂಜಿ ಪೊರ್ತುಗು ಮುಗಿನಂದು ಪನೋಲಿ ಕಂಬಳ ಆತಾ ಹಾಂ ಹಾಂ ಬಲಿ ಬಲಿ ಬಿಡಿ ನನ್ನ ಎರಡು ಬಲ್ಲಾಗಲ್ಲ ಒಟ್ಟು ಬಲಿ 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 ಬಿಡನೆ ನಿಖಿಲ ಬಲಿಯನ್ನ ಒಟ್ಟು ಬಲಿ ಉಂಟಲೆ ಬಿಡನೆ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಪಿರಿಮಲ್ಪಲಿ ಗಂಟೆ ಗಂಟಲೇನಾ ಬಲಿ ಲೆತ್ತು ನೀ ಬಿಡನೆ ರಾಮಖರೆ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರ್ನ ಬೊಂಜೆ ನೆನಪರ್ದರ್ಲೆಗೆ ಲಕ್ಷ್ಮಣಕ್ಕರೆ 80 ಬಡಗ ಬಿಟ್ಟುಕಲ್ಲ ಪಾಪ ಶ್ರೀಕ ಸಂದೀಪ್ ಶೆಟ್ಟರ್ನೆರ್ಲೆಗೆ ಚೂರು ಬುಡ್ರನಿ ಬರೋದಿಲ್ಲೇರಾ ಬುಡ್ರಿಗೆ ಬರೋದಿಲ್ಲ ಬುಡ್ರ ಆಪಿಗೆ ಅಡಿಗೆ ಪಿರಿಮಲ್ಪಲಿ ಲೆತ್ತನಿ ಬಲ್ಲಿ ಬಿಡನೆ
ಮಲ್ಪ ಆಪೋಸಿಟ್ ಅಡಿಗೆ ಪ್ರೇಮಲ್ ರೆಡ್ ಬಲ್ ರಾಪಿನ ಬರೋದು ಗಂಟೆಡಂತಲೆ ಅಣ್ಣ ನಡುಗಂಡ ಮಿತ್ತಿನಾಗಲಿ ಚೂರು ಬೇರೆ ಪ್ರತಿ ಸರ್ತಿ ಆಜಾಜ್ ಪಂಡ ಆಪಂಡ ಒಂಜಿ ಆಪಿನಕ್ಕೆ ಸರಿ ಮಲ್ತ ಬಲ್ಲೆ जो जल्दी बल्पले नडुक बरडुकी नडुक तरपीर बोले ये जन हदक्कु ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಲಕ್ಷ್ಮಣಕರೆ 80 ಬಡಗ ಬೆಟ್ಟುಗು ರಾಮಕರೆ ಮಂಗಳೂರು ಮರಕಡಕ್ ರೆಡ್ ಬಾಲ್ ತಗಲ ಪಡ್ತು ಮಲ್ತಾರ ನಿಗಲೆ ರಾಮಕ್ಕರೆ ಮಂಗಳೂರು ಮರಕಡ ಬಾಯಡಿ ಮನೆ ಶಾಂತ ಸಂಜಯ್ ಕುಮಾರ್ ಶೆಟ್ರಿಗೆ ಲಕ್ಷ್ಮಣಕರೆ 80 ಬಡಗಟ್ಟು ಕಲ್ಲಬಾಬು ಶ್ರೀಕಾಂತ್ ಸಂದೀಪ್ ಶೆಟ್ರಿಗೆ ನಾಳೆ ಫೈನಲ್ ಸಾಲು ಲಕ್ಷ್ಮಣ ಕರೆತ್ತ 80 ಬಡಗಬೆಟ್ಟ ಕಲ್ಲಬಾಬು ಶ್ರೀಕಾಂತ್ ಸಂದೀಪ್ ಶೆಟ್ರ ನೆರಳಿಗೆ 1ನೇ ವರ್ಷದ ಮಂಗಳೂರು ರಾಮಲಕ್ಷ್ಮಣ ಜೋಡುಕರೆ ಕಮಲಕೂಟದ ನಾವರ್ಧ ಮಲ್ಲ ವಿಭಾಗದ 1ನೇ ಬಹುಮಾನದ ತೀರ್ಪಡೆಯಿನ ಮಂಗಳೂರು ಮರ್ಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಕುಮಾರ್ ಶೆಟ್ಟರ ಭಜನ ನಂಬರ್ದಲ್ಲಿ ಗಿಡ ಏನಾರು
ಕುಂದಬಾರಂದಡಿ ಮಾರ್ಸಿಕಟ್ಟೆ ಸ್ವರೂಪ್ ಕುಮಾರ್ 1087 1087 ದಾಖಲೆ ಓಟ ದಾಖಲೆ ಪೂರ ಬ್ರೇಕ್ ಮಾಡ್ತಾರಂಚಿನ ಓಟ ಇನ್ನು ಕೌಂಟ್ ಬಲ್ಬಲ್ 100 ಮೀಟರ್ಗೆ ಏತ್ ಬರ್ಬಿಡೊಂದು ದಾಖಲೆ ಓಟ ಕೊರ್ನೆಂಚಿನ 80 ಬಡಗಬೆಟ್ಟು ಕಲ್ಲಪಾಪು ಶಿಖಾ ಸಂದೀಪ್ ಶೆಟ್ಟರ್ ಎಲ್ಲಗಿಡ ಏನಾರು ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪ್ ಮಾತೆರ್ಲು ಚಪ್ಪಾಳೆ ತಟ್ಲಣ್ಣ ಈತ ಬೇಗೋಡು ಇದ ಮುಟ್ಟ ಇರ್ಲ ಬಲ್ದನೆ ಇದ್ದಿ ವಾ ನಮೂನಿನಿಗೆ ಕೌಂಟ್ ಬಾರ್ದು ಉಂಡಲ್ಲ 100 ಮೀಟರ್ ಓಟದ ನೂತನ ದಾಖಲೆ ಮಲ್ತನಂಚಿನ ಓಟಗಾರೆ ಮಾಸ್ತಿಕಟ್ಟೆ ಕುಂದಬಾರಂದಡಿ ಸ್ವರೂಪ್. ಎರಡನೇ ಬಹುಮಾನ ರಾಮಕರಡ್ ಬತ್ತನ ಮಂಗಳೂರು ಮರ್ಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ರನ ಭೋಜನೆ ನಂಬರ್ದರ್ಲಿಗೆ 1 ವರ್ಷದ ಮಂಗಳೂರು ರಾಮಲಕ್ಷ್ಮಣ ಜೋಡ್ಕರೆ ಕಂಬಳಕೂಟದ ನಾವರದ ಮಲ್ಲ ವಿಭಾಗದ 2ನೇ ಬಹುಮಾನ. 2ನೇ ಬಹುಮಾನದ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಕುಮಾರ್ ಶೆಟ್ಟರ ಭೋಜನ ನಂಬರ್ದಲ್ಲಿ ಗಿಡ ಏನಾರು 11:41 ಬಹುಮಾನ ಪಡಿ ಇರ್ಲಿನ ಯಜಮಾನನಾಗ್ಲಿ ಇರ್ಲಿನ ಗಿಡತ್ತನಾಗ್ಲಿ ತೀರ್ಪುಗಾರ ಅದು ಸಾಕಾರ ಮಲ್ತನಾಗ್ಲಿ ಅಂಚನೆ ಕಂಬಳ ಅಭಿಮಾನಿ ಪ್ರೇಕ್ಷಕರನಾಗ್ಲಿ ಈ ಬಹುಮಾನ ವಿತರಣಾ ಕಾರ್ಯಕ್ರಮನಿಗೆ ಪಾಲ್ಪಡೆಯುವುದು ನಿಗಿಲಿಡ ವಿನಂತಿ ಮಲ್ತವಣ್ಣ. 100 ಮೀಟರ್ಗೆ ಕನ್ವರ್ಟ್ ಮಲ್ತಂಡ 8.69 8.69 100 ಮೀಟರ್ ಓಟದ ದಾಖಲೆ ಮಲ್ತನ ಇರಲು 80 ಬಡಗಬೆಟ್ಟು ಕಲ್ಲಪಾಪು ಶಿಖಾ ಸಂದೀಪ್ ಶೆಟ್ಟರ್ ನೆರಲು ಎಲ್ಲರಿಗಿಡತ್ತನ ಓಟಗಾರಿ ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪ್ ಕಂಬಳಡೊಂಜಿ ಹೊಸ ಮೈಲಿಗಲ್ಲು ನವ ವರ್ಷದ 1ನೇ ವರ್ಷದ ನಮ್ಮ ಸಂಸದರನ ನೇತೃತ್ವ ನಡಪನಂಚಿನ ಕಂಬಳ ಹೊಸ ದಾಖಲೆದ ಇತಿಹಾಸ ಬರೆಯಿನಂಚಿನ ಕಂಬಳ ಕಂಬಳ ಕೂಟದ ಇದಮುಟದ ಮಾತ ದಾಖಲೆಯನ್ನ ಮುರಿತದೆ ಹೊಸ ದಾಖಲೆ ನಿರ್ಮಾಣ ಮಲ್ತನಂಚಿನ ಕಂಬಳ ಅಭಿನಂದನೆಗಳು ಬಹುಮಾನ ಪಡೆ ನಿರತ ಯಜಮಾನರಾಗ್ಲಿಗೆ ಅಭಿನಂದನೆಗಳು ದಾಖಲೆ ಮಲ್ತನಂಚಿನ ಒಬ್ಬ ಓಟಗಾರಗೆ ಅಭಿನಂದನೆಗಳು ಈ ಕಂಬಳ ನೀತಿ ಪುರ್ಲದ ಸಂಘಟನೆ ಮಲ್ತನ ಮಾತ ನಮ್ಮ ಸ್ನೇಹಿತ ಬಂಧುಲ್ನಾಗ್ಲಿಗೆ ವಿಜಯಣ್ಣ ವೇದಿಕೆ ತಡೆಬಲೆ ವಿಜಯಕುಮಾರ್ ಕಂಗಿನ ಮನೆ.
ಬಹುಮಾನ ಪಡೀನ ಇರ್ಲಿನ ಯಜಮಾನರಾಗಲಿ ಇರ್ಲಿನ ಗಿಡತ್ತನಾಗಲಿ ತೀರ್ಪುಗಾರಾದ ಸಾಕಾರ ಮಲ್ತನಂಚ ಮಾತ ಬಂಧುಲನಗಳಿನ ಈ ಬಹುಮಾನ ವಿತರಣಾ ಕಾರ್ಯಕ್ರಮಕ್ಕೂ ನಿಗಲಿನ ವೇದಿಕೆಗೆ ಆಹ್ವಾನ ಮಲ್ತಂದು ಕೊರೋದಿಲ್ಲ. ಈ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ನೋಡಪ್ಪ ಕಂಬಳದ ಗೌರವ ಸಲಹೆಗಾರೈನ ಪ್ರಸಾದ್ ಶೆಟ್ಟುಳ್ಳರೆ ಅಚನೆ ಈ ಕಂಬಳನ ಪೊರ್ಲು ಮಲ್ಪನಲ್ಪ ಒಂಜಿ ಪ್ರಯತ್ನ ಮಲ್ತೊಂದು ಕಂಬಳಗೆ ಸ್ಫೂರ್ತಿ ಕೊರಿನೆಂಚಿನ ನಮ್ಮ ನೆಚ್ಚಿನ ಸಂಸದರು ಈ ಕಂಬಳದ ಅಧ್ಯಕ್ಷರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಡ್ರ ನೇತೃತ್ವ ನಡೆತನಂಚಿನ ಈ ಒರುಮನೆ ವರ್ಷದ ಕಂಬಳದ ಯಶಸ್ವಿ ಸಮಾರಂಭ ನಮ್ಮಲ್ಲ ಗೆಂದಿನ ಮಾತಾ ಇರಲಿನ ಶಮರಗಳ ವೇದಿಕೆಗೆ ಬರಡು ಅಜ್ಜನೆ ಇರಲಿನ ಗಿಡತನಾಗಲಿ ತೀರ್ಪುಗಾರಾದ ಸಾಕಾರ ಮಲ್ತನಂಚಿನ ಮಾತಾ ಬಂಧು ಮಿತ್ರರನಾಗಲಿಲ್ಲ ಈ ವೇದಿಕೆಗೆ ನಿಗಲಿಗೆ ಆಹ್ವಾನ ಕೊರೊಂದಿಲ್ಲ. ಈ ಕಂಬಳದ ಕರೆತ ನೀರಿದ ವ್ಯವಸ್ಥೆ ಮಲ್ತನಂಚಿನ ಮೋಹನ್ ದೇವಾಡಿಗ ಉರುಂದಾಡಿ ಇನ್ನ ಕೋಡಿಡ್ದು ಬುಕ್ಕದ ಈ ಶ್ರಮನು ನಮ್ಮ ಗುರಿತಾಸ ಹೊಂದಲ್ಲ. ಕಂಬಳ ಪುರ್ಲಾಪನಲ್ಪ ಆ ಕರೆತ ನೀರಿದ ವ್ಯವಸ್ಥೆಯನ್ನು ಕೋಡೆ ಪ್ರಾರಂಭ ನಡೆದು ಇನ್ನು ಇದ್ದ ಮುಟ್ಟಲ್ಲ ಮಲ್ತೊಂದಿತ್ತನಂಚಿನ ಮೋಹನ್ ದೇವಾಡಿಗ ಉರಂದಾಡಿ ಮೇರೆಗೆ ತುಂಬ ಹೃದಯದ ಅಭಿನಂದನೆಗಳು ಅಶನಿ ಧನ್ಯವಾದಗಳನ್ನು ಕೊರೊಂದಿಲ್ಲ. ಗೆಂದಿನಗ ಮಾತ ಇರಲಿನ ಯಜಮಾನರಿಗೆ ಅಭಿನಂದನೆಗಳು ಸೋತುಂಡಲ್ಲ ಎಂಗಳ ಮನಸ್ಸಿಗೆ ಎಂದಿನಂಚಿನ ಓಟ ಕೊರ್ನೆಂಚಿನ 142 ಜೊತೆ ಇರಲಿನ ಯಜಮಾನರಗಳಿಗೆಲ್ಲ ಪ್ರೀತಿಪೂರ್ವಕವಾದ ಅಭಿವಂದನೆಗಳು ನಿಗಲಿ 40 ವರ್ಷ ಕಂಬಳ ಕುಟ್ಟೋಡು ನಿರಂತರವಾದ ಪಾಲ್ಪಡೆಯೋಡು ಆ ಕಂಬಳದ ಪಾರ್ನ ಇರ್ಲಿಗೆ ಆರೋಗ್ಯ ಭಾಗ್ಯ ತಿಕ್ಕನ ಜೊತೆ ಬಹುಮಾನ ಗೆಂದುನ ಅವಕಾಶ ಎಲ್ಲ ನಿಗಲಿಗೆ ಲಭಿಸಾಡನ್ ಬಂದು ಈ ಸಂದರ್ಭ ನಿಗಲಿಗೆ ಅಭಿನಂದನೆ ಪರೊಂದಿಲ್ಲ. ಈ ಕರೆತ ಪುರ್ಲದ ಜವಾಬ್ದಾರಿ ವಹಿಸೋ ನೆಂಚಿನ ಸುಂದರಣ್ಣೆ ಬಕ ರಮೇಶ್ ಬಕ ಲೋಕನಾಥ್ ನಿಗಿಲಿಗಿಲ ತುಂಬ ಹೃದಯದ ಧನ್ಯವಾದಗಳು. ಈ ಕಂಬಳಡೆ ಒಂದು ಹೊಸ ದಾಖಲೆ ನಿರ್ಮಾಣ ಆತನೆ ಮಂಗಳೂರದ ಕಂಬಳನಿ ಒಂದು ಕಂಬಳಡೆ ಹೊಸ ದಾಖಲೆ ಮಲ್ತನಂಚಿನ ಕಂಬಳ ಒಂಜಿ ವರ್ಷಕ್ಕೆ ಒಂಜಿ ಹೊಸತನವನ್ನು ಕೊರಿನೆಂಚಿನ ಕಂಬಳ ಕೇವಲ ರೆಡ್ ಕರೆಟ್ ಎರ್ಲಿನ ಗಿಡ್ಪುನ ಮಾತ್ರ ತಂದೆ ಆ ಜೋಕ್ಲಿಗೆ ಒಂಜಿ ಸ್ಫೂರ್ತಿ ಕೊರಿನೆಂಚಿನ ಕಂಬಳ. ಕಂಬಳದ ಚಿತ್ರಕಲಾ ಸ್ಪರ್ಧೆ ಇಪ್ಪು, ಕಂಬಳದ ವಿಡಿಯೋ ರೀಲ್ಸ್ ಮಲ್ಪನ ಸ್ಪರ್ಧೆ ಇಪ್ಪು, AI ಮಲ್ಪನ ಸ್ಪರ್ಧೆ ಇಪ್ಪು, ಕಂಬಳಡೆ ಆ ಎರ್ಲೆನ ಆತನ ಬೋರ್ಲೆನ ಒಂದು ಫೋಟೋ ಜೊತೆ ಫೋಟೋಗ್ರಾಫಿ ಸ್ಪರ್ಧೆ ಇಪ್ಪು. ಈ ವರ್ಷ ನಮ್ಮ ದೇಶದ ಒಂದೇ ಮಾತರಂ ಗೀತೆ ಪನ್ನ ಮುಖಾಂತರ ಕಂಬಳಗೆ ವಿದ್ಯುಕ್ತ ಚಾಲನೆ ಕೊನೆಂಚಿನ ಪ್ರಥಮ ಕಂಬಳ ನಮ್ಮ ಮಂಗಳೂರದ ಕಂಬಳ. ಪ್ರತಿ ವರ್ಷಲ ಬರ್ಯಾತ ಜನ ಬತ್ತ ಕಂಬಳನ್ನು ತೂದು ಖುಷಿ ಪಡೆಪೇರೆ ಅಂಚಿನಿ ಈ ವರ್ಷದ ಕಂಬಳಡೆ ಈ ರಾತ್ರಿ ಅತ್ಯಂತ ಹೆಚ್ಚಿನ ಸಂಖ್ಯೆ ಸರಿಸುಮಾರು 50,000 ಜನ ಬತ್ತು ವೀಕ್ಷಣೆ ಮಲ್ತು ಹೋಗ್ತಾರೆ. ಮಂಗಳೂರದ ಕಂಬಳ ಅಂತ ಪಂಡ ಆ ಪೆರ್ಮೆದ ಕಂಬಳ ಬರೀ ಪೊರ್ಲುದ ಕಂಬಳ ಒಂದು ಅಚ್ಚುಕಟ್ಟದ ಕಂಬಳ ಅಂತ ತಿರುಂದು ಬದನ ಮಾತ ಅಭಿಮಾನಿ ಪ್ರೇಕ್ಷಕ ಬಂಧುಲೆಗೆಲ್ಲ ತುಂಬ ಹೃದಯದ ಧನ್ಯವಾದಗಳು ಅಭಿನಂದನೆಗಳು. 40 ವರ್ಷ ನಿಗಿಲ ಸಾಕಾರದ ನಿರೀಕ್ಷೆ ನಮ್ಮಲ್ಲ. ಇಂದಿನ ಯಜಮಾನನಾಗ್ಲಿ ಐನಾಥ್ ಬೇಗ ಬರೋಣ ತೀರ್ಪುಗಾರಾದ ಸಾಕಾರ ಮಲ್ದನಾಗ್ಲಿ ಅಲ್ಲಿಪಾದೆ ಅಪ್ಪುಯಾನೆ ಒಲೇರಿಯನ್ ಡೇಸ ಇದು ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರೆ ಸಿದ್ದಕಟ್ಟ ಕರ್ಪೆ ಜನಾರ್ದನ್ ನಾಯ್ಕಿರ್ ಅಳದಂಗಡಿ ಸತೀಶ್ ದೇವಾಡಿಗಿರ್ ಸುದೀಪ್ ಶಿರ್ಲಾಲ್ ಅಂಜನಿ ಯಶವಂತ್ ಕಟ್ಪಾಡಿ ಅಶ್ವಥ್ ಕೆಲ್ಲಪುತ್ತಿಗೆ ಮುಗಿರೋಡಿ ಸುಧಾಕರ್ ಶೆಟ್ರ್ ಬಹುಶಃ ಕುಡ್ಲಡೆ ಒಂದು ದೈಹಿಕ ಶಿಕ್ಷಕರಾದಿತ್ತದು ಕಂಬಳಡೆ ಒಂದು 25 ವರ್ಷ ಮಿಗಿಲಾದ ಪಾಲ್ಪಡೆದ ಇಪ್ಪನ ಜೊತೆ ಕುಡ್ಲದ ಕಂಬಳಡೆ ಕಂಬಳ ಪ್ರಾರಂಭ ಆಯ್ನ ಎಡಮ ಗಂಟೆ ಇತ್ತೆ ಮುಕ್ತಾಯದ ಹಂತದ ಮುಟ್ಟಲ್ಲ ಒಂದು ಕಂಬಳ ಬೇಗ ಮುಗಿಯೋಡು ನನ್ನ ಪ್ರಯತ್ನ ಮಲ್ಪನಂಚಿನ ಮುಗಿರೋಡಿ ಸುಧಾಕರ್ ಶೆಟ್ರ್ ಈ ಕಂಬಳದ ಯಶಸ್ಸಿನ ಸಾಕಾರನು ತುಂಬ ಹೃದಯ ಕೊಂಡಾಡೋದಿಲ್ಲ ಸುರುಕಾದ ಸುಧಾಕರ್ ಶೆಟ್ಟಿ ಮುಗಿರೋಡಿ ಮೇರೆಗೆ ಒಂದು ಶಾಲ್ ಪಾರ್ದೆ ಅಭಿನಂದನೆ. ಸುಧಾರಣ ಬಲೆ ಕಂಬಳ ಕೂಡ ಕಾಂಡೆ ಪ್ರಾರಂಭ ಆದ ಇನ್ನು ಇದ ಮುಟ್ಟಲ್ಲ ಅವನಿ ಗಂತದಲ್ಪ ಉತ್ತುದು ಇರ್ಲೇನು ಬೇಗ ಬಿಡ್ಪಲ್ಪ ಪ್ರಯತ್ನ ಮಲ್ತನಾರೆ. ಗಂಡ ಬಿಟ್ಟು ಅರುಣ್ ಕುಮಾರ್ ಶೆಟ್ರ್ ಗಂಡ ಬಿಟ್ಟು ಅರುಣ್ ಕುಮಾರ್ ಶೆಟ್ರ್ ಕುಡ್ಲದ ಕಂಬಳದ ಒಂದು ಯಶಸ್ಸಿನ ರೂವಾರಿರು ಒಂದು ಎರಲನ ಯಜಮಾನರಾದ ಮಂಗಳೂರು ಕಂಬಳಡೆ ಸಮಿತಿ ಉಪಾಧ್ಯಕ್ಷರಾದಿತ್ತಲ್ಲ ಕಂಬಳದ ಮುಂಚೂಣಿ ಉತ್ತೊಂದು ಆ ಗಂತಲು ಇರ್ಲೇನೆ ಕೋಡಿಡ್ದು ಇನಿ ಮುಟ್ಟಲ್ಲ ಆ ಪೊರ್ತುಗೆರ್ಲು ಬಿಡೋಡು ಅಂಡ
ಕಂಬಳಗ ಪುರ್ಲು ಬರಡು ಅಂಡ ಇರ್ನ ಸಹಕಾರ ಬಾರಿ ಪುರ್ಲುದ ಸಹಕಾರ ಕೊಡ್ತಾನೆ ಗಂಡ ಬಿಟ್ಟು ಅರುಣ್ ಕುಮಾರ್ ಶೆಟ್ರಿಗಳ ಅಭಿನಂದನೆಲು. ತೀರ್ಪುಗಾರನಾಗ್ಲು ಅಲ್ಲಿಪಾದೆ ಅಪ್ಪುಯಾನೆ ಒಲೆ ರೆಂಡೆಸ ಇದು ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರೆ ಸಿದ್ದಕಟ್ಟ ಕರ್ಪೆ ಜನಾರ್ದನ್ ನಾಯ್ಕೆರೆ ಪತ್ರಿಕಾ ಮಾಧ್ಯಮದಗಳಿಗೆ 8.69 ದಾಖಲೆ ಓಟ ತಿಕ್ಕಿನಂಚಿನ ಓಟ ನಮ್ಮನ ಮಂಗಳೂರು ಕಂಬಳದ ಓಟ ಒಂದು ನೂತನ ದಾಖಲೆ ಸ್ಥಾಪನೆ ಮಲ್ತನಂಚಿನ ಕಂಬಳ ನಮ್ಮ ಮಂಗಳೂರದ ಕಂಬಳ. ನಮ್ಮ ಸಂಸದರು ಉಲ್ಪೊಂಡಲ ಕಂಬಳದ ಸಂಸದರನ್ನು ಗುರುತಿಸವಡು ಆ ಕಂಬಳಗೆ ಹೊಸ ತನ್ನನ್ನು ಕೊರನೆಂಚಿನ ನಮ್ಮ ಸಂಸದರು ಬೇತೆ ಊರ್ದ ಜನಕಲಿನ ತಂಬತ್ತದ ನಂಗೆ ನಮ್ಮ ಕಂಬಳದ ಪರಿಚಯ ಮಲ್ತ್ ಕೊರ್ನ್ಯಾರು, ನಮ್ಮ ಸಂಸ್ಕೃತಿನ ಪರಿಚಯ ಮಲ್ತ್ ಕೊರ್ನ್ಯಾರು. ನಮ್ಮ ಇನ್ನಿತ್ತ ಕೋಡದ ದಿನ ಒಲಿಂಪಿಕ್ಸ್ ಪದಕ ವಿಜೇತೆ ತೊಂಬತ್ತದ ನಮ್ಮನ ಕಂಬಳನ್ನು ತೂಪಾಯಿನಾರು. ಬೇತೆ ಜಾಗರದ ನಮ್ಮನ ಕಂಬಳನ್ನು ತೂದು ಕಂಬಳದ ಸಂಸ್ಕೃತಿನ ಬೇತೆ ಜನಕಲಿಗಳ ಪರಿಚಯ ಮಲ್ತ್ ಕೊರ್ನ್ಯಾರು. ಕೊಳಕೆ ಇರುತ್ತರದಾಗಿ ಬರ್ತಾರೆ ಕೊಳಕೆ ಬಲೆ ಬಲೆ ಬಹುಮಾನ ಪಡೆಯಿನಾಗಲೇ ಮುಗೇರೋಡಿ ಸುಧಾಕರ್ ಶೆಟ್ರಿಗೆ ಇರ್ನ ಭಾರಿ ಪುರ್ಲದ ಬೇಲೆ ಯಶಸ್ವಿ ನಿರ್ವಹಣೆ ಕೊರ್ನಲ್ಪ ಗಂಡ ಬಿಟ್ಟು ಅರುಣ್ ಕುಮಾರ್ ಶೆಟ್ರ್ ಇರಗಿಲ್ಲ ತುಂಬು ಹೃದಯದ ಅಭಿನಂದನೆಲು ಅರುಣಣ್ಣ. ಅಲ್ಲಿಪಾದೆ ಅಪ್ಪುಯಾನೆ ಒಲೆ ರೆಂಡೆಸರ್ ಅಜಿತ್ ಕುಮಾರ್ ಜನಾರ್ದನ್ ನಾಯ್ಕರ್ ಯಶವಂತ ಕಟ್ಪಾಡಿ ಸ್ಕೈವ್ಯೂ ರತ್ನಾಕರ್ ಅಣ್ಣ ಕರೆತ್ತ ಬೇಲೆ ಮಲ್ತನಂಚಿನ ಸುಂದರ ನಿಬುಕ ರಮೇಶನ್ನೇ ಒಂಜಿ ಕಂಬಳ ಪೊರ್ಲ ಉಡನಂಡ ಪೊರ್ಲುದ ಕರೆಯಿತನ ಮಾತ್ರ ಸಾಧ್ಯ. ಆ ಪೊರ್ಲುದ ಕರೆಯಿತನ ಮಾತ್ರ ಒಂಜಿ ಪೊರ್ಲುದ ಓಟ ಅಣ್ಣ ಗಿಡಪ್ಪನಾಗ್ಲಿ ಬರ ಬರ್ತಾರದೆ. ಒರ್ಮುನೆ ವರ್ಷದ ಕಂಬಳದ ಬಹುಮಾನ ವಿತರಣೆಗೆ ನಮ್ಮ ಪೋಂದಿಲ್ಲ. ಒರ್ಮುನೆ ವರ್ಷದ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಕುಟ್ಟಡು ಬಲ್ಲದ ಮಲ್ಲ ವಿಭಾಗದ ಒಂಚನೆ ಬಹುಮಾನ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅನ್ನರ್ಲೆಗೆ ಎರ್ಲೆನ್ ಗಿಡತ್ತನಾರೆ ಕಕ್ಕೆಪದ ವರ್ಗಾಲ್ ಕತಿಕ್ ಗೌಡರ್. ಈ ವರ್ಷದ ಮಾತ ಕಂಬಳೆಲ್ಲ ಒಂಜನೆ ಬಹುಮಾನದ ತೀರ್ಪಡೆನರ್ಲೋ ಐನ್ ಕಂಬಳದ ಐನ್ ಪ್ರಥಮ ಬಹುಮಾನದ ಗೌರವವನ್ನು ಪಡೆಯಿನ ಒಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅನ್ನರ್ಲೋ ಎರ್ಲೆನ್ ಗಿಡ ಏನಾರು ಕಕ್ಕೆಪದ ಪೆರಂಗಾಲ್ ಕೃತಿಕ್ ಗೌಡರೆ ಒಂಜನೆ ಬಹುಮಾನ ರಡ್ಡೆ ಪವನದ ಬಹುಮಾನ ಪಡೆಯಿನ ಯಜಮಾನ್ರೆ ಎರ್ಲೆನ್ ಗಿಡತ್ತನಾರ. ಬಲ್ಲಮಲ್ಲ ವಿಭಾಗದ 2ನೇ ಬಹುಮಾನ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ಪ್ರಾಣೇಶ್
ದಿನೇಶ್ ಭಂಡಾರನ ಮುಂದಿನ ನಂಬರ್ ದರ್ಲೆಗೆ ಇರ್ಲೇನ್ ಗಿಡ ಇನ್ಯಾರು ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರೆ. ಪ್ರಣೇಶ್ ದಿನೇಶ್ ದಡ್ಡ ಜನಲ್ಲ ಬರೋದುಲ್ಲರೆ. ನಲ್ಲೂರು ಬಜೆಗೋಳಿ ಶಿವಪ್ರಸಾದ್ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರನ ಒಂದಿನ ನಂಬರ್ ದರ್ಲೆಗೆ ಇನ್ನಿತ ಕೂಟದ ಎರಡನೇ ಬಹುಮಾನ. ಸುರೂತ ಕಂಬಲಡೆ ಜೂನಿಯರ್ ವಿಭಾಗದ ಒಂದನೇ ಬಹುಮಾನ. ಇನ್ನಿತ ದಿನ ಬಲಮಲ್ಲ ವಿಭಾಗದ ಎರಡನೇ ಬಹುಮಾನದ ತೀರ್ಪಡೆ ಇರುತ್ತೆ ಯಜಮಾನ್ರ. ಬಲ್ಲದೈಲಿ ವಿಭಾಗದ ವರ್ಮನೆ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಮಲಕೂಟದ ಒಂದನೇ ಬಹುಮಾನ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರ ಎರಡನೇ ನಂಬರ್ ದರ್ಲೆಗೆ ಎರ್ಲೇನ್ ಗಿಡ ಇನ್ನಾರು ಬಂಗಲ್ಪಾಡಿ ರಕ್ಷಿತ್ ಶೆಟ್ರ್. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನ ಎರಡನೇ ನಂಬರ್ ದರ್ಲೆಗೆ. ಬಲ್ಲದೈಲಿ ವಿಭಾಗದ ಎರಡನೇ ಬಹುಮಾನ ಯರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ನರ್ಲೆಗೆ ಎರ್ಲೇನ್ ಗಿಡ ಇನ್ನಾರು ಮಿಜಾರ್ ಅಶೋಪುರ ಶ್ರೀನಿವಾಸ್ ಗೌಡೆರೆ. ಯರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರೆ ಮಿಜಾರ್ ಅಶೋಪುರ ಶ್ರೀನಿವಾಸ್ ಗೌಡೆರೆ. ವರ್ಮನೆ ವರ್ಷದ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡುಕರೆ ಕಮಲಕೂಟದ ಅಡ್ಡಪಲಾಯದ ವಿಭಾಗದ ಒಂದನೇ ಬಹುಮಾನ 20 ದೊಡ್ಡ ಗುತ್ತು ಜಗದೀಶ್ ಶೆಟ್ರ ಒಂದನೇ ನಂಬರ್ ದರ್ಲೆಗೆ ಎರ್ಲೇನ್ ಗಿಡ ಇನ್ನಾರು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ. ವರ್ಮನೆ ವರ್ಷದ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡುಕರೆ ಕಮಲಕೂಟದ ಅಡ್ಡಪಲಾಯದ ವಿಭಾಗದ ಎರಡನೇ ಬಹುಮಾನ ನಾರ್ಯಗುತ್ತು ಕೋತ್ತಬೈಲ್ ಸಂತೋಷ್ ಕುಮಾರ್ ರೈ ಬೋಲ್ಯಾರ್ನರ್ಲೆಗೆ ಎರ್ಲೇನ್ ಗಿಡ ಇನ್ನಾರು ಬೈಂದೂರು ಮಹೇಶ್ ಪೂಜಾರ್. ನೂರು ಮೀಟರ್ದ ವೇಗದ ದಾಖಲೆ ನಿರ್ಮಾಣ ಮಂಥನ ವರ್ಮನೆ ವರ್ಷದ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡುಕರೆ ಕಮಲಕೂಟದ ನಾವರದ ಮಲ್ಲ ವಿಭಾಗದ ಒಂದನೇ ಬಹುಮಾನ
ಎಂಬತ್ತು ಬಡಗೆ ಬೆಟ್ಟ ಕಲ್ಲಬಾಬು ಶೀಕಾ ಸಂದೀಪ್ ಶೆಟ್ಟನರ್ಲೆಗೆ ಎರ್ಲೇನ್ ಗಿಡ ಇನಾರು ಕುಂದವಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪ್. ಓಟಗಾರನ ಗುರುತಿಸೋದು ಅಂಚಿನ ನಮ್ಮನ ಕನಸಿತ್ತಂದು ಸುರೂಕಾದ ಹುಸೇನ್ ಬೋಲ್ಟ್ಗೆ ಹೋಲಿಕೆ ಮಲ್ತ ಒಂದು ಆರ್ಟಿಕಲ್ ಬರುತ್ತನ ಇನ್ನಮ್ಮ ಒಂದು ಗಿಡಪ್ಪನಾಗಿ ತಿಕ್ಕಿಂಡ ಗೌರವ ನಂಗೆ ತಿಕ್ಕಲಿಕ್ಕಂದ್ರೆ ನಮ್ಮ ಸಂತೋಷ ಪಡೆಪನಾಗಲಿ ಬರ್ಯಾತ ಜನ ಓಟಗಾರನಾಗಲಿನ ಬಗ್ಗೆ ಒಂದು ಪೊರ್ಲುದ ಒಂದು ಆರ್ಟಿಕಲ್ ಮಲ್ತನ ಒಂದು ಸಾರ್ಥಕತೆ ಏನಂದ್ ಬಂಡ ಮಂಗಳೂರದ ನಮ್ಮ ಪ್ರೀತಿದ ನಮ್ಮ ಕಂಬಳ ನಮ್ಮ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರನ ಕಂಬಳಡ ನೂತನ ದಾಖಲೆ ಆಗ್ತದೆ ಅವ್ ನಂಗೆ ಮಾಂತರಿಗಿಲ್ಲ ಸಂತೋಷ ಗೆಂದಿನಂಚಿನ ದಾಖಲೆ ಮಲ್ತನಂಚಿನ ಓಟಗಾರರಿಗೆ ನಮ್ಮನ ಪರವಾದ ಅಂಚನಿಗಳ ಮಾಂತರನ ಪರವಾದಲ್ಲ ಜೋರಾಯಿನ ಚಪ್ಪಾಳದ ಮುಖಾಂತರ ಅಭಿನಂದನೆ ಕೋರಡೊಂದು ಅಪೇಕ್ಷೆ ಪಡೋದಿಲ್ಲ. ಅಭಿನಂದನೆಲು ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪ್ ಇರಲಿನ ಯಶಮಾರನ 80 ಬಡಗೆ ಬಿಟ್ಟು ಕಲ್ಲಪಾಪು ಶೀಕಾ ಸಂದೀಪ್ ಶೆಟ್ರಿಗಳ ಅಭಿನಂದನೆಲು. ನಾರದ ಮಲ್ಲ ವಿಭಾಗದ 2ನೇ ಬಹುಮಾನ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಕುಮಾರ್ ಶೆಟ್ರ ಭುಜಿನ ನಂಬರ್ ತರಲಿಗೆ ಇರ್ಲನ್ ಗಿಡ ಇನ್ನಾರು ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರ್. ನಾವರದ ಎಲ್ಲಿ ವಿಭಾಗದ 1ನೇ ಬಹುಮಾನ ಎರಮಾಳು ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ರನರ್ಲೆಗೆ ಇರ್ಲನಗಿಡ ಐನಾರು ಕಾವೂರು ದೋಟ ಸುದರ್ಶನ್. ಒಬ್ಬ ಪ್ರಾಣಿ ಪ್ರಿಯೆ ಸ್ವತಃ ಪೆತ್ತಲಿನ ಸಾಂಕೋದಿತ್ತಿನ ಮುಂಬೈದ ನಗರಡು ಒಂಜಿ ಉದ್ಯಮ ಮಲ್ಪನಾರ್ ತುಳುನಾಡದ ಕಂಬಳಡಿ ಬಹುಮಾನ ಪಡೆಪನಾರ್ ಎರಮಾಳು ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ರ 2ನೇ ನಂಬರ್ ಇರ್ಲಿಗೆ ನಾಬೆರ್ದ ಎಲ್ಲಿರ್ಲಿನ 1ನೇ ವರ್ಷದ ಕಂಬಳದ 1ನೇ ಬಹುಮಾನ ಎರ್ಲನ ಗಿಡ ಇನಾರೆ ಕಾವೂರು ದೋಟ ಸುದರ್ಶನ್. ಬ್ಯಾಂಡ್ ಒಂಜಿ ಬಿಟ್ಲಣ್ಣ. ನಾವೆರ್ದ ಎಲ್ಲಿ ವಿಭಾಗದ 1ನೇ ವರ್ಷದ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡಕರೆ ಕಂಬಳ ಕುಟ್ಟಡೆ 2ನೇ ಬಹುಮಾನ ಮೂಲ್ಕಿ ಚಿತ್ರಾಪು ಸ್ಥಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನೆರ್ಲೆಗೆ ಎರ್ಲೇನ ಗಿಡ ಇನಾರ ಬಾರಾಡಿ ನತೇಶ್ ಸಪಲಿಗೆರೆ. సహకార గురించి మాత బంధు మిత్రులగిల ధన్యవాదాలు.
ಈ ಕಮ್ಮಳಡ್ ಪುರ್ಲುದ ಬ್ಯಾಂಡ್ ವಾದನ ಮಲ್ತನಂಚಿನ ಸಾಲಿಗ್ರಾಮದ ಸತೀಶ್ ಬೊಕ್ಕ ಬಳಗದಗಳಿಗೆ ನಮ್ಮ ತಿಬಾರದ SV ಬ್ಯಾಂಡ್ ಸೆಟ್ದ ಮಾತ ಬಂಧುಲೆಗಳ ಅಭಿನಂದನೆಗಳು ಅಂದನು ಕಡೆಕಾದ ಮಾತ ಒಂಜಿ ಮಿನಿಟ್ ಲೈನ್ ಇಡುತ್ತಲೇ ಒಂಜಿ ಲಾಸ್ಟ್ ಒಂಜಿ ಜನಗಣಮನದ ಬ್ಯಾಂಡ್ ಬಾರಿ ಪೊರ್ಲುಡು ಉರುಪುವೇರೆ ನಿಗಲು ಉತ್ತುದು ನಗಲು ಅಲ್ಪ ಅಲ್ಪನೆ ನೇರವಾದ ಉತ್ತುದು ಜನಗಣ ಮನ ಪಾಡ್ನಾಗ ಆ ಪೊರ್ಲುದ ಆ ವಾದನನ ಕೇಂದ್ರ ನಂಗೆ ಖುಷಿ ಆಗ್ಬಿಡು ಅಂಚಿನ ಜನಗಣ ಮನ ವಾದನಡೆ ಫೇಮಸ್ ಆಯ್ನ ಸತೀಶ್ ಸಾಲಿಗ್ರಾಮ ಒಂಜಿ ಮಿನಿಟ್ ಬಂದ್ರಿ ಲೈನ್ ಇಡ್ತು ಬರದೆ ಸ್ಟಾರ್ಟ್ ಜನಗಣ ನಾಯಕ ಜಯ ಹೇ ಮಾತರಂ. ಕಳೆದ 9 ವರ್ಷಗಳಿಂದ ನಗರದ